ಪಿರವಲ್ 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 ಮುಗ್ಳು ತಡ ಮಲ್ಪ ಇರತ್ತೆ ಹೆಜ್ಜಿ ತಡ ಮಲ್ಪರಜ್ಜಿ ಹಾಂ ರಡ್ಡು ಪಾಲಕರು ಸಹಕಾರ ಕೊರಡು ಅಣ್ಣ ಬಲುವೇಲೆ ಸಾಲಕಲು ಬಲೆ ಸುರತ್ಕಲ್ ಪಾಂಚಜನ್ಯ ತಕಲು ಕುರ್ನಾಡು ಗೊತ್ತು ಬಂಡಾರದ ಮನೆ ತಕಲು ಬಲಣ ಬಲೆ ಬಲೆ ನೆತ್ತ ಬೆರಕ್ ನಿಗ್ಲಿಕ್ಕೆ ಸಾಲು ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಡ 1 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಬಲೆ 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 ಪುರಾಣ ಬಲೆ ಅಣ್ಣ ನಿಕಲುಂತಲೆ ಹಲೋ ಓ ಬುಡ್ಪುನ ಅಂತ ಬರ್ತೀರಾ ನಂದು ಹೊರ ಉಂತಾಯಿರು ಅಣ್ಣ ನಿಕಲು ಪಿರಬಲೆ ಪಿರಬಲೆ ನಂಬಲೆ ಪಿರಬಲೆ ನಮ್ಮ ಕುಟ್ಲ ವಾಹಿನಿ ಇಡಬೇಕ ಸುದ್ದಿ ವಾಹಿನಿ ನೀಡಿ ನೇರ ಪ್ರಸಾರವನ್ನು ಹಾ ರಡ್ಡು ಚಾನಲ್ದಾಗಲಿ ಇನ್ನಿತ ಕಂಬಳ ಕುಟ್ಟನ್ನು ನೇರ ಪ್ರಸಾರ ಮಲ್ತೊಂದುಲೇರು ಹಾ ಪ್ರತಿ ಒಂಜಿ ಭಾಗಡಿತ್ತನಾಗಲಿ ಇಲ್ಲಾಡಿಕೊಳ್ಳುದಿಲ್ಲ ಕಂಬಳನ್ನು ತೂವಲಿ ಖಂಡಿತ ಹೆಜ್ಜಿನ ವಾಹನೋಡು ಬಸ್ಸುಟ್ಟು ಮೀನು ಪೋನಾಗ ಡ್ರೈವಿಂಗ್ ಮಲ್ಪನಾಗ ಬಿಡ್ರ ಆ ಬುಜಿ ಹಾ ಡ್ರೈವಿಂಗ್ ಮಲ್ಪನಾಗ ತೂವರಬಲ್ಲಿ ಇಂಚ ಕುಲ್ಲೊಂದು ಕಮಲಂತೂ ಒಂದು ಬೋಲಿ ಮೊಬೈಲ್ ಯೂಟ್ಯೂಬ್ ದ ಮುಖಾಂತರವಾದ ಅಂದು ಪರದೇಶ ಹೊಡಿತನಾಗ್ಲಿಕ್ಕೆ ಕಂಬಳ ತೂವಲಿ ಹಾ ಇದಾಗ್ಲಿ ಕಂಬಳ ತೂವೋಡುಂದಂಡ ಮೊಬೈಲ್ ಹತ್ತ ನಮ್ಮ ಟಿವಿ ಬಂದ್ ಮಲ್ಪಂದೆ ಕಂಬಳ ತೂವೋಡುಂದಂಡ ಈ ಸಾಲ್ ಮಾತ ಬೇಗ ಬೇಗ ಬಿಡೋರು ನಂದು ಬಲೆ ಬಲೆ ಪಿರಬಲೆ ಪಿರಬಲೆ ನಮ್ಮ ಕುಟ್ಲದ ಕ್ಯಾಮರಾಮ್ಯಾನ್ ಪ್ರಶಾಂತ್ ಎಲ್ಲ ಕಣ್ಣು ಕೊಂದುಲೇರು ಅಂದ ನನ್ನ ಇಡೀ ಐನಿ ಮಿಕ್ಸ್ ಮಲ್ಪುನ ಹರೀಶರ್ ದಾದ ಮಲ್ತೋರ್ನಲ್ದೇರಿಂದ ಗೊತ್ತುಜಿ ಆತ ಬಲೆ ಪಿರಬಲೆ ಪಿರಬಲೆ ಅಣ್ಣ ನಿಕಲು ಉಂತಲೆ ರಡ್ಡು ಪಾಲಕಲು ಒಟ್ಟು ಬಲೆ ಪಿರ ಮಲ್ತ ರಡ್ಡು ಪಾಲಕಲು ಒಟ್ಟು ಬಲೆ ಈತ ತರ ನನ್ನ ನಿದ್ರೆ ಬರಂದನಾಗ್ಲಿ ನಿದ್ರೆ ಬರು ಆತ ಹಲೋ ಓ ಒಂದು ಸೂಚನೆ ಬರ್ತೇನೆ ಮಿತ್ತಿರ್ದು ಎಂಚ? ಪ್ರಕಟಣೆ ಆ ಪೊಂಜನಗ್ಲು ಕುಲ್ಲು ನಂಚಿನ ಆ ಗ್ಯಾಲರಿ ಆ ಆಂಜನಗ್ಲು ಉಳ್ಳಿருந்து ಒಂಜಿ ಪ್ರಕಟಣೆ ಬರ್ತೇನೆ ಆತ ಅಂಚ ಐಟಿ ಏರ್ ಮಾತ ಅಂಜನಗ್ಲು ಉಳ್ಳಾರ ನನಗ್ಲ ಗ್ಯಾಲರಿ ತಿತ್ತು ಜಪ್ಪಡು ಪೊಂಜನಗ್ಲಿ ಕುಲ್ಲು ನಂಚಿನ ವ್ಯವಸ್ಥೆ ಮಲ್ತು ಕೊರಡು ಅಲ್ಪ ಬೋರ್ಡುದಲ್ಲ ಪಾಡ್ದಿದ್ದೀರಾ ಓ ಬೋರ್ಡುದಲ್ಲ ಪಾಡ್ದಿದ್ದೀರ ಅಲ್ಪ ಬೋರ್ಡ್ ಪಾರ್ಜಿನಲ್ಲ ಗ್ಯಾಲರಿ ಇಪ್ಪು ಒಂಜೆ ಕಡೆ ಇಡತ್ತೆ ಅಂದು ಅಂಚ ತಗ್ಲೆ ಗೊತ್ತಾವು ಅಣ್ಣ ಬಲೆ ನಿಕಲ ಪಿರಮಲ್ಪಲೆ ಪಿರಮಲ್ತು ಒಟ್ಟು ರಡ್ಡು ಪಾಲಕಲು ಒಟ್ಟು ಬರೋಡು ಬಿಡ್ರಾನೆ ರಡ್ಡು ಪಾಲಕಲು ಒಟ್ಟು ಬಲೆ ಬಿಡ್ರಾನೆ ಒಟ್ಟು ಒಟ್ಟುಲೆತ್ತೊಲ್ಲೆ ರಡ್ಡು ಪಾಲಕಲು ಒಟ್ಟುಲೆತ್ತೊಲ್ಲೆ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೇಟೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ವಾಂಕು ಭಂಡಾರನ 1 ನಂಬರ್ದಲ್ಲೂ ವಿಜಯ ಕರೇಟೆ ಅಣ್ಣ ಬಲುದೆಲೆ ಸಾಲಗಲ ಬಲೆ ಬಲೆ ಕರೆತೊಲ ಬಲೆ ಕುರ್ನಾಡು ಗುತ್ತ ಬಂಡಾರದ ಮನೆ ತಕಲ್ಲ ಸುರತ್ಕಲ್ ಪಾಂಚಜನ್ಯ ತಕಲ ಬಲೆ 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 ಹಲೋ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ತಕಲ್ ಬತ್ತೇರು ಸುರತ್ಕಲ್ ಪಾಂಚಜನ್ಯ ತಕಲ ಅಣ್ಣ ನಿಕಲು ಕೂಡ್ಲೆ ಬರಡು ಪುಟ್ರಾಣಿ ಪುಟ್ರಾಣಿ ಉಂತಲೆ ಅಡೆಗೆ ಉಂತಲೆ ನಡಪವ್ರು ಚುಂತಲೆ ಉಂತವರ ಪನ್ನೆಡು ಉಂತವಡು ನಿಕಲ ಹಲೋ ಓ ಅಂತ ಬರ್ತೀರಾ ಬರೋ ಒಂದಿತ್ತೇರು ಇತ್ತಾಜಿಗೆ ಅಣ್ಣ ಪಿರಮಲ್ಪಲೆ ಬಲೆ ಐಡಜ್ಜ
ಹೆಜ್ಜಿ ಪಿರ ಮಾಲ್ತನ ಬಿಡ್ರಾನೆ ಹಲೋ ಅನ್ನಂದು ಇತ್ತ ಪಿರ ಮಾಲ್ತನ ಅಡ್ಡ ಪಾಲ್ದ ಒಟ್ಟು ಬಿಡ್ರಾನೆ ಬರೋಡು ಉಂತವರ ಬನ್ನಡೆ ಇರಲಿ ಉಂತವ ಕೊರಡು ಈ ಸಾಲ ಬಿಡಪ ಅವರು ಅಶ್ವತ್ಥರೆ ಓ ಒಂಜಿ ಜಾತಿ ಎರು ಮಲ್ಪಡ್ದಂಡ ಒಂತ ಖರ್ಚಿಲ್ಲು ಅಂದು ಹಾ ಒಂತ ಪನವ ಮಾತ ಬೋಡಮ್ಮ ಒಂಜಿ ಜಾತಿ ಎರು ಮಲ್ಪಡ್ದಂಡ ಒಂತ ಖರ್ಚಿಲ್ಲು ಅತ್ತ ಅಂಡ ಹ್ಮ್ ಇತ್ತ ಒಂಜಿ ಎರುನು 100 ರೂಪಾಯಿಗೆ ಕೊರ್ಪೇರು ಅಂದ ಹಾ ಆ ಅದೃಷ್ಟ ಇತ್ತನ ಮಾತ್ರ ತಿಕ್ಕುಂಡು ಆತ ಅದೃಷ್ಟ ಈ ತರ ಉಳ್ಳೇ ರಾಕಲ್ ಅಂದ ಆ ಅದೃಷ್ಟ ಇತ್ತಂದ ಅವು ಎರು ತಿಕ್ಕುಂಡು ಖಂಡಿತ 100 ರೂಪಾಯಿದ ಟಿಕೆಟ್ ಆಗ್ಲಿ ಕೊರ್ಪೇರಿ ಏರು ಮಾತ ಆಸಕ್ತಿ ಉಂಡ ನಿಗ್ಲ ಟಿಕೆಟ್ ತೆಪ್ಪೊಡು ಆಗಲ್ ಗೆತ್ತ ನೋಡು ಅದೃಷ್ಟ ಇತ್ತಂದ ನಿಗ್ಲಿಗೆ 100 ರೂಪಾಯಿ ಒಂಜಿ ಎರು ತಿಕ್ಕುಂಡು ಆ ಕಂಬಳ ಕ್ಷೇತ್ರ ನಾನು ದುಮ್ಮದ ದಿನಕ್ಕೂ ನಿಗ್ಲೆಗ್ಲ ಪಾಲ್ಪಡೆಯವರ ಒಂಜಿ ಅವಕಾಶ ಉಂಟು ಆ ಮೊಗಲ್ನ ಕತೆ ಅಣ್ಣ ಬಲೆ ಬಲೆ ಪಿರಬಲೆ ನಿಗೋಲ ಪಿರಬಲೆ ಮಾನ್ಯ ನಾಗು ಸಂಜೀವ ಶೆಟ್ಟನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಮುಂಜಾನೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಹಲೋ ಓ ಈ ರಡ್ಡು ಪಾಲ್ದಾಗ್ಲೆಲ್ಲ ಪನ್ನೋಡು ಇರ್ಲೇನು ಗಂತಗೆ ಬಂದಾಗ ತಡ ಮಲ್ಪರ ಬಲ್ಲಿ ಹೆಜ್ಜಿ ಗಂತಗೆ ಬತ್ತೆ ನಡೆದಬೇಕು ಉಂತಾರ ಬಂದಾಗ ಉಂತ ಸಹಕಾರ ಕೊರಡು ಆ ಅಣ್ಣ ರಡ್ಡು ಪಾಲ್ದಕಲ ಒಟ್ಟಿಗೆ ಅವರ ಪನ್ನಡೆ ಉಂತವಡು ಒಟ್ಟಿಗೆ ಬರಡು ರಡ್ಡು ಪಾಲ್ದಕಲ ಒಟ್ಟೊಲೆ ಎತ್ತೊಲ್ಲೆ ನಿಗಲು ಹೊರ ಒಂಜಿ ಪಾಲ್ದಕಲು ದುಂಬರ್ಪುಣು ಹೊರ ಒಂಜಿ ಪಾಲ್ದಕಲು ಪಿರ ಮಲ್ಪನ ಅಂಚ ಹತ್ತು ರಡ್ಡು ಪಾಲ್ದಕಲು ಒಟ್ಟು ಪಿರ ಮಲ್ಪಲೆ ಒಟ್ಟು ಬಲೆ ಕ್ವಾರ್ಟರ್ ಫೈನಲ್ ಪ್ರೀ ಕ್ವಾರ್ಟರ್ ಫೈನಲ್ ಬತ್ತೆ ನಡೆದಬೇಕು ಸ್ಪರ್ಧೆದ ತೀವ್ರತೆ ಮತ್ತೆ ಹೆಚ್ಚಾಗು ಅಂದು ಅಂಚ ಅಂದ ತಡ ಮಲ್ಪರ ಬಲ್ಲಿ ಅತ್ತ ಒಂತ ಸಹಕಾರ ಕೊರದು ಹ್ಮ್ ಅದು ಬೇಗ ಮುಗಿಪು ಲೆಕ್ಕ ಒಂತ ಪ್ರಯತ್ನ ಬರೋಡು ಅಂದು ವಿಕ್ರಮ ಕರೆ ಮಾಣಿದಾಗ್ಲಿಗೆ ವಿಜಯ ಕರೆ ಬೆಳ್ಳಿಪಾಡಿ ಕೈಪದಾಗ್ಲಿಗೆ ಉಂತವರ ಅಡೆಗೆ ಪಿರ ಮಲ್ಪೋರ ಐನೇಜ್ಜ ಅಡೆ ಉಂತವರ ನಿಗಲು ಅಣ್ಣ ಅಡೆಗೆ ಉಂತವರ ನಿಗಲು ಒಂತ ಒಡೆ ಪಿರಮಲ್ ಬಲೆ ಪಿರಮಲ್ ಅಣ್ಣ ರಡ್ಡು ಬಾಲಕಲು ಒಟ್ಟು ಬರೋಡಿತ್ತು ಬಿಡ್ರಾಣೆ ಉಂತವರ ಪನ್ನಡೆ ಉಂತವಡು ಬಲೆ ಮೇಲಾಣ್ಲೆ ತೊಲ್ಲೆ ಉಂತಲೆ ಅಡೆಗೆ ನಡಪ ಹೊರ್ಚು ಉಂತಲೆ ಉಂತಲೆ ನಡಪ ಹೊರ್ಚಿ ಅಡೆಗೆ ಉಂತಲೆ ಹಲೋ ಓ ಈರು ಉಂತಲೆ ಅಂತ ಪಣೊಂದಿಪ್ಪು ನಗಲ ನಡಪ ಒಂದಿಪ್ಪುಡ ಉಂತಾವು ಜರದು ದಾದ ಮಲ್ಪ ಮಲ್ಲಿಗೆ ಅದು ಉಂತಾದ ಉಂತವರ ಪನ್ನಡೆ ಉಂತಾವು ಜರಿ ಅಣ್ಣ ರಡ್ಡು ಕರೆ ತಗೊಲ ಉಂತವರ ಪನ್ನಡೆ ಉಂತಲೆ ಅಣ್ಣ ಬಲೆ, ಬಲೆ. ಒಂತ ಸಹಕಾರ ಕೊರ್ಲಿ ಇರ್ಲೇನು ಉಂತಾರ ಬಂದಾಗ ಉಂತಾದ ಸಹಕಾರ ಕೊರ್ಲಿ ಬಲೆ ಬಲೆ ಆ ಆ
ಅಣ್ಣ ಒಂಜಿ ಸರಿ ಮಾಲ್ ತುತ್ತಲೆ ಅಡೆಗೆ ಸರಿ ಮಾಲ್ ತುತ್ತಲೆ ನೆನೆಗೂ ಲೆತ್ತೊಲೆ ಬಲೆ ಮೇಲ ಲೆತ್ತೊಲೆ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ದುಮ್ಮ ತುಂಬ ತವ ಬರತ್ ಅಡೆಗೆ ಸರಿ ಮಲ್ಪಲೆ ಸರಿ ಮಲ್ ತುತ್ತಲೆ ಉಂತವರ ಪನ್ನಡೆ ಉಂತಲೆ ಅಣ್ಣ ಒಂದು ಪ್ರತಿ ಸರ್ತಿ ದುಮ್ಮ ಬೇರಾನೆ ಪೋಂದಿಪ್ಪನ ಉಂತವರ ಪನ್ನಡೆ ಉಂತದ್ದು ಕೊರಲತ್ತೆ ಬಾರಿ ಪೊಡ್ತಾನೆ ಕರೆತೊಳ ಬೆತ್ತದು ಬಲೆ ಲೆತ್ತೊಲೆ ಬಲೆ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಸರಿ ಮಲ್ ತುತ್ತಲೆ ಅಡಿಗೆ ಸರಿ ಮಲ್ ತುತ್ತಲೆ ನಡಪ್ಪ ವರ್ಚೆ ಉಂತಲೆ ಅಡಿಗೆ ಸರಿ ಮಲ್ ತುತ್ತಲೆ ಉಂತಲೆ ಅಡೆ ಸರಿ ಮಲ್ ತುತ್ತಲೆ ಅಡೆಗೆ ಉಂತಲೆ ಹಲೋ ಆಪುಜಿಗೆತ್ತ ಆಪುಜ್ ಮಾಡಿ ಈ ನಮ್ಮನಿ ದುಮ್ಮು ಇತ್ತಲ್ಲ ಒಂಜಿ ಬೇಗ ಬಿಡ್ಪಿಲ್ಲಕ್ಕ ಒಂಜಿ ದಾಲ ಮನಸ್ಸೇ ಬರ್ಬುಜಾಗ್ಲಿಗೆ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಾಲ್ ತುತ್ತಲೆ ಒಂತೆ ಗಟ್ಟಿ ಮಾಲ್ ತುತ್ತಲೆ ಅಡೆಗೆ ಮಾಣಿ ತಗ್ಲಿ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ತಗ್ಲಿ ವಿಜಯ ಕರೆಕ್ಟ್ ಹಲೋ ಪುಟ್ರಣ್ಣ ಬರೋದಿಲ್ಲ ಬುಡ್ರೆ ಎಕಡ್ತಕ್ಕ ಬುಡ್ರನ್ನೇ ಬರ್ಬಣದಲ್ಲ ಬುಡ್ತುಜೆ ರೀತ್ನೆಟ
ಮತ್ತೆ ದಾಯ ನಡಪವರಿ ಉಂತವರ ಬನಡೆ ಉಂತಲೆ కొంచెం బుడుపున అంతొడిపున దాయ నడప ఉందే బలి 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 బుడన బలి ಉಂತವರ ಬನ್ನಡೆ ಉಂತಲೆ ನಿಗುಲು ಗಂತಗ ಬನ್ನಗ ಬುಡುಪುಣ ಅಂತೊಡಿಪುಣ ನಡಪವ ನತ್ತು ನಡಪ ಒಂದು ಓಪನ ಪೋಂಡ ಬುಡುಪುಣಂಚ ಉಂತವರ ಬನ್ನಡೆ ಉಂತಲೆ ರಡ್ಡು ಬಾಲ್ದಕಲ ಉಂತಲೆ ಅಡೆಗೆ ಅಡೆ ಉಂತಲೆ ಅಡೆಗೆ ಉಂತಲೆ ಬುಡ್ಪರ ಬುಡ್ರಾಣೆ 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 ಆಜಾ ಆಪಜಿ ಗೀತ ಹಲೋ ಓ ಒಂಜನಾಗ್ಲಿಕ್ಕೆ ಮೀಸಾಲದ ವ್ಯವಸ್ಥೆ ಮಲ್ದ ನಂಚನೆ ಗ್ಯಾಲರಿ ಆಗ್ಲಿಕ್ಕೆ ಕಂಬಳ ಒಂಜಿ ಪೊರ್ಲುಡು ತುಬಾರ ಸಲವಾದೆ ಒಂಜಿ ಗ್ಯಾಲರಿದ ವ್ಯವಸ್ಥೆ ಮಲ್ದೇರಿ ಐಟ್ ಎಕಡೆ ಪಂದಿತ್ತ ನಮ್ಮ ಅಂಜನಾಗ್ಲಿ ಉಲ್ಲಾರ ನಿಗ್ ಲಕ್ಕೋಡು ಕೆಲವರು ಲಕ್ಕಿಯರು ಕೆಲವರ್ದಾಗ್ಲಿ ಲಕ್ಕಿನೇ ಇಜ್ಜತೆ ಐಟೆ ಉಳ್ಳೇರಿ ಅಂದ ಗ್ಯಾಲರಿ ಉಳ್ಳೇರಿ ಅಂಜವನಕ್ಲ ಅಂದ ತಗಲು ಈರೆ ಬತ್ತಾಗ್ಲಿ ಪರೀಕ್ಷೆ ಮಲ್ಪಡೋ ಸೀರೆಗ್ಲ ಅಲ್ತ ಮಲ್ಪೋಲೇತ ಯತ್ ಎಂಕ್ ಗೊತ್ತಾಬ್ ಜೊತೆ ತಗಲ ಅಂಜೋಡ್ ಹಾಕಲ ಅಂದ ದಂಡ ಲಕ್ಕೋಡ ತಗಲು ಅತ್ತ ಎಂಕ್ ಅಂಜೆ ಎಕಾಡ್ ಲೋಕ ಮಾನೊಂದುಂಡಾತ ಎಂಕ್ ಅಂಜೆ ಲೆಕ್ಕಾಗ್ಲಿ ತೋಜುವೇರಿ ಅಂಡ ಏ ಪರೀಕ್ಷೆ ಈರೆ ಬತ್ತ ಮಲ್ಪಡೋ ಆಯ್ತು ಬಿಡು ಬಿಡು ಪೊಡ್ಪ ಉಂತಲೆ ಅಡಿಗೆ ಸರಿ ಮಾತು ಉತ್ತಲೆ ನಡಪ ಬರ್ಚಿ ಉಂತಲೆ ಒಂತ ಗಟ್ಟಿ ಮಾತು ಉತ್ತಲೆ ಅಡೆಗೆ ಆಯ್ಜಿಂದ ಬೊಬ್ಬೆ ಪಂಡ ಆಪಂಡ ಆತ ಏತು ಪುಡ್ತದ ಬಕ ಆಯ್ಜಿಂದ ಎಂಚಿನ ಒಂದು ಕತೆ ಮಾಣಿ ನಾಗು ಸಂಜೀವ ಶೆಟ್ಟನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದಲ್ಲೂ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದ 11.64 ಬಲೆ ಬಲುದಲೆ ಸಾಲ ತಗೊಳ್ಳು ನಾನ ಗೇಟ್ ತಗೊಳ್ಳು ಏರ್ಲ ಇದ್ದಾರ ಗೇಟ್ದ ಜವಾಬ್ದಾರಿ ತಗೊಳ್ಳು ಒರಿಲಿ ಇದ್ದಾರ ಸ್ವಲ್ಪ ಗೇಟ್ ತಗಲಿ ದಯ ಸ್ವಾಮಿ ನಮಕ್ ಗೊತ್ತಾವಡತ್ತ ನಮ್ಮಲ್ಲ ಒಂಜಿ ಸುಧಾರಿಕೆ ನಮ್ಮಲ್ಲ ಒಂಜಿ ಪಾಲತ್ತ ನಮಕ್ಕಲ ಅಂದಾಜ ಅವಡು ಅಣ್ಣ ಬಲೆ ಬಲುದಲೆ ಸಾಲ ತಗೊಳ್ಳು ಬಲೆ ಹಲೋ ಓ ನಾವರ್ದ ಮಲ್ಲ ವಿಭಾಗ ಇನ್ನಿತು ಕೊಟ್ಟರು 22 ಜತರು ಭಾಗವಹಿಸಿದರು 4 ಜತರು ಕೊಟ್ಟರು ಬರಿದ ನಾವರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆದಪ್ಪರ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಿಯರ್ಲಿನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ ಕಕ್ಕಬದ ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡ್ರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಏರ್ಲಿನ ಪರವಾದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಕುಂಬಳೆ ಶ್ರೀಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ಬಿಯರ್ಲಿನ ಪರವಾದ ಕುಂಬಳೆ ಶ್ರೀಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ರು 4 ಜತೆ ಇರಲಿ ನಿಜಮಾನರನಗಳು ಸೆಮಿಫೈನಲ್ ಕರೆದ ಪರಬರಡನ್ನ ಹಲೋ ಓ ಪಲ್ಲೆ ನಿರಂಜನ್ ರೈಕ್ಲೆ
ಕಂಬಳ ಕೊಟ್ಟವು ಕೋಡೆದ್ದು ಬೊಕ್ಕಲ ಬಿನ್ನೆ ನಿರಂತರ ಬತ್ತೊಂದು ಪೋಯರು ಅದೇ ಅವು ಕಂಬಳ ನಮ್ಮ ಬಿನ್ನೆ ಅಂದತ್ತು ನಮ್ಮ ಊರ್ದಾರು ಹಾ ಉಬಾಲ್ಡ್ ಕಂಬಳದ ಕರೆ ಅನಗ ಹಾ. ತುಂಬು ಉಮೇಶ್ ಅಣ್ಣನ ಆ ಪೊರ್ತುಡು ಕರೆ ಅನಗ ಉಪ್ಪಿನಂಗಡಿ ಅಣ್ಣ ಮುಡೋರು ಸತ್ಶೇರ್ ಜನಲೆ ಈ ತರಕ್ಕೆ ತೊಂದು ಬರೋಡು ಬರ್ತದೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಣ ವಂಜನೆ ನಂಬರ್ ತೆರಳು ವಿಕ್ರಮ ಕರೆಟ್ ಇವರು ಕುರ್ನಾಡು ಗುತ್ತು ಬಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ ನೆರಳು ವಿಜಯ ಕರೆಟ್ ಏನೆಂಕಲ ಪನ್ಪುಣಿ ದಯ ಬಂಡ ಅಣ್ಣ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಸಾಮರ್ಥ್ಯ ಎತ್ತಿನ ಎರ್ಮಾಳು ಪುಚ್ಚೊಟ್ಟು ಬೇಡದಾಗಲ್ಲ ಬಲಡ ಬಲ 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 ಎರ್ಮಾಳು ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕಾಯಿ ಶೆಟ್ರಗ್ಲ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಗ್ಲ ಅಣ್ಣ ನೆತ್ತ ಬೆರಕೆ ನಿಗ್ಲಕ್ಕೆ ಸಾಲು ಅಣ್ಣ ಬಲುದಲ್ಲಿ ಸಾಲದ ಕೊಲಣ ತಡಮಲ್ ಪರಚಿ ಕೂಡಲೇ ಬರಡು ಅಣ್ಣ ಬಲುದಲ್ಲಿ ಸಾಲದ ಬೆರಕೆ ಅಡ್ಡ ಪಾಲದ ಸೆಮಿಫೈನಲ್ ಸಾಲದಗಲ ಅರೆ ಕೂಟಗೂ ಸ್ವಾಗತ ಮಾಡ್ತದಲ್ಲ ಕರ್ಣಣ್ಣ ಅರೆಗೆ ಮಾನದಿಗೆ ನಾರಾವಿ ಯುವರಾಜ್ ಚೈನರ್ನ ಮಂಜಿನ ನಂಬರ್ ತೆರಲಗಲ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಕಟ್ಯಾಲ್ರಗಲ ನಾರಾವಿ ಯುವರಾಜ್ ಚೈನರ್ನ ರಡ ನಂಬರ್ ತೆರಲಗಲ ಬೇಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರಗಲ ಅಶ್ವತ್ ಒಂದು ನಿಮಿಷ ವೇದಿಕೆ ಒಂಜಿ ಗಣ್ಯರ್ ನಗಲಿಗೆ ಗೌರವ ಅರ್ಪಣೆ ಒಂದುಂಡು ಆ ತೀರ್ಪುಗಾರ ಅದು ಒಂದು ವ್ಯವಸ್ಥೆയുടെ ಪಾಲ್ಪಡೆಯಿನಾರು ಈ ಉಬಾರಿ ಕಂಬಳೆಲ್ಲ ಬಾರಿ ಪೊರ್ಮುನಾರು ಮಹಾಬಲಣ್ಣೆ ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ತ್ಯೂತ ವಾಸುದೇವ ಪ್ರಭು ಕಲ್ಲಡ್ಕ ಒಂಜಿ ಪೊರ್ತುಡು ಇನಿ ಅನೇಕ ಜನ ಪಾರ್ನಕಲು ಉಳ್ಳೇರು ವಾಸುದೇವರೇನು ನಾಡೊಂದು ಪೋಪುರಂಜಿನ ಪರಿಸ್ಥಿತಿ ಇತ್ತೇನು ದಾಯ ಪಂಡ ಅಂಚ ಆ ತಂಕೋಡು ಪಾರು ಇತ್ತಿನ ಬಿಂಕದ ಜವನೆ ಆ ಪೊರ್ತದ ಜವನೆ ವಾಸುದೇವಣ್ಣೆ ಇನಿಲ ಉಪ್ಪಿನಂಗರದ ಕಂಬಳೋಡ್ ನಂಬಟ್ಟಿಗೆ ಮತ್ತು ಉಪಸ್ಥಿತರುಳ್ಳೇರು ಶ್ರೀಯುತ ವಾಸುದೇವ ಪ್ರಭುಕಲೆಲ್ಲ ಬಾರಿ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ತಂಕೋಡು ಪಾರುನ ಬಿಂಕೋದ ಬಿಡ್ಸೇರು ಬಿಂಕದ ಜವನೆ ಅಪಗ ಅಪಗ ಬಿಡ್ಸೆ ಆ ಬಿಡ್ಸೆ ಕಾರದ ಪೊಟ್ಟೆದ ಬಲ ಕೈತ ಲಟ್ಟೆದ ಬಲ ಬೆಪ್ಪು ನೆತ್ತಿರಿ ತಂಕೋಡು ಪಾರದು ಎಲ್ಲಿನ ಗಿಡ ನಗಲ್ ಬಂದು ಅಂಚಾತೆ ನಿರಂಜನ್ ರೇಖಲೆ ಖಂಡಿತ ಮಾತ ಪಾರು ನಕಲ ಅಂಚಲಿ ನಮ್ಮ ಸಿಕ್ಸ್ ಪ್ಯಾಕ್ ತೂವಡ್ದಂಡ ಇತ್ತ ಎರ್ಲಿನ ಗಿಡ ನಗಲ ಸಿಕ್ಸ್ ಪ್ಯಾಕ್ ತೂವರ ಸಾಧ್ಯತೆ ತುಳುನಾಡದ ಜವನ ಸಿಕ್ಸ್ ಪ್ಯಾಕ್ ತೂವಡ್ನಾಳೆ ಎರ್ಲಿನ ಗಿಡ ಪುಣಕಲನೆ ತೂವಡ ತೂವರ ಸಾಧ್ಯತೆ ಉಂಟು ಸಾಧ್ಯತೆ ಆತು ಪೊರ್ಲುದ ದೇಹದಾಕೃತಿ ಸಿಕ್ಸ್ ಪ್ಯಾಕ್ 8 ಪ್ಯಾಕ್ ಅಂದು ಆತು ಪೊರ್ಲುದೊಂದು ದೇಹದಾಕೃತಿ ಗುಳೆಪ ಒಂದುಲ್ಲೇರು ಅಂಚೆತ್ತಿನ ಮಾತ್ರ ಪಾರೋಳಿ ಅಂದ ಅವು ಇಂಚ ಅಂದ್ಪಂಡ ಈ ಪಾರುಣ ಮುಖಾನಂತರ ಬದ ಸಿಕ್ಸ್ ಪ್ಯಾಕ್ ಮಾತ ಬೈದಿನಿ ಅಂದಪ್ಪ ಅವು ಇತ್ಯದ ಈ ಆಹಾರ ತಿನ್ಪುಣ ತಕ್ಕಲೆ ಬೊಲ್ಪು ಲೆಕ್ಕದ ಇಂಚ ತಂಜನ ಪಾರ್ದು ತಂಜನకు ಬೆಂಜನ ಪಾರ್ದು ಉಂಡುದು ಆ ಮೈಕಟ್ಟನ ಬೆಂದದು ಆ ಬೆಗರ ಸೀಂತದು ಬೆಂದದು ಆ ಮೈಕಟ್ಟ ಬರ್ಪುಣವು ಅದೇ ಒಳ್ಳೆ ರೀತಿಯ ವ್ಯಾಯಾಮ ಮಾಡತ್ತೆ ಅಕಲ್ಲ ಅಣ್ಣ ಬೆಳುವಾಯಿ ಪೆರಡಿ ಗೊತ್ತಕಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬೇಡದಕಲ್ಲ ಬತ್ತಾರ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಒಂದಿತ್ತಿರಂದ ಅಂಚಿತ ಬಲೆ ಬಲೆ ಮಾತ ಬರ್ಪುಣು ದೇಹತೆ ಅಂದು ಐತ ಬೆರಿಕ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಕಲ್ಲ ಅಲ್ಲಿಪದೆ ದೇವಸ್ಥಾನ ಪಡೋರದಕಲ್ಲ ಐತ ಬೆರಿಕ ಉಬಾರು ಕೊಯ್ಲ ಬೊಟ್ಟು ಮಚಲ ನಿವಾಸದಕಲ್ಲ ಸುರತ್ಕಲ್ ಪಾಂಚಜನ್ಯ ಬಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಮುಂಜಾನೆ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನಲ್ಲೂ ವಿಜಯ ಕರೆಟ್ ಹಲೋ ಬಲ್ಲುದೇಲಿ ವಿಭಾಗದ ಸಾಲದ ಬೆರಿಕೆ ಅಡ್ಡಪಾಳ್ಯದ ರಡ್ಡು ಸಾಲು ಅಡ್ಡಪಾಳ್ಯದ ರಡ್ಡು ಸಾಲದ ಬೆರಿಕೆ ನಾಬೇಡ್ದ ಎಳ್ಳಿ ವಿಭಾಗದ 4 ಸಾಲು ನಾಬೇಡ್ದ ಎಳ್ಳಿ ವಿಭಾಗದ ಸಾಲದ ಬೆರಿಕೆ ಬಲ್ಲದ ಮಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲು ಒಂಜಿ ಸಾಲು ಅಂದು ವೇಣೂರು ಮೂಡುಕೋಡಿ ಬಿ ಕೊಳಕಿರುವತ್ತೂರು ಬಿ ಅಗಲಿ ತಯಾರವಳು ಅಣ್ಣ ಎರ್ಮಾಳು ಪುಚ್ಚೊಟ್ಟು ಬೇಡದಾಗಲ್ಲ ಬತ್ತಾರ ಅಣ್ಣ ಬಲೆ ನಿಕೋಲ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನ ಉಜಿರ ನಂಬರದಲ್ಲಿ ವಿಕ್ರಮ ಕರೆಟ್
ಕುರ್ನಾಡು ಗುತ್ತು ಬಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ ನೆಲ್ಲು ವಿಜಯ ಕ್ರೀಡೆ ಎರಡು ಮಾತುಗಳು ಫಿರ ಬಲಿ ಒಟ್ಟಿಗೆ ಬಲಿ ಬಿಡ್ರನೆ ಬಲಿ ಬೋಳದ ಗುತ್ತುದಾಗ್ಲ ಬೆಳ್ಳಿಪಾಡಿ ಕೈಪದಾಗ್ಲ ಕರೆದ ಪರಬಾರ್ಡನ್ನ ಸೆಮಿಫೈನಲ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನಲ್ಲೂ ವಿಜಯ ಕರೆಟ್ ಬಿಡ್ರಿ ಬಿಡ್ರಿ ಎರಡು ಮಾತುಗಳು ಬಿಡ್ರಿ ಅಣ್ಣ ಎರ್ಮಾಲ್ ಪಚ್ಚುಟ್ಟು ಬಿಡ್ದಾಗ್ಲಿ ಬಲಿ ಎರ್ಮಾಲ್ ಪಚ್ಚುಟ್ಟು ಬಿಡ್ದಾಗ್ಲಿ ಬಲಿ ಕರೀತಲ್ಲ ಬಲಿ ಜೊತೆ ಬೇರೆ ಓ ಪಾಠ ಪಾಠ ಸಾಲ ಅವು ಅವು ಅಲ್ಲ ಒಂಚೂರು ಗಟ್ಟಿ ಮಾಡ್ಬಿಡು ಎಂತ ಗಟ್ಟಿ ಮಾಡ್ಬಿಡು ಆಯ್ನಿಜ್ಜ ಒಂಜಿಯರು ಉತ್ತರಕ್ಕೆ ಇನ್ನೊಂದು ಜಿ ಸಸರೆ ಒಂಜಿ ಪ್ರಯತ್ನ ಉಳ್ಳೇರು ಎಂಚ ಪ್ರಯತ್ನ ಬರ್ತದಲ್ಲ ಹೊರ ಮುಂತವು ಬಲೆ ಬಲೆ ಜನನ ಆಯ್ತು ಬಿಡ್ರನೆ ಅಲ್ಲ ಬಲೆ ನಿಗಲ್ ಬಲೆ ಲೆತ್ತ ಉತ್ತದಿರಲಿ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲೂ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದ 12.72 13.63 ವಿಜಯ ಕರೆತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲ ವಿಜಯ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ವಿಕ್ರಮಕರ ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ ಬಲದಲ್ಲಿರಲಿಗೆ ವಿಜಯಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿರಲಿ ಅಲ್ಲ ಬಲೆ ಗಂತ ಬಲೆ ಬಲ್ ಬಗರ್ಲಿ ಅಲ್ಲ ನೆತ್ತ ಬೆರ್ತ ಸಾಲಾಗಲಿ ಕಾರ್ಕಳ ನೆಕ್ಲಾಜ ಗೊತ್ತದಾಗಲ್ಲ ಅಲಿಪದ ದೇವಸ್ಥಾನ ಪಡೋದಾಗ್ಲಿ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬೋಳದ ಗುತ್ತದ ಅರಬಾರ್ಡನ್ನ ನಾವರ್ತ ಮಲ ವಿಭಾಗದ ಸೆಮಿಫೈನಲ್ ಕರೆದ ಪರ ಬೋಳದ ಗುತ್ತದ ಅರಬಾರ್ಡು ಅಣ್ಣ ಬಲ್ಗೊರ್ಲಿ ಎರಡು ಬಾಲ್ಗಳು ಬಲ್ಗೊರ್ಲಿ ನೆಕ್ಕ ಪನ್ಪಣೆ ಸ್ವಯಂ ಸೇವಕರಿಂದ ಎಂಚ ನಿರಂಜನ್ ರೆಕ್ಲೆ ಒಂಜಿ ನೀರ್ದ ಟ್ಯಾಂಕರ್ ಬತ್ತಂದು ಐದು ಬೆರಿಯ ಗೋಲ್ತ ಮಜಲು ಶಿವರಾಮ್ ಶೆಟ್ರಿ
ಹಾ ಅಂಚನೆ ಬುಕ್ಕೋರಿ ನಮ್ಮ ಕಾರ್ಯಕರ್ತರ ಪುಜಾರಿತ ಮೋನೆ ತೂದು ನೋಡತ್ತಿ ಹಾ ಆತ ಬಂಗೋಡ ಟ್ಯಾಂಕರ್ ಅಡಿಕೆ ಬಗ್ಗದು ಆ ನೀರಿನ ಪೂರ ಈ ಧೂಳು ಬರಂದ ಲೆಕ್ಕ ಮಲ್ತು ಪಾಡೊಂದು ಒಪ್ಪನ ಅವನಿ ಪೊರ್ಲು ಅದೇ ದಾಯಪಣ್ಣೆ ಉಂಡ ಸತೀಶರೇ ಒರಿ ಪುಗರ್ರೆ ಬೋಡದತ್ತು ಖಂಡಿತ ಆಗ್ಲಿ ಮಲ್ಪನಂಚಿನ ಸ್ವಾಯಿಚ್ಛೆಡ್ ಮಲ್ಪನಂಚಿನ ಸೇವೆ ಸೇವೆ ಐನು ತೂದು ನಮ್ಮ ಪ್ರಶಂಸೆ ಮಲ್ತು ಜನ್ನಾಂಡ ಹಾ ದುಂಬು ಎಲ್ಲ ದುಂಬು ಬರ್ಪುಜೆ ಖಂಡಿತವಾದಿಲ್ಲ ಭಾರಿ ಪೊರ್ಲುಡು ಧೂಳುಡು ಪೂರ ತಟ್ಟ ಪಾರ ಲೆಕ್ಕ ಅಂಡು ಅದೇ ಅಂದು ಭಾರಿ ಶೋಕುಂದೆ ಕಂಚೆ ಧೂಳು ಒಂದು ಬಂಡ ಧೂಳು ಪೂರ ಕ್ಲೀನ್ ಮಲ್ತು ಪೆಜ್ಜೋಡು ಹಾ ಹಾ ಭಾರಿ ಶೋಕು ಸತ್ಸರಿ ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಲ್ತು ಕೊಡ್ತೇವೆ ಮಲ್ತೀರಿ ಮಲ್ತೀರಿ ಅವು ಅವೇ ವ್ಯವಸ್ಥೆ ಈ ದಯನ್ ಪಣ್ಣು ಸುದ್ದಿ ಬರಿ ಕಾಕಾಜಿ ಗೊತ್ತು ಕಮಲಾ ಬಲ್ಲೆ ಬಂಡೆ ಯಾವಂದು ಅದೇ ಕೆಲವು ಜೊತೆ ನಮ್ಮ ಕೆಲವು ಇನ್ನು ಟೀಕೆಲ್ಲ ಉಳ್ಳ ಇನ್ನು ಪೂರ ನಮ್ಮ ಸ್ವೀಕಾರ ಮಲ್ತೊಂದ ಹಾ ದುಮ್ಮದ ಜನಕ್ಲೆಡ್ ದುಮ್ಮು ಸರಿಯಾದ ಮಲ್ತೊಂಡ್ರೆ ಅವಕಾಶ ಆಪುನು ಖಂಡಿತ ಏಕಲ ಸರಿಯಾವಂದ್ರೆ ಸರಿಯಾಪಣೆ ಅತ್ತೆ ಅತ್ತೆ ಅಂದ್ ಕರೆಕ್ಟ್ ನೀರು ಪಾಡಿನ ವ್ಯವಸ್ಥೆದಾಗ್ಲಿ ಅನ್ನ ನೀರು ಪಾಡೋಡು ನೀರ್ ಪಾವಡೆ ಅಂದ ಜಗದೀಶನ್ನೇ ಪರಕಜೆ ಅನ್ನುಳ್ಳೇರೋರಿ ಆರೆಗೆ ದಾವೂಲ ಬಡ್ಚಿ ಪುದರ್ಲ ಬಡ್ಚಿ ವ್ಯವಸ್ಥೆ ಎಲ್ಲ ಬಡ್ಚಿ ಆರು ನೀರು ಬರ್ತುಲ್ಲ 5 ನಿಮಿಷ ನೀರು ಬರೋ ಶುರು 6 ಸ್ವಯಂ ಸೇವಕಿ ಅವು ಸ್ವಯಂ ಸೇವಕಿ ಜಗದೀಶ ಪರಕಜೆ ಅನ್ನುಳ್ಳೇರು ಜಗದೀಶಣ್ಣ ಕರೆಕ್ ನೀರು ಓಡ್ಗೆ ಉಬಾರದ 38 ವರ್ಷದ ಕೂಟಗೂ ಮಾಣಿ ಗ್ರಾಮ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಾದ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮ ಮಲ್ತೊಂದು ಬುತ್ತದೆ ಕಂಬಳದ ಅಭಿಮಾನಿ ಲಾದಲ್ಲಿ ಬತ್ತನಾರು ಕೊಡಾಜೆ ಬಾಲಕೃಷ್ಣ ಶೆಟ್ಟಿ ಆಳ್ವೇರು ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಸುದೀಪರ ಓ ಸುತ್ತ ಮೈಟ್ರಿ ಧೂಳ್ ಲಕ್ಕೊಂದುಂಡು ಅಂದು ಆ ಧೂಳ್ ಲಕ್ಕುನ ಶಾಲದ ಮಾನದಿಗೆ ಮಲ್ಪಡು ಬಂದು ನಾನು ವಿನಂತಿ ಮಲ್ತೊಂದಿಲ್ಲ ಲಕ್ಕುನ ಧೂಳುಗು ತಡೆ ಮಲ್ಪಡು ಎಂಚ ಅಂದಕೆಂಡ ಈಗ ನೀರು ಬೋಡು ಅಂದು ಅಂಚ ರೆನ್ಯಾಂಜನ್ ರೈಕಲ್ ಪಂಡೇರಿ ಎಂಜ ಬಾರಿ ಪೋರ್ಲದ ಸ್ವಯಂ ಸೇವಕರನಾಗಿ ಕೆಲಸ ಮಲ್ತೊಂದುಲ್ಲೇರಿ ನೀರು ಪಾರ್ದು ಧೂಳುನ್ ತಡೆಪುಣಂಚಿನ ಮಲ್ಲ ಪ್ರಯತ್ನ ಮಲ್ತೊಂದುಲ್ಲೇರಿ ಅದೇ ಹಾ ಏರೆಗೆ ನೆಟ್ಟೆ ಕುಲ್ಲುದಿ ಕಂಬಳನ್ನು ವೀಕ್ಷಣೆ ಮಲ್ತೊಂದುಲ್ಲಾರ ಅಂಚಿತ್ತಿನ ಪೊರ್ಲುದ ಕೆಲಸ ಮಲ್ತೊಂದಿಪ್ಪನ ಅವರ ಸ್ವಯಂ ಸೇವಕರಿಗೆ ಅವರ ಗಟ್ಟಿ ಚಪ್ಪಾಲೆ ಕೊಡು ನಿಗಲಿ ಅವರ ಚಪ್ಪಾಲೆ ಕೊಡು ನನಗೆ ರಟ್ಟ ಬಾಲ್ಗಳು ಬಿಟ್ರೆ ಎರುತ್ತಲೆ ನಮಕಿಲ್ಲಿ ಖುಷಿ ಜನ ಸಚ್ಚರೆ ಎಂಚ ಅಕ್ಲೊಂದು ಏರಿನ ದರಿಯ ತಾಗೋದು ಉಪ್ಪುವೇರು ಅಕ್ಲ ಕಾರು ಬಂದಾಗ ಪಾರೋಂದು ಪೋದು ಅಕ್ಲ ಟೀ ಬರ್ಪುಣಿ ದಯಮಂಡ ವಿಡಿಯೋ ಅಕ್ಲ ಮುಕ್ಕಳು ಬರೋ ಉಪ್ಪು ಇರತ್ತೆ ಅಕ್ಲ ಉಪ್ಪುನಾಗ ಒಂಜಿ ದಿಕ್ಕಡು ಉಪ್ಪುಣಿ ಅಕ್ಲ ಪೋಯಿ ಕೂಡ್ಲೆ ಅಕ್ಲ ಬರೀ ಪೋಪಿಣಿ ಅವು ಎಂಚೊಪ್ಪ ಅಕ್ಲಿಗೆ ಎಂಚ ಪೂಜಾರ ದಿಪ್ಪುಣಿ ಸ್ವಯಂ ಸೇವಕರಿಂದ ಅಕ್ಲ ಪೂಜಾರ ಹೊಡತ್ತೆ ಅಕ್ಲಿ ಬತ್ತನಕ್ಲ ಸೇವಕರು ಅಕ್ಲ ಖಂಡಿತವಾದರೂ ಸ್ವಯಂ ಸೇವಕರತ್ತೆ ಅಕ್ಲು ಅದೇ ಒಂಜಿ ಬೇಲೆಗೆ ಜತ್ರೆ ಬುಕ್ಕ ಇಟ್ಟು ಪರಿಪೂರ್ಣವಾಯಿನ ಯಾನ್ ಎಲ್ಲಿ ಆಪೆ ಮಲ್ಲಾಪೆ ಅಂತ ತೂಯರಜ್ಜಿ ಒರಿನ ಬೆರಿಯೆ ಪೋದು ಪಟಕು ಒಂಗೆರಜ್ಜಿ ಒರಿನ ಬೆರಿಯೆ ಪೋದು ಆಯನ ಪುಗಾರದೆ ಮಲ್ಲೆ ಮಲ್ಪೆರಜ್ಜಿ ಅವೆಟ್ಟ ಶಬ್ದ ಉಡಲ್ಡೊಲೈಡ್ ಪ್ರೀತಿನ ಮಲ್ಪಡ ಕೆಲಸನೇ ಸ್ವಯಂ ಸೇವಕನ ಕೆಲಸ ಅಬ್ದುಲ್ ರಹಿಮಾನ್ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಯರ್ಮಾಳ ಪುಚ್ಚಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಬೆಳವಾಯಿ ಪೆರಡು ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಸ್ವಾಗತ ಮಲ್ತೊಂದಿಲ್ಲ ಅಣ್ಣ ಮಾರ್ನಾಡು ರಾಜೇಶ್ವರ ರೈತರಿಗೆ ಬರೋಡು ಹಲೋ ಓ ಸುದೀಪರೇ ಓ ನಾವರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ಎಂಚ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲೆಗಳ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರೆಗಳ ವಿಜಯಕರ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲೆಗೆ ವಿಕ್ರಮಕರ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರೆಗೆ ಬೆಳ್ಳಿಪ್ಪಾಡ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜ ನಂಬರ್ದಲ್ಲೆಗಳ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಲ್ಲೆಗಳ ವಿಕ್ರಮಕರ ಬೆಳ್ಳಿಪ್ಪಾಡ ಕೈಪದ ಏರ್ಲೆಗೆ ವಿಜಯಕರ ಕುಂಬಳೆ ಶ್ರೀಹರಿ ನಿಲಯದ ಬಿ ಇರ್ಲೆಗೆ ಅಣ್ಣ ಬಿಡ್ರನೆ ರೆಡ್ ಬಿಡ್ರನೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಯರ್ಮಾಳ ಪುಚ್ಚಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಅಂದ ಪೊರ್ತಾಂಡ ಇತ್ತ ಬಿಡ್ರನಿ ಅಂದ ಪಿರಬಲೆ ಅರೆ ಗಾಬರಿ ಪಿರಬಲೆ ರೆಡ್ ಬಾಲ್ ಗೆಲಬಲೆ
ಬಲೆ ಅಣ್ಣ ಬಲೆ ನಿಗ್ಲು ಬಲೆ ಆಗ್ಲಿ ಉತ್ತದ್ರೆ ಬಲೆ. ಅಣ್ಣ ಸ್ವಯಂ ಸೇವಕರೆಡೆ ವರಿ ಬರೋಡಣ್ಣ. ಆಯ್ಜಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲು ವಿಜಯ ಕರೆಟ್. ಎರ್ಮಾಳ್ಪು ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನರ್ಲು ವಿಕ್ರಮ ಕರೆಟ್. ಅಡಗ ಅಂದ ಜನನ ಅಣ್ಣ ಉಂತಲ್ಲಿ ನಾಳೆ ಇರಲಿ ಬರಲು ಹೊತ್ತು ಬತ್ತಾ ತಿರಬಲಿ ಅಡಗ ಆಪಂಜಿನ ಬರಬಲಿ. ಹಲೋ ಓ ಸುದೀಪರ ಇತ್ತ ಬಿಟ್ರೆ ಅಂದ್ ಎಕಡ್ದೊಕ್ಕ ಲಂಚನೆ ಹೊಂದೊಂದುಲ್ಲಾರು ಉಂತಲೆ ಏರುಳ್ಳೇರು ಫ್ಲಾಗ್ ಇಡು. ಸಿದ್ಧಕಟ್ಟಕರ್ತ ಜನಾರ್ದನ್ ನಾಯ್ಕರ್ ಜನಾರ್ದನ್ ನಾಯ್ಕರೇ ಸುದೀಪರೇ ಓ 121 ಜಾತಿರ್ಲಿನ ಪತ್ತೊಂದು ನಮ್ಮ ಈನ್ ತಡ ಮಲ್ತಂದಂಡ ಈತ್ ಕೊರ್ತು ಮುಟ್ಟ ಆನಂದಂಡ ಈತ ಜೊತೆ ಇರ್ಲೇನು ಪತ್ತೊಂದು ಮುದ್ದಿನೆಲ್ಲ ಮಲ್ಪೊಲಿ ಕಮ್ಮಲ ಮಗಳು ಏರು ಉತ್ತಾರ ಬಣ್ಣಲ್ ಪೇರು ಉತ್ತಲಿ ದಿನ ಮಲ್ತಂದಂಡ ತುಯಿನಾಗಲಿ ದಾದ ಬಣ್ವೇರು ಇದು ನಾಳೆ ಇರಲ್ಲ ಈತ ಬರಲು ಉತ್ತು ಬತ್ತ ದಾಯಕ ತಡ ಮಲ್ಕೊಂಡು ಒಂದಿನಿ ಏರ್ಲ ದಾನ ಬಣ್ವೇರು ನೆಕ್ ಬಲೆ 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 ರಡ್ ಬಲೆ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಎರ್ಮಾಳ ಪೊಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಅನ್ನೈತೆ ರಡ್ಡ ಪಾಲದಲ್ಲಿ ಉತ್ತಾರ ಪಡೆಯಲು ಬುತ್ತಾಳು ಬಲೆ
ಬಲೆ ಬಲೆ ಎಲ್ಲೆತ್ತನು ಬಲೆ. ಓಡ್ತಾರೆ ಬೆಳವಾಯಿ ಪೆರೋಡಿ ಪೃಥ್ವಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನರ್ಲು ವಿಜಯ ಕರೆಕ್ಟ್ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನರ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 11.44 12.17 ವಿಕ್ರಮ ಕರೆತ. ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನೇಲು ವಿಕ್ರಮ ಕರೆಟ್. ಅಲಿಪಾದ ದೇವಸ್ಥೆ ಪಡೂರು ವಿಜಯ ಬಿ ಕೋಟ್ಯಾಂಡ್ರನೇಲು ವಿಜಯ ಕರೆಟ್. ಸಚ್ಚರೆ ಓ ಪಲ್ಲೆ ನಿರಂಜನ ಉಪ್ಪಿನಂಗಡಿದ ಕೂಟೋಡು ಹಾ ಓವೇ ವಿಭಾಗದ ದುಪ್ಪೋಡು ಹಾ ಅತಿ ವೇಗೋಡು ಪಾರ್ನ ಇರ್ಲೇನೆ ಹಾ ಗಿಡತ್ತಿನ ಓಟಗಾರಗೆ ವಿಶ್ವನಾಥ್ ಶೆಟ್ಟಿ ಪಡ್ಡೊಟ್ಟು ಮೇರೆ ಹಾ 5,000 ನಗದು ಪ್ರೋತ್ಸಾಹ ಬಹುಮಾನನು ಘೋಷಣೆ ಮಲ್ದೇರಿ ಅದೈನು ಮೆನ್ಷನ್ ಮಲ್ತೋನಿ ಅವು ಒಡನೆ ಪಂಡೆ ಅತ್ಯಂತ ಕಡಿಮೆ ಸಮಯ ಕಡಿಮೆ ವೇಗೋಡು ಪಾರುಣ ಕಡಿಮೆ ಸಮಯದ ಅತ್ಯಂತ ವೇಗೋಡು ಪಾರಿನಂಚಿನ ಓಟಗಾರರಿಗೆ ಆ 5,000 ರೂಪಾಯಿದ ನಗದು ಬಹುಮಾನ ಅಂದೆ ವಿಶ್ವನಾಥ್ ಶೆಟ್ಟಿ ತನ್ನ ಉದಾರವಾಣಿಂಚಿನ ಮನಸ್ಸಿಗೆ ಐನು ಕೊಡುಗೆ ಅದು ಕೊರೊಂದುಲೇರಿ ಕೊರ್ಪೇರು ಹಾ ಹಲೋ ಸುದೀಪರೇ ಓ ಆರ್ಲೂರ್ ಅಥ್ಲೆಟಿಕ್ ಓಟಗಾರತೆ ಅಂದ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪೋರ್ಟ್ಸ್ ಮ್ಯಾನ್ ಅಂದು ಅಥ್ಲೆಟಿಕ್ ಪಟು ವಿಶ್ವನಾಥ್ ಶೆಟ್ಟಿ ಪಡ್ಡೊಟ್ಟು ವಿಶ್ವನಾಥ್ ಶೆಟ್ಟಿ ಪಡ್ಡೊಟ್ಟು 100 ಮೀಟರ್ ಓಟಾಡ ಅವೇತು ಬಹುಮಾನ ಪಡೆಯಿನಂಚಿನ ಬರೀ ಓಟಗಾರ ಕಂಬಳ ಕ್ಷೇತ್ರೋಡು ಇನ್ನಿತ್ತ ದಿನ ಅತ್ಯಂತ ಕಡಿಮೆ ಸಮಯಡೆ ಅತ್ಯಂತ ಬೇಗಡು ಪಾರ್ನಂಚಿನ ಬರೀ ಓಟಗಾರಗೆ 5,000 ರೂಪಾಯಿದ ನಗದು ಬಹುಮಾನ ಕೊರೊಂದುಲೇರಿ ಕಡಿಮೆ ಸಮಯಡಿ ಏರು ಅತ್ಯಂತ ವೇಗಡು ಪಾರ್ ಬೇರೆ ಇರ್ಲಂಗಿಡ ಬೇರೆ ಆ ಓಟಗಾರಗೆ 5,000 ರೂಪಾಯಿದ ನಗದು ಬಹುಮಾನ ವಿಶೇಷವಾದ ಕೊಡುಗೆ ಅದು ಕೊರೊಂದುಲೇರಿ ವಿಶ್ವನಾಥ್ ಶೆಟ್ಟಿ ಪಡ್ಡೊಟ್ಟು ಮೇರಿ ಕೊರ್ಪುರಂಚನ ಮಲ್ಲ ಮನಸರೆಗೆ. ಹಲೋ ಕ್ರೀಡಾಪಟು ಬಂದು ಕ್ರೀಡೆಗೆ ಒಂದು ವಿಶೇಷವಾದ ಕೊಡುಗೆ ಕೊರ್ಪಣ ಮಲ್ಲ ಮನಸ್ಸು ವಿಶ್ವನಾಥ್ ಶೆಟ್ಟರ್ ஒரு அத்லெட்டிக் ஓட்டக்காரி அது ಬಲ್ಪುನ ಇಟ್ಟು ಸಾಮರ್ಥ್ಯದ ಇತ್ತದು ತನ್ನ ಚಾತುರ್ಪೋಡು ಮಿಂತೊಂದಿತ್ತನಾರು ಇನ್ನಿತ್ತ ದಿನ ಗಿಡವಣಂಚಿನ ಒರಿ ಓಟಗಾರಗೆ ತನ್ನಡದಾಬುನಂಚಿನ ಒಂಜಿ ಮಲ್ಲ ಮಟ್ಟದ ಸಕಾಯ ಮಲ್ಪೊಡು ಒಂಜಿ ಬಹುಮಾನ ಕೊರಡು ಪನ್ಪುನಂಚಿನ ಅಂಗಲಾಪದ ಪ್ರಕಾರವಾದ 5,000 ರೂಪಾಯಿದ ಘೋಷಣೆ ಮಲ್ದೇರಿ ಏರ್ ಅದೃಷ್ಟವಂತರೆಂದು ಗೊತ್ತುಜಿ ಅಕೇರಿ ಫೈನಲ್ ಹಂತ ಮುಟ್ಟ ನಮ್ಮ ಕಾಪಾಡಾಬು ಸುದೀಪರ ಓ ಫೈನಲ್ ಹಂತ ಮುಟ್ಟ ಕಾಪಾಡಾಬು ಅಂದು ಕಾರ್ಕಳಲ ಅಲ್ಲಿ ಪದ್ದಲತೆ ಕಾರ್ಕಳ ನೆಕ್ಕಲಾಜ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಡ್ರಿನರ್ಲು ವಿಕ್ರಮ ಕರೆಕ್ಟ್ ಅಲ್ಲಿಪದ ದೇವಸ್ಥೆ ಪಡೋರು ವಿಜಯ್ ಬಿ ಕೋಟೆ ಅಂಡ್ರಿನರ್ಲು ವಿಜಯ ಕರೆಕ್ಟ್. ಹಲೋ ಓ ಅರೆ ದೇವರಾಜರ ವಂಚ ಬೈರಿ ಓಲ್ಪೊಲ್ಲೆರ ನೆಟ ತೋಜ್ಜೇರು ವಾನ ಓಲೇರ ಗೊತ್ತೇಜ ಸ್ವಲ್ಪ ತೋಜ್ಜೇರು ಹಲೋ ಓ ಅರಣ್ಯರ ವೇದಿಕೆ ಕಡಪುಲ್ಲಿ ಅದ್ದ ಆರು ಮುಲ್ಪ ಇಜ್ಜೇರತಿ ಇದ್ದೀರಾ ನಮ್ಮೈತೆ ಪನ್ಯ ಗೊತ್ತಾವರೆ ಕೇನೋ ನೆಟ ಕಂಬಳದ ಒಟ್ಟಾರ ಇತ್ತಿರ ನನಗೇನು ಇದೇನು ನನ್ನ ಓಡಿಕೇನು ಇದೇನು ನನ್ನಲ್ಲ ಒಲ್ಲ ಮೊಬೈಲ್ ತೊಗೊಂತೇನು ಗೊತ್ತಾವು
ಕಾರ್ಕಳ ನೆಕ್ಕಳಾಜು ಗುತ್ತು ತಗಲಿ ವಿಕ್ರಮಕರ ಅಲ್ಲಿಪಾದ ದೇವಸ್ಯ ಪಡೂರು ತಗಲಿ ವಿಜಯಕರ ನೆತ್ತ ಬಿರಿ ಸಾಲಿಗೆ ಉಬಾರು ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸರ್ನ ರಡ ನಂಬರ್ದಲ್ಲ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ನ ರಡ ನಂಬರ್ದಲ್ಲ ತಯಾರಾವಡು ಆಯ್ತಾ ಬಿರಿಕ ನಾವಿರ್ದಿಲ್ಲ ಅಡ್ಡಬಲದ ಸಾಲದಾಗಲಿ ತಯಾರಾವಡು ಸೆಮಿಫೈನಲ್ ಸಾಲದಾಗಲಿ ಅಡ್ಡಬಲದ ಸಾಲ ಬೇರೆ ನಾವರ್ದು ಎಲ್ಲಿ ಸಾಲ ಅದೇ ಅಡ್ಡಬಲದ ಸಾಲದ ಬಿರಿಕ ನನ್ನ ನಾವಿರ್ದಿಲ್ಲ ಸಾಲ ಗೋಪಾಲ್ ಕಾಸನ್ನಗೊಂದು ಗೋಪಾಲ್ ಚುರಿಲಿ ಬರ್ಬೇಕು. ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರೇ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನ ಚಾಪುಡು ಮೂಡಿಸಾಯಿನಾರು ಮುಂಡಾಡಿ ಗೊತ್ತು ಜಯರಾಮ್ ಶೆಟ್ರು ನಮ್ಮ ಈ ಬೆಳ್ಳಿ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟು ಆಗಮಿಸಿದ ಮುಂಡಾಡಿ ಗೊತ್ತು ಜಯರಾಮ್ ಶೆಟ್ರನ್ನು ಕಂಬಳ ಅಭಿಮಾನಿಗಳ ಪರವಾದ ಮಾತಿನ ಪರವಾದ ಪ್ರೀತಿಯ ಸ್ವಾಗತ ಮಲ್ತೊಂದಿಲ್ಲ ವಿಠಲ್ ಶೆಟ್ಟಿ ಕೊಳ್ಳೊಟ್ಟು ಮೇರೆ ಅವರಿಗೆ ಶಾಲ್ದ ಮಾನದಿಗೆ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ರತನ್ ಬಾರಾಡಿ ರತನ್ ಅವರ ಚೂರಿ ಬರೋಡಿ ರತನ್ ಬಾರಡಿ ಬರೋಡ ಓ ಅನ್ನ ನಾರ್ಮಲ್ ಪೊಲ್ಲೇರಿ ಕಾರ್ಕಳ ನೆಕ್ಕಲಾಜು ಗುತ್ತು ತಗಲಿ ವಿಕ್ರಮ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಯ ಪಡೋರು ತಗಲಿ ವಿಜಯ ಕರೆಕ್ಟ್ ಬಲೆ ಬಲೆ ಎರಡು ಬಾಲ್ಗಳು ಬಿಡ್ರನೆ. ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನಲ್ಲಿ ವಿಕ್ರಮ ಕೆರೆಟ್ ಅಲಿಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನಲ್ಲಿ ವಿಜಯ ಕೆರೆಟ್ ಎರಡು ಬಾಲ್ಗಳು ಬಿಡ್ರನೆ. ನೋಡ್ತಾರೆ ಕಾರ್ಕಳ ನೆಕ್ಕಲಾಜು ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನಲ್ಲಿ ವಿಕ್ರಮ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನರ್ಲು ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನ 12.37 12.47 ವಿಕ್ರಮ ಕರೆತ ಉಬಾರು ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಡಬಲೆ ಅಡಬಲೆ ತಗಬಲೆ ನಾರಾವಿದಾಗಲ ಪೆರಿಯ ಗೊತ್ತದಾಗಲಿ ಬಲೆ ಬಲೆ ಕರಿತಲ್ಲ ಬಲೆ
ಒಡಿಯೂರು ಗುರುದೇವ ಸಹಕಾರಿ ಸಂಘದ ನಿರ್ದೇಶಕರೇ ಅಂಚನೆ ಬಂಟರ ಸಂಘದ ನಿರ್ದೇಶಕರಲ್ಲಂದು ಬೇತೆ ಬೇತೆ ಸಮಾಜಮುಖಿ ಕೆಲಸ ಕಾರ್ಯಗಳು ಪಾಲ್ಪಡೆ ಉಣ್ಣಾರು ಶ್ರೀಯುತ ಭವಾನಿ ಶಂಕರ್ ಶೆಟ್ರು ನಮ್ಮ ಉಪ್ಪಿನಂಗರದ ಕೂಟಗುಲ ಮತ್ತೊಂದು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳ ಮಿತ್ತ ಚಾವಾಡಿಡೆ ಅತ್ಯಂತ ಗೌರವಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತೊಂದುಲ್ಲ ಅಶೋಕ್ ರೈ ಅರ್ಪಿನಿ ಗುತ್ತು ಕಾರ್ಯಾಧ್ಯಕ್ಷರು ಅರಿಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಸುದೀಪೇರ ಓ ಆ ಪಿಜಿನ್ ಪರತ್ತಾರ್ನವ್ರು ಉರ್ಲಿರ ಮುಲ್ಪಜ್ಜರಾರು ಇಜ್ಜರು ಅದು ಕೋಟ ಒಂಜಿಗಲ್ಗೆ ಇತ್ತೇರು ಬೊಕ್ಕ ಓಡಿ ಬರ್ತೀರು ನಿಜ್ಜಿದ್ ರಾತ್ರಿ ಅಂತ ಬರ್ತಿತ್ತೇರು ಬುಕ್ಕ ಓಡಿ ಒಂಜಿ ಪಿಜಿನ್ ಪರತ್ತಾರ್ದಂಡ ಕಾರ್ಗೆ ಬರುವೇರು ಉಬಾರಕ್ ಕೊಯ್ಲ ಬುಟ್ಟು ಮಜ್ಜಲ್ ನಿವಾಸ ರಮೇಶ್ ದಾಸರ್ನ ರಡನ್ ನಂಬರ್ದಲ್ಲಿ ವಿಜಯ ಕರೆಡಿ ಸುರತ್ಕಲ್ ಪಾಂಚಜನಿ ಯೋಗೀಶ್ ಪೂಜಾರ್ನ ರಡನ್ ನಂಬರ್ದಲ್ಲಿ ವಿಕ್ರಮ ಕರೆಡಿ ಮೇಲಿನ ಸೆಕ್ಯೂರಿಟಿ ಅವರಿಗೆ ವಾಹನಗಳನ್ನು ದಯವಿಟ್ಟು ಗೆಸ್ಟ್ನವರ ವಾಹನ ಅಲ್ಲದೆ ಬೇರೆ ಯಾವುದೇ ವಾಹನಗಳನ್ನು ಕೆಳಗೆ ಬಿಡಬೇಡಿ. ಬೇಡ ಬೇಡ ಬಿಡುವುದೇ ಬೇಡ, ಅದು ಬಿಡುವುದೇ ಬೇಡ. ಅವಳು ಬಂದು ಮುತ್ತೆ ಜನರ ಸುರುವಾಂಡು ಅಂದು ಸುರುವಾಂಡು ಗಾಡಿ ಮೀನಿ ಬತ್ತನ ಮೂಲ ಜನಕುಲಿಗೆ ಒಂಥರ ಜಾಗದ ಅಂತೆಲ್ಲ ಕಾದು ಬಂದು ಮಲ್ತು ಪೋಯಿನ ಚರ್ಮುಡಿ ದಾಖಲೆ ಕೂಡ ಬಲ್ ಬತ್ತೀರ ಇತ್ತೆ ಕೂಡ ಬತ್ತಾರ ಕೂಡ ಬತ್ತು ಟಕ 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 ಆಡೋದಿಲ್ಲ ಇತ್ತ ಈ ದೊಂಬುಗು ಐಸ್ ಕ್ರೀಮ್ ದಾಖಲೆ ನೀರಾದ ಕುಡಕೊಂತ ಪಾರ್ದಾಂಡು ಅಂದ ಐಸ್ ಕ್ರೀಮ್ ಏರು ಬರ್ಪೇರಂದು ಐಸ್ ಕ್ರೀಮ್ ಅನ್ನಲ್ಲ ಐಸ್ ಡಬ್ಬಿ ಹಿಡಿದೀವಿ ಇಲ್ಲಿ ಇನ್ನು ಸಂಡೆಗೆ ಅಂಚಾನ ಅಂದ ಸಂಡೆ ಬಂಡ ಆಯ್ತಾರತಿ ಸಂಡೆ ಬಂಡ ಆಯ್ತಾರ ಅಂದ್ ರಜೆ ಐತಿ ಜನಕ್ಕಳು ಬರುವೇರು ಅಂದಾಜಿ ಕೆಲವು ರಜೆ ನಿತ್ತ ಮಾತ್ರ ಶಾಲೆಗೆ ಕೆಲವು ಸಾರಿ ರಜೆ ಕೊರ್ಬುಜೇರು ಆಯ್ತಾರ್ದಲ್ಲ ಕೊರೋನಾದ ಹೇತಿರ್ದವರು ಏರು ಪಂಡ ನಂಬಾರು ಎಂಚ ಒಂದು ಹೋಟೆಲ್ ಒಂದು ನಮ್ಮ ಊರು ಹೋಟೆಲ್ ದಾಗ್ಲಿ ಹೆಚ್ಚಿನಾಗ್ಲಿ ಗುರ್ತೊಂಡು ನೀವು ರಾಕೇಶ್ ಎಲ್ಲ ಕೇಳಿ ಆರೆಲ್ಲ ಫೋನ್ ಬರೋದುಂಡು ಏನಗೆ ಏತು ಬರ್ತು ಕಂಬಳ ಮುಗಿವಣ್ಣ ಅಂದು ನಮ್ಮನ್ನು ಕುರ್ತದಗೇನು ಅಂದ ಆಗದಾಯ ಬಂಡ ಕಂಬಳದ ಮಿತ್ತ ಅಭಿಮಾನ ಹತ್ತಿ ಬೊಕ್ಕ ಏತು ಸೇರಿ ಅರಿವಾಡೊಳ್ಳಿ ಐತ ಮತ್ತೆ ಲೆಕ್ಕಾಚಾರ ಲೆಕ್ಕಾಚಾರ ತಗೊಂಡ ದೊಡ್ಡ ಬಾಲಕರಿಗೆ ಬೇರೆ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರೆ ಬಲೆ ದಾದು ಗೊತ್ತುಂಡೆ ನಿರಂಜನ್ ರೈಕ್ಲೆ ಬಂಜಿದ ಬಡವಗೂ ಉಭಯ ರೀತಿದ ಉಂದವರ ಬಲ್ಲಿ ಗಟ್ಟಿ ಸಮಸ್ಯೆ ಅವರ ಬಲ್ಲಿ ಹೊಟ್ಟೆಯಲ್ಲಿ ತಯಾರಾವುದೇ ಇಪ್ಪೋಡು ಕಂಬಳ ಕೈದಾನೆ ಮುಟ್ಟ ಕೆಲವು ಸರ್ತಿ ಬುಡ್ಪೇರ ಒಂತೆ ಬುಡ್ಪೇರ ಕೇಪುಳ ರಂಗಡಿ ತುತ್ತಾಯ್ತಬಾರ್ದು ಒಂದು ತುಳುನಾಡ ಮಗಿ ಮಂಜಟ್ಟು ನಡತೊಂದು ಬತ್ತೇರಿ ಹಲೋ ಓ ಸರ್ ಪರ್ಪನ ನೀರ್ದ ವ್ಯವಸ್ಥೆ ಹೊಡಿಡಿ ಗೊರಿ ಅಂದ ಹಲೋ ಓ ನೀರು ಬರ್ಚವೆ ನೀರು ಉಂಡುಗೆ ಮೂಲು ಬುಕ್ಕ ಎಕಡೆ ಕೇನ್ ನೀರು ಮುಲ್ಪ ಎತ್ತಿಜಾವು ಕೊನತ್ತೇರ ಅಪ್ಪಂಡ ರಾಕೇಶ್ ಅಡ್ಡ ಪಂಡಾನಿ ನೀರು ಪತ್ತೊಂದು ಪೋಡು ಅರ್ ಬಾರಿ ಬೇಕು ಪಾರ್ಪೋಯಿರಿ ನೀರು ಕೊನಾರನ್ನು ವಾಪಸ್ ಆಯ್ಲ ಉಬಾರಕ್ ಕೊಯ್ಲ ಭಟ್ರು ಮಜಲ್ ನಿವಾಸ ರಮೇಶ್ ದಾಸನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ಟಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ರಡನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟಿ ವಿಜಯ ಕರೆತ್ತ
ವಿಜಯಕರತ್ತ ಉಬಾರಕ್ ಕೊಯ್ಲ ಬೊಟ್ಟುಮಜಲ್ ನಿವಾಸ ರಮೇಶ್ ದಾಸರ್ನ ರಡನ ನಂಬರ್ದರ್ಲು ಉಬಾರಕ್ ಕೊಯ್ಲ ಬೊಟ್ಟುಮಜಲ್ ನಿವಾಸ ರಮೇಶ್ ದಾಸರ್ನ ರಡನ ನಂಬರ್ದ 12.69 13.17 ವಿಕ್ರಮ ಕರೆತು ಅಣ್ಣ ಬಲೆ ಅಡ್ಡ ಬಲೆ ಅದಕ್ಕೆ ಬಲೆ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗದ ಹಿಂದಿತ ಕೊಟ್ಟರು 24 ಜತೆಗಳು ಭಾಗವಹಿಸದಿರಿ ಹಾ 4 ಜತೆಗಳು ಕೊಟ್ಟರು ಬರೆದಿರಿ ಹಾ. ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಕರೆದಪ್ಪರ ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ಒಂಜನ ನಂಬರ್ದಲ್ಲಿನ ಬರಬಾದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರೀ ಹಾ ಅಲ್ಲಿಪದ ದೇವಸ ಪಡೋರು ವಿಜಯ್ ವಿ ಕೋಟ್ಯಾನ್ ರೀ ಹಾ ಬಳುವಾಯಿ ಪೆರೋಡಿ ಪುತ್ತಿಗೂ ಕೌಶಿಕ್ ದಿನಕರ ಬೀಶಟ್ ರೀ ಹಾ ಉಬಾರ್ ಕೊಯ್ಲ ದೊಟ್ಟಮಜ್ಜನ ನಿವಾಸ ರಮೇಶ್ ದಾಸೇರ್ ಹಾ 4 ಜತೆ ಇರಲಿ ನಿಜಮಾನ್ ರಂಗಿ ಬಾಡೋಣ ಹಾ ಬಲೆ ಬಲೆ ಅಣ್ಣ ಅಡ್ಡಬಲದಾಗ್ಲ ಅಡ್ಡ ಬಲೆ ಅದಕ್ಕೆ ನಾರಾವಿ ಯುವರಾಜ್ ಜೈನರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳರನ್ನೆಲ್ಲ ವಿಜಯ ಕರೇಟ್ ಆ ಗಿಡವನಗಳು ಪುದಾರ್ ಒಂಜಿ ಬಲ್ನೇವಿ 1 ಮಿನಿಟ್ ಅವು ಅವು ಕೇಂದ್ರ ಬಲ್ನೆ ತೊಂದ್ರೆ ಅಜ್ಜಿ ಅಮಸರಜ್ಜಿ ಶ್ರೀಯುತ ರಾಜರಾಮ ಶೆಟ್ಟಿ ಕೋಲ್ಪೆಗುತ್ತು ಒಂಜಿ ಮನೆತನದಾರಾದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರದ ವ್ಯವಸ್ಥಾಪನ ಸಮಿತಿ ಮಾಜಿ ಸದಸ್ಯರಾದ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕೈಂಕರ್ಯಗಳು ತನ್ನನ್ನು ತಾನು ತೊಡಗಿಸುವ ಪುನಾರು ಅಶೋಕ ರೇಖಲ ಆತ್ಮೀಯ ಈ ಸಾಲ ಬೆರಕೆ ನಾರಾವಿದಾಗೆಲ್ಲ ಬಿಯಪಾದ ಕೆರೆ ಕೊಡುತ್ತಾಗಲಿ ರಾಜರಾಮ ಶೆಟ್ಟಿ ಕೋಲ್ಪೆಗುತ್ತು ಆಯ್ತು ಬೆರಕೆ ನಾವರದಲ್ಲಿ ಸಾಲು ಇನಿ ಅಂದು ಓಡೆ ಬರೋಡಿತ್ತದೆ ಇನಿಯಾಲ ಗಂತರ ಹಾಕರಜಿ ಬಲ್ಲೆ ಗಂತ ಬಲೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರು ಶ್ರೀಯುತ ರಾಜರಾಮ ಶೆಟ್ಟಿನ ಪ್ರೀತಿನಿ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಕೃಷ್ಣ ಪ್ರಸಾದ್ ಬುಳ್ಳಾವ್ ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂಡದೇನೆ ವಿನಂತಿ ಮಲ್ತೊಂದುಲ್ಲೆ ಸಮಿತಿದ ಪದಾಧಿಕಾರಿಗಳು ಶ್ರೀಯುತ ಕೃಷ್ಣ ಪ್ರಸಾದ್ ಬುಳ್ಳಾವ್ ಅರೆಗೆ ರಾಜರಾಮ ಶೆಟ್ಟಿಗೆ ಶಾಲ್ದ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಶ್ರೀಯುತ ಜಗದೀಶ ಪೂಜಾರಿ ಅಳಕೆ ಮೆಜಲು ಅರ್ಲ ನಮ್ಮ ಕೂಟಕ್ಕೆ ಬತ್ತೊಂದು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಶ್ರೀಯುತ ಜಗದೀಶ ಪೂಜಾರೇನೆ ನಮ್ಮ ಈ ಕೂಟಗೂ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಮೋಕೆದ ಶಾಲ್ ಪಾರ್ದು ತಗೊಂಡ ಬಲೆ ಇವರ ಗೊತ್ತಲ್ಲ ಬಲೆ ಅಡ್ಡಫಲ ಇದೆಲ್ಲ ಸೆಮಿಫೈನಲ್ನ ಸ್ಪರ್ಧೆದಲ್ಲೂ ಕರೆಕ್ಟ್ ತಾರವನ್ಲೇರು ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳರನ್ನೆಲ್ಲ ವಿಜಯ ಕರೆಕ್ಟ್ ವಿಜಯಕರೆ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳರನ್ನ ಅಡ್ಡಫಲ ಇದಿರ್ಲಿಗೆ ವಿಕ್ರಮ ಕರೆ ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದ ಅಡ್ಡಫಲ ಇದಿರ್ಲಿಗೆ ಭಟ್ಕಳ ಹರೀಶರೇ ನಾರಾವಿ ಯುವರಾಜ್ ಜೈನರ್ನ 1ನೇ ನಂಬರ್ದಲ್ಲಿ ಇಂಗಿಲ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳರನ್ನೆಲ್ಲ ಇಂಗಿಲ ಬೇರೆ ಅಣ್ಣ ಬೆರೆತ ಸಾಲಗೆ ಬಿಯಪಾದೆ ತಗಲ ನಾರಾಬಿ ತಗಲ್ತಾರ ಅವಳು
ನಾರಾಬಿ ಯುವರಾಜ್ ಎಂಟ್ರಿನ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನೆರ್ಲು ವಿಜಯ ಕರೆಟ್ ವಿಜಯ ಕರೆ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನೆರ್ಲೆಗೆ ವಿಕ್ರಮ ಕರೆ ನಾರಾಬಿ ಯುವರಾಜ್ ಎಂಟ್ರಿನ ಒಂಜನ ನಂಬರ್ದಲ್ಲಿಗೆ ಅಡ್ಡಬಲದಿ ಭಾಗಡ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರಡಿ ತಯಾರಾವುಂದುಲೇರು ಬಡ್ಕಲ್ ಹರೀಶೇರಿ ನಾರಾಬಿ ಯುವರಾಜ್ ಎಂಟ್ರಿನ ಒಂಜನ ನಂಬರ್ದಲ್ಲಿನೇ ಪಲಾಯಿಡು ಮುಟ್ಟುವೆರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರಿ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನೆರ್ಲೇನು ಪಲಾಯಿಡು ಮುಟ್ಟುವೆರು ಬಲ್ಲೆ ಬಲ್ಲೆ ಅಣ್ಣ ಅಡ್ಡಬಾಲಗಳು ಬಿಡ್ರನೆ ಅಣ್ಣ ಐಸ್ ಕ್ರೀಮ್ ಗಾಡಿ ಒಂಜಿ ಸಾದಿನ ಉಂತದರತ್ತ ನಿಖಿಲೆಗೆ ಒಂಜಿ ದಾದ ಕಂಬಳಪುರ ನಿಖಿಲೆ ಸುಧಾರಿ ಪುಣ್ಯ ಒಂಜಿ ಮನುಷ್ಯ ಒಂಜಿ ಜ್ಞಾನ ಬೋಡತ್ತಿ ಅರ್ಧ ಉಂತ ನಿಖಿಲೆ ಬೇಡ ಅಣ್ಣ ಕಂಬಳ ಮುಗಿ ಓಡ್ಚ ಬಲೆ ಒಂಜಿ ಮಿತ್ತೆ ಬೋಲೆ ಅಣ್ಣ ಐಸ್ ಕ್ರೀಮ್ ದಾರ ಓ ಐಸ್ ಕ್ರೀಮ್ ಅವು ದೆಪ್ಪಲೆ ದೆಪ್ಪಲೆ ದೇವಲ್ತ ಬಂಟ್ವಾಳದ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಕ್ಷೇತ್ರಗಳು ಕೆಲಸ ಕಾರ್ಯ ಮತ್ತೊಂದು ಪುನರ್ ಶ್ರೀಯುತ ಪದ್ಮನಾಭ ರೈಕಲು ನಮ್ಮೊಟ್ಟಿಗೆ ಮಿತ್ರ ಚಾವಡ್ ಉಪಸ್ಥಿತರುಳ್ಳಿರ ಬತ್ತಿನ ಪದ್ಮನಾಭ ರೈಕಲೇನು ಅತ್ಯಂತ ಗೌರವಪೂರ್ವಕವಾದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕುಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಅಶೋಕ ಅರ್ಪಿಣಿ ಗುತ್ತಾರೆಗೆ ಶಾಲ್ದ ಮಾನದಿಗೆ ಮಲ್ಪಡ ಬಂಡದು ವಿನಂತಿ ಮಲ್ತೊಂದಿಲ್ಲ ಸುದೀಪರ ಓಣ ಸೆಮಿಫೈನಲ್ ಸಾಲ್ದಿರು ಸಾಲ್ದಿರ್ಲು ಅಂದು ಇರೆಗ್ಲ ಇತ್ತಾವು ಬತ್ತನದೆ ಅಭ್ಯಾಸ ಸೆಮಿಫೈನಲ್ ಸಾಲ್ದಿರ್ಲು ಇತ ಬುಡ್ಬನ ಹಂತೋಗೆ ಬರೋಡಾಗ್ಲಿ ಜ್ವರ ಊರ ಉಂಟದ ಇತನ ಆಯ್ತು ಬಿಡ್ರನೆ ಬುಡ್ರನತೆ ಬಲೆ ಬಲೆ ಅಡ್ಡಬಾಲಗಳು ಬಲೆ ನಾರಾವಿ ಯುವರಾಜೇನರ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನ್ನೆಲ್ಲೂ ವಿಜಯ ಕರೆಟ್ ಅನ್ನ ಆಯ್ತಾರ ಅಡ್ಡಬಾಲಗಳು ಬಿಡ್ರನೆ ಏರು ಉತ್ತವರಪ್ಪ ನೆನಪು ಉಂಟವ್ರು ಬಳ್ಳದಮಲ ವಿಭಾಗದಾಗಲ ಅಣ್ಣ ಸೆಮಿಫೈನಲ್ ಇರ್ಲೇನೆ ತಯಾರು ಮಾಡ್ಕೊಡು ವೇಣೂರು ಮೂಡ್ಕೋಟಿದಾಗಲ್ಲ ಕೊಳಕಿರ್ಬತ್ತೋಡ್ದಾಗಲ್ಲ ಅಡ್ಡಬಾಲೆದಾರ ಅಡ್ಡ ಸಾಲದ ಬೇರೆಕೆ ನಾಬೇರ್ದ ಎಲ್ಲಿ ವಿಭಾಗದ 4 ಸಾಲು ಐತೆ ಬೇರೆಕೆ ಬಳ್ಳದಮಲ ವಿಭಾಗದ ಸುರುತ ಸೆಮಿಫೈನಲ್ ಸಾಲಿ ನಿಖಿಲ್ ತಯಾರವರು ಉಬಾರ್ ಕೊಯ್ಲದ ಅರ್ಬರ್ಡನ ಬಲೆ ಬಲೆ ಅಡ್ಡಬಾಲಗಳು ಬಲೆ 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 ಬಿಡ್ರನೆ ಬಿಡ್ರನೆ ಅಡ್ಡಬಾಲಗಳು ಬಿಡ್ರನೆ ಒಂತ ಗಟ್ಟಿ ಮಲ್ಪಲೆ ಗಂತ ಬರ್ಣ ಅಂತ ಗಟ್ಟಿ ಮಲ್ಪಲೆ ಮಾರ್ನಾಡು ರಾಜೇಶ್ವರ ರೈತರಿಗೆ ಬರೋಡು ನಾರಾಬಿ ಯುವರಾಜ್ ಎಂಟ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪೆರಿಯಾಬುಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರ ವಿಜಯ ಕರೆಟ್ ಅಡ್ಡಬಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಟ್ ತಯಾರಾವುದಿಲ್ಲ ಬಲೆ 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 ಅಡ್ಡಬಾಲಗಳು ಬಲೆ ದಾನೇನ್ರಿ ಬಿಡ್ರನಿತ್ತೆ ಅಂದ ಆವ್ ಆವ್
ಒಂತೆ ಗಟ್ಟಿ ಮಾಡ್ಬಿಡು, ಗಂತ ಬರ್ನ ಒಂತೆ ಗಟ್ಟಿ ಮಾಡ್ಬಿಡು. ಹಲೋ ಓ ಕೊಡಪಿರ ಮಲ್ತೀರಾ ಆಪಜಿಗೆತ ಅನ್ನೈತೆ ರಡ್ಡು ಬಾಲ್ದಾಗಲಿ ಗಂತು ಬರ್ನಾಗ ಒಂಚೂರು ಗಟ್ಟಿ ಮಾಡ್ಬಿಡು. ಇರು ಉತ್ತಾರ ಬಣ್ಣಲ್ಲಿ ಬಂತಾವಳು ಬಲೆ ಬಲೆ ಲೆತ್ತನು ಬಲೆ ರಡ್ಡು ಬಾಲ್ದಾಗಲಿ ಬಲೆ ದಾಯಿಗೆ ತಡ ಮಾಡ್ಬಿಡು ಬಲೆ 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 ನಿಗಲಿ ಲೆತ್ತನು ಬಲೆ ಮುಂತಲೆ ನಾರಾಬಿ ಯುವರಾಜೇಂದ್ರ ವಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಕಟ್ಯಾಳ್ರನ್ನರ್ಲು ವಿಜಯ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಸುರುತ ಸೆಮಿಫೈನಲ್ ದ ಸಾಲ್ದಿರ್ಲು ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಕಟ್ಯಾಳ್ರನ್ನರ್ಲು 32ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡಕರ ಕಮಲ ಕುಟ್ಟಾಡ ಭಾಗವಹಿಸಾಯನ ಅಡ್ಡಬಲ ವಿಭಾಗದ 4 ಜತೆರಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಕಟ್ಟದನ ಕೈ ಬಿಟ್ಪಾಲೆ ಬೊಟ್ಟಲೆ ಚಪ್ಪಾಲೆ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರಿನರ್ಲು ವಿಜಯ ಕರೆಕ್ಟ ಬತ್ತನ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರಿನ ಇರ್ಲನಿಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರ್ ಅರಿಗೆ ಚಪ್ಪಾಲೆ ಇದ್ದ 12.57 12.99 ವಿಕ್ರಮ ಕರೆತ್ತ ಶ್ರೀಯುತ ದಯಾನಂದ ರೈಕಳು ಕೋರ್ಮಂಡ ಒಂಜಿ ದೈಹಿಕ ಶಿಕ್ಷಕೆ ಎಂಚ ಕ್ರೀಡೆ ಕ್ರಾಂತಿ ಮಲ್ಪೋಡು ಪಂಡದು ತೊಜಿಪಾದ ಕೊರ್ನಾರು ದಯಾನಂದ ಬಲೆ ಬಲೆ ನಾರಾಯಣ ಬಲೆ ಪುತ್ತೂರು ತಾಲೂಕುಲ ಮಾತ್ರ ಎತ್ತು ಓಲೆ ಒಂಜಿ ಕ್ರೀಡೆ ಬಲೆ 2 ದಿನಕ್ಕೂ ತುಂಬೆ ಪೋದು ನಮ್ಮ ಕಂಬಳಗಿಂಚ ಪೋಪನ ಅಂಚೆ 2 ದಿನಕ್ಕೂ ತುಂಬೆ ಪೋದು ಅಲ್ಪ ಇದೀ ಮಾತ ವ್ಯವಸ್ಥೆ ಎಲ್ಲ ಮಲ್ತೊಂದು ಅಕೇರಿಗೆ ತೀರ್ಪುದ ವ್ಯವಸ್ಥೆ ಎಲ್ಲ ಮಲ್ಪುಡಾರು ಕೋರ್ಮಂಡ ದಯಾನಂದ ರೈಕಲು ರಾಜ್ಯ ಮಟ್ಟದ ಶಿಕ್ಷಕ ಪ್ರಶಸ್ತಿ ಪಡೆಯಿನಾರು ನಮ್ಮ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕುಟಗುಲ ನಮ್ಮೊಟ್ಟಿಗೆ ಆಗಮಿಸದು ನಮ್ಮೊಟ್ಟಿಗೊಳ್ಳಿರು ಅತ್ಯಂತ ಪ್ರೀತಿಪೂರ್ವಕವಾದ ಶ್ರೀಯುತ ದಯಾನಂದರೈ ಕೋರ್ಮಂಡ ಮೇರೆನು ಪ್ರಿಯೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಕುಮಾರನಾಥೇರು ವಕೀಲರಿಗೆ ಶಾಲ್ದ ಮಾನದಿಗೆ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಓ ಬಲ್ಲುದಲ್ಲಿ ಭಾಗದ ಸೆಮಿಫೈನಲ್ ದ ಸಾಲ್ ಎಂಚ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಮುಂಜಾನೆ ನಂಬರ್ದಲ್ಲಿಗಳ ಅಲ್ಲಿಪಾದ ದೇವಸ್ಥ ಪಡರು ವಿಜಯ್ ವಿ ಕೋಟ್ಯಾಂಡ್ರಗಳ ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯದ ಏರ್ಲೆಗೆ ವಿಜಯಕರ ಅಲ್ಲಿಪಾದ ದೇವಸ್ಥ ಪಡೋರ್ದಾಗ್ಲಿ ಬಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರಗಳ ಉಬಾರಕ್ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸಿರ್ನ 2ನೇ ನಂಬರ್ದಲ್ಲಿಗಳ ವಿಕ್ರಮಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗ್ಲಿಗೆ ವಿಜಯಕರ ಉಬಾರಕ್ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸದಾಗ್ಲಿ ಬಲೆ ಬಲೆ ಗಂತ ಬಲೆ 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 ಗಂಟು ಬಲೆ
ಗಂತಕ್ಕೆ ಬರ್ತೀರಿ ಅಣ್ಣ ಬಲ್ಲಿ ರೆಡ್ ಬಾಲ್ ಬಲ್ಲಿ ಹೊರ ಗೊತ್ತಲ್ಲ ಬಲ್ಲಿ ನಾರಾವಿ ಯುವರಾಜ್ ಚಂದ್ರನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರಿ ನೆರಳು ವಿಜಯ ಕರೆಕ್ಟ್ ವಿಜಯಕರ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರಿ ಅಡ್ಡಪಲಯದರ್ಲಿಗೆ ವಿಕ್ರಮಕರ ನಾರಾವಿ ಯುವರಾಜ್ ಚಂದ್ರನ 2ನೇ ನಂಬರ್ದ ಅಡ್ಡಪಲಯದರ್ಲಿಗೆ ಬಡ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪಲಯದರ್ಲಿನೇ ಪಲಯದ ಮುಟ್ಟಬೇರೆ ಉಳ್ಳೂರು ಕಂದಾವರ ಗಣೇಶರು ಉಳ್ಳೂರು ಕಂದವರ ಗಣೇಶರ ಉಳ್ಳೂರು ಕಂದವರ ಗಣೇಶರೇ ನಾರಾವಿ ಯುವರಾಜ್ ಚಂದ್ರನ 2ನೇ ನಂಬರ್ದಲ್ಲೇನೆ ಪಲಯದ ಮುಟ್ಟಬೇರೆ ಸಾವಿಯ ಗಂಗಯ್ಯ ಪೂಜಾರ್ರೆ ಬಿಯಪ್ಪಾದ ಕೆರಕೋಡಿಗೆ ವಿಕ್ರಮ್ ಶೇಖರ ಪೂಜಾರಿ ನೇರ್ಲೇನೆ ಪಲಯದ ಮುಟ್ಟಬೇರೆ ನೆತ್ತ ಬೆರಿಕೆ ನಾವರದಲ್ಲಿ ಸಾಲದಾಗಲ್ಲ ನಾ ಕಲ್ಲೇರಿ ಪಂಜಿ ಕೊಡೆಯಲ್ಲಿ ಗೊತ್ತದಾಗಲ್ಲ ನೆಲ್ಲಿಕಾರ ಸ್ವಸ್ತಿಗೆ ಯೋಬಾಂಧವಿರಲ್ಲ ನಿಟ ಪ್ರಭಾರದಾಗಲ್ಲ ಪಡಲು ಬೇಲಿ ಭಂಡಾರ ಮಣ್ಣ ತಗಲಿ ಮೆಜಾರು ಹರಿಮೀನಾಕ್ಷಿ ತೋಟದಾಗಲ್ಲ ಉಪ್ಪಿನಂಗಡಿ ಕರಾಯದಾಗಲಿ ನಲ್ಲೂರು ಬಜಗಳಿದಾಗಲ್ಲ ಮುನಿಯಾಲ್ದಾಗಲ್ಲ ಅಣ್ಣ ನಾವರದಲ್ಲಿ ಭಾಗದ ಸಾಲದಾಗಲ್ಲ ತಾರೋಡು ಅಣ್ಣ ಕಲ್ಲೇರಿದಾಗಲ್ಲ ನೆಲ್ಲಿಕಾರದಾಗಲ್ಲ ಬಲೆ ಕರೆತಲೆ ಬಲೆ ಹಲೋ ಓ ಸೆಮಿಫೈನಲ್ ಸಾಲದಿರಲು ತಯಾರೋಡು ಬಲದ ಮಲಗಲಿ ನಾವಿರ್ದ ಇಲ್ಲಿ ಭಾಗದ ಒಂಜೆ 4 ಸಾಲದ ಬೆರೇಕೆ ಕೊಳಕೆರುವತ್ತೂರ್ದಾಗಲ ವೇಣೂರು 3 ಕೋಡಿ ಸಿ ವೇಣೂರು 3 ಕೋಡಿ ಬಿ ತಯಾರೋಡು ಪತ್ತೆ ಪತ್ತೆ ಪತ್ ಅಣ್ಣ ನಾವರದಲ್ಲಿ ಸಾಲಾಗಲಿ ಕಲ್ಲೇರಿ ತಗಲು ತಾರಲ್ಲ ನೆಲ್ಲಿಕಾರ ತಗಲಾರ ಅಣ್ಣ ನೆಲ್ಲಿಕಾರ ತಗಲು ಬಲೆ ನಾರಾವಿ ಯುವರಾಜ್ ಚಂದ್ರನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಿಯಪ್ಪಾದ ಕೆರಕೋಡಿಗೆ ವಿಕ್ರಮ್ ಶೇಖರ ಪೂಜಾರಿ ನೆರಳು ವಿಜಯ ಕರೆಕ್ಟ್ ನಾರಾವಿ ಯುವರಾಜೇನ್ಯರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಿಯಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಬುಜಾರ್ನಲ್ಲೂ ವಿಜಯ ಕರೆಟ್ ಬಲೆ ಬಲೆ 2 ಬಾಲಕರ ಬಲೆ ಬಿಡ್ರನೆ ಬಲೆ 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 ಲೆತ್ತನೆ ಬಲೆ 2 ಬಾಲಕರ ಬಲೆ
ನಾರಾವಿ ಯುವರಾಜ್ ಎಂಟ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ ಶೇಖರ ಪೂಜಾರ್ ನೆರಲು ವಿಜಯ ಕರೆಕ್ಟ್. ಬಲೆ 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 ರಟ ಬಾಲ ಲೆತ್ತಡಿ ಬಲೆ ಬುಡ್ರನೆ ಬುಡ್ರನೆ ರಟ ಬಾಲಕ್ಕೆ ಬುಡ್ರನೆ ಉಂತಲೆ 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 ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ഹലോ ಓ ದಾನೇಂದು ಇತ್ತ ಬಿಡ್ರನೆ ಬಲೆ ಉಂತಲೆ ಉಂತದ್ ಸರಿ ಮಲ್ಪಲೆ ನಾರಾವಿ ಯುವರಾಜ್ ಎಂಟ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ ಶೇಖರ ಪೂಜಾರ್ ನೆರಲು ವಿಜಯ ಕರೆಕ್ಟ್. ಅಡ್ಡಬಲದಿ ಭಾಗದ ಕುಡಂಜಿ ಸೆಮಿಫೈನಲ್ ದ ಸಾಲೆ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ್ ನೆರಲು 32ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಡೆ ಭಾಗವಹಿಸ ಅಡ್ಡಬಲದಿ ಭಾಗದ 4 ಜತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ್ ನೆರಳು 11.83 12.62 ಫೈನಲ್ ಪ್ರವೇಶ ಮಲ್ದನ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ್ ನೆರಳಿನ ಬಲಾಯಿಡಿ ಮುಟ್ಟಿನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್. ಅಣ್ಣ ಹಿರೇಬೆಟ್ಟು ಆಕಾಶ್ ಬರಬಲಿ ಅಡ್ಡಬಲ ವಿಭಾಗದ ಫೈನಲ್ ಕರೆದೆಪ್ಪರ ಪೆರಿಯಾವ್ ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರಲ್ಲ ಬಿಯಪ್ಪ ದೆಕ್ಕರೆ ಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ್ಲ ಬರಡನ್. ಕಲ್ಲೇರಿ ಪಂಜಿ ಕೊಡೆಯಲು ಗೊತ್ತು ಹರ್ಷನ್ ಗಯನ್ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್ ನೆಲ್ಲಿಕಾರ ಸ್ವಸ್ತಿಕ್ ಯೋಬಾನ್ ಅವರ ನೆಲ್ಲು ವಿಕ್ರಮ ಕರೆಟ್. ಅಣ್ಣ ಹಿರೇಬೆಟ್ಟು ಆಕಾಶ್ ಹೊರ ಕೂಡಲೇ ಬರೋಡಿರು ಕಲ್ಲೇರಿ ಪಂಜಿಕುಡಿಯಲು ಗೊತ್ತು ಹರ್ಷನ್ ಗಯನ್ ಪೂಜಾರ್ ನೆರಳು ವಿಜಯ ಕರೆಡ್ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರನ್ನ ನಾವೆಡದಲ್ಲಿ ವಿಭಾಗದವರು ವಿಕ್ರಮ ಕರಡಿ ತಯಾರ ಹೊಂದಲಿ ನಾವೆಡ್ದ ಎಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲದವರು ಕರಡಿ ತಯಾರ ಹೊಂದಲ್ಲ. ಕಲ್ಲೇರಿ ಪಂಜಿಕುಡಿಯಲು ಗೊತ್ತು ಹರ್ಷನ್ ಗಯನ್ ಪೂಜಾರ್ ನೆರಳು ವಿಜಯ ಕರೆಟ್ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರ ನೆರಳು ವಿಕ್ರಮ ಕರೆಟ್ ನೆತ್ತ ಬಿರಿ ಸಾಲಿಗೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರನ ರಡ ನಂಬರ್ದಲ್ಲ
ಪನ್ನೋಲಿಬೆಲ್ಲಿ ಭಂಡಾರದ ಮನೆ ದಯಾನಂದ ಕುಲಾಲ್ರ ಎರಡನೇ ನಂಬರ್ದಲ್ಲಿ ತಯಾರಾವಡು ಮಿಜಾರು ಹರಿ ಮೀನಾಕ್ಷಿ ದೊಟ್ಟ ಹರಿಯಪ್ಪ ಶೆಟ್ರಲ ಉಪ್ಪಿನಂಗಡಿ ಕರಾಯ ಮೈರ ರೆನಿಟಾ ರೋಷನ್ ಮೋರಸಿರ್ಲ ತಯಾರಾವಡು అయితే బెరికి నల్లూరు బజగోలి ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ತಯಾರಾವಡು అయితే ಬೆರಿಗೆ ಬಲದಮಲ ವಿಭಾಗದ ಸೆಮಿಫೈನಲ್ ಸಾಲದಾಗಲಿ ತಯಾರಾವಡು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಎರಡನೇ ನಂಬರ್ದಲ್ಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ ಎರಡನೇ ನಂಬರ್ದಲ್ಲಿ ತಯಾರಾವಡು ನೇರ ಬಗರ್ಲಿ ಕೋಡಿಂಬಾಡಿ ಕೃಷ್ಣ ಕೃಪದಲ್ಲಿ ಅನೇಕ ಜನರಿಗೆ ಉದ್ಯೋಗವನ್ನು ನೀಡುವವರು ಭವಿನ್ ಸಾವಜಾನಿ ಅವರು. ಪುತ್ತೂರಿನಲ್ಲಿ ಕೂಡ ಉದ್ಯಮಿಗಳಾಗಿ ನಮಗೆಲ್ಲರಿಗೂ ಧಾರ್ಮಿಕ ಸಾಮಾಜಿಕ ಅನೇಕ ಕೈಂಕರ್ಯಗಳಲ್ಲಿ ಸಹಕಾರವನ್ನು ನೀಡುವವರು ಭವಿನ್ ಸಾವಜಾನಿ ಅವರು. ಇವತ್ತು ಪುತ್ತೂರಿನ ಕಂಬಳಕೂಟಕ್ಕೂ ಕೂಡ ಅತಿಥಿಗಳಾಗಿ ಆಗಮಿಸುವವರು. ಉಪ್ಪಿನಂಗಡಿಯ ಕಂಬಳಕ್ಕೂ ಕೂಡ ನಮ್ಮವರಾಗಿ ಅತಿಥಿಗಳಾಗಿ ಉಪಸ್ಥಿತರಿದ್ದಾರೆ. ಶ್ರೀಯುತ ಭವಿನ್ ಸಾವಜಾನಿ ಅವರಿಗೆ ಉಪ್ಪಿನಂಗಡಿ ಕಂಬಳ ಸಮಿತಿಯ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಶ್ರೀಯುತ ಶ್ರೀನಿವಾಸರವರು ಒಂದು ಬ್ಯಾಂಕಿಂಗ್ ಕ್ಷೇತ್ರದಲ್ಲಿ ಸಂಚಲನವನ್ನು ಮೂಡಿಸಿದ ಕೆನರಾ ಬ್ಯಾಂಕ್ನ ಶಾಖಾ ವ್ಯವಸ್ಥಾಪಕರಾಗಿ ನಮ್ಮೊಂದಿಗಿರುವವರು ಶ್ರೀಯುತ ಶ್ರೀನಿವಾಸರವರು. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಇಂಥ ಕೃಷಿಕರ ಒಂದು ಮನೋರಂಜನೆ ಮತ್ತು ದೈವಿಕ ಹಿನ್ನೆಲೆ ಇರುವ ಈ ಕ್ರೀಡಾಕೂಟಕ್ಕೆ ಶ್ರೀಯುತ ಶ್ರೀನಿವಾಸರವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ಭವಿನ್ ಸಾವಜಾನಿ ಅವರಿಗೆ ಕಂಗುವೆ ವಿಶ್ವನಾಥ್ ಶೆಟ್ಟಿ ಅವರು, ಹಾಗೆ ಶಿವರಾಮ್ ಶೆಟ್ಟಿ ಗೋಲ್ತಮ್ಮ ಜಲ್ರವರು ಶ್ರೀನಿವಾಸರವರಿಗೆ ಶಾಲನ್ನು ನೀಡಿ ವಿನಂತಿಸಿದ್ದೇವೆ. ಹಲೋ ಓ ಸುದೀಪರೇ ಓ ನೆತ್ತ ಬೆರಿಕೆ ಬಲದಮಲ ವಿಭಾಗದ ಒಂಜಿ ಸಾಲ್ ಸೆಮಿಫೈನಲ್ ವೇಣೂರು ಮೂಡುಕೋಡಿ ಬಿ ಕೊಳಕಿರುವತ್ತೂರು ಬಿ ಐತೆ ಬೆರಿಕೆ ನಾವರದಮಲ ವಿಭಾಗಡೆ ಸುರುತ್ತ ಸಾಲಿಗೆ ಬೆಳ್ಳಿಪಾಡಿ ಕೈಪದಾಗಲ ಕುಂಬ್ಳ ಶ್ರೀ ಹರಿನಿಲಯದಾಗಲ ತಯಾರವರು. ಬೆಳ್ಳಿಪಾಡಿ ಕೈಪದಾಗಲ ಕುಂಬ್ಳದಾಗಲ ನಾವರದಮಲ ವಿಭಾಗದ ಸುರುತ್ತ ಸಾಲಿಗೆ ತಯಾರವರು. ಎರಡನೇ ಸಾಲಿಗೆ ಬೋಳದ ಗುತ್ತು ಬಿ ಕಚ್ಚಪದ ಪೆರಂಗಲ್ದಾಗಲಿ ತಯಾರವರು. ಐತೆ ಬೆರಿಕೆ ಬಲದಲ್ಲಿ ಇಟ್ಟೆ ಐತೆ ಬೆರೀತಿ ಸಾಲಿಗೆ ಸುರತ್ಕಲ್ದಾಗಲ ಅಲ್ಲಿಪದ ದೇವಸ ಪಡುವುದಾಗಲ ತಯಾರವರು. ಐತೆ ಬೆರಿಕೆ ಬೆಳವಾಯಿ ಪೇರೋಡಿ ಪುತ್ತಿ ಗುತ್ತಾಗಲ ಉಬಾರ ಕೊಯ್ಲ ಬೊಟ್ಟು ಮಜಲ್ದಾಗಲ ತಯಾರವರು. ನೇರ ಬಗರ್ಲಿ ಇದು ನೇರ ಬಗರ್ದನೆ ಜೀತ್ನಟ ಒಂಜಿ ಬಲ್ ಕಟ್ಟೊಂತೀರು ಅಂದ ನೆತ್ತ ಬೆರಿಸಿ ಸಾಲಾಗಲಿ ಕರೆಕ್ಟ್ ಬತ್ತರೆ ನೆತ್ತ ಬೆರಿತ ಸಾಲದಾಗಲು ಅದು ನೀರೆಲ್ದ ವ್ಯವಸ್ಥೆ ಉಂಡತ್ತೆ ಉಲೈ ಒಂದೊಂದು ಅಲ್ಲ ಬಲೆ ನೀಟ ಬರ ಮಾಡಿದಾಗಲ ಪಡೋಲು ಬೆಲೆ ಬಡ ಮನೆ ತಗಲು ಬಲೆ ಕರೆತಲೆ ಬಲೆ ಶ್ರೀಯುತ ಹರ್ಷಕುಮಾರ್ ರೈ ಮಾಡಾವು ಕುರಿಯ ಏಳ್ನಾಡು ಗೊತ್ತು ಯುವ ಬಂಟರ ಸಂಘದ ಒರಿ ಅಧ್ಯಕ್ಷ ಒಂದು ಬೇತೆ ಬೇತೆ ನಮೂನೆದ
ಒಂಜಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ವ್ಯವಸ್ಥೆಲೆಡೆ ಸೇವೆ ಮಲ್ತೊಂದು ಪುನಾರು ಹರ್ಷಕುಮಾರ್ ರೈ ಮಾಡವು ಕುರಿಯ ಏಲ್ನಾಡು ಗೊತ್ತು ಅರೇನು ಉಪಾರದ 38 ವರ್ಷದ ಕೂಟಗೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ವಿಜಯಕುಮಾರ್ ಚೀಮುಳ್ಳು ಕಂಬಳದ ಸಮಿತಿಯ ಸದಸ್ಯರೇನು ಶಾಲ್ ಕೂಟದ ಈ ಪೊರ್ತುಡು ಮೋಕೆ ಸ್ವಾಗತ ಮಲ್ತರು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬಲೆ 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 ರಡ್ ಬಾಲ್ದಾಗಲ ಬಲೆ ಕಲ್ಲೇರಿ ಪಂಜಕೊಡೆಯಲ್ಲಿ ಗೊತ್ತು ಹರ್ಷನ್ ಗಯನ್ ಬುಜಾರ್ ನೆಲು ವಿಜಯ ಕರೆಟ್ ನೆಲ್ಲಿಕಾರ ಸ್ವಸ್ತಿಕ ಯುವ ಬಾಂಧವರ ನೆಲು ವಿಕ್ರಮ ಕರೆಟ್ ಅನ್ನೇತ ರಡ್ ಬಾಲ್ದಾಗಲ ಬಿಡ್ರೆ ಬಲೆ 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 ಲೆತ್ತನು ಬಲೆ ಉಂತಲೆ ಏರು ಉಂತಲೆ ನಿಗಲುತ್ತಾನೆ ಬಲೆ ಆಗಲಿ ಉತ್ತದೆ ಬಲೆ ಉಂತಲೆ. ಹಲೋ ಸುದೀಪರೇ, 1 ಮಿನಿಟ್ ಕರೆಕ್ಟ್ ನೀರು ಯಾವೋ ಬೋಟೋ ಕರೆಕ್ಟ್ ನೀರು ಯಾವಂದ ಓ ಕರೆಕ್ಟ್ ನೀರು ಯಾವಂದ ಅದು ಯಾವ ಯಾನೆ ಕಿರಡಕ್ಕೆ ನಲ್ಪ ಏನ ಬಂದ್ಪರಾಗ್ಲಿ ಈತ ಕರೆಕ್ಟ್ ಇತ್ತು ನಗ್ಲಿ ಕರೆಕ್ಟ್ ಇತ್ತನಾಗಲ್ದಾಲ ಸುದ್ದಿಜ್ಜಿ ಅಂದಿಜ್ಜ ತಪ್ಪನೆ ನೀರು ಬರೋಡು ಇನಿದಾಲ ಗೊತ್ತಾಪ್ಜಿ ನೀ ದೊಂಬುದ ಪೆಟ್ಟು ಜಾಸ್ತಿ ಉಂಡತಿ ಉಂತಲೆ ಉಂತದ ಸರಿ ಮಲ್ಪಲೆ ಏರು ನಡಪ ಹೊಡ್ಚಿ ಬಲೆ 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 ನಡ ಬಲೆ ಬಲೆ ಲೆತ್ತಡಿ ಬಲೆ ಉಂತಲೆ ಹಲೋ ಓ ನಡುಟ್ಟು ಬೋಟ್ ಉಂತುಂದಲ್ಲ ಪೆಟ್ರೋಲ್ ಖಾಲಿ ಅಂಡ ಅಯ್ಯಯ್ಯ ಎಂತ ಮಾರೆ ತಾನ ಬಿಡಿತೆ ದತ್ತ ಮಲ್ಪುಂಡು ಒಂಜಿ ಆಚಾರಗಳು ನೀರು ಬಟನ್ ರಾಟ ಅಂತ ಹೋಗುಂದು ಬೊಕ್ಕೊಂದು ನಡುಟ್ಟು ಇತ್ತೆ ಅದೋಟು ಹೋಗುಂದು ಈರು ಪನೋರ್ಚಿ ಮಾರ್ರೆ ಐಟು ಕುಲ್ದನಾಗ್ಲಿ ಪೋಡ್ಗೆ ಅವು ಓಡಿಗೆ ಅಡೆ ಕೇಂಡಾವೆ ಕೇಂಡಲ್ಲ ಓಡಿಗೆ ಧೈರ್ಯ ಆಗ್ಲಿಲ್ಲ ಪೋಂಡಿ ಬಿದಂಡು ಇದನ್ನ ಬಿದನ್ ಬಿದನ್ ಅದೂ ನೀರಿಡು ಮೀನು ಪೆಟ್ರೋಲ್ ಖಾಲಿ ಅಂಡ ಪಚ್ಚಿತ್ತಿ ಅತ್ತಿ ಅವನ್ ಅಂಚಿ ಲಾಗ್ಯಾರಲ್ಲ ಹತ್ತಿ ಇಂಚಿ ಬರಲ್ಲ ಹತ್ತು ಬಲೆ ಬಲೆ ರಡ್ಡ ಬಾಲ್ದಾಗಲ ಬಲೆ
ಅವು ನೀರು ಉಲ್ಟಾ ರಟ್ಟೋಡು ಅಂಚಿ ಎದುರುಗು ಉಂತಲೆ ಏರು ಉಂತದ ಸರಿ ಮಲ್ಪಲಿ ಫಿರಬಲೆ ಅಣ್ಣ ಫಿರಬಲೆ ರೆಡ್ ಬಾಲ್ ಫಿರಬಲೆ ಹಲೋ ಓ ಒಂದು ಆದೈತ ಕತೆ ಎರ್ಲು ನಾಲ್ಲ ಬಾರಿ ಬಡ್ಲು ಉಂತುವ ಹಾ ದಾದ ಕತೆ ಬಂದ್ ಮಲ್ನಿಗೆ ಬೊಕ್ಕ ದಾಯಿ ಉಂತಾವು ಜೇರಿ ಮಗುಲ್ ದಾಯಿಗೆ ಅಂಚ ಮಲ್ಪುನು ಉಂತು ನೆರ್ಲೇನು ಉಂತಾವಡತ್ತಕಂತಿಡೆ ಬಲೆ ರೆಡ್ ಬಾಲ್ ಚತಿ ಕಟ್ಟುನು ಬಲೆ ಉಂತಂದ ನೆರ್ಲನ್ನು ಒಂಜಿ ಲೆಕ್ಕ ಬೇತೆ ಸಾವಿರಾರು ರೀತಿಯ ಪ್ರಯತ್ನ ಬರೋಡಾಮು ನಾ ಉಂತು ನೆರ್ಲೆಗೆ ಇಂಚ ಮಲ್ತಿರ್ದಂಡ ಆಯ್ಜಿ ಮೊಗಲು ಇಂಚೆನೆ ಮಲ್ಪಡು ದುಮ್ಮು ಪಿರ ಪೋಂದಿ ಪಡ ಸುದೀಪರ ಅವೇ ಮನಿ ಬಂದು ಬರ್ಚಿ ಮಣಿಪುರ ಬರ್ಚಿ ಮುಳು ಕುಳೊಂದು ನಗ್ಲಿತ್ತಲ್ಲ ಹಾಕೊಂಡು ಬೋಪೇರು ಪಾಡು ಅಣ್ಣ ಬಲೆ ರೆಡ್ ಬಾಲ್ ತಗಲ ಲೆತ್ತು ನೀ ಬಲೆ ದಾಯಿ ತಡ ಮಲ್ಪನ್ ಬಲೆ ಉಮೇಶ್ ನೆರೆಗೆ ಮಂಡೆ ಬೆಚ್ಚ ಹೇಗೆ ಮೊಗಲು ಈ ತಡ ಮಲ್ತಿರ ನಂಡ ಕುಳೊಂದು ನಗ್ಲಿ ಹಾಕೊಂಡು ಬೋಪೇರತ್ತ ಅದೇ ಹಾ ಕುಳೊಂದು ನಗ್ಲಿ ಹಾಕೊಂಡು ಬೋಯಿರಂಡ ಎಲ್ಲ ಎರಡು ನಿಕ್ಕೇನು ನಿಗ್ಲ ಇಂಚಿನ ಕಂಬಳ ಎಷ್ಟು ಲೇಟ್ ಮಲ್ಪಾರ ಬಲೆ ಆರೈತೆ ಬರ್ರ ಬಂತು ಮಾತ ಹಲೋ ಓ ಆ ಬಜೋಗಲ್ದಾರವ್ರಿಗೆ ಫೋನ್ ಮಲ್ತೀರಿ ಅಭಿಯನ್ನು ಹಾ ಸುದೀಪರಿಗೆ ಕುಡಿದ ಕಂಬಳ ಪಾರಜ್ಜಾಗೆ ಒಂದೊಂದು ಮುಗ್ಗಡೆ ಆಯ್ತು ಮುಗಿತದ್ದು ಪಾರಜ್ಜಾಗೇಂಡಿರಿ ಆಯ್ಕೆ ಬೇಗ ಮುಗಿಪಾಡು ಒಂದೇ ಪ್ರಯತ್ನ ಬರೋಡು ಒಂದು ಸುದೀಪರ್ಲಾಗೆ ಬಲೆ ರೆಡ್ ಬಾಲ್ ತಗಲ ಬಲೆ ಅಣ್ಣ ಬಿಯಪ್ಪ ಅದೇ ಕೆರಕೋಡಿ ಗೊತ್ತು ತಗಲಿ ಬರೋಣ ಕಲ್ಲೇರಿ ಪಂಜಿ ಕೊಡೆಯಲು ಗೊತ್ತು ಅರ್ಷನ್ ಗಯಾನ್ ಪೂಜಾರ್ನಲ್ಲಿ ವಿಜಯ ಕರೆಕ್ಟ್ ನೆಲ್ಲಿಕಾರ ಸ್ವಸ್ತಿಕ್ ಯುವ ಬಾಂಧವರಿನಲ್ಲಿ ವಿಕ್ರಮ ಕರೆಕ್ಟ್ ಹಲೋ ಓ ಒಂದು ವಾಣ ಮುಂದ ಬೋಟ್ ಒಂದು ಗೊತ್ತಾಗ್ತೈತಿ ಸಂದರ್ಭ ಅಂದ ಐದಲ್ಲ ಒಂದು ವಾಣ ಮುಂದ ಬೋಟ್ ಒಂದು ಗೊತ್ತಾಬಜಿ ಹಾ ಈ ಪಾಯಸದ ಅಂಟೆಡ್ ಕೈಸಟ್ಟಿ ಬಾರ್ದ ಪಾಯಸ ಅಲಡ್ಡ ಇಲ್ಲಕನೆ ಅಂಚೋರ ಮಗುರ್ನು ಇಂಚೋರ ಮಗುರುಂಡಿ ಈರು ಕುಲ್ದು ಜರ ಅಂದೈತಿ ಇದೆ ಮಟ್ಟದೆ ಅತ್ ಯಾನು ಬೋಟಿಂಗ್ ಅಂಚೆನೈತಿ ಅಂತ ಹಿಡ್ದಲ್ಲ ಒಂದೊಂದು ವಿಶೇಷ ರೀತಿ ಹಿಡಿದು ಸರ್ತ ಹೋಗ್ಬಿಟ್ಟು ದೋಣಿ
ಹಲೋ ಓ ಧೋನಿ ಅಂಡ ಸರ್ತ ಬೋಬುಡು ಒಂದು ಒಂದಾಣ ಒಂಚೂರು ಅಂಚಿಂಚು ಮಗರೊಂದೇ ಹೋಗ್ಬಂ ಅಂದ ಹಾ ಓ ಯಾನ್ ಬಾಲೆ ತೂತುನೆ ಜೀತ್ನೆಟ ಈ ರಾಣಿ ಕಡಲ್ ಮೀಂದ ಬುಡ್ಪಾರ ಬುಡ್ಪೇರ ಬುಡ್ಪ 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 ಉಂತಲೆ ನಡಪ್ಪ ಹೊಡ್ಚೀರು ಉಂತಲೆ ಬಿಯಪ್ಪ ಅದೇ ಕೆರೆಕೋಡಿ ಗೊತ್ತು ತಗ್ಲಿ ಬರೋಡಣ ಪೆರಿಯೋದಾಗ್ಲಿ ಬರ್ತೇರಿ ಫೈನಲ್ ಕರೆದ ಪರ ನಿಗ್ಲಿ ಬರೋಡು ಹಲೋ ಓ ಸುದೀಪರೆ ಒಂದು ಬಾರಿ ಬರ್ತಾನೆ ಏತ್ ಬರ್ತು ಕರೆಗೆ ಬರ್ತೇರಿ ಈತ್ ಬರ್ತು ಮುಟ್ಟ ಬೋಡ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ವರ್ಷನ್ ಗಯಾನ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್ ನೆಲ್ಲಿಕಾರ ಸ್ವಸ್ತಿಕ್ ಯುವ ಬಾಂಧವರ್ನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನಲ್ಲೂ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರನ 11.76 11.97 ವಿಕ್ರಮ ಕರೆತ ಅಣ್ಣ ಬಲೆ ಪಣಾಲು ಬೆಲೆ ಬಲೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಿನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಪನೇಲು ಬೆಲೆ ಭಂಡಾರದ ಮನೆ ದಯಾನಂದ ಕುಲಾಲ್ರಿನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಪಣೋಲು ಬೇಲು ಭಂಡಾರದ ಮನೆ ದಯಾನಂದ ಕುಲಾಲ್ರನ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆ ಪಣೋಲು ಬೇಲು ಭಂಡಾರ ಮನೆ ತಗಲಿಗೆ ವಿಜಯ ಕರೆ ನಿಟ್ಟಪರಪಾಡಿದಾಗ್ಲಿ ಅಣ್ಣ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದಾಗಲ್ಲ ಉಪ್ಪಿನ ಗಡಿಕರ ಇದಾಗಲ್ಲ ಬಲ್ಲೆ ಕರೆತಲ್ಲ ಬಲೆ ಅದೇ ಬಳಿಕ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆ ದಿನೇಶ್ ಭಂಡಾರಲ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಅದೇ ಬಳಿಕ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲದೆಲ್ಲ ತಾರವಡು ಕೊಳಕೆರೆ ಉತ್ತರದಾಗಲ್ಲ ವೇಣೂರು ಮೂಡ್ಕೊಂಡಿದಾಗಲಿ ಹಲೋ ಓ ಬಲ್ಲದ ಮಲ್ಲ ಸಾಲದಾಗ್ಲಿ ತಯಾರವಡಣ ನಾವಿರದಲ್ಲಿ ವಿಭಾಗದ ಈ ಸಾಲ ತಂದ್ರೆ 2 ಸಾಲ ಮಾತ್ರ ಬಾಕಿ ಆಯ್ತಾ ಬರೀಕೆ ಸೆಮಿಫೈನಲ್ ಬಲ್ಲದ ಮಲ್ಲ ವಿಭಾಗದ ಸಾಲದಾಗ್ಲಿ ತಯಾರವಡು
ಹಲೋ ಓ ಅಡ್ಡಬಲದಲ್ಲಿನ ಫೈನಲ್ ಕರೆದತ್ತಿರಿ ಎಂಚ ವಿಜಯಕರ ಏರಿಗೆ ಗುತ್ತು ನವೀನ್ ಚಂದ್ರ ಗಟ್ಯಾಳ್ರ ನಿರ್ಲೆಗೆ ಆ. ವಿಕ್ರಮಕರ ಬಿಯಪ್ಪ ದೆಕ್ಕರ ಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಪೂಜಾರ್ ನಿರ್ಲೆಗೆ ಹಾ ಉಡುಪಿ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ನಿಕಟಪೂರ್ವ ಸದಸ್ಯರು ಹಾ ಮಿಯಾರು ಕಂಬಳನ್ನು ಬಾರಿ ಪೊರ್ಲೂರು ಯಶಸ್ವಿ ನಿಭಾಯಿಸುವ ಅಲ್ಪ ಪ್ರಮುಖವಾಗಿ ನಂಚಿನ ಪಾತ್ರವನ್ನು ವಹಿಸಾಯಿನಾರು ಹಾ ಕೊಳಕಿರುವತ್ತೂರು ಉದಯಸ್ ಕೋಟ್ಯಾನ್ರು ಹಾ ಈ ಪುರ್ತುಡು ಈ ಕಂಬಳ ಕುಟುಕ ಆಗಮಿಸಿದರೆ ಕೊಳಕಿರುವತ್ತೂರು ಉದಯಸ್ ಕೋಟ್ಯಾನ್ರನ್ನು ಸೇರಿದ ನಮತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕುಟುಕದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಹಾ ಹಲೋ ಓ ಉಮೇಶ್ ಏನಾರು ಓ ಉಮೇಶ್ ಏನಾರು ನಂದಾವರ ಉಮೇಶ್ ಏನಾರು ಅಲ್ಪ ಇರ್ನ ಆ ಬೇಟಿ ಎರಡು ಜನ ಉಲಾಯ್ ಬತ್ತಿದ್ರು ಅಗ್ಲಿನ ಪಿದ್ದೆ ಕಡ್ಬಿಡೋರು ಉಮೇಶರ ಅಲ್ಪನ ಅಲ್ಪನ ಉಮೇಶನ ಓ ಉಮೇಶನಾರು ಅವ್ರು ಪೋಯ್ ನೀನು ಅಲ್ಪ ಆಗ್ಲಿನ ಆ ಬೇಲಿ ಹಿಡಿದು ಪಿದ್ದೆ ಕಡಪಲ್ಲಿಗೆ ಆಗ್ಲಿ ಆಗ್ಲಿ ಆ ಜವನೀರು ಬೇಲಿ ಹಿಡಿದು ಪಿದ್ದೆ ಪೋಡು ಅಣ್ಣ ಇರ್ಲೇನು ತಿರ್ಗಾರಾಜಿ ಬಲೆ ಗಂಡು ಬಲೆ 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 ರಟ್ ಬಲೆ ಬಲೆ ಸುದೀಪರೇ ಓ ಈರ್ನ ವಿಶ್ರಾಂತಿ ಪೊರ್ತುಡು ಹಾ ಈರ್ ಬೋಟುಡು ಕುಲ್ದಾರತ ಅಂದು ಇನ್ನು ಕುಡರು ಕುಲ್ಲು ಅವಕಾಶ ಉಂಡಿರೆಗೆ ಅಂದ ಮುರಳೀಧರ್ ರೈಕುಲು ಏರು? ತುಂಬೋಪೇರು ಮಟಂದ ಬಿಟ್ಟು ಮುರಳೀಧರ್ ರೈಕುಲು ಹಾ ಇರೆಲ್ಲ ತುಂಬೋಪೇರವೆ ಮುಳ್ಳು ಕೆಲವು ಜನ ತುಂಜಿ ಆಕ್ಷೇಪ ಒಂದುಂಡು ಸುದ್ದಿಸರೆ ಸತ್ಯರೆ ದಾದ ಆಕ್ಷೇಪ ಬಾಕಿ ಎಂಗ್ಲಿಗೆ ಬರೋದು ಜಾನ್ ಏರೆಗೆ ನಮ್ಮಲ್ಲಿ ಸುದ್ದಿಸರೆಗೆ ಆರೆಗಳುಂಡು ಅರೆ ಕೊಂಚ ಬೋಟು ಹುಡುಕಲು ಮನಸ್ಸಾತ ನಿತ್ತೆ ಮಾತಾ ತಿರುಪುಗಾರನಗ್ಲೆಗಳು ಉಂಡುಗೆ ಬಲೆ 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 ಅಣ್ಣ ಬಲೆ ರಟ್ ಬಲೆ ಬಲೆ ಕಂಬಳ ಸಮಿತಿ ಲೆಕ್ಕಡು ಹ್ಮ್ ಮಾತಾ ತಿರುಪುಗಾರನಗ್ಲೆಗಳು ಉಂಡುಗೆ ಬಲೆ ಅಣ್ಣ ಬಲೆ ರಟ್ ಬಲೆ ಬಲೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್ ಪಣೋಲು ಬೈಲು ಬಂಡಾರದ ಮನೆ ದಯಾನಂದ ಕೊಲ್ಲಾಳ್ರನ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಲೆ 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 ರಟ ಬಾಲಕಲ ಬಲೆ ಶ್ರೀಯುತ ವಸಂತ ಮಜಲು ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರ ಒಂದು ಆ ಭಾಗದ ಧಾರ್ಮಿಕ ಕೈಂಕರ್ಯಡು ತನ್ನ ಕೈನ ಜೋಡಿಸವನಾರು ಒಂಜಿ ಉದ್ಯಮ ಮಲ್ತೊಂದು ಆ ಉದ್ಯಮ ಒಂಜಿ 10 ಜನಕ್ಕೂ ಕೆಲಸ ಕೊರ್ಪುನಾರು ಅಕಲ್ನ ಇಲ್ಲದ ಬಲ್ಪುನ ಅರಳಿಸವನಾರು ಸಹಕಾರಿ ಕ್ಷೇತ್ರದ ಆ ಭಾಗದ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ಕೆಲಸ ಕಾರ್ಯ ಮಲ್ಪುನಾರು ಮಾತಾಡಿಗಳ ಬೋಡಿತಾರ ಪನ್ಪುಣ ಎಗ್ಗರ್ಮೆ ಅವು ವಸಂತ ಮಜಲ್ರೆಗುಂಡು ಶ್ರೀಯುತ ವಸಂತ ಮಜಲ್ರೇನ ಅತ್ಯಂತ ಗೌರವಪೂರ್ವಕವಾದ ನಮ್ಮ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕುಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಚಂದ್ರಶೇಖರ ಮಡಿವಾಳ್ರು ಸಮಿತಿದ ಪದಾಧಿಕಾರಿಗಳು ಅರೆ ಶಾಲ್ದ ಮಾನದಿಗೆ ಮಲ್ಪಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲ
ಗಂತಕ್ಕೆ ಬರ್ತಾರೆ ನಾರ್ಪುರ ಪಕರ್ದು ಹೊರ ಗಂತರು ಬತ್ತು ಉಂತುದಾಂಡು ಇತ್ತೆ ಪಿರಮಲ್ತ ಬಿಡ್ರನಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ ದರ್ಲು ವಿಜಯ ಕರೆಟ್ ಪನೋಲಿ ಬೈಲು ಭಂಡಾರದ ಮನೆ ದಯಾನಂದ ಕುಲಾಲ್ರನ ರಡ ನಂಬರ್ ದರ್ಲು ವಿಕ್ರಮ ಕರೆಟ್ ಬಲೆ ಬಲೆ ರಡ್ಡ ಬಲಗಲೆ ಬಲೆ ಹಲೋ ಓ ಏನಾಯ್ತು ಇತ್ತೆ ಬಿಡ್ರನಿ ಅಂದ ನಿಘಂಟ್ರಿ ಮೂರ್ತರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಪನೋಲಿ ಬೆಲ್ಲ ಭಂಡಾರದ ಮನೆ ದಯಾನಂದ ಕುಲಾಲ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರುತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡನೇ ನಂಬರ್ದಲ್ಲೂ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡನೇ ನಂಬರ್ದ 11.49 11.94 ವಿಕ್ರಮ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೀಟ್ ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮೊರಸೆರ್ನೆಲ್ಲು ವಿಜಯ ಕರೀಟ್ ಉಪ್ಪಿನಂಗಡಿ ಬ್ಯಾಂಕ್ ಆಫ್ ಬರೋಡದ ಶಾಖಾ ವ್ಯವಸ್ಥಾಪಕರು ಬ್ಯಾಂಕ್ ನಮ್ಮೆಲ್ಲರ ಕೃಷಿಕರ ಒಂದು ಜೀವನಾಡಿ. ಈ ಕೃಷಿಕರಿಗಾಗಿ ಆರ್ಥಿಕ ವ್ಯವಹಾರಗಳನ್ನು ಮಾಡುವುದಕ್ಕಾಗಿ ಒಂದು ಸರ್ವ ರೀತಿಯ ಸಹಕಾರವನ್ನು ನೀಡುವವರು ಉಪ್ಪಿನಂಗಡಿ ಬ್ಯಾಂಕ್ ಆಫ್ ಬರೋಡದವರು. ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ನಮ್ಮ ಕಂಬಳದಲ್ಲಿ ಉಪಸ್ಥಿತರಿದ್ದಾರೆ ಶಾಖಾ ವ್ಯವಸ್ಥಾಪಕರಾದ ಶ್ರೀಯುತ ವಿಶ್ರುತರವರು.
ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ನಮ್ಮ ಕೋಶಾಧಿಕಾರಿಗಳಾದಂಥ ಶ್ರೀಯುತ ಹೆಗ್ಡೆತ್ತೂರು ಸೀತಾರಾಮ್ ಶೆಟ್ಟಿ ಅವರು, ಯಾಕಂತ ಹೇಳಿದ್ರೆ ವಿಜಯ ಬ್ಯಾಂಕಿನ ನಿವೃತ್ತ ಹಿರಿಯ ಶಾಖಾ ವ್ಯವಸ್ಥಾಪಕರು ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ಅವರು, ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆಲವು ವಿಕ್ರಮ ಕರೆಟ್, ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮೊರಸರ್ ನೆಲವು ವಿಜಯ ಕರೆಟ್. ಅದು ಹಿಂದೆ ವಿಜಯ ಬ್ಯಾಂಕ್ ಎಂಬುದನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳುತ್ತಾ ಅವರಿಗೆ ಪ್ರೀತಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ರಡ್ಡು ಪಾದಗಲಿ ಪಿರ ಬೆಲೆ ಅವರ ಉತ್ತಲೆ ಬೆಲೆ. ಹಲೋ ಓ ಸರೆ ಓ ಈ ಕಮಲ ಪೂರ ಮುಗಿದು ಇನ್ನಿತ್ತ ಈ ವರ್ಷದ ಪೂರ ಕಮಲ ಮುಗಿದು ನಮಗೆ ಕೊಂಚ ಮದ್ಮೆ ಬರೋಂಡು ಮದ್ಮೆಯರು ಉಳ್ಳೇರ ಕರೆಕ್ಟ್ ಮದ್ಮೆಯರು ಕರೆಕ್ಟ್ ಉಳ್ಳೇರು ಆಚೆ ಮದ್ಮೆಯರು ಹೆಚ್ಚು ಬರ್ತು ದೊಂಬುಡು ನನ್ನ ಕಪ್ಪಾಪೇರು ಆಚೆ ಈ ಸಾಲಿನ ತಡಮಲ್ ಬರಬಲ್ಲಿ ಪ್ರವೀಣ್ ಕೋಟ್ಯಾನ್ರು ಪಣಪಿಲ್ಲ ಪ್ರವೀಣ್ ಕೋಟ್ಯಾನ್ರು ಇನ್ನೊಂದು ಪಣಪಿಲ್ಲ ಕಮಲ ನಡ್ಪಾರುಂಡು ಅಂದಂದ ಐತಲ್ಲ ಕಮಲದ ಉಸ್ತುವಾರಿ ಉಂಡರಿ ಕಮಲದ ಒಂದು ಜವಾಬ್ದಾರಿ ಎಲ್ಲ ಉಂಡರಿ. ಏಪ್ರಿಲ್ 22 ಗದನ್ನ ಮದ್ಮೇರು ಏಪ್ರಿಲ್ 26 ಅಂದಂದ ದಿನೊಂದು ಐಕೆ ನೀ ಪ್ರಚಾರ ಮಲ್ತೀನಿ. ಓ ಆನಿ ಎಲೆಕ್ಷನ್ ಅತ್ತೆ ಲಾಯ್ಕಾಂಡ್ ನೀತಿ ಸಂಹಿತ ಜಾರಿ ಪುಂಡು ಜನ ಮಾತ್ರ ಒಂದೇ ಏತು ಒಂಜ 50 ಜನ ಹೊರ ಸೇರ ಮಾತ್ರ ಅದೇ ಬಲೆ ಬಲೆ ರಡ್ ಬಾಲ್ಗಳು ಬಲೆ ಬುಡ್ರನೆ ಬಲೆ. ಮೆಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆಲವು ವಿಕ್ರಮ ಕರೆಟ್, ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮೊರಸರ್ ನೆಲವು ವಿಜಯ ಕರೆಟ್. ನೆತೆ ಬೇರೆ ನಲ್ಲೂರು ಬಜೆಗಳಿದ್ದಾಗಲ್ಲ ಮುನಿಯಾಲ್ದಾಗಲಿ ಅನ್ನ ನಲ್ಲೂರು ಬಜೆಗಳಿದ್ದಾಗ ಬಲೆ ಕರೆತಲೆ ಬಲೆ. ಶ್ರೀಯುತ ಉಮನಾ ಶೆಟ್ಟಿ ಪ್ರತಿ ವರ್ಷಗಳ ಕಂಬಳದೊಂಜಿ ಭಿನ್ನಯಾದತ್ತೆ ಕಂಬಳದೊಂಜಿ ಸದಸ್ಯ ಆದ ಬತ್ತದ ಭಾಗವಹಿಸುವన్నారు. ಈ ವರ್ಷಲ ನಮ್ಮೊಟ್ಟಿಗೆ ಕೆಲವು ದಿನೊಟ್ಟು ನಮ್ಮೊಟ್ಟಿಗೆ ಶ್ರೀಯುತ ಉಮನಾ ಶೆಟ್ಟಿ ಕಲೆಂಜ ಪೆರ್ನೆ ತಾಲೂಕು ಪುತ್ತೂರು ತಾಲೂಕದ ಪುತ್ತೂರು ವಿಧಾನಸಭಾ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಉಪ್ಪಿನಂಗಡಿ ಕರಾಯ ಮೈರಾ ರೆನಿಟಾ ರೋಷನ್ ಮೊರಸರ್ ನೆರಳು ವಿಕ್ರಮ ಕರೆತ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರಳು 12:38 12:44. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಜಯ ಕರೆಟ್, ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಮಾತ ವಿಚಾರದಾರಿಲ್ಲ ನಮ್ಮೊಟ್ಟಿಗೆ ಪುನಾರು ಶ್ರೀಯುತ ಅಣ್ಣ ಬಲದ ಮಲ್ಲ ಸಾಲದಾಗಲು ಶೆಟ್ಟಿ ವೇಣೂರು ಮೂಡಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡ ನಂಬರ್ದಲ್ಲೂ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ ರಡ ನಂಬರ್ದಲ್ಲೋ ಅಣ್ಣ ನೆತ್ತ ಬೇರೆ ನೆಗಲಿಗೆ ಸಾಲ ಬಲೆ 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 ಸಂಘಟನಾ ಅಣ್ಣ ವೇಣೂರು ಮೂಡಕೋಡಿ ಬಿ ಶೆಟ್ಟಿಗೆ ಸಾಲದ ಕೊಳಕೆ 20 ದಕ್ಕಲು ಬರ್ತಾರೆ ವಿನಂತಿ ಮಾಡ್ತೊಂದಿಲ್ಲ. ವೇಣೂರು ಮೂಡಕೋಡಿ ದಕ್ಕಲ ನಿಕ್ಲು ಕೋಡ್ಲೆ ಬರಡು ಐತ ಬೇರೆ ನಾವರ್ದ ಮಲ್ಲ ಸಾಲ ದಕ್ಕಲು ತಯಾರಾವಡು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದಲ್ಲೋಳ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಲ್ಲೋ ನಿಕುಲ ತಯಾರಾವಡನ ನಾವರ್ದ ಮಲ್ಲ ಸಾಲ ದಕ್ಕಲು ಐತ ಬೇರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಲ ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡಿಯರ್ನರ್ಲಿಗೆ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲ್ಲುದ ಎಲ್ಲಿಯ ಸೆಮಿಫೈನಲ್ ಸಾಲದ ಕುಲನ ತಯಾರಾವಡು ಅಣ್ಣ ಬರೀ ಬಲೆ ನಿಕುಲ್ ಬಲೆ ಏನಾರು ಪಕರ್ಲಿ ವಿಜಯಕರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆಲೆಗೆ ವಿಕ್ರಮಕರ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಿಗೆ ಬಲೆ ಬಲೆ ಗಂತ ಬಲೆ ಅಣ್ಣ ವೇಣೂರು ಮೂಡಕೋಡಿ ಬಿ ಅಣ್ಣ ಬರೋಡ್ ನಿಕಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ನೆರಳು. ಹಲೋ ಓ ಇದು ಬೇರೆ ಬಲ್ಲ ಮಲ್ಲ ಸಾಲತ್ತ ಅಂದ ಏರ್ ಬತ್ತೀರಿ ಕೊಳಕ್ಕೆ 20 ತಕ್ಕಲು ಬರ್ತೀರಿ ವೇಣೂರು ಮೂಡಕೋಡಿ ಬಿ ಬರೋಡು ಆಯ್ತಾ ಬೇರೆ ನಾವರ್ದ ಮಲ್ಲ ಸಾಲ ದಕ್ಕಲು ತಯಾರಾವಡು
ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲ್ಲ ಕುಂಬ್ಳೆ ಶ್ರೀಹರಿ ನಿಲಯದಕ್ಕಲ್ಲ ಅಣ್ಣ ಸುರತ ಸಾಲಗಿನಕಲ್ಲ ನಾರದ ಮನ ಸಾಲಗೆ ತಯಾರದ್ದು ಬರಡು ಐದ ಬೆರಕೆ ಬೋಳದು ಗೊತ್ತು ಬಿ ಕಕ್ಕೆ ಬದವ ಪೆರಂಗಾಲು ನೆಕಲ ತಯಾರಾವಡು ಹಲೋ ಓ ಇರು ಬೋಟ್ ಹುಡುಕಲ್ಯಾರ ಇಜ್ಜತ್ತೆ ದಾನೆ ನನ ಕುಲ್ಲೋಡು ಒಂಜಿ ಕೆಲಸ ಮಲ್ಪಳಿ ಆ ಒಂಜಿ ನಾಲ್ ಜನವರ ಪೋದು ಕುಲ್ಲುದು ಬಳಿ ಅಂದ ಹ್ಮ್ ಮೂಲು ವರಿಯಪ್ಪನೆ ಮೂಲು ಆ ಇರು ಒರಿ ಎತ್ತಿನ ಎತ್ತಂಪೊಲಿ ಏರಿಲ್ಲ ಪಣ್ಣೇನು ಒಂದು ಅರ್ಥ ಮಲ್ತುಂಡು ದಾದಕ್ಕೆ ಪಣ್ಪೇನು ಆ ಪಲ್ಲೆ ಬೊಕ್ಕ ಕಂಬಳ ಮುಗಿದು ಪೋಪಿನದಿ ಆ ಅಂಚಾದಿತ್ತು ಪುರುಸೊತ್ತಿ ಇತ್ತು ಪುನಾಗ ಒಂದು 2 ಜನ 4 ಜನ ಪೋದು ಕುಲ್ಲುದು ಹೊರಬಲ್ಲಿ ಅನ್ನಂದು ಬೆಂಗಳೂರು ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ಮುರಳೀಧರ ರೈಕಲ್ ಪನ್ನೊಂದುಳ್ಳೇರು ಆ ರೆಫ್ರಿ ನಕಲ್ ಬೋರವರು ಬೋಟ್ ಹುಡುಕುಲ್ಲಾಡು ನಾನು ಪಂಡ ನನ್ನ 2 ಕಂಬಳ ಉಂಡು ಅತ್ತೆ ಪಣ್ತೆ ಆ ಅಂಚ ಭಾರಿ ಸೋಕಾಪುಡಿ ಅತ್ತೆ ಹ್ಮ್ ಏರ್ಕೊಲ್ಯಾರ ಯಾನು ಮುರಾಣಿ ಆ ಇನ್ನಿಲತ್ತು ಇನಿ? ಬೋಟು ಬತ್ತನದ ಬಂಡಿ ಕೂಡ ನಾವು ಪಾರು ಬರ್ತೀನಿ ಸೀದಾ ಅಂದ ಹ್ಮ್ ಬಲೆ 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 ಲೆತ್ತೊಲೆ ಬಲೆ ಪುಡ್ರನೆ ತಡ ಅವರಜ್ಜಿ ಅಣ್ಣ ಬಲದ ಮಲ ಸಾಲದಗಳು ಬಲೆ ಅಣ್ಣ ವೇಣೂರು ಮುಡು ಕೊಡಿ ಬಿ ಅಣ್ಣ ಬರೋಡ್ ನಿಖಲ ಬಲೆ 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 ಬುಡ್ರನೆ ಬಲೆ ಬುಡ್ರನೆ ಬುಡ್ರನೆ ಓಡ್ತಾರೆ ನಲ್ಲೂರು ಬಜಗೋಳಿ ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮುನಿಯಾಲು ಬಿ ವಿಕ್ರಮ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ 1176 1185 ಅಣ್ಣ ಬಲೆ ಬಲದ ಮಲ ಸಾಲದಗಳು ಅಣ್ಣ ವೇಣೂರು ಮುಡು ಕೊಡಿ ಬಿ ಓ ಓ 38ನೇ ವರ್ಷದ ಉಪ್ಪಿನಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಆ ನಾಯರದ ಇಲ್ಲಿ ವಿಭಾಗದ 53 ಜೊತೆಯರು ಕೂಟೋಡು ಪಾಲ್ಪಡೆದ ಆ 4 ಜೊತೆಯರು ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದಿಪ್ಪರೆ
ಆ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ ಆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರು ಆ ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರು ಆ ದಯದೀದು ಬರೋಣ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತು ನಿಟ್ಟೆಪರಪಾಡಿ ಬಿ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ನಲ್ಲೂರು ಮುನಿಯಾಲು ಬಿ ಅಣ್ಣ ವೇಣೂರು ಮೂಡಿಕೋಡಿ ಬಿ ಅಣ್ಣ ಬಲೆ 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 ಕೊಳಕಿ 20 ಕರೆತೊಲೆ ಬೆತ್ತ ಆತಂಡು ಅಣ್ಣ ವೇಣೂರು ಮೂಡಿಕೋಡಿ ಬಿ ಅಣ್ಣ ತಡ ಮಲ್ಪರಜಿ ಇಜ್ಜಿನಿಕಲು ಕೂಡ್ಲೆ ಬರಡು ಅಣ್ಣ ವೇಣೂರು ಮೂಡಿಕೋಡಿ ತಕಲಣ್ಣ ಹಲೋ ಓ ಬೈದು ಜಾರನ ಪಂಡ್ಲೆ ಏತು ಬರ್ತಲ್ಲ ಲೆಪ್ಪರೆ ಜಿಂದು ಕೋಟೆ ಬಂತು ಬರೋಡು ಅಕಲು ಅಕಲಿಗೆ ಸಾಲು ಉಂಡು ಯಾಕಂದ್ರೆ ಪಂತತೇನಮ್ಮ ಎಕಾರ್ದು ಬಕ್ಕಲ್ ಎತ್ತು ಬಣ್ಣದುಂಡು ಆಗಲೇ ಇತ್ತೆ ಪಂಡರತೆ ನನ್ನ ಮಣಿ ಪೆರೆಜ್ಜೀರು ಅಕಲು ಬನ್ನೇಟ ಏತು ಬರ್ತು ಬರ್ಪೇರು ಬರೋಡು ತೊಂದರೆ ಇಜ್ಜು ಅಣ್ಣ ನಾವ್ರದ್ದು ಮಲ್ಲ ಸಾಲದ ಕುಲ್ತಾರ ಅವಡು ಬೆಳ್ಳಿಪಾಡಿ ಕೈಪಯ್ಯೆ ಕೊಂಬ್ಳೆ ಶ್ರೀಹರಿ ನಿಲಯ ಬಿ ಅಣ್ಣ ನಿಕುಲ ಬರಡು ಅಣ್ಣ ವೇಣೂರು ಮೂಡಿಕೋಡಿ ತಗಲ ಬಲೆ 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 ಹಲೋ ಓ ವೇಣೂರು ಮೂಡಿಕೋಡಿ ತಗಲು ಬತ್ತಿಜರುತ್ತೆ ಬರಾಯರ ಬತ್ತಿಜೇರು ಮೊಕಲು ಎದುರದ ಸಾಲದಿರ್ಲು ಬತ್ತ ಕರೆಕ್ಟ್ ಕಾತೊಂದುಲೇರು ಕೊಲು ಲೆಪ್ಪುಲೆ ಲೆಪ್ಪುಲೆ ಎಂದು ಮೂಲ ಪಣೊಂದುಲೇರು ಮೊಕಲು ನನ್ನಲ್ಲ ಬತ್ತಿಜೇರಂದ ಬತ್ತಾರಾ ಬಲೆ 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 ಹಲೋ ಓ ನೆತ್ ಬೆರಿಕೇರಿಗೆ ಸಾಲು ನೆತ್ತ ಬೇರೆ ನಾವ್ರದ ಮಲ್ಲ ಇರಲ್ಲ ಸಾಲು ಅಕಲ್ ಬರೋಡು ಜಾ ನಾವ್ರದ ಮಲ್ಲ ಸಾಲ ತಗೊಳ್ತಾ ಇರೋದು ಬರೋಡು ಇತ್ತೆ ಪಂಡ್ಲೆ ಅಕಲಿ ಬರ್ರಿ ಎಕಾರ್ದ ಬಕ್ಕ ಪಣೊಂದುಂಡಾಕಲಿ ಅಣ್ಣ ಬೆಳ್ಳಿಪಾಡಿ ಕೈಪದಕಲ್ಲ ಕುಂಬಳೆ ಶ್ರೀಹರಿ ನಿಲಯದ ಕಲು ನೆತ್ತ ಬೇರೆ ನಿಗಲಿಗೆ ಸಾಲು ತಡ ಮಲ್ಪರ ಜನ ಕೂಡ್ಲೆ ತಯಾರದು ಬರೋಡು ನಿಕಲು ಇದು ಬೆರಿಕೆ ಬಲ್ದ ಎಲ್ಲೇ ಇರಲು ನಾ ಇರೋದು ಮಲ್ಲ ಇರೋದು ಸಾಲದ ಬೆರಿಕೆ ಬಲ್ದ ಎಲ್ಲೇ ಇರೋದು ಸಾಲು ಆ ಅಕುಲ ತಯಾರವಡು ದಾದ ಗೊತ್ತು ನೀರಿಗೆ ಎಂಚಾ ಅಕಲ್ನಾತಿಗೆ ಕುಲೊಂದು ಲೆಕ್ಕಾಚಾರ ಬಾಡ್ನು ಅನ್ನಂದು ನಾ ಇರೋದು 4 ಸಾಲು ಉಂಡತೆ ಆ ಬೊಕ್ಕ ಕಟ್ಟಂಡೆ ಬೊಕ್ಕ ಈ ಸಾಲಿಗೆ ಈತ್ ಬರ್ತುಂಡು ಹಾ ಈ ಸಾಲಿಗೆ ಈತ್ ಬರ್ತುಂಡು ಅಕಲನತೆಗೆ ಲೆಕ್ಕಾಚಾರ ಅಂದು ಮಕ್ಕಳು ಬೇಗ ಬಿಡಿ ಎರಡ ಅವಳು ಕರೆಗಾಲಿ ಲೆಕ್ಕಾಚಾರ ತರತಿರ್ತ ಕಾರಮಿತ್ತು ಬಲೆ ಬಲೆ ಅಣ್ಣ ಕರೆತೊಲೆ ಬಚ್ಚಬೇಕು ಆ ಕರೆ ಜನಿಗಳು ಕರೆತೊಲೆ ಬಚ್ಚಬೇಕು ಆ ಕರೆ ಜನ ದಯವಿಟ್ಟು ಗಮನಿಸಲಿ
ಬಲುದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 13 ಜತೆ ಇರಲಿದೆ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದುಲಿರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟೆ ಕೊಳಕ್ಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ರಡನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡನೇ ನಂಬರ್ದ ಬಲುದ ಮಲ್ಲಿರಂಗಿಡವರೆ ಕೊಳಕ್ಕೆ 22 ಆನಂದಿರೆ ಕೊಳಕ್ಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ರಡನೇ ನಂಬರ್ದ ಬಲುದ ಮಲ್ಲಿರಂಗಿಡವರೆ ವಿಜಯಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡನೇ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಕೊಳಕ್ಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ರಡನೇ ನಂಬರ್ದ ಬಲುದ ಮಲ್ಲಿರಗೆ ಅಣ್ಣ ರಡ್ಡು ಪಾಲ್ತಕ್ಕಲ್ಲ ಬಲ್ಲು ಪಿಚ್ಚಕೊರ್ಲೆ ಅಣ್ಣ ಬಲ್ಲು ಬಿಚ್ಚಕೊರ್ಲೆ ರಡ್ಡು ಪಾಲ್ತಕ್ಕಲ್ಲ ಅಣ್ಣ ನಾವರದ ಮಲ್ಲ ಸಾಲ್ದಾಗಲು ಬೆಳ್ಳಿಪಾಡಿ ಕೈಪಯ್ಯೆ ಕುಂಬ್ಳೆ ಶ್ರೀಹರಿ ನಿಲಯ ಬಿ ಅಣ್ಣ ನಿಖಲ್ ಬರಡು ಬಲ್ಲು ಬಿಚ್ಚಕೊರ್ಲೆ ಅಡಿಕಲು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್ ಕೊಳಕ್ಕೆ 22 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಬಲ್ಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸುರುತ್ತ ಸಾಲಡ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರ ಒಂದಲಿರೆ ವಿಜಯಕರ ವೇಣೂರು ಮೂಡುಕೋಡಿದಾಗಲಿ ವಿಕ್ರಮಕರೆ ಕೊಳಕ್ಕೆ 22 ಅಣ್ಣ ಬೆಳ್ಳಿಪಾಡಿ ಕೈಪ ತಗೊಳ್ ಬರ್ತಾರ ಬೆಳ್ಳಿಪಾಡಿ ಕೈಪ ಬಲೆ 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 ಹಲೋ ಓ ನಾಯರ್ದ ಎಲ್ಲಿಯರ್ಲಿನ ಸೆಮಿಫೈನಲ್ ಕರೆದಿತ್ತೀರಿ ಎಂಚಗೆ ಕಲ್ಲೇರಿ ಪಂಜಿಕುಡಲು ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರಿಗೆ ವಿಜಯಕರೆ ವಿಕ್ರಮಕರೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂತರ ರಡ್ಡೇ ನಂಬರ್ ಇರಲಿ ವಿಕ್ರಮಕರೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ ಶೆಟ್ರಿಗೆ ವಿಜಯಕರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ರಡ್ಡೇ ನಂಬರ್ ಇರಲಿ ಹಲೋ ಓ ಒಂದು ಎಲ್ಲಿ ಬದಲಾವಣೆ ಉಂಟು ಬಲ್ಲೆ ನಾಯರ್ದ ಮಲ್ಲ ಇರ್ಲಿನ ಸಾಲದ ಬೆಳಿಕೆ ಬಲ್ಲದ ಎಲ್ಲೇ ಇರ್ಲಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿಲ್ಲ ಉಬಾರು ಕೊಯ್ಲ ಸಾಲ್ ಮಲ್ಪಡು
ಐದು ಬೊಕ್ಕ ನಾಯರ್ದಲ್ಲಿ ಒಂದು ಸಾಲ್ ಮಲ್ಪಡು ಕಲ್ಲೇರಿ ಪಂಡಿಗುಡಿಯಲ್ಲಿ ಗೊತ್ತಲ್ಲ ನಿಟ್ಟೆ ಪರಪಾಡ್ಲ ಒಂಜಿ ಸಾಲ್ ಐದು ಬೊಕ್ಕ ಸುರತ್ಕಲ್ ಪಾಂಚಜನ್ಯಲ ಅಲ್ಲಿಪಾದ್ರಿ ದೇವಸ್ಥಾನ ಮಲ್ಪಡು ಐದು ಬೊಕ್ಕ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಮುನಿಯಾಲ್ ಬಿ ಹೌದಾ ಅವು K216721 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಇರು ಮಿತ್ತು ಮಲ್ಪ ಅಲ್ಪ ದೀತರಗೆಣ್ಣ ಐನೊಂಜಿ ಅಲ್ಪಡದೆ ಪೋಡು K21N6721 ಕರೆಕ್ಟ್ ತಯಾರಾವೊಂದುಲ್ಲೇರಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 2ನೇ ನಂಬರ್ ದೇರ್ಲು ವಿಜಯ ಕರೆಕ್ಟ್ ಉಲ್ಲ ವಿಕ್ರಮ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನ್ನ 2ನೇ ನಂಬರ್ ದೇರ್ಲು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸುರೂತ್ ಸಾಲ್ ದೇರ್ಲು ಬಮ್ರಾಣ ಬೈಲ್ ಒಂದಿತ್ ಶೆಟ್ರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 2ನೇ ನಂಬರ್ ದೇರ್ಲ ಗಿಡವೇರಿ ಕೊಳಕೆ 20 ಆನಂದೇರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನ್ನ 2ನೇ ನಂಬರ್ ದೇರ್ಲ ಗಿಡವೇರಿ ಬಲೆ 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 ಎಲೆತ್ತೊಲ್ಲೆ ಬಲೆ ನಾಯರದ ಮಲ್ಲ ಬರ್ತೀರಾ ಒಂಜಿ ಪಾಲ್ ತಗೊಳ್ ತೋಜ್ವೇರು ಬೆಳ್ಳಿಪಾಡಿ ಕೈಪ ತಗೊಳ್ ಬರ್ತಾರ ಬೆಳ್ಳಿಪಾಡಿ ಕೈಪ ಬಲೆ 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 ಬುಡ್ರಾಣೆ ಬಲೆ ಲೆತ್ತೊಲ್ಲಿ ರೆಡ್ ಪಲ್ಲು ಒಟ್ಟು ಬಲೆ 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 ಬುಡ್ರಾಣೆ ಬಲೆ ಮೇಲಾಳೆ ತೊಲ್ಲೆ ಇದೆ ಉಂತವರ 12 ಉಂತಲೆ
ಅಡೆಗೆ ಅಡೆಗೆ ಉಂತಾರೋ 12 ಉಂತಲೆ ಬಿಡ್ರನೆ. ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರೆ ಕಂಬಳ ನಮ್ಮೊಟ್ಟಿಗೆ ಶ್ರೀಯುತ ಪದ್ಮನಾಭ ಪೂಜಾರಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಆಳಿಕೆ ಅಂಚನೆ ಖ್ಯಾತ ವಕೀಲರು ಬತ್ತು ನಮ್ಮೊಟ್ಟಿಗೆ ಸೇರೊಂದಿರು ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ. ಮೇರೆಗೆ ಜಯಪ್ರಕಾಶ್ ಬದಿನಾರ್ ಸಾಲ್ಪಾರ್ದು ಅಭಿನಂದನೆ ಮನ್ಪಡ ಕೇಳೋದಿಲ್ಲ. ಬಲೆ ಬಲೆ ಪಿರಬಲೆ ಹಲೋ ಓ ನಾನೊಂದು ಏತ್ ಬರ್ತೊಂಡು ಬಿಡುವೇರು 10 ನಿಮಿಷ ಬೋಡ ಅಂತ ನನ್ಲ ಆ 4 ಗಂಟೆ ಪಡು ಅತ ಬೋಡ ಆ ಕಮ್ಮಿ ಇರಬಲ್ಲಿ ಅತ 4 ಗಂಟೆ ತೊಲೆ ಮಾತ್ರ ಬುಡೋಡೆ ಆಹಾ ಆ ಅಂಚಜ್ಜಿ ಅಂಚಜ್ಜ 4 ಗಂಟೆ ನಮ್ಮ ಪಂಪಿನ ಮಾತ್ರ ಅದು ಹಿಡಿದು ಬೇಗೆಲ್ಲ ಬಿಡುವೇರು ಪಂಡ್ರೆ ಪೂಜಿ ಹಿಡಿದು ಜಾಸ್ತಿ ಇಲ್ಲ ಅವು ಪಂಡ ಜಾಸ್ತಿ ಅವರ ಬಲ್ಲಿ ಮಾತ್ರ ಹೌದಾನೆ 90 ಈರ್ ನೀರೆಳ್ಳಿದ್ದೀರಿ ಓ ಈರ್ ನೀರೆಳ್ಳು ಕುಲೊಂದು ಜರ ಇಜ್ಜಪ್ಪ ಬೊಗ ಮಲ್ಪಲ ದೊಂಬೆ ಅವೇನು ಸ್ವಲ್ಪ ತುಂಬು ತೂಲೆ ಗೆಂಚಿ ಅಂಚಿ ತೂದೆ ಪಂಪಿನಿ ನಾನು ಎಂಕುಲು ಈ ಮೇಟುಲ್ಲ ಆಮೇಲೆ ದಯಬೋತೀನಿ ಎಂಕುಲು ಈ ಮೇಟು ಎರು ಉಡ್ಪುನಕಲು ಆ ಮೇಟು ಬಲೆ ನಿಗುಲ್ಲ ಪಿರಬಲೆ ಪಿರಮಲ್ ಪ್ಲೇ ಅಣ್ಣ ರಡ್ಡ ಪಾಲಕಲು ಇತ್ತು ಬಿಡ್ರಣ್ಣ ಬರೋಡು ಒಟ್ಟು ಬಲೆ ಏತ್ 15 ನಿಮಿಷ 7 ನಿಮಿಷ ಪೋಂಡು 2 ನಿಮಿಷ ಪೋಂಡು ತೂವೊಂದಿ ಪುಲೆ ಅವು ಹೆಚ್ಚಾಣ ಕಮ್ಮಿ ಅಣ್ಣ ಅಂತ ಗೊತ್ತಾವಡತ್ತ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೋಟಗೂ ನಮ್ಮಾರೆ ಐನಂಚಿನ ಸುಜಿತ್ ಬಾಳಿಗ ಮೇರೆ ದಂಪತಿ ಸಮೇತರಾದ ಬತ್ತದ ನಮ್ಮೊಟ್ಟಿಗೆ ಸೇರೊಂದಿರು ಅಂಚನೆ ಮೇರೆ ಬಾಳಿಗ ಜ್ಯುವೆಲ್ಲರ್ಸ್ ಬಂಟ್ವಾಳ ಮಿತ್ರ ಮಾಲಕರ ಕಮಲ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತದಲ್ಲ ಸರಿ ಮಾನದಿಗೆ ಮನ್ಪಡೋಕೆ ಏನದಲ್ಲ. ಹಲೋ ಓ ಅಮಸರ ಮಲ್ಪುಡ್ಜಿ ಇಜ್ಜಿ ನೋಡು ಈರ ನೀರಲ್ಲಿ ఉందిలే బుడ్రే ಗೊತ್ತಾಪುಂಡು ಸೀದ ಅಲ್ಪಡೆ ಸುರುಮಲ್ ತಂದು ಬರ್ಪುಣಿಂಚಿ ಮೂಲು ಆ ಕೊಂಬುಲ ಬೆಚ್ಚಾಪುಂಡು ಅರೆಗ್ಲ ಬೆಚ್ಚಾಪುಂಡು ಬುಡ್ನಾಗ ತಡಾಂಡ ಅಂದು ರಾಜಣ್ಣ ಓ ಹೊರ ಮಾತ್ರ ಪಡ್ದು ಗ್ಯಾಲರಿ ದಲ್ಪದ ಅಂಜನಗ್ಲಿನ ಕಡಪುಡಿಯ ಕೂಡ ಬತ್ತು ನಮ್ಮ ಅವಲೇ ಉಂತೊಂದಿರ ಅಕ್ಲಿಗೆ ಒಂಜಿ ಪಂಡ್ರಲೆನ್ನ ಅಣ್ಣ ನಿಕ್ಲೆ ಕೇಂಡ ಒಂದು ಪೊಂಜವನಕ್ಲೆ ಕುಲ್ಲೇರ ಮಲ್ತನ ಗ್ಯಾಲರಿ ನಿಕುಲ್ ಮತ್ತೆ ಹೆಂಗ ತೂನಾಗ ಆಂಜವನಕಲ್ ಲೆಕ್ಕ ತೋಜುವರು ಅಲ್ಪ ಉಂತೆರ ಬಲ್ಲಿಗೆ ಎತ್ತ ತೂಕ ತೂಕ ಮಗ್ಲೆ ಅರ್ಥ ಪಣ ತೂಕ ಬದಿ అయితే పండిని అను అందులో పండి కూడలే పండు ಒಂಚೂರು ಮರ್ಯಾದೆ ಕಮ್ಮಿ ಆಯ್ಲೆ ಕಾಪುಡ ಪನ್ನೆಟಿಂಗ್ ರಡ್ಡು ವಿಚಾರ ಅಂದ ಜಾಪುಂಡು ರಾಜಣ್ಣ ಒಂಜಿ ಭಾಷೆ ಇತ್ತು ನಾಕಲ ಅದು ಭಾಷೆ ಇಜ್ಜನ್ ನಾಕಲ ಅಂಚನ ಅತ ಅರ್ಥ ಆಗುದಿಲ್ಲ ಅಂಚತ್ತು ಕೆಲವು ಸರ್ತಿ ಈಗ ತುಳುಟು ಪಂಡ್ಪುಣ ನಾಮೋಸ್ ಒಂದು ಪಂಪೇರು ಪಂಡ ದಾಕ್ಷಿಣ್ಯ ಪಂಡ್ಪುಣ పండి కూడ్లే పండు ಒಂಚೂರು ನಾಮೂಸ ಆಯ್ಲೆ ಕಾಪುಣ ಒಂದು ಅಂಚ ಅಂದ ಎಲ್ಲಿ ಆಯ್ಲೆ ಕಾಪುಣ ಅಂದು ಅಡಿಗೆ ಸರಿ ಮಲ್ ತುತ್ತಲೆ ಅಣ್ಣ ನಲ್ಲ ಒಂದು 2 ಜನ ಅಣ್ಣ
ನೋಡಿ ಅಲ್ಲಿ ಲೇಡೀಸ್ಗೆ ಅಂತೇಳಿ ಅದು ವ್ಯವಸ್ಥೆ ಮಾಡಿದ್ದು. ಅಲ್ಲಿ ಗಂಡಸರಿದ್ದೀರಿ ನೀವು, ಅವ್ರು ಕನ್ನಡದಾರ, ತುಳುತಾರ, ಹಿಂದಿದಾರ? ನನಗೆ ಗೊತ್ತಾಪಣಗಳೆಲ್ಲ ಪಣ್ಲೆಪ್ಪ. ಅಣ್ಣ ಒಂದು ಪ್ರತಿ ಸರ್ತಿ ದುಮ್ಮು ಪಿರಾಣೆ ಪೋನಿಪ್ಪನ ರಾಜಣ್ಣ, ಓ ನಮ್ಮ ಉತ್ತವರ ಪನ್ನೆರಡು ಉಂತವಡಿ ಕಂಬಳನ್ನ ಹೆಚ್ಚಿನ ಮಾತ ಕಂಬಳನ್ನ ಬಾರಿ ಸೋಕುಡು ಚಿತ್ರೀಕರಿಸದು ಟಿವಿ ಇಲ್ಲಿಲ್ಲೇ ಕುಲು ತೂಪಲೆಕ ಮಲ್ಪುಣಕಲು ನಮ್ಮ ಕುಡ್ಲದಕ್ಕಲು ಅಂಜನೆ ಪುತ್ತೂರ್ದ ಸುದ್ದಿ ಮಾಧ್ಯಮದಕ್ಕಲು ಅಕ್ಕರೆ ಮಾಧ್ಯಮದಕ್ಕಲ నేను ಬಿತ್ತರಿಸೋ ಒಂದು ಉಳ್ಳೇರು ಸುದ್ದಿ ನಮ್ಮ ಕುಡ್ಲ ಅಕ್ಕರೆ ನ್ಯೂಸ್ ತಕ್ಕಲೆ ಮಾತ ಪುರ್ಲುದ ಚಿತ್ರೀಕರಣ ನಮ್ಮ ಕಂಬಳ ತೂಪು ನಡೆದ್ರೆ ಇಟ್ಟು ಪೊರ್ಲು ತೋಜು ಲೆಕ್ಕ ತೋಜು ಇಲ್ಲ ಕುಳ್ಳುದು ಅಂದ್ ಮಕ್ಕಳಿಗೆಲ್ಲ ಒಂಜಿ ಕಂಬಳ ಸಮೇತ ಪರವಾದ ಒಂದನೇನು ಸಲ್ಲಿಕೆ ಮಲ್ತೊಂದು ಇತ್ತೆ ಅಕ್ಕರೆ ಎಂದು ಬಂಡ ಅಕ್ಕರೆ ಸಕ್ಕರೆ ಅವು ಅಕ್ಕರೆ ಈ ಮುಸ್ಲಿಂ ಭಾಷೆ ಅಕ್ಕರೆ ಎಂದು ಬಂಡ ಆಯರೆ ಎಂದು ಹಾಕೊಂಡು ಆಪಿದ ಆಯರೆ ಮೈ ಅಕ್ಕರೆ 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 ಇಕ್ಕರೆ ಎಂದು ಬಂಡ ಅಂದ್ ಒಂದು ನಮ್ಮ ಅಕ್ಕರೆ ಬಂಡ ಸಕ್ಕರೆ ಲೆಕ್ಕ ಅವು ಸರಿ, ಅವು ಕನ್ನಡದ ಅಕ್ಕರೆ ಸುದ್ದಿ ಅಂದ ಕನ್ನಡದ ಅಕ್ಕರೆ. ಹಲೋ ಹಲೋ ಓ ಒಂದು ನಿಮಿಷ ಬಿಡಪ್ಪ, ಈತ ನಿಮಿಷ ಹೊಡ್ಬಿಟ್ರೆ ಅದು ಒಂದು ನಿಮಿಷ ಹೊಡ್ಬಿಟ್ಬಿಣ ಇಂಚು ಬಿಡಪ್ಪನ ಅಂತ ತೊಡಿತಾನೆ. ಭಲೆ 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 ಲೆತ್ತೊಲ್ಲೆ ಭಲೆ ಭಲೆ ಲೆತ್ತೊಲ್ಲೆ ಭಲೆ ಶ್ರೀಯುತ ದಿವಾಕರ್ ರೈ ಇಳಂತಾಜೆ ಕೃಷಿಕರು ಸಹಕಾರಿ ರಾಜಕೀಯ ಕ್ಷೇತ್ರಡು ಬೆಂಡಿ ಬಂದನಾರು ಶ್ರೀಯುತ ದಿವಾಕರ್ ರೈ ಇಳಂತಾಜೆ ಒಪ್ಪಿನಂಗಡಿದ ಕೂಟಕ್ಕೆ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು. ಶ್ರೀಯುತ ದಿವಾಕರ್ ರೈಕ್ಲೇನು ಪ್ರೀತಿ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಸೀತಾರಾಮ್ ರೈಕಲು ಅರೆಗೆ ಶಾಲ್ ಪಾರ್ದು ಮಾನದಿಗೆ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಇತ್ತೆ ತಾನೆ ಕಾಪುಜಿ ಗತಿ ಅಂದಣ್ಣ ಕುಡಮುಲ್ ಪಾಂದೆ ನೊಕಲ್ ಬತ್ತರತ್ತಿ ಹೊರ ಎಕಡದಕ್ಲೆ ಪೂರ ಹೊರ ಪಂಡು ಅಣ್ಣ ಪ್ಲೀಸ್ ಒಂಚೂರು ಅಲ್ಪಡ್ಲಕ್ಕಲೆ ಅಲ್ಲಿ ಪೂರ ಪೊಂಜ ನಕಲಿಗೆ ಉಂತರಿಗೆ ವ್ಯವಸ್ಥೆ ಮಲ್ತಾನೆ ಜಾಗೆವು ಅಣ್ಣ ರಡ್ಡು ಪಾಲ್ದಕ್ಲಿತ್ತ ಪಿರ ಮಾಲ್ತ ಬಿಡ್ರಾಣೆ ಬರೋಡು ದಾದೇದು ದುಮ್ಮ ಪಿರಾಣೆ ಮಾಲ್ತ ನಿಪ್ಪನ ಏತಲ ಜಾಗುಂಡು ಕಂಬಳ ತುಯರೆ ಒಲ್ಲ ಅಣ್ಣ ಇರು ಕುಲ್ದನಾರ್ ಚೇರು ಕುಲ್ದನಾರ್ಲ ಇರ್ಲ ಬಾರಿ ಪಡ್ತಾನೆ ರಡ್ಡು ಪಾಲ್ದಕುಲ ಇರು ಅಂಜೆ ಲೆಕ್ಕ ತೋಜುವರೆ ಹಿಂಗೆ ಕಂಚ ಪಂಡಿ ನಾನು ಕಡಾಕಡಿ ಅಲ್ಪ ಬೊಕ್ಕ ಇರಣ್ಣ ದೇ ನಿಗುಲ ಅಲ್ಪ ತೆರಿಜಿ ಅಕುಲ ಏರೆಗ ಪಣ್ಣಲೆಕ್ಕ ದೇ ಬಲೆ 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 ತೆರಿಜಿ ಪಿರಪಲ್ ಉಂತವರ ಪನ್ನೆರಡು ಉಂತವರ ರಡ್ಡು ಪಾಲ್ದಕುಲ ಅಂದಂದ ಇರೆಗಿ ಇರೆಗಿ ಪಿರಪಲ್ ನಂದ ಪಿರಪಲೆ ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ರಡ್ಡು ಪಾಲ್ದಕುಲ ಒಟ್ಟು ಬಲೆ ಉಂತಲೆ ಸರಿಮಲ್ ಪ್ಲಾಡಿಗೆ ಸರಿಮಲ್ ತುತ್ತಲೆ ನಡಪ ಒಂದು ಫಾರೆಜ್ಜಿ ಒಂತವರ ಪನ್ನೆರಡು ಉಂತ ಒಡ್ನಿಕಲೆ
ಒಂತ ಸರಿ ಮಾಲ್ತು ಉತ್ತಲೆ ಅಡಿಗೆ ಇಡೀ ಕಂಬಳಡು ಧೂಳೊಂಜಿಜ್ಜನ್ ನಿಟ್ಟಾಂಡು ಓ ಕಂಬಳಡು ಧೂಳೊಂಜಿಜ್ಜನ್ ನಿಟ್ಟಾಂಡು ಈ ದೊಂಬೆ ತಲಿಪ್ಪಾಡು ಮತ್ತೆ ಹ್ಮ್ ಧೂಳು ಕಮ್ಮಿ ಇಜ್ಜಿ ಓ ಧೂಳು ಕಮ್ಮಿ ಇಜ್ಜಿ ನಿಕ್ಲೆಂಜ್ ಉಂಡು ಅಂತೆ ಸ್ವಲ್ಪ ಜಾಸ್ತಿ ಉಂಡು ಹಾ ಧೂಳು ಕಮ್ಮಿ ಇಜ್ಜಿ ಅವು ಧೂಳು ಆಯ್ತಾ ಹಾ ಹ್ಮ್ ಹ್ಮ್ ಹಲೋ ಓ ಏತಿ ನಿಮಿಷ ಅಂಡಿ 11 ನಿಮಿಷ ಇರು ಉಂತಾಯಿರ ಗಂಟೆನ ಓ ಗಂಟೆನ ಉಂತಾಯಿರ ಅಡಿಗೆ ಇಜ್ಜಪ್ಪ ಬಲೆ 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 ಲೆತ್ತೋಲೆ ಬಲೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟ್ ಕೊಳಕ್ಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬೈ ಕೋಟಿ ಆಂಟ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ರಡ್ಡು ಪಾಲ್ತಕ್ಕಲು ಬಿಟ್ರಾನೆ ಬರೋಡು ಬಲೆ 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 ಅಣ್ಣ ನಾವ್ರದ್ದು ಮನಸ್ಸು ಹಾಲ್ತಕ್ಕಲು ಬಲೆ ಕರೆತೋಲ ಬಲೆ ಬೆಳ್ಳಿಪಾಡಿ ಕೈ ಪತಕಲು ಕುಂಬಳೆ ಶ್ರೀಹರಿ ನಿಲಯ ತಕಲು ಅಣ್ಣ ಅಲ್ಪ ಏರು ಬರ್ಪನ ಅಲ್ಪ ಗೇಟ್ ಡುಬಲ ಏರು ಬರ್ಪನ ಅಲ್ಪ ಬರಿ ಕೂತಲೆ ಅಂತ ಜೋಕ್ಲೆನ್ ಪರ ಬರಿ ಕೂತಲೆ ಎರ್ಲು ಬರ್ಪ ಕರೆತೊಲೆ ಎರ್ಲು ಬರ್ಪ ನಿಕ್ಲು ಬರಿ ಕೂತಲೆ ಅವಳು ಎರ್ಲು ಬರ್ಪ ಅಂದತ್ತು ಎರ್ಲು ಬರ್ಪ ಅಂದ್ ಮಾಡೋದು ದಾಯ ಬಣ್ಣ ನಾನು ಮನೆ ಬರ್ಪೇರಲ್ಪ ಅಂದವೇ ಈ ಜೋಕ್ಲು ಮಾತೆ ಎದ್ರು ಬತ್ತೂತದ ಅಲ್ಪ ಜೋಕ್ಲೆ ಗೊತ್ತು ಜಪ್ಪ ಅಣ್ಣ ಪಿರೋಂತ್ಲೆ ನಿಕ್ಲು ಪಿರೋಂತ್ಲೆ ಬರಿ ಕೂತ್ಲೆ ಅವು ಒಂಜಿ ಏಸಪ್ಪನೋ ಕೂಡ ಒಂಜಿ ಏಸ ಬರ್ಪಣ ಎಕಡೆ ದಕ್ಕಲು ಮುಕ್ಳು ಜನಕ್ಕಲು ಬೇತೆ ಅಣ್ಣ ನಿಕ್ಲು ಅಲ್ಪ ಉಂತೆ ರಿಜ್ಜಿ ಪೋಲಿ ಪಿರಪೋಲಿ ನಿಕ್ಲೆಗೆ ಬಂಡೇನು ಓಯ್ ಓಯ್ ಮುಕ್ಳು ಅಂಜೆ ನೊಕ್ಲತ್ತ ನಿಕ್ಲು ತುಳು ಅರ್ಥ ಪಡ ನಿಕ್ಲೆಗೆ ಇರೇಕೆ ಪಂಡತಿ ಇರು ಕುರ್ಸುದು ಎತ್ತು ಕೂಡ ಬತ್ತ ಅಲ್ಪನೆ ಉಂತೊಂದಾರ ಅಲ್ಪ ಉಂತೆರ ಬಲ್ಲಿ ಬಂಡತ್ತ ಒಳ್ಳೆ ಒಂದು ಎಡ್ಡೆಡ್ ಗೌರವ ಪಂಡ ನಿಕ್ಲು ಪೋಪುಜಾರು ಎಲ್ಲ ಕೂಡ ಅಡಿಗೆ ಆದ ನಾಮೇರು ರಾಜವಣ್ಣ ಓ ಪುತ್ತೂರ್ದು ದುಮ್ಮ ಬಂಗಾರ ದೆಪ್ಪನೆ ಓಳೊಂದು ಕೇಂಡ ಅವು GL ಆಚಾರ್ಯನ ಜ್ಯುವೆಲ್ಲರ್ಸ್ ಇದು ಒಂಜಿ ಬಂಗಾರದ ಬೇತೆ ಬೇತೆ ನಮ್ಮನೆದ ಆಭರಣಲೇನು ಆಯ್ತ ಕ್ವಾಂಟಿಟಿ ಕ್ವಾಲಿಟಿ ಗುಣಮಟ್ಟಲ ಆಯ್ತು ಇಪ್ಪುನ ಆಯ್ತ ವ್ಯವಸ್ಥೆ ಪೂರ ಸರಿ ಮಲ್ತದ ಜನ ಮಾನಸೋಡು ಬಂಗಾರದ ವಿಚಾರವನ್ನು ಏಳ್ದಕ್ಕೇನೋಡು ಓಳು ತೆಪ್ಪೋಡು ಕೇಂದ್ರ ಗೊತ್ತಿತ್ತು ಜನಕಲೆಗೆ GL ಆಚಾರ್ಯನ ಜ್ಯುವೆಲ್ಲರ್ಸ್ ಪುತ್ತದ ಪ್ರಖ್ಯಾತ ಒಂಜಿ ಜ್ಯುವೆಲ್ಲರ್ಸ್ ದ ಮಾಲಕರಾದೆ ಅಂಚನೆ ಜಿಯೋಲ್ ಕಾಂಪ್ಲೆಕ್ಸ್ ಇದೆ ಗೊತ್ತು ಅದು ನಮ್ಮ ರಾಮ ಹೋಟೆಲ್ ಅನ್ನಪ್ಪ ನಮಗೆ ಗೊತ್ತು ಬಂಗಾರ ದೆತ್ತೊಂಡ್ರೆ ಪೋತು ಪುಂಡ ಓ ಜ್ಯುವೆಲ್ಲರ್ ಇದೆ ಅಂಗಡಿ ಒಲ್ಪ ಅಂದ್ ಗೊತ್ತು ನಡೆ ಬಂಗಾರ ದೆತ್ತೊಂಡ್ರೆ ಪೋತು ಜಾತಿ ಅದ್ರ ರಾಮಣಾಲ ಉಂತಾನೆ ನಮ್ಮ ಅಂದ ನಮ್ಮ GL ಕಾಂಪ್ಲೆಕ್ಸ್ ದ ಮಾಲಕರ್ಲಂದು ಅಂಚನೆ ಉದ್ಯಮ ಕ್ಷೇತ್ರ ಒಂಜಿ ಪ್ರಖ್ಯಾತನು ಪಡೆಯಿನ ಇನಿ ಪುತ್ತೂರುಡೆ ಒಂಜಿ ಉದ್ಯಮ ಕ್ಷೇತ್ರದ ಕೇಂದ್ರ ಬಿಂದು ಅದು ಉಪ್ಪುನಕಲು GL ಆಚಾರ್ಯದ ಅಕಲ ಕುಟುಂಬದಕ್ಕಲು ಆರು ಹಿರಿಯರು ಆರ್ನ ಈ ಸಂದರ್ಭ ನೆನವರಿಕೆ ಮಲ್ತೊಂದು ನಮ್ಮ ಕಂಬಳ ಕೂಟಗುಲ ಒಂಜಿ ಬಂಗಾರದ ಬಹುಮಾನ ಕೊರ್ಪುಳ ಮುಖಾಂತರವಾದ ಕಂಬಳ ಕ್ಷೇತ್ರಗುಲ ಒಂಜಿ ಉಪ್ಪಿನಂಗಡಿ ಕಂಬಳಗಳ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತನಕಲು ಈ ಜಾನಪದ ಕ್ರೀಡೆಗಳ ಒಂಜಿ ಇಮ್ಮುನು ಕೊರ್ನಕಲು ಆ GL ಆಚಾರ್ಯ ಜ್ಯುವೆಲ್ಲರ್ಸ್ ಮಾಲಕರು ಶ್ರೀಯುತ ಬಲರಾಮಾಚಾರ್ಯ ನಮ್ಮ ಉಪ್ಪಿನಂಗಡದ 33 ವರ್ಷದ ಕೂಟಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಅತ್ಯಂತ ಗೌರವಪೂರ್ವಕವಾದ ಶ್ರೀಯುತ ಬಲರಾಮಾಚಾರ್ಯನ ವಿದ್ಯಾಸಂಸ್ಥೆಲ್ಲ ಕಟ್ಟಣಕಲಕಲು ಪ್ರೀತಿನ ಈ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ
ಅಂಜನೆ ಯಾರನ ಪುತ್ರಿ ನನ್ನ ಈ ಸರಿ ಉದ್ಯಮ ಪುನಾರು ಶ್ರೀಯುತ ಆರ್ಲ ನಮ್ಮೊಟ್ಟಿಗೆ ಬಂದು ಉಪಸ್ಥಿತರು ಶ್ರೀಯುತ ಸುಧನ್ವ ಆಚಾರ್ಯರೆಲ್ಲ ಸುದೇಶ್ ಶಾಂತಿನಗರ ಮೇರೆ ಶಾಲ್ಪಾರ್ದು ಕೂಟಗೂ ಎದುಕೊಂಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಬಂಗಾರದ ಲೆಕ್ಕಂತನ ಬಂಗಾರದ ಅಂಗಡಿ ದೊಕ್ಕಲು ಬತ್ತೀರು ಓ ಬಂಗಾರ ಲೆಕ್ಕಂತನ ಬಂಗಾರದ ಅಂಗಡಿ ದೊಕ್ಕಲು ಬತ್ತೀರ ಅಂಡ ಈ ರಡ್ಡಿ ಇರ್ಲೇನ್ ಬಿಡು ಪೂಜಾರತಿ ಹೌದಾನೆ ಅವೇ ವಿಷಯ ಪನ್ನಡೆ ಉಂತಲೆ ದಾಯ ದುಮ್ಮ ನಡಪ ಬರ್ನಿಕಲ ಮೂಡು ನಡಪ ಒಂದಿಪ್ಪುರ ಮುಲಿ ಯಾರ ಪಂಡೇರ ಅವ್ಳು ನೀರಲ್ಲಿ ಬೊಡ್ಚಿತ್ತು ನಾವು ಒಂದು ಅಂಡ್ಲ ಮೊಕ್ಕಲೆಗೋಸ್ಕರ ಅತ್ತ ಎರಲೆಗೋಸ್ಕರ ಅಂಡ್ಲ ನೀರಲ್ಲಿ ಬೋಡತ್ತ ಅಣ್ಣ ರಡ್ಡು ಪಾಲಕಲ ಬಾರಿ ಪೊಡ್ತಾನೆ ಕರೆಗೆ ಬರ್ತದೆ ರಡ್ಡು ಪಾಲಕಲ ಬುಡನೆ ಬರೋಡು ಎರಲೇನು ಉಂತವರ ಬರಡೆ ಉಂತದ್ಕೊರೋಡು ಅಧ್ಯಕ್ಷರೇ ರಡ್ಡು ಪಾಲಕಲ ಆರ್ಯಾಪು ಸೇವಾ ಸಹಕಾರ ಉಪಾಧ್ಯಕ್ಷರೇ ಪಿರವದ ಸಾಲ್ ಇರ್ಲು ಸುರೇಂದ್ರ ರೈ ಬತ್ತ ತಯಾರುಳ್ಳಿ ನಮ್ಮ ಕೂಟಗ ಆಗಮಿಸಿದ ಸುರೇಂದ್ರ ರೈ ಕ್ಲೇನ್ ಪ್ರೀತಿದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಹುಡುಬರ ಪುಟ್ರಾಣಿ ಬರೋದಿಲ್ಲ ಮೂಲ ಕೊಂಬುದಾರು ಕೊರಂಗು ಅಂತ ಲೆಕ್ಕೊಂತೀವಿ ಹೊರ ಒಂಜಿ ಕಾರ್ದ ಇರ್ತದೆ ಬೊಕ್ಕ ಒಂಜಿ ಕಾರ್ದ ಇರ್ತದೆ ಅರೇನು ತುನಗ ಎಂಕ್ಲಿಗೆ ಬೇಜಾರಾಪ ಹಲೋ ಓ ಅಮ್ಮ ಸರ್ ಮಲ್ಪೊಡ್ಜಿ ಹೆಜ್ಜಪ್ಪ ಅಣ್ಣ ಅಮ್ಮ ಸರ್ ಅಜ್ಜಿ ಕೊಂಬುದಾರಿಗೆ ಬೈರಾಸ್ ಚಂದಿ ಮಲ್ತು ತಾರೆ ಕಟ್ಕೊಂಡ್ರೆ ಬಂಡು ಇರ್ತಾರೆ ಬಿಚ್ಚ ಮಲ್ಪೊಡ್ಜಿ ಆಯ್ ಲೆಕ್ಕ ರಾಜವಣ್ಣ ಓ ಕಂಬಳ ಬಾರಿ ಪೊರ್ತುಗು ಮುಗಿಪಣ ಅಂದಾಜಿಡುಳ್ಳ ಅಂದ ಏರ್ಲ ಪಂಡುಗೊರ್ನೆ ತೀರೆ ಪಂಪಿನಂದು ಅದಪ್ಪ ಮುಗಿಪುಣ ಹೊರ್ತು ಎಡ್ಡೆ ಹೊರ್ತು ಆದಿಪ್ಪು ಅಂಚ ಕಂಬಳ ತಡ ಮಲ್ಪೆರಲ್ಲಿ ತಡ ಆವಳಿ ಅವ ಆಯ್ತಾ ಅತಿಗೆ ಆಪಿನತ ಇರು ಬೋಟ್ ಹುಡುಗುಲ್ಯಾರ ಈರು ಪಂಡಾರದು ಎಕ್ಕಲಬಹುದು ಬೋಟ್ ಹುಡುಗುಳ್ನತಿ ಬೊಕ್ಕದಾನೇಂಡು ಈರು ಪಣ್ಣವು ಸತ್ತಿ ಒಳ್ಳ ಉಬಿಪ್ಪೆ ಇಜ್ಜಾದ ಆತು ಇತ್ತೆ ಮೂಲ ಸ್ಥಾನಕ್ಕೆ ಬತ್ತದ ಏರ್ ಪೂರ ಪೋಯಿನ ಗೊತ್ತುಂಡ ಏರ್ ಮತ್ತ ಮುರಳೀಧರ್ ರೈಕಲು ಒಸ್ಮಾರ್ ಸತೀಶ್ ಸುದೀಪ್ ಸಿರ್ಲಾಲ್ ದೇವು ಕಕ್ಕೆ ಬದವ್ ಸಂತು ಮುಕ್ಕಯ್ಯಾನ್ ಅಂದ ಮಾತ ತೀರ್ಪುಗಾರನು ಕುಳ್ಳ ರೊಡ್ಡಿತ್ತೆ ಕೊಡಗು ಉಳ್ಳ ನಿಗಲ ಸುದ್ದಿ ಸೇರು ಯಶವಂತ್ ಅಶ್ವತ್ ಅಪ್ಪು ಅಡ್ಡಿ ಅಪ್ಪ ನನ್ನ ಫ್ಲಾಗ್ ಮೂಲೆ ದೀದು ಬೋಡ ಇಟ್ಟು ಪತ್ತದು ಬೋಡ ಎಲ್ಲ ಕೊಂಚ ಎದುರು ಬರ್ಪನ ಬೋಟ್ ಲಂಚಿ ಬೀರಬಹುದು ಅಣ್ಣ ಹೊರ ಬುಡ್ಕಲ್ಲ ಬಾರಿ ಬರ್ತಾ ಇದ್ದ ರಡ್ಡು ಬಾಲ್ದಾಕಲ್ಲ ಸ್ಪರ್ಧೆ ತೀವ್ರತೆ ಉಂಡೊಂದು ಒಂಜಿ ಉತ್ತಾಯಿರ ಬಣ್ಣಲ್ಲಿ ಉಂತಾದ ಕೊರ್ಲೆ ರಡ್ಡು ಬಾಲ್ದಾಕಲ್ಲ
ಹಲೋ ಹಲೋ ಬೋಟು ಕುಲ್ನೆ ಕೊಂಚ ಇತ್ತು ದುಡ್ಡು ಒಂದು ಇತ್ತು ಐಕ್ತಾಲ ಸಬ್ಸಿಡಿ ಇತ್ತಿನ ಸಬ್ಸಿಡಿ ದಾಖಲೆ ಇತ್ತನೇದವರು ಸಬ್ಸಿಡಿ ಸಿಕ್ಕನೆ ಅಂದ ನಿಖಲ ಅಳಕ್ಕ ದೆಪ್ಪರ ಅಂದಿದ್ದೇನೆ ಹಲೋ ಓ ಬೇಗ ಆಪುಜಿ ಓ ಆಪುಜಿ ಸರಿ ಮಲ್ಪ ಅಪ್ಪಣ್ಣ ವೇದಿಕೆದ ಪಿರೌಡು ಕೆ 19 MG 6626 ನಂಬರ್ದ ಗಾಡಿ ದೀತರಿಗೆ ಎಣ್ಣ ಈ ನಲ್ಪಡ್ದು ದೆಪ್ಪೋಡು ವೇದಿಕೆದ ಪಿರೋದ ಮೀಟ್ರಿ ಕೆ 19 MG 6626 ದೆಪ್ಪೋಡು ಬಂದಾಗ ಸ್ಟಾರ್ಟ್ ಆಪುಜಾವು ಓ ಸ್ಟಾರ್ಟ್ ಆಗ್ಬಿಡತ್ತಾ ಸ್ಟಾರ್ಟ್ ಆವು ಕೀ ಜೊತೆ ನಮ್ಮಡ ಅಂಚ ಅಂಚ ನಮ್ಮಡ ದೇರ್ತದಿ ಹೊಡತಿ ನಾನು ದೇರ್ತದಿ ಹೊಡತ್ ಅಕ್ಕಳೆ ಬತ್ತು ದೆತ್ತ ಸ್ಟಾರ್ಟ್ ಬಂತು ದೆಪ್ಪೊಲಿ ದೀಪೊಳಿ ದೀಪೊಳಿ ನಮ್ಗೆ ಬೋಡೈನಲ್ಲ ದೀಪಣ್ಣ ಕೊಂಡು ದೇರ್ತ ದೀಪ ಇರುತ್ತೆ ಎಂಚಿನಲ್ಲ ಒಂಜಿ ಮೇಯ್ಪೊಲಿ ಉಂಡು ದೇರ್ಪುಣಗ ಇತ್ತದ ಗಾಡಿದ ಬಾಡಿ ಮತ್ತು ತುಂಬದ ಇರ್ನ ಅಂಬಾಸೆಡರ್ ಕಾರ್ದಲ್ಲೇ ಕತ್ತು ಒಂಜಿ ಮೈ 10 ದೇರ್ತಂದ ಕೈಟೆ ಬರ್ಪುಣು ಕೈಟೆ ಬರ್ಪುಣಗ ಹ್ಮ್ ಸುಮಾರು ದಿಕ್ಕಡೆ ಬತ್ತದ ದೇರ್ಪುಣಗ ಒರಿಯರಿನ ಕೈಟ್ ಒಂಜಿ ಬಗ್ಗೆ ಬತ್ತಡ ಅಂದು ಆರು ಇಲ್ಲಡೆ ಪೋಣಗ ದಾಲ ಇದ್ದಿಂದಾವೆ ಕಜಕ್ಕಾರ ಪ್ರಕಾಶ ಎಲ್ಲ ಮಹಾವೀರ ಎಲ್ಲ ಒಂಜಿ ಮುಂತು ಓಡೆ ಪೋತೇರು ದಾನದಾಯ್ತು ಅದು ಗೊತ್ತುಜ್ಜಿ ಅಂದ ಅಪಾಯ ನದಿ ನೀರಿಗೆ ಇಳಿಯಬಾರದು ಬೋರ್ಡ್ ಬಾರ್ದೇರಲ್ಲ ಅಂದ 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 ಹ್ಮ್ ಪೋತೇರ ಅಪಾಯವಿದೆ ಅಂದ್ರೆ ಬೋರ್ಡು ತೂವಂದೆ ಪೋಯಿರ್ನ ಡೇಂಜರ್ ಮುಲ್ಲ ಅಕ್ಕಿ ಅಲ್ಪ ಅಲ್ಪ ಕಟ್ಟದುಂಡು ಮುಕ್ಕಳು ಜನ ತೋಂಜೇರು ಅಲ್ಪ ಮುಳುಗು ತಜ್ಜೇರನ್ನು ಮಾತ್ರ ಡೀತೇನೆ ಒಳ್ಳೇರತ ಅಂಚ ಸದ್ಯಗೂ ಸಮಸ್ಯೆ ಇಜ್ಜಿ ಉಡುಪರ ಉಡುಪನ ಲಕ್ಷಣ ಪೂರ ಉಂಡು ಕೊಂಬುದಾರನ ಕತೆ ಬಂಡರತ್ತ ಮೂಲ ಅಪ್ಪಣ್ಣನ ಕತೆ ಲಂಚನೆ ಆತರತ್ತ ದಾನೆ ದೊಬ್ಬುದ ಬೆಟ್ಟಡು ಅಂದ ಇತ್ತೆ ಈರು ಪಣ್ಣ ಪೈಕಿಡು ಒರಿತಿಕ್ಕಿರಿ ಏಳು ಒಂಜಿ ಜನ ತಿಕ್ಕಿಡಿ ನನ್ನೊಂದು ಜನ ತಿಕ್ಕಿದಿ ಅಂದ ಚಂಡಿ ಆತ ಜರತ ಅಡೇಕಿತ್ತು ದೊಮ್ಮುಡು ಪಣ್ಣಗ ನುಂಗಿಲೆಕ್ಕ ಉಂಡಪ್ಪ ಏನು ವೇಣೂರು ದಿಕ್ಕಣ್ಣ ಕಜಕಾರ ಕಜಕಾರ ಕೇಳಗೆ ಒಳ್ಳೆ ಸತ್ಯಪಣ್ಣ ಮಾರೆ ಇದೆಲ್ಲ ಇತ್ತು ದಾಲ ಮಲ್ಪುಜಿ ಸತ್ಯಪಾನ ಸತ್ಯಪಣ್ಣ ಉಡಪ್ಪ ದಯವಂಡ ನೀರ್ದ ಕೈತರಿ ಪೋತು ನಂದ ಏರು ಪುರ ಪೋತಾನೆ ಒಲ್ಪ ಜತ್ತನೆ ಚಪ್ಪಲ್ ಮಿತ್ತದಿ ತರ ನೀರಿಗೆ ಪೋತಾಳೆ ಅವಳು ಅಪ್ಪಗ ಒಟ್ಟಿಗೆ ಬತ್ತನಾರು ಓಡಿ போயிரு ವೇಣೂರ್ದಾರ ಆಯ್ತು ಅಜ್ಜಿನ ತಪ್ಪು ಮಲ್ತೇವೆ ಮೂರು ಸುದ್ದಿ ಸೇರ್ಬಾರ್ದು ಕೊಂಚ ದಸ್ಕತ್ ಮಾಡಿ ತಿಂಗಳು ಉತ್ತು ಲೆಕ್ಕ ಮಲ್ಪಾರ
ಹಲೋ ಹಲೋ ಉಬಾರ್ದ ಕಂಬಳೋಡು ಜನ ಕಂಡಾಬಟ್ಟೆ ಈ ಸರ್ತಿ ಭಾರಿ ಸಭೆ ಸೇರ್ತದೆ ಹೌದಾ ನೀವು ದಾನೆ ಬಿಟ್ಟ ಕಂಬಳದಾನ ದೂರ ಓಡೋ ಇಪ್ಪನೆ ಹ. ಕೈತಲ್ ಕಂಬಳ ಜತ ಒಂಜಿ ತೂತು ಪೋಯಿ ಇದು ಮಾತ ಬತ್ತನೆ ಅಂಚತ್ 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 ಬುಕಂಜ ಒಂಜಿ ಬೋಟಿಂಗ್ ಆ ನನಗೆ ಸಸ್ಯ ಮೇಳ ಸಸ್ಯ ಮೇಳ ಆಹಾರ ಮೇಳ ಆ ಕೃಷಿ ಯಂತ್ರೋಪಕರಣ ಮೇಳ ಆ ಸುಮಾರು ಮೇಳ ಉಂಡತಿ ಆ ಇಲ್ಲಡು ಕುದೊಂದು ಆಲೋಚನೆ ಮಾಡ್ತೀನಿ ಐತಾರ ಅನ್ಲ ಕಾಂಡೆ ಪೋಯಿ ಮೊಗಲು ಏತ್ ಮೇಳ ಕಟ್ಟಿರ್ತು ಕಂದು ಬತ್ತೀನಿ ಇದು ಪುಣ್ಯನಕಳಿಗೆ ಪೂರ ಇಲ್ಲಲ್ಲ ಬೋದು ಕೊಟ್ಟು ವಿಕಾಸ ಮೇಲೆ ಉಂಟು ಹಾ ಮಾತೇರ್ನಲ್ಲ ಕೈಟ್ ಚೀಲಡು ರಡ್ಡು ಬಗೆತ ಪೂತದೈ ಹ್ಮ್ ಅವು ಶಾಸಕರು ಅಶೋಕ್ ಕುಮಾರ್ ರೈಕಲ್ ಕೂಡ ಸಂದೇಶ ಪಂಡೀರ್ ಹಲೋ ಉಡ್ಪೇರ ಆ ಉಡಾಡು ಆ ಬೊಕ್ಕ ದೈ ನಡ್ಕ ನಡ್ಕ ನಡೋಡತ್ತ ನಡೋಡು ನಡೋಡು ಒಂದೇನು ದೈ ಅಂದ್ರೆ ನಡೋಡು ಹಲೋ ಹಲೋ ದೈನಾಡಿ ಎರಲ ಬುಡು ಪೂಜಾರಿ ಎರಲಿನ ಬುಡು ಪೂಜಾರಿ ರಡ್ಲ ಬುಡಿ ಬುಡುಪಲ ಗಜ್ಜಿತ್ತೆ ಹ್ಮ್ ಒಂಚೂರು ನಮ್ಮ ಮಣಿ ಪದಕ್ಕುಲ್ಲಗ ಹ್ಮ್ ಆ ಮುಗಳು ಬುಡಾಡು ಯಾನ್ಲ ಆ ಮಣಿ ಬಂದೆ ಮಣಿ ಪುನಃ ಬಡಿಸಿ ಓ ಸಂಕಪ್ಪಣ್ಣಲೆ ಕುಳ್ಳೋಡ ಆ ಹಲೋ ಓ ಬಳ್ಳದ ಎಲ್ಲಿಯ ನನ್ನ ಬೆರೀತ ಸುರುತ ಸಾಲ ಬುಕ್ಕದ ಸಾಲ ಅವ್ರು ಬರೀತಿದ್ದಾರ ನೆಟ್ಟು ಸಾಲ ಬರೀತಿದ್ದಿ ನಾಯರದ ಮಲ್ಲ ನಾಯರ್ದ ಮಲ್ಲ ನೇತ ಬೆರಿಕೆ ನಾಯರದ ಮಲ್ಲ ಇರಲಿ ಒಂದು ಸಾಲು ಆ ಬೊಕ್ಕದ ಸಾಲು ಸುರುಕು ಆ ಸುರುತ ಸಾಲು ಬೊಕ್ಕ ಅದಕ್ಕೆ ನಂಬರ್ ಬರೀ ಉಂಡ್ಲೆ ಬೋಡ್ತುಂಡ ಆ ಬಳ್ಳದ ಎಲ್ಲಿಯ ವೆಜ್ಜ ಅದು ಹಾ ಇತ್ತ ಎರಡು ಬರೆಯರತ್ತೆ ಬಲ್ಲದೆ ಇಲ್ಯ ಆ ಬೊಕ್ಕದ ಸಾಲು ಕೊಡ್ತೇವಲೇ. ಕೊಡ್ತೇವೆ. ವೇಳೂರು 3 ಕೋಟಿ ಬಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕೊಳಕ್ಕೆ 20 ಬಿ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತರ 2ನೇ ನಂಬರ್ದಲ್ಲೂ ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 13 ಜೊತೆ ಇರಲಿದೆ ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತರ 2ನೇ ನಂಬರ್ದಲ್ಲೂ 1186 ಫೈನಲ್ ಪ್ರವೇಶ ಮಲ್ದಿರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತರ 2ನೇ ನಂಬರ್ದ ಬಲ್ಲ ಮಲ್ಲೇರಿನ ಗಿಡನಾರೆ ಕೊಳಕ್ಕೆ 20 ಆನಂದಿರ್ ಆ ಪುರುಷೋತ್ತಿತ್ತನಕಳು ಚಪ್ಪಾಳೆ ಬೊಟ್ಟುಂಡ ನಿಖಿಲಗಿಲ ಎಡ್ಡೆ ಕಂಬಳಗಿಲ ಎಡ್ಡೆ ಆ ಆ ಹಲೋ ಓ ಆ ಕುಡೋರಿ ಎಲ್ಲ ಬತ್ತೇರಿ ಮತ್ತಾರ ಆ ಅಮ್ಮ ದೇವರೇ ಆ ಅವು ದಯಬಂಡೆ ಮುಲ್ಲ ಅಶ್ವತ್ಗೆ ಒಟ್ಟಿಗೆ ಪೋಯರ ಮಾವೀರರು ಬೋಡಿತ್ತಡು ಹಾ ಹಾ ಅಂಚ ಬಣ್ಣೆ ಬೊಕ ಮಾವೀರ ಇದೆಲ್ಲ ಬೇಜಾರ ಪುಣಂಚಿನ ವಿಷಯ ಎತ್ತದು ಯಾಕೆ ನಮಕ್ ಏರು ಒಳ್ಳೆ ಮತ್ತು ಒಂಜಿ ಲೆತ್ತದಕ್ಕೆ ನೋಡ ಇನ್ನು ನಮ್ಮ ಒಂಜಿ ಸಂಪ್ರದಾಯ ಅವು ಗೊತ್ತಾಗತ್ತಾ ಅದೊಂದು ಒಟ್ಟಿಗೆ ತನಕಲೆ ಒಂಜಿ ಯೋಗಕ್ಷೇಮ ತಗೋ ನೋಡತ್ತ ಆರ್ಲ ಒಂಜಿ ಜವಾಬ್ದಾರಿದ ಮನುಷ್ಯ ಬೋಗ ಮಹಾವೀರರು ಪಂಡದಾನೆ ಇಲ್ಲಿ ವಿಷಯ ಬೋಗ ಮಹಾವೀರಿ ಹಾ ಆ ವೀರಡ್ಲ ಮಹಾವೀರ ಆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕುಬಂಡಲ ಉಂಜನ ಬ್ರದರ್ಲು ವಿಕ್ರಮ ಕರೆಟ್ಲ ಕುಂಬ್ಳೆ ಶ್ರೀಹರಿ ನಿಲಯ
ಶೌರ್ಯ ಕೃಷ್ಣ ಭಟ್ರ ಅಡ್ಡಲು ಬಳಿದವರು ವಿಜಯ ಕರೆಟ್ಲ ಬಲೆ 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 ಗಂತಿರ್ತಾರೆ ನಾಯರು ಮತ್ತೆ ಪಗಾರ್ರಿ ನಾವರ್ದ ಮಲ್ಲ ವಿಭಾಗದ ಭಾಗವಹಿಸಾದನ 22 ಜತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಂದಲಿರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದಿಲು ವಿಕ್ರಮ ಕರಟುಲ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಿಲು ವಿಜಯ ಕರಟುಲ ವಿಕ್ರಮ ಕರಟಿಪ್ಪನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದಿಲ್ಲ ಗಿಡವನಾರು ಮಿಜಾರ ಅಶ್ವತ್ಥಪರ ಶ್ರೀನಿವಾಸ ಗೌಡರು ವಿಜಯ ಕರಟಿಪ್ಪನ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ ನಂಬರ್ದಿಲ್ಲ ಗಿಡವನಾರು ನಕ್ರೆ ಪವನ್ ಮಡಿವಾಳ್ರೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದಿಲ್ಲಿಗೆ ವಿಜಯಕರ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡನೇ ನಂಬರ್ದಿಲ್ಲಿಗೆ ನಾವರ್ದ ಮಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲಿರು ಬೆಳ್ಳಿಪಾಡಿ ಕೈಪದಕಲು ವಿಕ್ರಮ ಕರೆಟೆ ಕುಂಬಳೆ ಶ್ರೀಹರಿ ನಿಲಯದಕಲು ವಿಜಯ ಕರೆಟೆ ಅಣ್ಣ ನೆತ್ತ ಬಿರಿತ ಸಾಲಗಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡನೇ ನಂಬರ್ದಿರಲ್ಲ ಕಕ್ಕೆ ಬದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನಿರ್ಲವು ಅಣ್ಣ ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಅಣ್ಣ ನಿಕ್ಕಲು ಕೂಡಲೇ ತರದು ಬರಡು ಅಣ್ಣ ಕಲ್ಲೇರು ದಿಲೀಪೇರು ದೂರ ಬಾಯರು ಕಲ್ಲೇರು ದಿಲೀಪೇರು ಈ ತರಕ್ಕೆ ಬರಡು ರಾಜೋಣ ಓ ಒಂಜಿ ಭಾರಿ ಪೊರುದ ಕಜ್ಜಿ ಒಂಜಿ ಲಕ್ಕಿಡಿ ಪುಗದೀತೇರು ಅಂದ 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 ಭಾರಿ ಸೊಗದ ಕಜ್ಜಿಗೆ ತುಯಾರ ಇರು ತೂತೆ ತೂತೆ ಹಾ ಅವು ಈ ವರ್ಷದ ಕಂಬ್ಲಡ್ ಹಾ ಮೂಲು ಕಟ್ಪಾಡಿದ ಕಂಬ್ಲಡ್ ಹಾ ಕಟ್ಪಾಡಿದ ಕಂಬ್ಲಡ್ ಸೆಮಿಫೈನಲ್ ರಡ್ಡೆ ಇರ್ಲಿನ ಒಂಜಿ ಲಕ್ಕಿಡಿ ಮಲ್ತಿತ್ತೇರು ಹಾ ಐದು ಪಕ್ಕ ಬಂಟ್ವಾಳ ಕಂಬಳದ್ದು ಒಂಜಿ ಇರುತ್ತ ಮುರಾಡಿ ವೇಣೂರು ಪೆರ್ಮಡದ ಕಂಬಳ ಒಂಜಿ ಇರುತ್ತ ಹಾ ಈ ಕಂಬಳ ಕ್ಷೇತ್ರಗೂ ಪೂರಕವಾಯಿನ ಒಂದು ವ್ಯವಸ್ಥೆವು ಆತಾ ಒಂದು ಎಡ್ಡೆ ಕಂಜಿನ ಸೆಲೆಕ್ಷನ್ ಮಾಡ್ತದೆ ಹಾ ತಿಕ್ಕಿನಾಗ 100 ರೂಪಾಯಿ ಕತೆ ಆತಾ ಟಿಕೆಟ್ ಒಟ್ಟಿಗೆನಾ ಮುಗಿಟ್ಗೆನಾ ಮುಗಿತನ ಬಂಟ್ವಾಯರ ಆತಾ ಒಂದು ಟಿಕೆಟ್ ಇಪ್ಪೋಡು ಟಿಕೆಟ್ ಇಪ್ಪೋಡು ಆಸಕ್ತಿ ಟಿಕೆಟ್ ತೆತ್ತೋಡು ಬಜಿ 100 ರೂಪಾಯಿಗೆ ಒಂಜೇರು ಹಾ ಟೆಂಪದ ಬಾಡಿ ಒಂಜಿ ಕೊಡವು ಅವು ತೂಕ ಬೊಕ್ಕ ಪಾತಿರ್ಗ ಹಾ ಅವು ಈ ಪೇಪರ್ ಮಾತ ಸೆಕೆಂಡ್ ಹ್ಯಾಂಡ್ ಮಾರಾಟ ನೆಗೆಸಿಬಲ್ ಬರಪಿರತ್ತ ಹಾ ಅವು ಬೊಕ್ಕ ಪಾತಿರ್ಗ ಹಾ ಹಾ ನಂದಾವರ ಉಮೇಶ್ ಶೆಣೆಯರ್ಲ ಒಂಜಿ ಟಿಕೆಟ್ ತೆತ್ತುಂದೇರು ತೆತ್ತೊಂಡೇರಾ ಹಾ ಅರೆ ನಾನೊಂಜಿ ಕಂಪ್ಲೇಂಟ್ ಬೋದು ನಾನೊಂಜಿ ಟಿಕೆಟ್ ತೆತ್ತೊಂಡಾಪಡು ಈಗ ಜತೆ ಅವ್ರಜ ಜೊತೆ ಹೊಡ್ಬೇಕ ಹಾ ಒಂದೊಂದು ತುಲ್ಲೆ ಒಂದು ಹಾ ತೆತ್ತುನೇರಿಗೆ ನನ್ನ ಬೆಳೀತ ಸಾಲದಕ್ಕಲು ಕಕ್ಕೆ ಬದವು ಬೆರಗಾಲದಕ್ಕಲು ಕರೆಕ್ಟ್ ಉಳ್ಳೇರು ಬೋಳದ ಗುತ್ತದಕ್ಕಲು ಬರಡು ಬೋಳದ ಗುತ್ತದಕ್ಕಲು ಉಳ್ಳೇರಾ ரெண்டு பால் தகல முடிய கத்துக்கு மேலே இங்க பார்த்தா உண்டா திருக்காயிரப்புற ಬಲೆ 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 ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಯುತ್ತಲ್ಲ ವಿಜಯ ಕರೆಟ್ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರ ರಡ್ಡಿ ನಂಬರ್ದಿರಲಿಲ್ಲ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ದಲ್ಲಿ ಗಿಡವರಿ ನಕರ್ ಪವನ್ ಮಾಡಿವಾಳ್ರಿ ಕುಂಬಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ರಡ್ಡಿ ನಂಬರ್ದಿರಲಿ ಗಿಡವರಿ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದಿರಲು ಕರೆಕ್ಟ್ ಇಲ್ಲ ಬಲೆ ಬಲೆ ಹೊರ ಗಂಟೆ ಉತ್ತಲ್ಲಿ 2 ಬಾಲ್ ತಕಲ್ಲ ಅಜಿತಣ್ಣ
ಬುಡಿಯರಾಣಗಳೆಂಚೇನೆ ಕೊಡ್ತು ಉಂತಲ್ಲ ಅವರ ಓ ಇತ್ತೆ ಅವರ ಉಂತ ಬತ್ತೇನು ಗಂತು ಆ, ಭಾರಿ ಲಾಯ್ಕ್ ಉಂತ್ಯ ನಾಲ್ ಇರಲಿಲ್ಲ ಹ್ಮ್ ಮಗಳು ಪಕ್ಕ ಬಿಡು ಪೂಜಾರಿ ಗೊತ್ತನೇ ರೀ ಹಾ ತೂಲೇ ರೀ ಏ ಹ್ಮ್ ಇದು ಬುಡತೆ ಕೈದು ಇಡೀ ಸಭೆ ಕೈ ಚಪ್ಪಳೆ ತಟ್ಟಿರೋಡು ಮಕ್ಕಳು ಬೇಗ ಬುಡ್ನೆಗೆ ದಯಮಾಡ ಎಂಕಲ್ನ ಕಂಬಳದ ವ್ಯವಸ್ಥಾಪಕರನವೇ ಇರಲು ವಿಕ್ರಮ ಕರೆಕ್ಟ್ ಕೇಶವಣ್ಣನೇ ಇರಲು ಕೋಡೆಯರಿಗೆ ಸನ್ಮಾನ ಮಾತಾಯಿನ ಕೇಂದ್ರಿಯಾರ ಇರು ಬಲೆ ಬಲೆ ಪಿರಮಲ್ ಬೇರೆ ಪಿರಮಲ್ ಬಲೆ ಅಜಿತಣ್ಣ ಉಂತ ಇರತ್ತೆ ಎರಡು ಸತಿ ಉಂತ ಇರು ಈ ಫ್ಲಾಗ್ ಕೈಗೊಡ್ಲಿ ಬುಡ್ಪುಣ್ಣೆ ಏನು ಬರಡು ಬರೆಯಲು ಎಲ್ಲ ಹಲೋ ಹಲೋ ಏಕಡವರ ಪಂಡೆ K19 6626 ನಂಬರ್ದ ಒಂದು ಗಾಡಿ ಅಲ್ಪ ಬೇತೆಗಲೆ ಗಾಡಿ ದೆಪ್ಪರ ಪೂಜಿ ವೇದಿಕೆ ದೆಪ್ಪಿರ ಉಡ ಗಾಡಿ ಉಂಡು ಹೆಚ್ಚಿನ ಜಾತಿದಾಗಾರು ವಾ ಜಾತಿದಾಗಾರು ಬ್ರೀಜಾ ಗಾಡಿಯಾ ಹಾ అయితే ಕೀ ಏನೋ ಉಂಡು K19MG6626 ಬ್ರೀಜಾ ಗಾಡಿ ಅಣ್ಣ ವೇದಿಕೆ ದೆಪ್ಪಿರ ಉಡು ಬೇತೆ ಗಾಡಿಗೆ ತೊಂದರೆ ಆಯ್ತಾನೆ ಇನ್ನೊಂದು ಚೂರು ದೆಪ್ಪಡು ಅಕಲ್ ತುಳುತ್ತಕ್ಲೆ ಅಂದ ಒಲ್ಪದ ರಿಜಿಸ್ಟ್ರೇಷನ್ ಅವು ಹಲೋ ಯಾನು ಮೂಲು ಧರ್ಮಸೋಟ ಹೈಸ್ಕೂಲ್ ಪೋನ ಅಲ್ಪ KSRT ಬಸ್ ಸ್ಟ್ಯಾಂಡ್ ಕೈತಲ್ಲಿನ ಹಾಸ್ಟೆಲ್ ಇದ್ದೀನಿ ಬಸ್ ನಂಬರ್ 7092 ಉಜಿರೆ ಚಾರ್ಮಾಡಿ ಮೂಡಿಗೆರೆ ಮಾರ್ಗವಾಗಿ ಚಿಕ್ಕಮಗಳೂರಿಗೆ ಹೊರಡಲಿರುವ ವಾಹನ ಅಂದ್ಕೊಂಡು ನಿಂತೀರಿ TC ಅಂಚೆ ಹೆಂಗಿತ್ತೆ ಗಾಡಿ ನಂಬರ್ ಬಂದ್ಕೊಂಡು ಬೇರೆ K21P 7092 ನೋಲ್ಪಣ್ಣ ಅಲ್ಪಾಡ್ದೆ ಪುಲಿ ಇತ್ತೀನ ಅಲ್ಪಾಡ್ದು 21 ಬಣ್ಣ ಪುತ್ತೂರದ ರಿಜಿಸ್ಟ್ರೇಷನ್ ಅವು ಕೆಲವು ಮೊಬೈಲ್ ಪುರ ಗಾಡಿದ ನಂಬರ್ ಪಾಟ ಇನ್ನು ದನಿನ ಪುದ್ದಾರು ಫೋನ್ ನಂಬರ್ ಮಾತ್ರ ಬರ್ಬಿಡು ಅಂಚಿನ ವ್ಯವಸ್ಥೆ ಎಲ್ಲ ಐತಲ್ಲ ಒಂಜಿ ತುಳೆ ಇರಡವ್ಲೆ ರಂಚ ಇರಲ್ಲ ಎನ್ನಗೈತಲು ಇರುಂಡೆ ಆಪು ಎನ್ನ ಕೈತಲ್ ರಡ್ಡು ಜನ ಉಮೇಶನಕುಳ್ಳಿ ಉಮೇಶರನಕು ಒಂಜಿ ನಂದ ಅವರ ಉಮೇಶರು ಮಾಣಿ ಸಾಗು ಉಮೇಶರು ರಡ್ಡು ಜನ ಒಳ್ಳೆಯರ ಅಂದ ಮಾಣಿದಾರಂತೆ ಪರಬೆ ಉಮೇಶರಂತೆ ಜವಣಿ ಜವಣೆ ಆರು ಯಾನು ಎಲ್ಲಿಯ ಪಣಗನೆ ಜವಣೆ ಅಂದ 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 ಇತ್ತೆಲ್ಲ ಜವಣೆ ಬಲೆ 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 ಬುಡಿಯಲ್ಲಿ ಬೆಳ್ಳಿಪಾಡಿ ಕೈಪ ದಕ್ಕಲು ವಿಕ್ರಮ ಗಟ್ಲ ಕುಂಬಳೆ ಶ್ರೀಹರಿ ನಿಲಯ ದಕ್ಕಲು ವಿಜಯ ಗಟ್ಲ ಬಲೆ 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 ಗಂತಲು ಉತ್ತಲೆ ವಿಜಯ ಗರ ತಕ್ಕಲು ಬಲೆ
38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ಕಂಬಲ ಕೊಟ್ಟಗೂ ನಮ್ಮ ಬ್ಯಾಂಕ್ ಆಫ್ ಬರೋಡಾದ ಉಪ್ಪಿನಂಗಡಿ ಶಾಖೆದ ಸಿಬ್ಬಂದಿಲು ಬತ್ತೇರು ಮುಕ್ಳಿಗೆ ಕಂಬಳ ಬರದು ಸ್ವಾಗತ ಮಂತೊಂದುಲ್ಲ ಅಕ್ಲೆಗೆ ಲಕ್ಷ್ಮೀ ಬಾಳಿಗ ಬೇರೆ ಶಾಲದ ಮಾನದಿಗೆ ಮನ ಕೊಡಬಂಡಕ್ಕೆ ಏನೊಂದುಲ್ಲ ಪನಪಿಲ ಪ್ರವೀಣ್ಯರವರ ಇಡಬೋಡು. ನಿಖಲು ಪಿರವುದಾಗಲೇ ಎರಡು ಗಂಟಲು ಉಂಟಲ್ಲ ಗೆಜ್ಜ ಮಾಡಿ ಬೆರವಲ್ಲಿ ಶ್ರೀಯುತ ಉಮೇಶ್ ಕುಮಾರ್ ವೈ ಮಾಜಿ ಅಧ್ಯಕ್ಷರು ವಕೀಲರ ಸಂಘ ಬಂಟ್ವಾಳ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರಗಳು ಕೆಲಸ ಕಾರ್ಯ ಮಲ್ಪುಣಾರು ಉಮೇಶ್ ಅಣ್ಣೆ ಮನುಷ್ಯನ ಜೀವನಡು ಒಂಜಿ ಸಾಧನೆ ಮಲ್ಪಡು ಪಂಪುಣ ಸಾಧಕ್ಕೆ ಯುವಕರಿಗೆ ಒಂಜಿ ಆದರ್ಶಪ್ರಾಯವಾದ ಪುನಃ ವಕೀಲರು ಉಮೇಶ್ ಅಣ್ಣೆ ಅದೇನು ಅತ್ಯಂತ ಗೌರವಪೂರ್ವಕವಾದ ಉಪ್ಪಿನಂಗಡಿದ ಕೊಟ್ಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಏತು ಜನ ಉಮೇಶ್ ಶೆಟ್ರು ಅವರಿಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ನನುರಿ ಬಂಟ್ವಾಳದ ವಕೀಲರು ಶ್ರೀಯುತ ದೀಪಕ್ ಮೇರ್ಲ ಆಗಮಿಸಿದರೆ ಅರೇನು ಕುಮಾರನಾಥರು ಶಾಲದ ಮಾನಾದಿಗಳು ಸ್ವಾಗತ ಮಲ್ತೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ಹಲೋ ಹಲೋ ದಾನೆ ಕುಡಿಯರ್ನೆ ಬರೋದಿಲ್ಲೇರು ಯಾಕಡೆ ಎಂಚಿನ ಬಂಡಿ ನಾನು ಬುಡ್ಪೇರು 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 ದೇ ನಿಖಲು ಗಂಟಲು ಬೋಲು ಹೇಳುವಂತ ఇప్పుడు గంట మల్పరాలి గోతాను సా
ಅಲ್ಲೇ ವೀರ इथे जाणं आधी थोडं ரெண்டு பல்லாக நடப்பாவதே போப்பண்ண உத்தாச்சா ఎక్కడ పండారు ಬೇಗ ಬಿಡ್ಪಿರಂದು ಯಾರು ಎಣ್ಣೆನ ಹಚ್ಚ ಮಕ್ಕಳು ಇಚ್ಚ ಮೋಸ ಮಲ್ಪಿರಂದು ಗೊತ್ತಿಜಾಡಿ ಯಾರು ಎಕಡೆ ಬಂಡ್ತೀನ ಪಕ್ಕ ಬಿಡ್ಪು ಜರಗಳೊಂದು ಇದು ಮಾತೇಳನ ಬಚ್ಚ ಇರು ಮಕ್ಕಳು ಅವು ಎಕಡೆ ಬಿಡ್ತೀವಿ ದೇಶಕ್ಕೆ ಹೋಗಿ ಫೋನ್ ಬರ್ತಾನೆ ತೋಜುಣ ರಾಜವಣ್ಣ ಓ ದೇಸು ಫೋನ್ ಬಾತೇನ ತೋಜುಣ ನಡು ಊಟ ಹೋಗ್ತದವೆ ಏರು ದೇವದಾಸ್ ದೇಸು
ಫೋನ್ ಪಾತೇನು ಚೀಲಡ್ ಪಾಟ್ಲೇನ ಇನ್ನೋರು ದೇಶು ದೇಸು ದೇಶನ ಇಕ್ಕಮತ್ ಮಿಂತುಂಡ ಭಯಂಕರ ಇಕ್ಕಮತ್ ಒಂದು ನರಮಣಿ ಅತ ಅಂಚಿನ ಒಂಜಿ ಇತ್ತಡ ಕಂಬ್ಳೋಡು ಪೊರ್ತು ಪೋಯಿನೆಲ್ಲ ಗೊತ್ತಾಪಜಿ ಗೊತ್ತಾಪಜಿ ದೇಸುನ ಕುಸಲದೊಂಜಿ ಕತೆ ಬರೆಯೋಡು ಅತ ಹಾ ಕುಸಲ್ದ ದೇಶುಂದಾವ ದೇಶನ ಕುಸಲಂದಾವ ದೇಸುನ ಕುಸಲದವು ಇರಾಗ ಮರಿಯಾಲಡು ಮತ್ತ ಅಕಲ್ನಲ್ಲಿ ಇಲ್ಲ ಡ್ಯಾನ್ಸ್ ಮಲ್ತದ ಇನ್ ಮತ್ತ ಸೋಷಿಯಲ್ ಮೀಡಿಯಾ ಪಾಟ್ರಿ ಉಂಟು ನಂದು ಅಲ್ಲಪ್ಪ ಕಾಗಜಿ ಬರೆ ಪುಣ್ಣ ಬುಡ್ನ ಕೊಂಚ ಪಂಡ್ರಲ್ಲೇ ಒಂದ ಎಂಗುಲ್ ಮುಲ್ ಬೇತೆ ವ್ಯವಹಾರಡುಲ್ಲ ಬಲೆ ಬಲೆ ಭಾರಿ ತಡಾರು ದಿಕ್ಕಲು ಬರ್ತದೆ ಬಲೆ ಬಲೆ ರಡ್ಡು ಬಾಲ್ ತಗಲ್ಲ ಬಲೆ ಬಲೆ ಗಂಟಲು ಉಂಟಲೆ ಉಂಟದ್ಕೊಳ್ಳೆ ನಡಪ వచ్చి ರಡ್ಡು ಬಾಲ್ ತಗಲ್ಲ ಹಲೋ ಹಲೋ ಬೆಳ್ಳಿಪಾಡಿ ಕೈಪದಾರು ಉಪ್ಪಿನಂಗಡಿ ಕಂಬಳ ಸಮಿತಿಗಳು ಒಂದು ಜವಾಬ್ದಾರಿ ಉಳ್ಳೀರು ಅತ ಆರ್ದಾಲ ಪಾತೇರು ಜೇರು ಪಾತೇರು ಜೇರು ಅಣ್ಣ ಜವಾಬ್ದಾರಿ ಉಳ್ಳೀರತಿ ಜವಾಬ್ದಾರಿ ಉಂಟಾರಿ ಆ ಜವಾಬ್ದಾರಿನ ಚಾಲನೆ ಜಾದು ಇತ್ತೆ ಬೆಳ್ಳಿಪಾಡಿ ಕೈಪದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕುಂಬಳೆ ಶ್ರೀಹರಿ ನಿಲಯದಗಳು ನಾಯರದ ಮಲ್ಲ ವಿಭಾಗದ ಸರ್ವೋತ್ತ ಸೆಮಿಫೈನಲ್ ಸಾಲ್ದಿರ್ಲು ವಿಕ್ರಮ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ಗಳು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 22 ಜೊತೆ ಸುರತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ಗಳು 11:49 11:81
91. ಫೈನಲ್ ಪ್ರವೇಶ ಮಲ್ತನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಬಂಡಾರ 1 ನಂಬರ್ದಲ್ಲಿ ಗಿಡನಾರೆ ಮಿಜಾರು ಶತಪುರ ಶ್ರೀನಿವಾಸ ಗೌಡರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಿರಲು ವಿಜಯ ಕೆರೆಟುಲ್ಲ. ವಿಕ್ರಮ ಕೆರೆಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೇರ್ಲುಲ್ಲ. ಬೈಂದೂರು ವಿಶ್ವನಾಥ್ ಗೌಡ್ರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರದ ಮಲ್ಲಿರ್ಲಂಗಿಡವರಿ. ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ನಾವರದ ಮಲ್ಲಿರ್ಲಂಗಿಡವರಿ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ರವಿ. ಹಲೋ, ಓ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ. ಕರೆಕ್ಟ್ ತಯಾರಾವೊಂದು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ. ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೇರಲು ವಿಕ್ರಮ ಕರೆಟುಲ್ಲ. ಬಲದಲ್ಲಿ ಸಾಲದಾಗಲು ಗೊತ್ತು ಸತೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ನಾಯರದ ಮಲ್ಲ 2 ನಂಬರ್ದಲ್ಲಿ ಗಿಡವಿರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ. ವಿಕ್ರಮ ಕರೆಟ್ ತಯಾರಾವೊಂದು ಪುನಃ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೇರಲಿನ ಗಿಡವಿರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು. ಬರೀ ಕೇರನ ಏರಕ್ಕೆ ಸಾಲು ಬಲದಲ್ಲಿಯಾ ಅಣ್ಣ ಬಲದಲ್ಲಿ ಯಜಮಾನ್ರಾಗಲು ಸುರತ್ಕಲ್ ಪಾಂಚಜನ್ಯ ಅಲ್ಲಿ ಪದ ದೇವಸ ಪಡೋರು ಅದು ಬರೀ ನಾವರದಲ್ಲಿ ಒಂದು ಸಾಲು ಸುರತ್ಕಲ್ ಪಾಂಚಜನ್ಯ ಬೊಕ್ಕ ಐದು ಸುರುಕು ಬೆಳವಾಯಿ ಪೆರೋಡಿ ಪುತ್ತು ಗೊತ್ತಲ್ಲ ಉಬಾರ ಕೊಯ್ಲು ದಾಖಲು ತಯಾರಾವಡು ಆಯ್ತಾ ಬೆರೀಕ್ ನಾಯರದಲ್ಲಿ ಒಂದು ಸಾಲು ಯಾಕಂದ್ರೆ ಇಂಚು ಪಣೊಂದು ಲೈನ್ ಒಂದು ಬರೀತಿದ್ದೀರ ಇಜ್ಜಿ ಬೊಕ್ಕ ಇಂಚಿನ ಪಣ್ಣ ಸರ್ತಿ ಉಂಗುಟನ್ನು ಮಾತ್ರ ನನಗೆ ನಂಬರ್ ಬರಲಿಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 4 ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತಲ್ಲ ನಿಟ್ಟೆ ಪರಪಾಡಿ 5 ಸುರತ್ಕಲ್ ಪಾಂಚಜನ್ಯ ಅಲ್ಲಿಪಾದ ದೇವಸ್ಯ ಆಜಿ ಮಿಜಾರು ಹರಿಮೀನಾಕ್ಷಿ ದೋಟ ಮುನಿಯಾಲು 7 ಆ ನಂಬರ್ ಪ್ರಕಾರ ಸಾಲ ಅವಳು ರಾಜವಣ್ಣ ಓ ಎಕಡ ಪೂತದೈ ನಡಪುನ ಓದಿತ್ತಡು ಅಂದು ದಾನೆ ನಡಿಯರ ನರ್ತಜಿ ಇತ್ತ ಕೊಂಡೋದುಲ್ಲಾತಿ ಕೊಣೊಂದಿಪ್ಪನ ಮಾತ್ರನ ಬಣ್ಣ ಬಣ್ಣದ ಪೂತದೈ ದೈ ಹತ್ತು ದೈ ಟಾಪಡು ಪೂ ಕುಕ್ಕುದ ದೈ ಪೆಲತ್ತ ದೈ ವಾ ನಮನೆದ ಬಡು ಪೂರ ಉಂಡು. ಹಲೋ ಓ ಕೋಡೆ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಪುತ್ತೂರು ಕ್ಷೇತ್ರದ ಶಾಸಕರು ಸನ್ಮಾನ್ಯ ಶ್ರೀ ಅಶೋಕ್ ಕುಮಾರ್ ರೈಕ್ಲು ಮೊನ್ನೆ ಪೇಪರ್ ಒಂದು ವಿಚಾರ ಬರ್ತಿತ್ತು ತೂತರದ ಅನ್ನಯ್ಯರು ಈ ಮಾರ್ಗದ ಬರಿಟ್ಟು ಫಲಬರ್ಪಿನ ಪೆಲಕಾಯ್ದ ಮರತ ಫಲಬರ್ಪಣ ಇತ್ತಂಡ ಏನು ಪಂಚಾಯತ್ ಮುಖಾಂತರ ಏಲ ಮಲ್ತ ಈಗ ದುಡ್ಡು ಕಟ್ಟದು ಏರು ವಹಿಸೊಂಡೇನ ಆ ಕೊಯ್ಪುನಂಜನ ಕಾರ್ಯಕ್ರಮ ಇತ್ತು ಇಪ್ಪೇದಿನ ತುಂಬು ಅಂಜನ ಕುಕ್ಕದ ಮರಲ್ಲ ಏಲ ಮಲ್ಪುನಂಜನ ಕಾರ್ಯಕ್ರಮ ಇತ್ತು. ಅಶೋಕ್ ಕುಮಾರ್ ರೈಕ್ಲು ಬಾರಿ ಕಡ್ಡಾಯವಾದ ಆದೇಶ ಮಲ್ದೇರಿ ಐನು ಏಲ ಮಲ್ಪನ ಪ್ರಕ್ರಿಯೆ ಮಲ್ಪೆರೆ ಬಲ್ಲಿ ಮಾರ್ಗದ ಬರಿಟ ಅವು ಪ್ರಾಣಿ ಪಕ್ಷಿಲೆಗೆ ಬೋಡು ಅತಂಡ ಜನಕ್ಕುಲೆ ಉಪಯೋಗ ಮಲ್ಪಲೆಕ್ಕ ಆವಡು ಜೊತೆ ಜೊತೆಟ್ಟು ಅಭಿವೃದ್ಧಿ ಪಂಪನ ಒಂದು ವ್ಯವಸ್ಥೆ ಇಡು ಕೆಲ ಸರ್ತಿ ಅನಿವಾರ್ಯವಾದ ಮಾರ್ಗದ ಬರಿತ ಮರ
ಕಡ್ಪನ ಅಂಚೆನ ಅನಿವಾರ್ಯ ಸಂದರ್ಭ ಬರ್ಪುಂಡು ಆ ಐತ ಬದಲಿಗೆ ನಮ್ಮ ಒಂಜಿ ಸ್ವಯಂ ಪ್ರೇರಿತವಾದ ನಮ್ಮ ಜಾಗಿಡು ಆ ನಮ್ಮ ಇಲ್ಲದ ಜೋಕುಲ್ಡ ಒಂಜಿ ಮರ ನಡೋಡು ಮಗ ಒಂಜಿ ಪೆಲತ ಮರ ಆ ಅವು ನಿನ್ನ ಪುದಾಡಿ ಪೆಲಕಾಯಂಡ ನಿಕ್ಕೆ ನಿನ್ನ ಅಮ್ಮೆರೆಗೆ ನಿನ್ನ ಇಲ್ಲದಗಲೇ ಪೂರ ಆ ಇಂಚಿನ ಪ್ರೇರೇಪಣೆ ಕೊರ್ದು ಆ ಪೆಲತ್ತದಯ್ಯ ಕುಕ್ಕುದಯ್ಯ ಜೋಕುಲ್ಡ ನಡಪವಡು ಆ ಐಕ್ ಪ್ರೇರಣೆ ಕೊರ್ಪಿನ ಕ್ಲಿಯರ್ ನಮ್ಮ ಅಂದು ಇನಿ ಪೇಪರ್ ಮತ ತೂಪ ಆ ಕಾಡಿನಿಂದ ನಾಡಿಗೆ ಬಂದ ಕಾಡಾನೆ ಆ ಈ ಪ್ರಾಣಿ ಪಕ್ಷಿಲು ಅವಿನ್ಲ ಅಶೋಕರಮ್ಮ ರೈಕ್ಲೆ ಪಂಟಿನಿ ಎಂಚ ಬಂಡ ಆ ಪ್ರಾಣಿಲೆಗೆ ಬಾಯಿ ಬರ್ಪು ಬಾಜೆಲ್ಲ ಹಣ್ಣಂದು ಎರಡು ಬಂಪಿನ ಏಡ ಪನ್ಪಡ ನೀರು ನಾಡೊಂದು ಊರಿಗೆ ಬರ್ಪಿನಿ ಆ ಏರ್ನಲ್ಲ ತೋಟ ಲಗಾಡಿದ ಪೇರು ಬರ್ಪನ ಉದ್ದೇಶ ಇಜ್ಜಿ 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 ಐಕ ತೋಟ ಅಂತ ಗೊತ್ತಿತ್ತಡಾತ ತೋಟ ಅಂದ್ ಗೊತ್ತಿತ್ತಂಡಾತ ಒಂಜಿ ಐಕ ನೀರು ಬೋಡು ತಿಂದ್ರೆ ಇಂಜಿನಲ್ಲ ಬೋಡು ಆ ಐಕ ಒಂಜಿ ಉದಾಹರಣೆ ಸಹಿತವಾದ ಪಂಡಿರಾರು ಆ ಒಂಜಿ ತಿಕಿಡು ತೋಟದ ಸುತ್ತ ಈ ಬಪ್ಪಂಗಾಯ್ದ ಪಪ್ಪಾಯ ಹಣ್ಣದ ಬಪ್ಪಂಗಾಯ್ದ ಸುತ್ತ ದೈಮಲ್ದಿನಿಗೆ ಆ ಮಂಗೇರ್ಲು ತೋಟಕ್ಕೆ ಬರ್ಪ ಬಂದು ಐಟು ಬಪ್ಪಂಗಾಯ ಆಂಡ ಆ ಆ ಬಪ್ಪಂಗಾಯಿ ತಿಂದು ಮಂಗೇರ್ಲು ಅಲ್ಪಡದೆ ಪಿರಪಪ್ಪ ತೋಟಕ್ಕೆ ಬರ್ಪುಜ ಬೊಂಡ ತಾರ ಇದಾಲ ತೊಂದರೆ ಆಪುಜಿ ಸುತ್ತ ಬಪ್ಪಂಗ ಆಯ್ತದ ಈ ನಡುಡು ಆ ಆ ಪ್ರಾಣಿಲಿಗೆ ದಾದ ಬಡವು ದಾನೆಲ್ಲ ತಿಂದ್ರೆ ಬೋಡು ನಮ್ಮ ಕುಲ್ಲೊಂದು ಡಿಪಾರ್ಟ್ಮೆಂಟ್ ದಾಗಲಿ ನೆರಪುನತ್ತು ಅರಣ್ಯ ಇಲಾಖೆಯವರು ಎಲ್ಲಿ ನಿದ್ದೆ ಮಾಡ್ತಾ ಇದ್ದಾರಾ ಆ ಕಾಡಾನೆ ಬಂದು ಊರು ನಾಶ ಮಾಡಿದೆ ಮಂಗ ಬಂದಿದೆ ಐಕ್ ಸ್ಟ್ರೈಕ್ ಆ ಗ್ರಾಚಾರಗ ಅವು ಸಮುಖಿನ ಗೇರ ನರಮಣಿ ತಿಕ್ಕಂಡ ಅವು ಆನೆ ಕೇರ್ಪುನು ಆ ಐಕ್ ಗವರ್ಮೆಂಟ್ ಮಿತ್ತ ಪರಿಹಾರ ಕೇಳು ಆ 5 ಲಕ್ಷ ಕೊರ್ಲಿ 10 ಲಕ್ಷ ಕೊರೋಡಿ ಕೊರಡಿ ಕೇರ್ತೀನಿ ಆನೆ ಆಯ್ತ ಆ ಆನೆ ಊರಿಗೆ ಬತ್ತಿಂದ ಎಂದು ನಮ್ಮ ಆಲೋಚನೆ ಮಲ್ದನ ಅವೆಲ್ಲ ಆಲೋಚನೆಗೆ ಪೋತಿಜೇರು ಆ ಅಂಚಿನ ಆಲೋಚನೆ ನಮ್ಮ ಏಪ ಮಲ್ಪೋನ ಕಾಡು ಪ್ರಾಣಿಲ ಸುರಕ್ಷಿತವಾದ ಕಾಡು ಡಿಪ್ಪು ನಾಡಿಗೆ ಬರ್ಪುಜವು ಆಹಾ ಇಂಚಿತ್ತನ ಒಂಜಿ ಮಲ್ಲ ಆಲೋಚನೆಯನ್ನು ಅಶೋಕ್ ಕುಮಾರ್ ರೈಕಲ್ ಮಲ್ದೇರು ಆ ಒಂದು ಪುತ್ತೂರು ಕ್ಷೇತ್ರದ ಪ್ರಾರಂಭ ಆಯ್ನವು ಇಡೀ ಕರ್ನಾಟಕದಾದ್ಯಂತ ಕೊಂಚ ಚಾಲನೆ ತಿಕ್ಕಂಡ ಆ ದುಂಬದ ದಿನಕ್ಕುಲೆಡ್ ಕಾಡು ಪ್ರಾಣಿಲಿನ ಒಂಜಿ ಉಪಟಳ ನಮ್ಮ ಮತ ದೂರ ಆಪುಂಡು ಹಂಗೆ ಪತ್ತೆರೆ ಗೂಡು ನಾಡ್ನತ್ತು ಆ ಐನು ಚಾರ್ಮೆಟ್ ಕೊಣದು ಪುಂಡ ಆಪುಂಡು ಗೆತ್ತ ಗೂಡು ಉಂಡು ಗೆತ್ತ ಕತೆ ಬಾತಿರುದು ಕೂಡ ಅಲ್ಲಿ ಹಿಡ್ಕೊಳ್ಳೊಂದು ಆ ಅಂಡ ಮಂಗಕ್ಕೆ ದಾದ ತಿಂದ್ರೆ ಕೊರಡುದು ನಮ್ಮ ಆಲೋಚನೆ ಮಲ್ಪುಜ ಮಂಗದವೇ ಕಸುಬು ಮಲ್ಪಣಗಳು ಉಳ್ಳೇರು ರಾಜವಣ್ಣ ಓ ಮಂಗದವೇ ಬೇರೆ ಮಲ್ಪಣಗಳು ಉಳ್ಳೇರು ಅಂದ ಈರ್ನ ತೋಟಡು ಪತ್ತದು ಕೊಡುದು ಆ, ಪನೀತು ದೂರ ಆಪದಾಯನ ತೋಟಕ್ಕೆ ಬಿಡಿದು ಬರ್ಪಣ ಅಂದ ಅಕ್ಲಿಗೆಡ್ಡೆ ಬೇರತಿ ಕೂಡ ಅಲ್ಪಲ ಪತ್ತುನೆ ಅಂದ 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 ಒಂಚೂರು ರೂಪಾಯಿ ಕೊಯ್ದು ಈ ಕಡೆ ಹೊಡೆದು ಬಿಡ್ಪಣೆ ಪತ್ತುನು ಒಲ ಒಂದು ನಿಘಂಟು ಉಂಡು ಬುಡುಪುನು ಒಲ ಒಂದು ಇಜ್ಜಿ ಆಹಾ ಹಾ ಹಾ ತಾನೆ ಮಂಗೇರು ಪೇರ ಬತ್ತನೆ ಅದು ಆಡಿದವೆ ಅದು ಕೆಲವು ಗುರ್ತೇ ಪುಣವೆ ಮಂಗೇರು ಅಂದಂದು ಪರಾಮಂಗಣಕಲ ಗುರ್ತೈಪು ಈ ಮಂಗೇರಿಗೆ ಬೊಪ್ಪಂಗ ಇದ್ದ ದೈತ ಮಿತ್ತು ಭಾರಿ ಪ್ರೀತಿ ಅಂದಂದ ಆಯ್ತಾ ಅನ್ನೆಲ್ಲ ದಂಡೆಲ್ಲ ಬಿಡ್ಬು ಜಾವು ದಂಡ ಇನ್ನು ಈ ಏಳನ್ಮ ಮಂಗೇರು ಮಿನಿ ಸಾಲ್ಗೆ ಇನ್ನು ಪತ್ತೊಂದು ಪೋಣಗ ಮೆರವಣಿಗೆ ಪೋಯ್ಲೆಕ ಅಂದ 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 ಕೆಲವು ಏಳನೆಲ್ಲ ತೋಟಡು ಬತ್ತ ಅಜ್ಜ ಮಲ್ತನಕ್ಲೆ ಗೊತ್ತಿತ್ತನ ಗೊತ್ತಿಪ್ಪುಡು ಅವು ಎಂತ ಗೊತ್ತುಂಡಿ ಮಂಗೇರು 19 ಸುರುಮಲ್ ತಿಂದ ಗೊತ್ತುಂಡಿ ಆ ದುಂಬು ಟಾರ್ಚ್ ದಾಂತನ ಕಾಲೋಡು ಆ ಈ ಬಪ್ಪನಿಂದ ದಂಡದಲ್ಲ ಈ ಚಿಮಿಣಿ ಎಣ್ಣೆ ಮೈತದು ಆ ಐಕ್ ತೂಕೊರ್ದು ದೊಂದಿದ ಲೆಕ್ಕ 11 ಪೋ ನಿತ್ತಿರಿ ಜನಕ್ಕಳು ಆ ಐನ ಈ ಮಂಗೇರ್ಲು ದೂತ ಆಯ್ತೂದ ಹಾ ನೆಕ್ಲೆಗೆ ತೂಕೊರ್ರೆ ಗೊತ್ತುಜಿ ಚಿಮಿಂದ ನೆಲ್ತಿಕ್ಕು ಜತ್ತ ಆ ಐಕ ದಂಡನೆ ಬತ್ತ ಉಂಬು ಒಂದು ಪೆರ್ಗಾಲ್ದಾರು ತಾರೆ ಆಡಬೇರಿ ಈ ಕತೆ ಕೇಳಿದಾಗ ಇಸೆ ಅಂದವು ಆ ಚಿಮಿಂದೆಣ್ಣೆ ಮೈತದು ಬಾರಿ ಪೊರ್ತು ಬೊತ್ತು ಒಂದು ಪಜ್ಜಿಲತ್ತ ದಂಡು ಅಂದ ಈ ಚಿಮಿಂದೆಣ್ಣೆ ದಂಡಕ್ಕೆ ಬಾರಿ ದೂರ ಒಂದು 2-3 ಕಿಲೋಮೀಟರ್ ಒಂದು ದಂಡ ನಡಪೆರಾಪು ವಾಹಾ ಹ್ಮ್ ಬೋಳದ ಗುತ್ತದಕ್ಕಲು ವಿಜಯ ಕರೆಟ್ಲ ವಿಕ್ರಮ ಕರೆಟ್ ಪೆರ್ಗಾಲ್ದಕಲ್ಲ ಕಕ್ಕೆ ಪದವು ಪೆರ್ಗಾಲ್ದಕಲು ವಿಕ್ರಮ ಕರೆಟ್ ದಾನಾಡು
ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಬೊಳದ ಗುತ್ತದೆ ಇರಲಿನ ಗಿಡವರು ಕಕ್ಕೆ ಪದವು ಪೆರ್ಗಾಲು ಕೃತಿಕ್ ಗೌಡರು ಪೆರ್ಗಾಲ್ದ ಇರಲಿನ ಗಿಡ ಬೇರು ನಾಲ್ ಏರ್ಲ ಭಾರಿ ಶೋ ಕೂಡ ಉಂಟು ಬಾ ಬಲೆ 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 2 ಬಾಲ್ ತಗಲ್ಲ ಬಲ್ಲದ ಎಲ್ಲಗಳು ಉಳ್ಳಾರ ಬೆಳುವಾಯಿ ಬೆರೋಡಿದಕ್ಕಲ್ಲ ಉಬಾರ್ ಕೊಯ್ಲದಕ್ಕಲ್ಲ ಉಬಾರ್ ಕೊಯ್ಲದಕ್ಕಲ್ಲ ಉಳ್ಳಾರ ಬೆಳುವಾಯಿ ಬೆರೋಡಿ అయిన వేయిక నాయర్ దైల్య ఉజిసాలు ಕಲ್ಲೇರಿದಕ್ಕಲ್ಲ ನಿಟ್ಟ ಬರಪಾಡಿದಕ್ಕಲ್ಲ ಹಲೋ ಹಲೋ ನಾನು ಕತೆ ಬುಡಿಯರ್ನೆ ಇತ್ತೇನೇನಾ ಇತ್ತೇನೆ ಹಾಂ ಕುಂಭದಾರು ఉంటాడు తలపని కొమ్ముదారు ఉంటాడు లక్క నుంచి ஒரு நடப்ப வந்து போடிச்சு உத்தா ஓடுதுங்களு 2 பால் தக்கல ರಾಜು ಅಣ್ಣ ಓ ಬೋಟಿಂಗ್ ಅಲ್ಪ ಇಡೀ ರಾತ್ರಿ ಮಟ್ಟ ಕೋಡೆ ರಾತ್ರಿ 1 ಗಂಟೆ ರಾತ್ರಿ ಮಟ್ಟ ಬೋಟಿಂಗ್ ವ್ಯವಸ್ಥೆ ಇತ್ತು ಇದಿಲ್ಲ ಅಜ್ಜೇನೆ ಅಲ್ಪ ಕ್ಯೂ ಅಂದ ಒಡಕಜ್ಜಂದೆ ತಿರ್ಗೊಂಡು ಬೋಟು ಒಡಕಜ್ಜಂದೆ ಅಲ್ಲಪ್ಪ ಇಟ್ಟೊಂಜಿ ಕುಳ್ಳುದ ಮಾರಕಲ ಅಡಿ ಮೇಲೆ ಮಲ್ತೊಂದು ಪೋಯ್ನೆ ದಾಲಾಪುಜಿ ಹೌದಾಲ ಆಪುಜೆ ಕುಳ್ಳುನ ಆಗ್ಲದಲ್ಲ ಆಗದಾಲ ಆತುಜಿ ಹೆಣ್ಮ ಜನ ನಿಗಾಂಟು ನೀರನ್ನು ಮುಡ್ಕೊಂಡು ಹೋಗ್ಲಿಲ್ಲ ಅಂಚದಲ್ಲ ಅಕಸ್ಮಾತ್ ತಾಂಡ ಅಜ್ಜ ಅಂಡ ಅಕ್ಲಿಗೆ ಸೇಫ್ಟಿ ಜಾಕೆಟ್ ಪೂರ ಪಾಡ್ಬೇರು ಲೈಫ್ ಜಾಕೆಟ್ ಉಂಡು ದಾಲ ಸಮಸ್ಯೆ ಇಜ್ಜಿ ದಾಲ ಸಮಸ್ಯೆ ಇಜ್ಜಿ ದೇ ಬುಡಿಯರ ಗಂತ ಬರುದಿಲ್ಲ ಅಂದ ಬೋಟ್ ಉಂತಾಗಣ ಬೋಟ್ ಉಂತಾಡು ಎಕಡೋರ ಪಂತೆ ಮರ್ಯಾದೇನು K21P 7092 ನಂಬರ್ದ ಒಂದು ಗಾಡಿ ಅಲ್ಪ ಇನ್ನೋವಾ ಗಾಡಿ ಇನ್ನೊಂದು ಎತ್ತು ಅಲ್ಪ ಪಿರೋದ ಗಾಡಿ ಐತೆ ಎದುರು ಪಿರೋಡ್ ಗಾಡಿ ಉಂಟು ಕೆನ ದೆಪ್ಪರೆ ಆಪಜಿಗೆ 7092 ಇನ್ನೋವಾ ಗಾಡಿ ಒಂಜಿ ಚೂರು ಅಂಚೆ ಇಂಚಿ ಮಲ್ತದ್ದು 2 ಇಟ್ಟೈತೆ ಹಲೋ
ಬಲೆ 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 ಗಂತು ಬಲೆ ಗಂತು ಬಲೆ ఉంతాయర పన్నాలు పడితే ఎదురు పోడ్చింది ఇక్కడ అల్పనే ఉంతాలే గంతనే ఉంతాలే ఉంత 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 ఉంతోడు ಓ దానికి కతే ఏం చేయరు బాబా ಏತು ಜನ ಆಯ್ಜಿನ್ ಬಂದಿರಿ ಒಟ್ಟಿಗೆ ಒಜ್ಜಿ ಪುಡೆ ತಕ್ಕಲು ಮಾತೇರಲ್ಲ ಆತ ಭಾರಿ ಗಂತಿಡ್ದು ಭಾರಿ ಎದುರು ಬತ್ತೇರು ಬತ್ತದು ಎದುರು ಬಂದಾಗ ಒಂಜಿ ಏರು ಬರಿಕಾಯ್ಡು ಅವು ಆತುಜಿ ಬಂದ್ಬಿಡೋ ಸ್ವರ ಒಟ್ಟಿಗೆ ಅದ ಮೆಲೋಡಿಯಾ ಹೊಡ್ಚವು ಮೆಲೋಡಿ ಅವಡು ಕೋರಸ್ ಒಂಜೆಲಕ್ಕೆ ಇಪ್ಪಡತಿ ಈತ ಕಂಬಳದ ಮತ ಸಿನಿಮಾ ಅಪುಡು ಈ ಆತಜೀತು ಬಂದ್ಬಿಡಿಗೆ ಆ ಪದ್ಯೋಗು ಮಾತ ಬೇತೆ ಬೇತೆ ಸೇರ್ಸಾ ಬರೋದು ಇನ್ನೊಂಜಿ ಸೇರ್ಸಾ ಇಜರದ ಒಂದು ಎಂಜಿನ ಗೊತ್ತುಂಡೆ ಸಿನಿಮಾ ಅಂದ್ ಪಂಡ ಲೋಕ ಕೊಂಚ ಸಂದೇಶ ಕೊರ್ಪುನಂಚಿನ ಒಂದು ಸಂಗತಿ ಆವಡು ಒಂದು ಮತ್ತೆ ನೆಟ್ಟು ಸಂದೇಶ ಕೊರ್ರ ಇಜ್ಜತಿ ಒಂದು ಬೊಡ್ಚನ್ನ ಸಂದೇಶ ಪೋಪಣತಿ ಅಂಚ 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 ಒಂದು ಮೋರಲ್ ಬೋರ್ಡು ನೀತಿ ಪಾಟಲ್ ಬೋರ್ಡು ಅಂಚಿತ್ತಿನ ಸಿನಿಮಾ ನಾಟಕ ಮಾತ ಆವಡು ಅದೇನ್ ಮಾತ ತೂಪಂಡ ಕಂಬಳ ಬಂಡ ಇಂಚೆನೆ ಅದು ಅಂದ ಅಂದಪ್ಪ ಒಂದು ವಿಷಯ ಇಡ್ಡೆ ಬಿಡ್ಪೇರು ಇತ್ತೇನಾ ಒಂದು ಬುಡ್ಪುನ ಕ್ರಮನ ಕ್ರಮ ಹತ್ತು ಈ ಪಂದಗಾರ ಬುಡ್ದಾಡಂದೇನಿ ಬುಡುಪನ ಪರಿಸ್ಥಿತಿ ನಿಂತಿನ ವಿಜಯ ಕರೆಕ್ಟ್ ಏರುವ ಜೋರು ಹಾಳು ಮಂತನ ವ್ಯವಸ್ಥೆ ಅಂದ ಐಕಲ ಗೊತ್ತಾಂಡ ಬುಡುಪ ಇರೋದು ಅಂದು ಘಟಾನು ಘಟಿಲು ಮಾತಾ ಬುಡುಪನಕಲು ಅಲ್ಲ ಒಂದು ಎರುಣು ಗಂತಿಡು ಕೊಡ್ತು ಉತ್ತಾಯರ ತೀರಂದನ ಜನಕಲ್ದ ಅಲ್ಲ ಹತ್ತಾಗ್ಲು ಉಂತಾವು ಜರಾತಿ ಇನ್ನು ಪರೋಡಿ ಆತ ಅಂದ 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 ಬರ್ಪುನ ಸೀಸನ್ ಉಡುಪೇರ ಉಡುಪಿನ ಲಕ್ಷಣ ಉಂಡು ಬರ್ಪುನ ಸೀಸನ್ ಹಲೋ ಹಲೋ
ಬರ್ಪುನ ಕಂಬಳ ಸೀಸನ್ ಆ ഒരു ಗಿಡವನ್ನ ಮೂಜ್ ಜೊತೆ ಇರಲಿ ಮಾತ್ರ ಗಿಡ ಇರು ಆಹಾ ഒരു ಮಾತಾ ಬಿಡ್ಪುಣ ಮೂಜ್ ಜೊತೆ ಇರಲಿ ಮಾತ್ರ ಮಾತಾ ಬಿಡ್ರೆ ಆ ಈ ವರ್ಷ ರಾಯಪನೊಂದಿಲ್ಲ ಅನ್ಪಂಡ ಆ ಐಟ್ ಮತ್ತೊಂತ ವ್ಯವಹಾರಲ್ಲ ಹೆಚ್ಚ ಪಂಡ ಯಾನ್ ಇರ್ನೊಟ್ಟಿಗೆ ಬರ್ಪೆ ವರ್ಷ ಇರ್ನೊಟ್ಟಿಗೆ ಅನ್ ಬರ್ಪೆ ಅನ್ಪಂಪ ನಾವು ಆಹಾ ಬರ್ಪೆ ಅನ್ಪಂಡ ಸೀದಾ ಪಂಡ್ಲೆಕ್ಕ ಬರ್ರೆ ಅಪ್ಪಣ ಅದಕ್ಕೆ ಮತ್ತೆ ವ್ಯವಸ್ಥೆ ಉಂಟು ವ್ಯವಸ್ಥೆ ಇಲ್ಲ ಆ ಅಂಚ ವ್ಯವಸ್ಥೆ ಮಲ್ತೊಂದು ನಕಲು ಜಾಗ್ರತೆ ಮಲ್ಪಡೋಳು ಆ ಮೂಜ್ ಜೊತೆ ಹೆಚ್ಚ ಗಿಡ ಇರ್ಲಜ್ಜಿ ಮಾತಾ ಬಿಟ್ಟಿರ್ಲಜ್ಜಿ ಆ ಏರೆರಡು ಒತ್ತೊಂದು ಬರ್ತದ ಅದು ಮತ್ತೆ ಕೇಳು ಅಂತ ಬೊಕ್ಕ ಯಾನ್ ಒತ್ತೊಂದು ಆಡತ್ತವೋ ದೇವೇರ್ನೇ ಆ ವಿಷಯ ಗೊತ್ತಿಜನಿಂದ ಇರಬಲ್ಲಿ ಯಾರು ಈರ್ನೊಟ್ಟಿಗೆ ಬರ್ತದೆ ಅದು ಬಿಡ್ಪೇರು ಅಂಚೆ ಏರೊಟ್ಟಿಗೆ ಪೈರ ಎಂಚಿ ನಾವು ಹೊರಪಿರ ಮಲ್ಪನಾಥ ಪುರುಸದುಂಡು ಅಂದ ಆ ಅಂಚ ನಮ್ಮ ಒಲಿ ತೇಗಡು ಅವೇ ಮೂಜಿ ಜತೆ ಇರುಟ್ಟು ಮಾತ್ರ ಪೋಯಾರ ಅಯ್ಯೋ ಯಾನು ಈರು ಪಂಡಿಜಾರಿ ಜನ ಈರ್ನೊಟ್ಟಿಗೆ ಬತ್ತದು ಏನೊಂದು ಪನ್ಪುನ ಪರಿಸ್ಥಿತಿ ನಿರ್ಮಾಣ ಆಪುಡು ಅಂದು ಆ ಅಂಚ ಇರಬಲ್ಲಿ ಆ ಓ ಹಲೋ ಹಲೋ ಅಲ್ಪ ಇರು ಮಿತ್ತು ಮಲ್ಪನ ಅಲ್ಪ ಏರ ಬೇತೆ ಗಾಡಿ ಕಂತೀತಿರ್ಗೆ ಆ ಅವು ಗೊತ್ತದಂತೆ ದಿದಿಪೆರೆ ಯಾರು ಆ ಅಲ್ಪ ಇರ್ಲಿನ ಲಾರಿಗೆ ಮಿತ್ತು ಮಲ್ಪೆರೆ ಅವೊಂದಿಜ್ಜಿಗೆ ಆ ಅಲ್ಪ ನೇಲಿಯ ಕೋಣಗಳನ್ನು ಇಳಿಸುವ ಸ್ಥಳ ಅಂತ ಪಂಡು ಬೋರ್ಡ್ ಪಾಡ್ದನಿಗೆ ಆ ಆ ಬೋರ್ಡ್ಲ ತೂವಂದೆ ಕೊಣ ದೀತಿಯರ್ ಪಂಡ ಅರ್ನ ಪರಿಸ್ಥಿತಿ ಎಂಚ ಇಪ್ಪು ನಮ್ಮ ಒಂಜಿ ಗಳಿಗೆ ಆಲೋಚನೆ ಮಲ್ಪಡ ಬಿಡ್ಸ ಅದು ಕೋಣ ಇಳಿಸುವ ಜಾಗದ ಬರೆತನತ ಕೋಣ ಹತ್ತಿಸುವ ಜಾಗದ ಬರೆತಿಯರತ ಆ ಇಳಿಸದಾತಡತ ಕೋಟೆ ಬತ್ತದ ಪುರ ಕರೆಕ್ಟ್ ಆ ಈರು ಆ ಆಣ್ಬೋಣು ಅದೇಗನೆ അതങ്ങനെയല്ലേ ಅದೇ ಐಲಿ ಏದ್ಯದ ಅಂಗನೆ ಅಲ್ಲೇ ಆ ಕರೆಕ್ಟ್ ಅದು ಇಳಿಸುವ ಮತ್ತು ಹತ್ತಿಸುವ ಜಾಗ ಅಂತ ಬರೀ ಹೊಡೆಯೋ ಫಲ ಅಂದ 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 ಆ ಒಣಸುಕೊರ್ನಾಗ ವಾಶ್ರೂಮ್ಲ ಒಂದು ತೂಪವಡು ಆ ಅನ್ನಂದು ಕೊರ್ಪಣಿಗೆ ದುಬ್ಬೆ ತೋಜವಡು ಅಂದ ಅಂದ ಇನ್ನು ಉಂಡು ಈಗ ಕೈ ತೆಕ್ಕೊಂಡು ಅಲ್ಪ ಅಂದ ಅಂದ ಓಲ ಪಾತ್ರ ತೆಕ್ಕ ಬರಲು ಮುಲ್ಪ ಅಂದ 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 ಅಂಚ ಹಲೋ ಹಲೋ ಆಮ ಸರ್ ಮಲ್ಪನ್ ಬಿಡ್ಚಿ ನಾನಾ ಮಸಾರದಾಯ್ತಾ ಆಪುಣ ಪೊರ್ತು ಪೂರ ಆ ಒಂದು ಬತ್ತಡು ಅಂದ ಪಕ್ಕ ಹೆಂಗ್ ಗೊತ್ತೇ ಇಜ್ಜಿ ಪೊರ್ತು ಪೋಯ್ ನನಗೆ ಗೊತ್ತಾದಿ ಹೆಚ್ಚ ಗೊತ್ತಾಪುಣ ಮೂಲು ಮೂಲು ಪೊರ್ತು ಪೋಯಿನ ಗೊತ್ತಾಪುಣ ಅಜಿತೇರಗಳ ಅಪ್ಪ ನಗಲ ಮಾತ್ರ ಅವು ಇತ್ತ ಅಜಿತಣ್ಣಗ ಬಗ್ಗದು ಬಚ್ಚಿದು ಪೋಡು ನಾಲು ಏರ್ಲೆನ ಎಣ್ಮ ನಡಿಯಲ್ನ ತೂದು ಎರುಬುಡು ಪವನ ಒಯ್ವಟ ಆವ ಅದು ವಹಿವಾಟು ಆಜಿನ ವಹಿವಾಟು ಆವಡೆ ಮುಕ್ಳಿಗೆ ಹೋವು ಏರ್ಲೆಲ್ಲ ಗತ್ತಲು ಕೊಡುದು ಸರಿಯಾದ ಗಟ್ಟಿನ ಉಂತಾಯಿರ ತೀರಂದನಿಕ್ ಪನೀತ ಹೆಚ್ಚು ಕಮ್ಮಿ ಆಡ ಹೆಚ್ಚಿನ ಭಾತೆ ಇರುವರು ಅಂದ ಅಂದ ನನ್ನ ಮಾತ ಸರಿಯಾದ ತೂದು ಅಕ್ಕಳೆಗಳ ಅದು ಜವಾಬ್ದಾರಿ ಇಜ್ಜ
ಜವಾಬ್ದಾರಿ ಉಂಡತ್ತ ಉತ್ತಾಯ ಬಣ್ಣಾಗ ಗಂತಿನ ಉದ್ದ ಒಂದೇ ಎದುರು ಎದುರು ಹೋಗ್ಬಿಡ ಇಂದಪ್ಪ ಬಿರ್ಸಿರ ಅವಡತ್ತಿ ಆಯ್ಡ್ದು ಯಾನ್ ಬಿರ್ಸಿ ಏನಡ್ದು ಆಯ್ ಬಿರ್ಸಿಂದ ಆಯ್ರ ಬಲ್ಲಿ ಅತ್ತ ಯಾನೇ ಬಿರ್ಸಿ ಹ್ಮ್ ಜನಕುಲ್ ಅಂಚು ತೂಪು ನಿನ್ ಕೈದೆ ಮಲ್ತೀರಿ ಅಂಚು ತೂದು ಸುಕ್ಕಜ್ಜಿ ಒಕ್ಕಡೆ ಅಂಚಿದು ನಾಲಿ ಬಚ್ಚ ಒಂದಾಯ ಒಬ್ಬ ಉತ್ತಾಯ ಬಣ್ಣಾಗ ಉತ್ತಾದ ಕೊಡ್ಪಿ ನಡಪ ಒಂದು ಆಡೆ ಬಿಟ್ಟ ಬರಬೇಡ ಓಡೇ ಬಿಟ್ಟ ಬರಬೇಡ ಯಾರಲ್ಲ ಹಲೋ ಹಲೋ ಇತ್ತೆಲ್ಲ ಬುಡ್ರಿಗೆ ಬತ್ತು ಜರಡ ನಮ್ಮ ಒಂತೆ ಬರ್ತದೆ ಮಣಿ ಪಂದೆ ಫ್ಲಾಗ್ ದಕ್ಕುಲ್ಲ ಇರಲ್ಲ ಮಣಿ ಪಂದೆ ಕುಲ್ಲೋಡು ದಾಲ ಬಾತೆರೆ ಬಲ್ಲಿ ಯಾಕಲು ಏಪ ಉಂಟವೆ ರೈಟ್ ಬಗ್ಗೆ ಫ್ಲಾಗ್ ಬತ್ತೊಂದು ಬರಡು ಎದು ಸರ್ಕಲ್ ನೇನೆ ಮಲ್ಪನತ್ತು ಏರು ಫ್ಲಾಗ್ ಅಜಿತೇರು ಆಯ್ತಣ್ಣ ಇತ್ತೆ ಬುಡ್ರಕ್ಕೆ ತಯಾರಾಯ್ಜಲ್ಡ ಈರು ಫ್ಲಾಗ್ ಇದು ಮಣಿ ಪಂದೆ ಕುಲ್ಲೋಡು ಅಕಲ್ ಬತ್ತು ಉಂಟದಿಲ್ಲ ಪಡೀರಿ ಎಂಕುಲ್ ತಯಾರಾತ ಬಲೆ ಎಂದು దాదాపు నీకు కొంచెం అర్థం ఇచ్చా గంతుడు దుంపపడుతుంది ఎర్లిగా అక్కలిగత్తు ಬೇರೆ ನೊಂಜಿ ಹಲೋ ಹಲೋ ಆಯ್ತಣ್ಣ ಕುಳ್ಳೇರು ಬನ್ಲಿ ಅಜ್ಜಾಣ ದಾದ ಹೆಚ್ಚಿನ ಮಲ್ಪಣ ಏತ್ ಸರ್ತಿ ಏತು ಕುಳ್ಳೇರ ಬನ್ಲಿ ಹಾಕಲು ಗಂತಳು ಉಂಟದ ಲೆಪ್ಪಡು ಉಂತಲೆ ಈಗ ಉಂಜಿ ಬಾಲಕಲು ಉಂತಲೆ ಓಡಿ ಬಿಟ್ಟ ಹೋಗ್ಬಿಡಿ ಏತ್ ಸರ್ತಿ ಉಂತಾಯ ಬಣ್ಣಕ ಫಲತೋದೆ ಹೋಗ್ಬಿಡ ಯಾನ್ ಕುಲ್ಲಿ ಯಾನ್ ಕುಲ್ಲಿ ಕುಳ್ಳ್ಯಾರ ಕುಳ್ಳುನಕ್ಕೆಲ್ಲ ಕುಳ್ಳುದೇ ಉಳ್ಳ ಅಜಿತಣ್ಣಗ ಈ ಕುರ್ಸಿಗೆ ಹೊರನಾಡು ನಾನು ಅಪ್ಪ ನೆಲವತ್ತೇರಿಡೆ ಸ್ವಲ್ಪ ಉಂತ ಏನಪ್ಪ ಅಂತಾನೆ ಓಡೆ ಪೋಪರ್ ನಿಕ್ಲು ಏತ್ ಸರ್ತಿ ನೆನ್ನೆ ಮಲ್ಪಡಿಸಿಕೊಳ್ಳ ரெண்டு பால் தகல உந்த கத்திரி கத்திரி உந்த ரெண்டு பால் தகல
അതിന് പണീത്ത് പറപ്പാത് സെൻസാർ അടികത്ത് വരും. ಹಲೋ ആ ಅಕ್ಕಳಿಗೆ ಪಣ್ಣ ಗೊತ್ತಾಪಿ ನಿಕ್ಲಂಗಣ್ಣ ಪಣ್ಣ ಗೊತ್ತಾಪಣ ಯಾನ್ ಎಂಜಲ ಪಣ್ಣ ನಿಕ್ಲಡ ಅಕ್ಕಳ ಉಂಟಾವಣ ಪಕ್ಕಲ ಕೊಂಬಲಿ ಐಂದ ಮಲ್ಪಜಾರು ಅಂದ ನಿಕುಲ್ಲ ಒಂಜಿ ನಿರ್ಧಾರದ ಗೆತ್ತೊಂಡ್ರೆ ತಯಾರಿದ್ದಾರೆ ನಿಕುಲ್ಲ ತೈ ಮಣಿಪಂದೆ ಅಜಿತ್ ಅಣ್ಣನ ಕುಲ್ಲೇರ ಪಣ್ಲಿ ಸುಧಣ್ಣ ಅಕ್ಕಳು ಗಂತುಳು ಉಂತ ಅದ್ರಲ್ಲಿ ಎಪ್ಪಾಡು ಅಜಿತ್ ಅಣ್ಣನ ಬಲ್ಲೆ ಎಂಕುಳು ಉಂತವ ಇರಲಿ ನಿತ್ಯ ಅಂತ ಅಜಿತಣ್ಣ നിങ്ങൾ വിജയകരത്തക്കളെ ഉന്താത് കോട് നിങ്ങൾ ಉಂತಾಲೆ ಮುಕ್ಕಳ ಉಂತಾದ ಕೊಡ್ಬೇರು ಬಲೆ ಬಲೆ ಉಂತಾಲೆ ಗಂಟೆ ಉಂತಾದ ಕೊಡ್ಲೆ ಅಜಿತಣ್ಣ ಗಂಟಲು ಉಂಟಾಗ ಎಲ್ಲ ಉಂಟಾಗದೆ ಒಂಚೂರು ಬರ್ತು ಉಂಟಾಗ ಹೋಯ್ತಂದು ಎದುರೇ ಪೋಪಡೆ ಬಣ್ಣದಿ ಇರು ಬಣ್ಣಗೆ ಒಂದು ಜವಾಬ್ದಾರಿ ಜಪಗ ಗಂಟಲು ಉಂಟಾದ್ಕೊಂಡು ರಡ್ಡು ಬಾಲ್ದಾಗಲ್ಲ ವಿಜಯ್ ಗರಟು ಮೊಳದ ಗುತ್ತದಾಕಲ್ಲ ವಿಕ್ರಮ ಗರಟು ಕಕ್ಕೆ ಬದ್ದವು ಪೆರಂಗಾಲ್ದಾಕಲ್ಲ ಒಳ್ಳೆಯರು ಉತ್ತಲು ಮುಲ್ಪ ಗಂತಡೆ
ಗೆದ್ದರಿ ಬೋಳದ ಗುತ್ತು ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಬದ ಪೆರಂಗಾಲ್ ದಕ್ಕಲು ನಾಯರ್ದ ಮಲ್ಲ ವಿಭಾಗದ ನನೊಂಜಿ ಸೆಮಿಫೈನಲ್ ದ ಸಾಲ್ದಿರ್ಲು ವಿಕ್ರಮ ಕರೆತ್ತ ಕಕ್ಕೆ ಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೇರ್ಲು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ್ನ 22 ಜೊತೆ ಇರಲಿ ನನ್ನ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ 11-80-12-10 ಫೈನಲ್ ಪ್ರವೇಶ ಮಲ್ದಿನ ಕಕ್ಕೆಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಾಯರ ಮಲ್ಲೇರಿನ ಗಿಡನಾರೆ ಕಕ್ಕೆಬದ ಪೆರಂಗಾಲು ಕೃತಿಕ್ ಗೌಡಿರಿ ಹಲೋ ಓ ವೇಣೂರು ಮುಡಿಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂಜನ ಬರದೇಲ್ಲ ಬಿಡೋದು ಬರ್ಬೇರು ನಾಯರದ ಮಲ್ಲೇರಿನ ಫೈನಲ್ ದ ಕರೆದೆಪ್ಪರೆ ಕಕ್ಕೆಬದ ಪೆರಂಗಾಲ್ ದಕ್ಕುಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕುಲ್ಲ ಬರೋಣ ಬೆಳುವಾಯಿ ಪೇರಡಿ ಪುತ್ತಿಗೆ ಗುತ್ತದಕ್ಕಲ್ಲ ಉಬಾರ್ ಕೊಯ್ಲ ಬೊಟ್ಟು ಮಜಾಲ್ದಕ್ಕಲ್ಲ ಉಳ್ಳರತ ಕೊಂಬೇಲು ಪುರುಷೋತ್ತಮ ಪನ್ಪುನ ನಿಶಾಂತ್ ಪನ್ಪುನರು ಪುರುಷೋತ್ತಮನೆ ಮುಳ್ಳು ಕಾತಂದು ಬರೋಡಿಡಿ ನಿಶಾಂತ್ ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತು ನಿಟ್ಟೆ ಪರಪಾಡಿದಾಗಲು ಬರಡು ನಾಯರದ ಎಲ್ಲಿ ಭಾಗದಾಗಲು ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತದಾಗಲ್ಲ ನಿಟ್ಟೆ ಪರಪಾಡಿದಾಗಲ್ಲ ಮುಡುಕೋಡಿ ವೇಣೂರು ಮುಡುಕೋಡಿ ಹಲೋ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಬಲ್ಲದ ಮಲ್ಲ 1ನೇ ನಂಬರ್ ದಿರ್ಲು ವೇಣೂರು ಮೂಡ್ಕೋಡಿ ಮಕ್ಕಳು ಫೈನಲ್ ಪ್ರವೇಶ ಮಾಡ್ತೀರಿ ರಾಜವಣ್ಣ ಟೈಮ್ ರಾಜವಣ್ಣ ಸಮಯ 11:45 ಫೈನಲ್ ಪ್ರವೇಶ ಮಾಡ್ತೀರ ಮಕ್ಕಳು ಅಂದತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ ದಿರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದ 13 ಜೊತೆ ಇರಲಿ ನನ್ನ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ ಫೈನಲ್ ಪ್ರವೇಶ ಮಲ್ದಿ ನಮ್ಮ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ ದಿರ್ಲ ಗಿಡೇನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಿ ಒರಿ ನರಮಾಣಿ ನನ್ನ ಚಪ್ಪಾಳೆ ಬೊಟ್ಟಿಯರ್ನ ಜಾಗಿರ್ತೆ ಬೊಟ್ಟುಡಿಚಿ ಮಂಡಲ ಬಲ್ಲದ ಮಲ್ಲೇರನ್ನು ಫೈನಲ್ ಕರೆದಪ್ಪರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಕುಲಗೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಬರೋಣ ಕರೆಕ್ಟ್ ನೀರು ಕಡಿಮೆ ಒಟ್ಟಿಗೆ ನೀರು ಬಿಡ್ಕ ಬೆಳುವಾಯಿ ಪೌಡೆ ಪತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ್ ಉಬಾರು ಕೊಯ್ಲ ಬೊಟ್ಟು ಮಜೋಳ ನಿವಾಸ ರಮೇಶ್ ದಾಸ್ಯರ್ನ 2ನೇ ನಂಬರ್ ದೇರ್ಲುಲ್ಲ ಆದೋಡಿ ಜತೇಶರೇ ಬೆಳುವಾಯಿ ಪೌಡೆ ಪತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ ಗಿಡವರೆ ಸರಪಾಡಿ ದಿನೇಶರೇ
ಉಮಾರ್ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸ್ಯರ್ನ 2ನೇ ನಂಬರ್ದ ಬಲದಲ್ಲಿ ನೆಂಗಿಡವರು ನೆತ್ತ ಬೇಸಾವ ಕಲ್ಲೆ ಹಿಡ್ದಾಗಲ್ಲ ನಿಟ್ಟೆ ಬರಬಾರ್ದಾಗಲ್ಲ ನಾ ಬರಡು ಬಲ ಬಿಚ್ಚ ಕೊರ್ಲಿ ನಿಟ್ಟೆ ಬರಪಾಡಿದಕ್ಕಲ್ಲ ಕಲ್ಲೇರಿದಕ್ಕಲ್ಲ ಉಳ್ಳಾರ ಕಲ್ಲೇರಿದಕ್ಕಲ್ಲ ಉಳ್ಳಾರ ನಾರದು ಎಲ್ಲಿ ಹೋಗಾಗದಕ್ಕಳು ನನ್ನ ವೆಲಿಕರಿಗಳೇ ಸಾಲು ಕರೆಕ್ಟ್ ನೀರು ಪಾಡ್ಯಾರ ರಾಜವಣ್ಣ ಬರೋದು ಉಸುಲು ಕಟ್ಟದು ಅವು ಪಂಡನ ಬೇತೆ ಇರ್ಲತ್ತು ಸರಪಾಡಿ ಅಪ್ಪೊಡ್ಡಿ ಅವ್ರು ತಪ್ಪಂದೇ ಬಂಟೀರು ಅಪ್ಪೊಣ್ಣೆ ಪಂಡ ಅರುಜಿ ಕರೆತ ನಿರ್ಮಾಣದ ಶಿಲ್ಪಿ ಅಂದ ನಮ್ಮ ಈ ಕಂಬಲಕೋಟಕ್ಕೆ ಅಂಚ ಬಾರಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಜಯನಂದ ಬಂಟಜಾಲ ಆಗಮಿಸಿದ್ದಾರೆ. ಇವರಿಗೆ ನಮ್ಮ ಕಮಲ ಸಮಿತಿಯಿಂದ ಸ್ವಾಗತವನ್ನು ಬಯಸುತ್ತಾರೆ. ಇವರಿಗೆ ಯೋಗಿ ಸಾಮಾನ್ ಇವರು 4 ಚಿಕ್ಕು ಸ್ವಾಗತಿಸಬೇಕು ಹೇಳಿ. ಮತ್ತೆ ಕುಕ್ಕು ಮತ್ತೆ ಮುಸುಂಬಿ ಉಗ್ಗಿಲ ಒಂದು ಪಾರದೋಜಿ ಸನ್ಮಾನ ಪಕ್ಕ ಕಾರಣ ಅಳತ್ತೆ ಮಂತದ ಬೆರಳಿಗೆ ಉಗ್ಗಿಲ ಕೊಂಡಿರಲ್ಲ ಗೊತ್ತು ಜತಿ ಈತಿತ್ತು ತೋರತೆ ಅನ್ನೋ ಕೈತ ಬೆರಳು ಬರೋ ತೂತಾರೆ ಅಳತೆ ತಿಕ್ಕು ಜತ ಅಳತೆಗೆ ತಿಕ್ಕುಜಿ ಐಕೆ ಕಾಜಿಯೇ ಕೊಂದರತೆ ಉಂಗುರವನ್ನು ಕಾಜಿಯೇ ಕೊಂಡ್ರೊಳತಿ ನನ್ನ ಅವು ದುಂಬೆ ಅಳತೆಗೆ ತುಂಡರೆ ಊಟ ಗೊತ್ತಾಗ್ಬಿಡು ರಾಜವಣ್ಣ ಓ ಅಪ್ಪಣ್ಣ ನುಜಿ ಸಲಹೆ ಮೂಜಿ ಜೊತೆ ಇರುಕ್ಕು ಮಾಧವ ಬುಡುಪುನ ಅಕ್ಕಲತ್ತೈಕೆ ವ್ಯವಸ್ಥೆಗೆ ಜನ ಯಜಮಾನಿಯೇ ಆಯ್ಕೆ ಮಲ್ಪಡುದು ಅಂದ ವಂಚನೆ ಇತ್ತೆಂದು ಒಟ್ಟಿಗೆ ಸಂದೇಶ ಕೊರ್ನಿನ ದಾದ ನಿಖಲ್ನ ಆಯ್ಕೆ ಆಯ್ಕೆ ಏರ್ಲ ಪಾತಿರ್ರೆಜ್ಜಿ ಅಂಡ್ ಆಯ್ಕೆ ಮುಜೆ ಜನ ಮೂಜ್ ಜೊತೆಗೆ ಈ ಸರ್ತಿಯೇ ರೆಡಿ ಆದಿ ಇಪ್ಪಡಕಲು ಅವು ಈ ಆಯ್ಕೆ ಆತಿನಕಲು ಪನ್ನೋಡು ನಾನು ಅವು ಒಂಜಿ ವಯಸ್ಸೊಂದೆ ಒಂದು ಒಂಜಿ ವಯಸ್ಸೊಂದೆ ನಾನು ಒಂದೇ ಆಪ್ಷನ್ ಇಪ್ಪುನು ಅಂಚ ಕೊಡೋಜಿ ಓದು ದುಂಬುದ ವಿಷಯ ಇತ್ತೇನೆ ಪಂಡದ ಬಿಟ್ಟು ನೆರಗಳಿಸಿ ನನ್ನ ರೆಡ್ಡೇ ಕಂಬಳ ಇಪ್ಪುನೆ ಅಂದು ಗಿಡವನಾಯಕಲ ಮುಜೆ ಜೊತೆ ಒಂದು ಸುದ್ದಿ ಸೇರಿನ ಪ್ರಶ್ನೆ ಅದೇ ಬೋಡತ್ತವು ಕಾಕೆ ಬದ ಪೆಂಗಲ್ ದಕ್ಕಲ್ ಬಲಿ ಸುಧಣ್ಣ ಹಲೋ ಮೊಣಪಣ್ಣಿ ಬೋಡ ಇರೇಗಿ ಮೊಣಪಣ್ಣಿ ಉಳ್ಳೇರ ಓ ರಾಮ ಉಳ್ಳೇರು ಉಳ್ಳೇರ ಅಜ್ಜತ್ತು ಬೊಕ ಈರ್ ಕೇನ್ನಗ ಏನ್ ಕೋರ ಲೋಕಜ್ಜಿ ಅದೇ ಕೋಡೆಡ್ದು ತೂತಿನ್ನೇ ಜಾರ್ನ ಯಾನ್ಲ ಇಟ್ಟದ್ವಿನಿ ಅಜ್ಜ ಉಳ್ಳೇರ ಯಾನ್ ಕೋಡೆ ಹೊರ ತೂಯಿಲ ಕಾತನು ಯಾನ ತೂತೆ ಈ ಕನ್ನಡಕ ಮಿನಿದೀದು ಬಾರಿ ಕ್ರಮಟ್ಟು ರೀ ಸರ್ ಅದ್ದ ಅಲ್ಲ ರಾತ್ರಿ ಮತ್ತೊಮ್ಮೆ ಅಗತ್ಯನೇ ಬೋರ್ದಿಜಿ ನಂಗೆ ಕೆಲವು ಜಾಗೇಡು ಅವು ಜಾಗದ ದೋಸನದಾನ ರಾತ್ರಿ ಇಡೀ ಮೈಕ್ ಹೊರ ಬರಡು ಎಲೆಕ್ಟ್ರಿಷಿಯನ್ ಬರಡು
ಮೋನಪ್ಪಣ್ಣೆ ಬರಡು ಆರ್ಕೆ ದಕ್ಕಲು ಬರಡು ಇತ್ತ ಇಜ್ಜಿ ಇನ್ನು ಇಜ್ಜೆ ಇಜ್ಜಾಡು ಸುರುಕು ಮೋಣಪಣ್ಣೆ ಬೊಕ್ಕ ಮೋಣಪೆ ಬರಡು ಬೊಕ್ಕ ಅಣ್ಣೆಜ್ಜಿ ಅಣ್ಣೆ ಓ ಮೋನಪ್ಪ ನೀ ಎಲ್ಲಪ್ಪ ಹಾ ಇಲ್ಲಿ ಬಾರಪ್ಪ ಅಂತ ಬಾರಪ್ಪ ಕೊಳಕೀರು ದಕ್ಕಲು ಬರೋಡು ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ ದಕ್ಕಲು ಬರೋಡು ಫೈನಲ್ ದ ಕರೆದೆಪ್ಪರೆ ಬತ್ತಿದ್ದೀರಾ ಒಂದೊಂದು ಬಾಲ್ ದಕ್ಕಲು ಬತ್ತೀರಿ ಕೈಪ ದಕ್ಕಲು ಬತ್ತೀರಿ ಮೂಡ್ಕೋಡಿ ದಕ್ಕಲು ಬತ್ತೀರಿ ಪೆರಂಗಾಲ್ ದಕ್ಕುಲ್ಲ ಕೊಳಕೆ ದಕ್ಕಲು ಬತ್ತು ನಾಡು ಕೊಡ್ತೇನೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಉಬಾರ್ ಕೊಯ್ಲ ಬೊಟ್ಟು ಮಜಲ್ ದಕ್ಕಲು ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ದ ಸಾಲೆ ವಿಕ್ರಮ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನೇರ್ಲು ಬಲ್ಲದ ಎಲ್ಲೇ ವಿಭಾಗಗಳು ಭಾಗವಹಿಸೋದನ್ನ 24 ಜೊತೆ ಇರಲಿ ಸುರುತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:80 12:43 ಫೈನಲ್ ಪ್ರವೇಶ ಮಲ್ದಿನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನೇರ್ಲನ್ ಗಿಡೇನಾರೆ ಆದಿ ಉಡುಪಿ ಜಿತೇಶ್ವರ್ ಕಲ್ಲೇರಿ ಪಂಚಿಕೂಡ ಎಲ್ಗುತ್ತದಕ್ಕಲ್ಲ ನಿಟ್ಟೆ ಬರಪಾಡಿದಕ್ಕಲ್ಲ ಬತ್ತಾರ ಬಲೆ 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 ಗಂತಿ ಬಲೆ ಕರೆಕ್ಟ್ ಬಲೆ ನಾ ಇರ್ದ ಇಲ್ಲಿ ಅಕ್ಕಲ್ನ ಸಾಲದ ಬೆರೀಕ್ ಬಲ್ಲದ ಇಲ್ಲಿ ಅಂದ ಸಾಲು ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಹಳ್ಳಿಪಾದ ದೇವಸ್ಥಾನದಕ್ಕಲ್ಲ ನಿಟ್ಟ ಬರಪಾಡಿ ಉಳ್ಳಾರ ಬಲೆ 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 ಒಳ್ಳೆ ಬಲೆ ಕಲ್ಲೇರಿ ದಕ್ಕಲು ಉಳ್ಳಿರಿ ಬಲೆ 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 ಕರೆತೊಳೆ ಬಲೆ ನಿಟ್ಟ ಬರಪಾಡಿ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರನ ಹುಂಜನ ಬರುವುದಿಲ್ಲ ಅಲ್ಲಿಪಾದ ದೇವಸ್ಥೆ ಬಡವರು ವಿಜಯ ವಿ ಕೋಟ್ಯಾನರ 35 ವರ್ಷದ ವಿಜಯ ವಿಕ್ರಮ ಜೋಡು ಕರಕಂಬಳ ಸಮಿತಿದ ಈ ಕಂಬಳ ಕೂಟಗೂ ಜಯಶೀಲ ಅಡ್ಯಂತಾಯರು ಮಾಜಿ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರು ಅಂಚನೆ ಗುರುಪುರ ಕಂಬಳ ಸಮಿತಿದ ಟ್ರಸ್ಟಿಲಾದಿತ್ತನಂಚಿನ ಜಯಶೀಲ್ ಅಡ್ಯಂತಾಯರುಲ್ಲಿರು ಬೆಳೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತೊಂದುಲ್ಲ ಅವರಿಗೆ ಸಾಲದ ಮಾನದಿಗೆ ಮನಪಡೋದನ್ನು ಕೇಳೋದಿಲ್ಲ ಬಲೆ ಬಲೆ ಕರೆತೋಳ ಬಲೆ ಕರೆ ಖಾಲಿ ಆತುಂಟು ಈ ಪೊರ್ತುಕು ನಿಕ್ಲಿ ಇಚ್ಛೆ ಬಲ್ದ ರಾಜ ಇತ್ತೆ ಇರಲು ಕರೆಕ ಬೈಜನ ಕರೆಕ್ಕೆ ಬೈಜನ ಮಕ್ಕಳು ಅಂದ ನಾಯರ್ದ ಎಲ್ಲಿ ಕಲ್ಲೇರಿ ಪಂಜಿಕೂಡಿಯಲ್ಲಿ ಗುತ್ತದಕ್ಕಲ್ಲ ನಿಟ್ಟ ಬರಪಾಡಿದಕ್ಕಲ್ಲ ಅಂದು ಮತ್ತು ಜರತಿ ಅವು ಪಿರಾವುಜಿ ಸಾಮಿ ಅನಪಾಡ್ದೇರು ಓ ಸಾಮಿ ಅನಪಾಡ್ದೇರು ಪಿರಾವು ಅವು ನೀರೆಲ್ಲ ಸೋ ಕಾತಡಕ್ಲಿ ಇನ್ನು ಉಳ್ಳಾಡಿ ಕಾರ್ಯಕ್ರಮ ಒಂದು ಕೆಲಸ ಮಾಡ್ಬೇಕನ ನಮ್ಮ ಮಾತೆಲ್ಲ ಒಂದು ಪೋದು ಉಂಡುದು ವರ್ಕನ ಅದು ಬರ್ತು ಬರುವೆ ಅತ ನಕ್ಕಲ ಅವಜಿ ಕಂಬಳ ನಿಜ್ಜ ಅತ ಅಂದಂದು ಅವಜಿ ಮಲ್ಪಡ ಎರಲು ಕರೆಕ್ಟ್ ಇದ್ದಿರ ಬೇಕಾ ದಾಯಂದು ಕುಲೋಣಿ ಅವಳು ಏತ್ ಕೊಡ್ತಿರ್ಬೇಕ ಮಾಡೋದು ನಿಕ್ಲಿಕ್ಕೆ ಸಾಲ ಒಂದು ನನ್ನ ಎರಲು ಕರೆಕ್ಟ್ ಬರ್ಬೇಕು ಅಣ್ಣ ಹಲೋ ಹಲೋ
2 ಮಿನಿಟ್ ತಲೆ ಏರಲು ಕರೆಕ್ಟ್ ಬತ್ತಿನ ಮೈಕ್ ಬಂದು ಮಲ್ತು ಸೀದಾ ಬರೋಡಿ ತಾರೀಕು ಅವು ಅಕುಲ್ಲ ಬತ್ತು ಉಂಟಾಡು ಅಂತ ಅವಳು ನಿಟ್ಟ ಬರಬಾರ್ದ ಕಥೆ ದಾದ ಬಲೆ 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 ಕರೆ ತೊಳೆ ಬಲೆ ಸುರತ್ಕಲ್ ಭಾಗ್ಯ ಜನ ಯೋಗೀಶ್ ಪೂಜಾರನ ಉಜ್ಜನ ಬರೆದ ಇರಲ್ಲ ಅಲ್ಲಿಪಾದ ದೇವಸ್ಯ ಬಡೂರು ವಿಜಯ್ ವಿ ಕೋಟೆ ಅನ್ನ ಇರಲ್ಲ ಉಳ್ಳರ ಸುರತ್ಕಲ್ದಾಗ ಉಳ್ಳೇರು ಅಲ್ಲಿಪಾದ ದೇವಸ್ಯದಾಗ ಬರಡು ಹಲೋ ಹಲೋ ಬಲ್ಲದ ಮಲ್ಲರನ್ನು ಫೈನಲ್ ಕರೆದೆತ್ತೀರಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನು 1 ನಂಬರ್ದಲ್ಲಿ ವಿಕ್ರಮ ಕರೆ ವಿಜಯ ಕರೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ 2 ನಂಬರ್ದಲ್ಲಿ ನಾ ಇರದ ಮಲ್ಲೇರನ್ನ ಫೈನಲ್ ಕರೆದೆತ್ತೀರಿ ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ಯಪ್ಪ ಗೌಡ್ರ ನೇರ್ಲಿ ವಿಜಯ ಕರೆ ವಿಕ್ರಮ ಕರೆ ಬೆಳ್ಳಿಪಾಡಿಕೆ ಕೇಶವ ಮಂಕು ಬಂಡಾರ 1 ನಂಬರ್ದಲ್ಲಿ ಬಲೆ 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 ಗತ್ತು ಬಲೆ ಗತ್ತು ಬಲೆ ಗತ್ತು ಬಲೆ ಆರ್ಕೆದ ಸಂದೀಪ್ ಹೊರ ವೇದಿಕೆ ಬರೋಡನ್ನ ಅಲ್ಲ ಇತ್ತೆ ಪಂಡಿನಾತಿ ಕೋಡೆಡ್ ಬೊಕ್ಕ ಮೋಣ ಪೆರೆನ್ ಲೆತ್ತು ಜಿಂದು ಇತ್ತೆ ವೇದಿಕೆ ಹಿಡಿದು ಬುಲಾ ಬತ್ತಾಂಡು ಹೆಜ್ಜ ಮೋಣ ಪೆರೆಜಿನ ಸಂದೀಪ್ ಪೇರು ಬರೋಡನ್ನ ವೇದಿಕೆಗೆ ಸನ್ಮಾನ ಮಲ್ಪೇರಿನ ಇಂಜಿನಿಗೆ ಗೊತ್ತುಜಿ ಆದಿಪ್ಪು ಐಕ್ಕಾದಿಪ್ಪು ಅಂತೂ ಲೆತ್ತೀರಿ ವಾ 2 ಜನರದು ಒರಿಯಾಗೊಂಡು ಏರಗಲ್ಲ ಒರಿಯಾಗ ಸನ್ಮಾನ ನಿಗಟ್ಟು ಮೋಣ ಪಣ್ಣೆ ಪಿದಾಡ್ನಿ ಆಯ್ಲೆ ಕಂಡು ತಾನೆಲ್ಲ ದುಬ್ಬು ಮಾತ ಇಲ್ಲೇ ಪುನಗ ಗೊಬ್ಬೆರ ಬೋದಿ ಪುನಗ ಇಲ್ಲಾಡ್ದು ಜೋರುಡು ಲೆತ್ತೇರ್ನ ಬಾಕಿದ ಜೋಕಲು ಪಣ್ಪಣೆ ದಿಕ್ಕೊಂಡು ಮಗ ಅಂಚ ಬೋನಪ್ಪಲ್ನಲ್ಲಿ ಎತ್ತನೆ ದಿಕ್ಕೊಂಡು ಮಗ ಮಾರ್ನಾಡು ರಾಜೇಶರು ಅರೆಲ್ಲ ವೇದಿಕೆಗ ಆರು ವೇದಿಕೆಗತ್ತ ಆರೀಡೆ ಗಂತಗೆ ಮೂಡಬಿದ್ರೆ ಚಂದ್ರ ಸೇರು ಕಂಬಳದ ಜಿಲ್ಲಾ ಸಮಿತಿದ ಕೋಶಾಧಿಕಾರಿ ರಾತ್ರಿ ಡಿಜಾನ ಚಂದ್ರಸಣ
ಹಲೋ ಹಲೋ ಎಲ್ಲಿ ಬರ್ತಾನ ಕರೆಕ್ ಬತ್ತೀರಿ ನನ್ನ ಬೆರೀತ ಸಾಲದಕ್ಕೆಲ್ಲ ತಯಾರುಳ್ಳಿರಿಗೆ ಬಳದಲ್ಯ ಕಲ್ಲೇರಿ ಪಂಜುಕುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನ 2ನೇ ನಂಬರ್ ಇರಲಿಲ್ಲ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಕಲ್ಲೇರಿ ಪಂಜುಕುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನ ಇರಂಗಿಡವೇರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ್ನ 2ನೇ ನಂಬರ್ ಇರಂಗಿಡವೇರು ಹಲೋ ಹಲೋ ದಾನಿಕತೆ ಹೊರಬತ್ತು ಗಂತಿಡು ಅದು ಮಾತಾಡು ನನ್ನ ಬುಡಿಯೇರು ಬುಡಿಯರಿಗೆ ಬಲೆ ರೆಡ್ ಬಾಲ್ ತಗೊಳ್ಳ ಹಲೋ ಹಲೋ ದಾನಿ ಒಂಚೂರು ಸ್ಲೋ ಇಲ್ಲ ಎಕಡೆ ಒಂದು ಫಾಸ್ಟ್ ಇತ್ತಿಲ್ಲ ಕೈತಂಡು ಇಜಿ ಬತ್ತೀರಿ ಬುಡಿಯೇರಿ भले बाहर ठाड़ा बल पड़
ಕಲ್ಲೇರಿ ಪಂಜಿಕೋಟೆಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನೆಲ್ಲ ವಿಜಯ ಕರೆಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನ ಎರ್ಲೇನ್ ಗಿಡವನಾರು ಕಕ್ಕೆಪದ ಪೆರಂಗಾಳು ಕೃತಿಕ್ ಗೌಡ್ರು సుధీష్ ఓ బుల్ పని ఉంటాడు 2 బాల్ తగల బోల్ పని ఉంటాడు అయితే దుమ్ము పోయిన పనుడికి आती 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 भले भले फिलहाल फिलहाल भी भले भले दिखता है नड़पावत अपने निकले विक्रम वगैरह तकले भले भले फिलहाल ಅದು ನಡಪಾದ ಬಣ್ಣ ಬಂಡ್ರಾಬ್ಡು ಇರ್ಲೇನು ಉತ್ತದ್ದು ಕೊರೋಡತ್ತಿ भले इतने का आती जी बंडा ನರೇಂದ್ರ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಗಿರಂಚಿನ ಯೋಗಿನಿ ರೈ ದಂಪತಿ ಸಮೇತ ಈ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗ ಆಗಮಿಸಿದರು ಇರೆಗೆ ನಮ್ಮ ಸ್ವಾಗತ ಸಮಿತಿದ ವತಿರ್ದು ಒಂಜಿ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಕೇನೊಂದುಲ್ಲೆ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ಹರ್ಷನ್ ಗಯಾನ್ ಪೂಜಾರ್ನೆಲ್ಲ ವಿಜಯ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಾಗರದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲೆ ಸಮ ಸಮ 11.83 11.83 ಸಮ ಸಮ ಇತ್ತ ಬತ್ತನು 1
ಸುರೂತ ಸಮಾಸಮಯ ಇನಿತ ಕಮಲಡು ಹಾ ಸುರೂತ ಸಮಾಸಮಾಯಿನ ಸ್ಪರ್ಧೆ ಎಂದು ಹಾ ಈ ಕಂಜಿಲು ಸಮಾಸಮಾನಾಗಿ ಈತ ಜನ ಒತ್ತೊಂದುಲ್ಲೇರಿ ಆಗ್ಲೇ ಒಂದು ಖುಷಿ ಲಾಭಜ ಅದಾ ಒಂದು ತಾಟಿಲ ಬಟ್ಟು ಜೊರೆತೆ ಜೋರ್ ತಾಟಿ ಬಟ್ಲೆ ಈತ ಪೊರ್ಲು ಪಾರಿ ಎರ್ಲೆಗೊಂಜಿ ಗೌರವ ಕೊರೊಡ್ಚ ಸದ್ಸೇರೆ ಓ ಬಲ್ಲದಲ್ಲಿ 2 ಸಾಲುಂಡು ಅಂದೆ ಈ 2 ಸಾಲದ ಬೆರೀಕ್ ಸಮ ಬತ್ತಲಗಳು ಮತ್ತು ಈ ತಯಾರಿ ಪಡುವುದು ತಯಾರಿ ಪಡು ಹಾ ಬಲ್ಲದಲ್ಲಿ ಒಂಜಿ ಸಾಲು ನಾವಿಡದಲ್ಲಿ ಒಂಜಿ ಸಾಲದ ಬೆರಿಕಿ ಹಾ ಸಮಾಸಮಾಯಿನಾಗ್ಲೇ ತಯಾರಾದಿ ಪಡನ ಹಾ ವಿಕ್ರಮಗಟ್ಟಿ ಸುರತ್ಕಲ್ ಭಾಗ್ಯಜನ್ಯದಕಲ್ಲ ವಿಜಯಗಟ್ಟಿ ಅಲ್ಲಿಪಾದ ದೇವಸ್ಥಾನದಕಲ್ಲ ಒಳ್ಳೆಯರು ಹಲೋ ಸುಧಣ್ಣ ಹಲೋ ಕರೆಕ್ಕೆ ನೀರು ಯಾವ ಬೋಡ ಒಂಚೂರು ಇಪ್ಪಾಡು ಇಪ್ಪಡ ಹಾ ಹೌ ಮುಳು ಗಂತಡು ಕಮ್ಮಿ ಉಂಡು ಅಂದೆ ಹಾ ಅವು ಬರೋದುಂಡು ಉಂತ ಒಡ ಅಂತ ಕೇಳಿ ಒಟ್ಟಿ ಬಾಡು ಹಲೋ ಓ ವಿಕ್ರಮಗಟ್ಟು ನಂದಳಿಕೆದಕ್ಕೂ ಒಳ್ಳೆಯದು ಬೀಜರು ಹಾ ವೇಣೂರು ಮುಡ್ಕೋಡಿ ಹಾವು ನಂದಲಿ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಂಜಾನೆ ನಂಬರ್ ಇರ್ಲತ್ತೆ ಅಂದ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಂಜಾನೆ ನಂಬರ್ 11.68 ಹಾ ಉದಯ ಕೊಂಚ ಕೊಡೆ ಕಟ್ಟೊಲ್ಲಿ ಅಡ್ಡ ಸುದೀಶ್ ಅಣ್ಣಗಳೊಂದು ಕುಸಾಲ ಹಾ ಒಂದದೇ ಆ ಒಂದು ಹೀಗೆ ಸುಮ್ಮನೆ ಬಲ್ಲುಲನ್ನ ಅರ್ಲ ಸ್ಪರ್ಧೆನ ಆ ವಿಶೇಷ ಸ್ಪರ್ಧೆ ಅವಳ ಬಳ್ಳದಕ್ಕಲ ಭಾರಿ ಎದುರು ಅಂತ ಅದು ಬಿಡುದಿಲ್ಲ ಹಾ. ನಾ ಹೇಳ್ದಕ್ಕಲ ಪಾಸ್ ಆಗಿರಿ ಅನ್ನಂದು ಸುರತ್ಕಲ್ ಬಾಂಚಜನ್ಯದಕ್ಕಲ ಬೈಜಾರ ಹೆಜ್ಜೆ ಅಣ್ಣ ಸುರತ್ಕಲ್ 5 ಜನದರ್ಲು ಕರೆಗೆ ಬೈಜಾಗ ನಿಗಲ್ ಬರಡು ಬಲೆ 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 ಕರೆತೊಳೆ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ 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 ಗಂತು ಬಲೆ ಗಂತು ಬಲೆ ಬತ್ತೀರ ಸಾಲಾಗ್ಲಿ ಬತ್ತಿರ ಬತ್ತಿರ ಬತ್ತಿರ
ಸೋತ್ಗಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ಓಜೆ ನಂಬರ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ ಅಲ್ಲಿಪದ ದಿವಸ ಪಡರು ವಿಜಯ್ ವಿ ಕೋಟಿ ಅಂಡ್ರ ನಿರ್ಲುಲ್ಲ ಸೂರಾಲು ಪ್ರದೀಪ್ ನಾಯ್ಕರು ಸೋತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ವಿಷಯ ನಂಬರ್ದ ಬಲದಲ್ಲಿ ರಂಗಿಡವರೇ ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಅಲ್ಲಿಪದ ದಿವಸ ಪಡರು ವಿಜಯ್ ವಿ ಕೋಟಿ ಅಂಡ್ರನ ಬಲದಲ್ಲಿ ರಂಗಿಡವರು ನೆತ್ತ ಬರೀಕ ಕೊಡೊಂಜಿ ನಾವಿರ್ದಿಲ್ಲ ಸಾಲದಾಗ್ಲಿ ಸೆಮಿಫೈನಲ್ ದಾಗ್ಲಿ ತಯಾರವ್ರು ಅಂದು ಅದೇ ಅನ್ನ ಅದು ಬರೀಕ ಸಮಾಸಮಾಯನ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಲ ಮುನಿಯಾಳ ಉದಯ್ ಕುಮಾರ್ ಶೆಟ್ರನ ರಡ ನಂಬರ್ದಲ್ಲಿ ತಯಾರವ್ರು ಅಂದು ಐತೆ ಬರೀಕ ಕೂಡ ಸಮಾಸಮಾಯನಾಗ್ಲಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ಲ ನಿಟ್ಟು ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ತಯಾರವ್ರು ಬೈಂದೂರು ವಿಶ್ವನಾಥ್ ದೇವಡಿಗರು ಈ ಕಡೆ ಬರೋಣ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ್ ಬಿ ಕೋಟೆ ಅಂಡ್ರನರ್ಲು ವಿಜಯ ಕರೆಟ್ ವಿಜಯಕರೆ ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ್ ಬಿ ಕೋಟೆ ಅಂಡ್ರನರ್ಲಿಗೆ ವಿಕ್ರಮ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಸೂರಾಳು ಪ್ರದೀಪ್ ನಾಯ್ಕರಿ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಗಿಡಬೇರೆ ಮೆಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರೆ ಅಲ್ಲಿಪಾದ ದೇವಸ್ಯ ಪಡೋರು ವಿಜಯ್ ಬಿ ಕೋಟೆ ಅಂಡ್ರನ ಇರಲಿ ಗಿಡಬೇರೆ ಬಳ್ಳುಗಿಚ್ಚ ಕೊರಿಯರೆ ಒಂಜಿ ಪಾಲ್ದಾಗಲು ಕೊಡ್ತೇರೆ ಬಕ್ಕೊಂಜಿ ಪಾಲ್ದಾಗಲೇ ವಿಶ್ವನಾಥ ರೀತಿ ಬತ್ತಿನಾತಿ ಕಚ್ಚಾ ಬಾಡೊಂದು ಲೇರ್ ಅಂದ ಆ ರೀತಿ ಗಿಡ ಒಂದು ಬತ್ತನತ್ತ ಅಂದ ಅಂದ ಅಂತ ಇತ ಒಂಜಿ ಸಾಲ ಅದು ಕೂಡ ಬರೋಡಿ ಬರೋಡೆ ಯಾರು ವಿಕ್ರಮ ಕೆರೆಟ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ವಿಷಯ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ ವಿಜಯ ಕೆರೆಟ್ ಅಲ್ಲಿಪದ ದಿವಸ ಪಡರು ವಿಜಯ್ ವಿ ಕೋಟೆ ಅಂಡ್ರ ಬಲ್ಲದಲ್ಲಿ ಇರಲಿಲ್ಲ ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ವಿಷಯ ನಂಬರ್ದ ಬಲ್ಲದಲ್ಲಿ ಇರಂಗಿಡವರೇ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಅಲ್ಲಿಪದ ದಿವಸ ಪಡರು ವಿಜಯ್ ವಿ ಕೋಟೆ ಅಂಡ್ರ ಬಲ್ಲದಲ್ಲಿ ಇರಂಗಿಡವರೇ ಆಕರೇಜಿ ಆಕರೇಜಿ ಪೆರಮಲ್ ರೆಡ್ ಬಾಲ್ ಒಟ್ಟು ಬಲೆ ತೋಕ ಬಿಡ್ರೇನಿ ರೆಡ್ ಬಾಲ್ದಾಗಲ್ಲ ಅಣ್ಣ ಮಿಜಾರು ಆರಿ ಮೀನಾಕ್ಷಿದಾಗಲ್ಲ ಮುನಿಯಾಲ್ದಾಗಲ್ಲ ಕರೆಕ್ಟಲ್ಲ ಬೆಲೆ ತೋಕ
ಸುರತ್ಕಲ್ ಪಂಚಜನ ಯೋಗೇಶ್ ಪೂಜಾರಣ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಥ ಪಡೂರು ವಿಜಯ್ ಬಿ ಕೋಟಿ ಅಂಡ್ರ ನೆರಳು ವಿಜಯ ಕರೆಕ್ಟ್. ಹಲೋ ಹಲೋ ನನ್ನಿತ ಬಿಟ್ರಾಣಿ ಬುಟ್ರಿ ನಂಬರ್ ಒಂದುಲ್ಲೇ ರೀ. ಇವರ ಪನ್ ಪೂಜೆ ಬಂದಿರಿ ಸತೀಶರ ಅಂದ ಏತ್ ಪೋರ್ಲುಡು ಉತ್ತದ ಪಂಡ ಎಂಚ ಬುಡ್ಪಿನಕ್ಕೆ ನೆತ್ತಂಡಿ ಅಂಡಾರ ಪನ್ ಪೂಜೆ ಬಂತೇರತೆ ಆತು ಪೊರ್ಲು ಬತ್ತು ಊತುದತೆ ಹಾ ಪಂಡ್ರ ನಗ ಪಂಡ್ರನ ಮೊಗಲ್ನ ಬೊಬ್ಬೆ ತೋಡು ಇದು ಬೊಬ್ಬೆ ಪಾಡ್ಯಾರ ನನ್ನ ಪಾಡೆಯರಪ್ಪ ಪಾಡ್ಯಾರ ಆಹಾ ಮತ್ತೆ ಇರು ಬೊಬ್ಬೆ ತೂ ಪಾಂಡ ಇದು ಎರು ಉಂಟು ನೋವು ಗೊತ್ತಾಂಡದೆ ಹಾ ನನ್ನ ಬೊಬ್ಬ ವಾಡಿ ಎಡಾಗಲಿ ಬೋಡೊಂದು ಪಾಡ್ನ ಕಾಬುಜ ಬೊಬ್ಬೆ ಹಾ ಹಾ ಒಂತು ಓಡಿ ಹಾ ಅವರತ್ತು ಓಡು ಮಾತಾ ಕಂಬಳ ಭಾಗವಹಿಸವನಾಗ್ಲಿ ಆ ಇರ್ಲೇನ ಮಾತುನಗ್ಲೆ ಆಗ್ಲೇ ಭಾಗ ಅವೇ ಇರ್ಲೇನ ಮಾತದ್ ಬಿಡ್ಪೇರಿ ಅಂಜಾದಿಪ್ಪನಾಗ ಇರುತ್ತು ಗುಟ್ಟದಾದಂದಾಗ್ಲಿಗೆ ತೆರೆದಿಪ್ಪನು ಐಕೆ ಅಗ್ಲೆಗ ಆ ಗುಟ್ಟು ಮಾತ ಗೊತ್ತಿಪ್ಪಣತೆ ಆಗ್ಲೇ ಎಲ್ಲೇ ವಿಷಯ ಇರ್ಲೇನು ಬಿಡ್ಬನ ಅಪ್ಪಂಡ ಅಪ್ಪಂಡ್ರಲ್ಲ ತಡ ಮಲ್ಪುಣದಾಯ್ ಕತೆ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಕ್ರಮ ಕರೆಕ್ಟ್ ಅಲ್ಲಿಪಾದ್ಯ ದೇವಸ್ಯ ಪಡುವುದಾಗಲಿ ವಿಜಯ ಕರೆಕ್ಟ್. ಬಲೆ ಬಲೆ ಬಿಡ್ರೇನೆ ಬಿಡ್ರೇನೆ ಹಲೋ ಓ ಓ ಬಿಡ್ತಾರ ಬಿಟ್ರಿಗೆ ಬರಂದುಲೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ರಡ್ಡಡ್ ಕರೆಕ್ಕೆ ರಡ್ಡಡ್ ಪುದರ್ ಅದೇ ಒಂಜೊಂದು ಕರೆಕ್ಕೆ ಒಂಜೊಂದು ಪುದರ್ ರಡ್ಡ ಕರೆಕ್ಕೆ ಬೇತ ಬೇತ ಪುದರ್ ಇಂಚಿತ್ತಿನ ಪುದರ್ ದಿದ್ದು ಕಮಲ ಜೋಡು ಕರೆತ ಕಮಲ ಕೊಟ್ಟರು ನಮ್ಮ ತುಳುನಾಡ ಜಿಲ್ಲೆ ನಡಪುಂಡು ಅವನ್ ತುಳುನಾಡದ ವೀರಪುರುಷರ ನೆಂಚಿನ ಕೊಟ್ಟಿ ಚರ್ಣ ಪುದರ್ ಕಮಲ ನಡಪುಂಡು ಬುಡ್ಪಾಲೆ ಆಪ್ಚಿ ಗಾಡಿಗೆ ಪೆರುಮಲ್ಪಳಿಗೆ ಅಂತ ರಡಪಲ್ದಾಗಲ್ಲ ಎಂಕ ನಿಗಂಟು ಗೊತ್ತಿತ್ತು ನಾ ಬುಜಿನ್ ಅಂದ ಇಂಚು ಅವು ನಮಕ ಸಮಯ ಗೊತ್ತುಂಡತ್ತೆ ಓವ ಸಾಲ ನಿಯತೆ ಪಡ್ತು ಬಿಡ್ಪೇರು ಅದೇ ಅಂಚ ರಡ್ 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 ಒಂಜಿ ಕಂಬ್ಲಡ್ ರಡ್ ಕರೆಕ್ಕೆ ರಡ್ ಪುದರಿಪ್ಪುಂಡು ತುಳುನಾಡದ ವೀರಪುರುಷರು ಕೋಟಿ ಚೆನ್ನೈನ ಪುದಡ್ಡು ಕಮಲ ನಡಪುಂಡು ದ್ವಾರಪಾಲಕೆರನಂಚಿನ ಜಯವಿಜಯನ ಪುದಡ್ಡು ಕಮಲ ನಡಪುಂಡು ರಡ್ಡು ಸುದತ್ತ ನೇತ್ರಾವತಿ ಫಲ್ಗುನಿ ಪನ್ಪುನಂಚಿನ ಪುದಡ್ಲ ಕಮಲ ನಡಪುಂಡು ರಾಮ ಲಕ್ಷ್ಮಣರ್ನ ರಾಮದೇವರನ ಅವಳಿ ಪುತ್ರಿಯರ ನೆಂಚಿನ ಕುಶಲವೀರ್ನ ಪುದರ್ಡ್ಲ ಕಮಲ ನಡಪುಂಡು ಮರ್ಯಾದ ಪುರುಷೋತ್ತಮ ರಾಮದೇವರನ ನಮಗೆ ಲಕ್ಷ್ಮಣನ ಪುದರ್ಡ್ಲ ರಾಮ ಲಕ್ಷ್ಮಣ ಕರೆತ ಪುದರ್ಡ್ಲ ಕಮಲ ನಡಪುಂಡು ಗುರ್ಪಲ್ಲಿ ಏಕದಾದ ಅವರು ಹಲೋ ಒಂದಿತ್ತು ಬಿಡ್ಬ ನಾನು ಆಚಿಗೆತ ಐದಿಂದ ಬಂದ ಬೋಗೇರಿ ಮಂಡಾರ ಬಿಟ್ಪೇರು ಒಂದು ಪಂಡ್ರಲ್ಲ ಬಿಡ್ಜಾರು ಅಂಚ ಬರೊಂದು ಇತ್ತೀರ ಮಗಳು ಬುಡ್ಪಿನಕ್ಕನಿತ್ತೆ ಬುಡ್ಪನಿತ್ತ ಯಾನಿತ್ತ ಪಾತೋಡು ಡಚ್ಚಾಡ ಬಿಡ
ಓ ಸರಿ ಮಲ್ಪಲೆ ಅಡಿಗೆ ಗಂಟೆ ಅಂತಲೇ ಕನ್ನಡ ಪದಗಳ ಗಂಟೆ ಅಂತಲೇ ಬಿಟ್ರೇನಿದೆ ಹಲೋ ಓ ఎర్లు ఉంటూ బక దేకి ఇంత బుడుపున లక్ష్మణనుండు ಪ್ರತಿ ಸರ್ತಿ ಆತ ಜಾತಿ చెప్పండి ఆపడా ಬಿಡ್ರೆ ಪಡ್ತಾ ಎರಡು ಬಲ್ದಾಗಲ್ಲ ಒಂಜಿಂಚಿನ ಪಾತೆರಲ್ಲ ಬುಡುಜಾರು ಆಮೇಲೆ ಎರ್ಲೆಲ್ಲ ಬುಡುಬುಜಾರು ಒಂದು ಗಂತಕ್ಕೆ ಬನ್ನ ಕೊಂಚೂರು ಜಾಗ್ರತೆ ಮಲ್ಪಲೆ ಮಧ್ಯಾಹ್ನ ಕರೀದಾನ್ರಿ ಈ ನಮ್ಮನ್ನದು ದೊಮ್ಮುಂಡು ಈತ ಜನ ಪ್ರೇಕ್ಷಕನಾಗ್ಲಿ ದೊಂಬುಡು ಐನು ತಡತೊಂದು ಬರ್ತದೆ ಈ ಕಂಬಳನ ವೀಕ್ಷಣೆ ಮಲ್ತೊಂದ್ಲೇರಿ ಅಗಲ ಪರಿಸ್ಥಿತಿ ಒಂಚೂರು ಅರ್ಥ ಮಲ್ತೊಳ್ಳಿ ಸುರತ್ಕಲ್ ಪಾಂಚಜನ್ಯದಾಗ್ಲಿ ವಿಕ್ರಮ ಕರೆಕ್ಟ್ ಅಲ್ಲಿ ಪದ್ಯ ದೇವಸ್ಥ ಪಡುವರ್ದಾಗ್ಲಿ ವಿಜಯ ಕರೆಕ್ಟ್ ಉಂತಲೆ ಪದೊಂದು ಬೋಂಡ್ ಆಪಡ ಗಂಟೆ ಅಂತಲೇ ಹಲೋ ಲುತ್ತನಿ ಹಲೋ ಪೊರ್ತುದ ಮಿತಿ ಮೀರೊಂದುಂಡು ಒಂಚೂರು ಆಲೋಚನೆ ಮಲ್ಪುಲೆ ಒಂಜಿ 121 ಜಾತ್ರೆಯನ್ನು ಪತ್ತೊಂದು ಈತು ಪೊರ್ತು ನಮ್ಮ ಕಮಲ ಮಲ್ತಂದಾಂಡ ತೂಪಿನ ದಾದ ಪನ್ಪನ ಬಗ್ಗೆ ಮನಚೂರು ಆಲೋಚನೆ ಮಲ್ಪುಗ ಸುರತ್ಕಲ್ ಪಾಂಚಜನ್ಯದಾಗಲೇ ವಿಕ್ರಮ ಕರೆಕ್ಟ್ ಅಲ್ಲಿಪಾದ ದೇವಸ್ಥ ಪಡೋರ್ದಾಗಲೇ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ವಂಜನ ನಂಬರ್ದರ್ಲು ಭಾಗವಹಿಸನ ಬಲ್ಲುದಲ್ಲಿ ಭಾಗದ 24 ಜಾತ್ರೆಗಳಡೆ ಇಣಿತ ಕೂಟದ ಬಲ್ಲುದಲ್ಲಿ ಭಾಗದ ಕುಳಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ವಂಜನೆ ನಂಬರ್ದರ್ಲು 12.68 12.75 ಫೈನಲ್ ಪ್ರವೇಶ ಮಲ್ತರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ವಂಜನೆ ನಂಬರ್ದಲ್ಲಿ ಎನ್ಗಡೆನಾರೆ ಬೈಂದೂರು ವಿಶ್ವನಾಥ ದೇವ ಅಡಿಗೆರೆ
ಮಿಜಾರು ಅರಿಮಿನಿಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ ನೇರ್ಲು ವಿಕ್ರಮ ಕೆರೆಟ್ಟುಲ್ಲ ವಿಜಯ ಕೆರೆಟ್ಟು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ತೇರ್ಲುಲ್ಲ ಪರಪಿಲ ಪ್ರವೀಣ್ ಕೋಟೆ ಅಂದ್ರೆ ಮಿಜಾರು ಅರಿಮಾನ್ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವದಲ್ಲಿ ಇರಲಿಂಗಿಡವಿರಿ ಮಂಗಲ್ಪಾಡಿ ರಕ್ಷಿತರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದ ನಾವದಲ್ಲಿ ಇರಲಿಂಗಿಡವಿರಿ ಫೈನಲ್ ಪ್ರವೇಶ ಮಾಡಿದ್ರ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ್ನ ಏರ್ಲನ ಪರವಾದ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಿ ಫೈನಲ್ದ ಕರೆದ ಪರಬಾರಡ ಅಣ್ಣ ಸಮ ಏನಾಗ್ಲಿ ಬೋಡಣ್ಣ ಕಲ್ಲಿರ್ದಾಗಲ್ಲ ನಿಟ್ಟೆ ಬರಬಾರ್ದಾಗಲ್ಲ ಎಕಡೆ ಸಮಾತನತ್ತ ಇತ್ತ ಉನ್ನತೆ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟಲ್ಲ ಆಯ್ತಾ ಬೆರಿಕೆ ಸಮ ಏನಾಗ್ಲಿ ಬರೋಡು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಅವೇ ಸಾಲತ್ತ ಹನ್ನೊಂದು ನಾವಡದಲ್ಲಿ ಭಾಗವಹಿಸೋಣ 53 ಜೊತೆರ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರಡಿತಾರ ಒಂದುಲೇರಿ ವಿಕ್ರಮಕರ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನಲ್ಲಿಗೆ ವಿಜಯಕರ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ಪಣಪಿಲ ಪ್ರವೀಣ್ ಕೋಟಿ ಅಂದ್ರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನಲ್ಲಿ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರು ಪಿರಮಲ್ ಪ್ಲೇ 2 ಬಾಲ್ದಾಗಲ್ಲ Pirmal play. ಗಂಟೆಡುತ್ತಲೆ ಪಿರಮಲ್ ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಬುಡ್ರೇನೆ ಅಣ್ಣ ಸಮ ಏನಾಗ್ಲಿ ಬೋಡಣ್ಣ ಬಲಿ ಒಟ್ಟು ಬಲಿ ಅಣ್ಣ ಆ ಬಾಲೆ ನುಚ್ಚುರು ಲಿಪ್ಪಲಿಗೆ ಆ ಕೆಂಪು ಬೈರ ಸಂಜೆ ಬಾಲೆ ಬೀಜ ಒಂದೊಂದಿಗೆ ವಿಜಯ ಕರೆತ ದಂಡದ ಬರಿಟ್ಟು ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ನೆರಳು ವಿಕ್ರಮ ಕೆರೆಟ್ಟುಲ್ಲ ವಿಜಯ ಕೆರೆಟ್ಟು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ ಪಣಪಿಲ ಪ್ರವೀಣ್ ಕೋಟೆ ಅಂದ್ರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವಡದಲ್ಲಿ ಇರಲಿಂಗಿಡವಿರಿ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವಡದಲ್ಲಿ ಇರಲಿಂಗಿಡವಿರಿ 1 ನಿಮಿಷ ಕರೆಕ್ಕೆ ಪ್ಲಾಸ್ಟಿಕ್ ಬೂರ್ದುನ್ಗೆ ಅಂಜ ಪೆಜ್ಜ ನೊಲ್ಲೇರು ಅವು ಬುಡ್ಪಾಲೆ ಅದೇ ಬುಡ್ಬಲೆ
ಪಿರಮಲ್ತ ಒಟ್ಟು ಬಲಿ ಎರಡು ಬಲ್ದಗಳು ಒಟ್ಟು ಬಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಕ್ಟ್ ಓ ಹಲೋ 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 ಎಂದೇ ಆ ಜೋಕ್ಲು ಏನು ಮಾತಾ ಅಲ್ಪ ಜೋಕ್ಲೇನ್ ಲೆತ್ತೊಂದು ಬಾಯ್ತಾರ ನಿಗಲ ಜೋಕ್ಲೇನ್ ನಿಗಲ ಅಂತ ಜಾಗ್ರತೆ ಮಾಡ್ಬೇಡ ಆಯ್ತು ಒಳ್ಳೆ ಬುಡ್ರಬಲ್ಲಿ ದಾಯಿಗೆ ದಾದಾನ್ 10 ಗಂಟೆ ಕರೆತ ಬರಿಕೆ ಬರ್ಬನು ಅಣ್ಣ ಅಲ್ಪ ಕೆಂಪದ ಅಲ್ಪ ಬಾವುಟ ಇನ್ನ ಬೀಜ ಒಂದು ಏರೋ ಒಂಜಿ ಬಾಲ್ ಹ್ಯಾಪಿದಾಗಿ ಹೋಯ್ತೇನೆ ಆ ಜೋಕ್ಲೆ ಬತ್ತದಿಲ್ಲ ಬರ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನರ್ ವಿಕ್ರಮ ಕರೆಕ್ಟ್ ಮನೆಯಾಳು ಉದಯ ಕುಮಾರ್ ಶೆಟ್ಟರ್ನರ್ ಅಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮನೆಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ರಡನ ನಂಬರ್ದಲ್ಲೂ ಭಾಗವಹಿಸಿದ ನಾವರದಲ್ಲಿ ಭಾಗದ 53 ಜೊತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದರೆ ಮಣಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರ್ದರ್ಲು ಈತ ಜನ ಸಭ್ಯಕರ ನಗಲಿಗೆ ಗೊತ್ತೊಂದಿಲ್ಲ ರೀ ಒಂದ್ ಎರಡು ಪಾರು ಬರ್ತದ ಫೈನಲ್ ಪ್ರವೇಶ ಮಲ್ದ ಒಂದು ಚಪ್ಪಾಳೆ ಬಟ್ಟಾರ ನಗಲಿ 11.91 12.28 ಫೈನಲ್ ಪ್ರವೇಶ ಮಲ್ದನ ಮಣಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಿ ನಿಗಡೆ ನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಅಣ್ಣ ಸಮ ಏನಾಗ್ಲಿ ಬರಡು ಕಲ್ಲು ಹಿಡ್ದಾಗಲ್ಲ ನಿಟ್ಟ ಬರಬಾರ್ದಾಗಲ್ಲ ಅಣ್ಣ ಸಮ ಏನಾಗ್ಲು ಅಣ್ಣ ಬರಡು ಅಣ್ಣ ಕಲ್ಲು ಹಿಡ್ದಾಗಲ್ಲ ನಿಟ್ಟ ಬರಬಾರ್ದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾರನ ಫೈನಲ್ ಕರೆದೆ ಪರಬರಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ರಿ ಬಲ್ಲುದಿಲ್ಲಿ ವಿಭಾಗದ ಫೈನಲ್ ಕರೆದೆ ಪರಬರಡು ಹಲೋ ಓ ಸಾಲಾಗ್ಲಿ ಬತ್ತಿದ್ದೀರಾ ಇಜ್ಜಿ ನಾನೇ ಬತ್ತಿದ್ದೀರಿ ಬರಡತ್ತ ಆಗ್ಲೇ ಬಂತು ನತ್ತೆ ಅಂದು ಒರಿ 5 ನಿಮಿಷದ ಪುರುಸೊತ್ತು ಬೋಡು ಒಂದು ಕೇಂದ್ರಿ 5 ನಿಮಿಷ ದಾಂಟ್ರಿ ಬೊಕ ನಲ್ಲ ಬೈಜಾರ ಇದು ಪೊಟ್ಟು ಬರಡುತ್ತಿನತ್ತ ಅಣ್ಣ ಕಲ್ಲೇರಿ ಪಂಜಿ ಕೊಡ್ಡೆಲ್ ಗೊತ್ತದಾಗಲ್ಲ ನಿಟ್ಟು ಪರಪಡ್ದಾಗಲ್ಲ ಅಣ್ಣ ನಿಗ್ಲೆ ಕೊಡ್ಲೆ ತಯಾರಾದ ಬೋಡು ಹಲೋ
ಹಲೋ ಫೈನಲ್ ಪ್ರವೇಶ ಮಲ್ದನ ಬಲ್ಲದ ಮಲ್ಲ ವಿಭಾಗದಾಗ್ಲಿ ಬಲ್ಲದ ಎಲ್ಲಿ ವಿಭಾಗದಾಗ್ಲಿ ನಾವಿರದ ಮಲ್ಲ ವಿಭಾಗದಾಗ್ಲಿ ಅಡ್ಡಬಲ ವಿಭಾಗದಾಗ್ಲಿ ನಿಂಗ್ಲಿ ತಯಾರಾವಡನ್ನು ಹಲೋ ಓ ಓ ಕಂಬಳದ ಗಿಡವನ ಏರು ಭಾರಿ ಪೊರ್ಲುದ ಆಯ ಆಕಾರದ ಏರು ಹಾ ಎಡ್ಡೆ ದೇಕಿದ ಒಂಜಿ ಏರು ಇನಿ ಅದೃಷ್ಟದ ಬಹುಮಾನಡೆ ಏರಿಗೆ ತಿಕ್ಕುನೊಂದು ಗೊತ್ತುಜಿ ಅದೇ ಅಂದ ಅದೃಷ್ಟದ ಚೀಟಿನ ಪತ್ತೊಂದು ಆಗ್ಲಿ ಬರ್ಪೇರಿ ನಾನು ಬತ್ತೀರಿ ಇಂಚಿಯವರ ಬತ್ತೀರಿ ಇಂಚಿ ಬತ್ತೆರ ಹಾ ಏರೆಗೆ ಆಸಕ್ತಿ ಉಂಡ ನಿಗ್ಲೆಗೆ ಆ ಏರು ಬೋಡು ಒಂದು ಪನ್ಪುನಂಚಿನ ಒಂದು ಆಸಕ್ತಿ ಉಂಡ ನಿಗ್ಲಿ ಆ ಚೀಟಿ ದೆಪ್ಪೋಡು ಅದೃಷ್ಟ ಇತ್ತು ನನ್ನ ನಿಗ್ಲೆಗೆ ಆ ಏರು ತಿಕ್ಕುನು ಅದೇ ಒಂಜಿ ಚೀಟಿಗೆ 100 ರೂಪಾಯಿ ಕೇವಲ 100 ರೂಪಾಯಿಯಲ್ಲಿ ಮನೆಗೆ ಕೋಣ ಬರುತ್ತದೆ ಟಿಕೆಟ್ ಎತ್ತಲಾಗೆ ಪೋಲಿ ವಾ ಟಿಕೆಟ್ ಎತ್ತಲ ದೆಪ್ಪೋಲಿ ಟಿಕೆಟ್ ಇರ್ತದೆ ಪೋಲಿ ಪೂರ ದೆಪ್ಪೋಲಿ ಅಂದ ಈರೆತ್ತೆ ದೆತ್ತರು ಏನೊಂಜಿ ಮೂಜಿಗೆತ್ತೆ ಈ ರೀತಿ ಎತ್ತ ಸತ್ಯನೇನ ಸತ್ಯನೇ ಯಾನಾಗ್ಲಿ ಕೆಲವು ದೆಪ್ಪದು ಕೊಡ್ತೆ ಅಂದ ವಾ ಈರ್ಗೆತ್ತಾರ ದೆಪ್ಪದು ಕೊಡ್ತೈತಿ ಈರ್ ಅತ್ ಯಾನ್ ದೆಪ್ಪದು ಕೊಡ್ತೈತಿ ಈರ್ಗೆ ಎಪ್ಪಡುತ್ತನ್ ಫಸ್ಟ್ ಅತ್ ಯಾನ್ ದೆಪ್ಪದು ಅರೆಗೆ ಅಗ್ಲೇದಲ್ಲ ಬ್ಯಾರ ಇನ್ನಿಂಡತ್ತೆ ದೆಪ್ಪದು ಕೊಡ್ನೆ ಇಟ್ರೆ ಅಗ್ಲಿ ನನ್ನ ಎರಡೆಲ್ಲ ಮಾರೋಡು ನಿಜಿ ಅಂಚ ಆತ್ ನಮ್ಮ ದೆಪ್ಪದು ಕೊಡ್ತೆ ಪಂಡದಿ ಫುಲ್ಲು ಸಾಕಾರ ಪಂಡದಿ ನೆಟ್ಟೆ ಪಂಡದಿ ಹಲೋ ಹಲೋ ಬಳ್ಳುದೆಲೆ ವಿಭಾಗದ ಫೈನಲ್ ಕರೆದತ್ತೇರಿ ಎಂಚ ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಮುಂದಿನ ನಂಬರ್ದಲ್ಲಿಗೆ ವಿಜಯಕರ ಬುಳವಾಯಿ ರೋಡ್ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭವಿಷ್ಯಟ ನೇರ್ಲಿಗೆ ಕಡೆಯತ ಒಂಜಿ ಸೆಮಿಫೈನಲ್ ದ ಸಾಲ ಅಂದ ಮಾತ ಫೈನಲ್ ಪ್ರವೇಶ ಮಲ್ದ ನೇರ್ಲೆ ನಗಲು ತಯಾರಾವಡನ್ನ ದಯದಿದ್ದು ಗಮನಿಸಲೆ ಹೆಚ್ಚು ಪೊರ್ತು ಮಲ್ಪರಬಲ್ಲಿ ದುಂಬುದ ರವೆದಾದು ನವೀನ್ ತಡೆ ತೊಂದ್ರೆ ನಮ್ಮದ ಸಾಧ್ಯತೆ ಇಜ್ಜಿ ಬ್ಯಾಂಡ್ ವಾದ್ಯದಾಗ್ಲಿ ಒಲ್ಲಿರು ಉಳ್ಳರ ಉಳ್ಳರ ಮೂಲೆ ಉಳ್ಳರ ಇತ್ತ ಬರ್ಚಿ ಒಂದೊಂದು ಸೆಮಿಫೈನಲ್ ಸಾಲ ಅವರು ಉಮೇಶ್ ಅನ್ನಿ ಬಾರಿ ಅಮಸರು ಉಳ್ಳೀರು ದಾಯಿಗಡು ಉಮೇಶ್ ಅನ್ನೀರು ದಾಯಿಗ ಬ್ಯಾಂಡ್ಗೆ ಬ್ಯಾಂಡ್ ವಾದ್ಯ ಊರ್ಪಲ್ಲಿ ಒಂದು ಸೆಮಿಫೈನಲ್ ಸಾಲ ಒಂದೇ ಆಗ್ಲಿ ಉಡ್ತೇರು ನಂದು ಸಾಲಕ್ಕೆ ತೊಂದರೆ ಆಬ್ಜ ಆಪುಂಡು ಆಯ್ತಾ ಸಾಲದಿರ್ಲು ಬತ್ತನ ಇಜ್ಜಿ ಬೊಯ್ಜೀರಿ ಬೊಕ ಏರಿಗೆ ತೊಂದರೆ ಆಗುನು ಆಗ್ಲು ಬತ್ತೆರಡು ತೊಂದರೆ ಆಪುಂಡು ಅದಾಗ್ಲಿ ಬತ್ತಿಜೇರತ್ತ ಬತ್ತಿಜೇರು ದಾನೆ ಬತ್ತಿಜೇರಾಗ್ಲಿ ಬೌಡುತ್ತುಂಡು ಆಗ್ಲಿಗೆ ಸಮಯ ಎತ್ತು ಬರ್ತು ನಮ್ಮ ಕೊಡ್ತಾ 5 ನಿಮಿಷ ಕೊಡ್ತಾ 5 ನಿಮಿಷ ಆಯ್ತಾ ಆತಿಜ ಆಂಡು ಏರ್ ನೈಟ್ ಆತಿಜಿ ಮಾತೇರ್ ನೈಟಲ್ಲ ಆಂಡು ಬೊಕ್ಕ ಆಗ್ಲೇ ತಾನೆ ಗೊತ್ತಾತಿಜವು ಅಕಲೆ ಎಂಚೆ ಗೊತ್ತಾಪಿನ ಬನ್ಲಿ ಹೌದಾ ಆಗ್ಲಿಗೆ ಸಮಯ ಗೊತ್ತಾಪಣ ಇಂಚ ಮಲ್ಪಿಯರಾಗಲ್ಲ ಅಣ್ಣ ಫೈನ ಸಮಯನಾಗ್ಲಿ ನಿಗಲಿ ಕೂಡ್ಲೆ ಬೇಡಣ್ಣ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತದಾಗ್ಲೇ ನಿಟ್ಟೆ ಪರ ಪಡ್ದಾಗ್ಲ ಅಣ್ಣ ನಿಗಲಿ ಕೂಡ್ಲೆ ಕರೆಕ್ಕೆ ಬರೋಡು ಸೆಮಿಫೈನಲ್ ಸಾಲದಿರ್ಲು ಹೊರ ಸಮಾಸಮಾದ ಬಾರಿ ತೀವ್ರತದ ಸ್ಪರ್ಧೆ ನಿಗಲ ಇರ್ಲಿನ ಸಾಮರ್ಥ್ಯದ ತೂತ ಇಂಗಳು ಹೊರ ಸ್ಪರ್ಧೆ ಮುಗಿದಾತನ್ರಿ ಅವು ಸಮಾಸಮ ಆತನ್ರಿ ಕೊಡೋರ ಸ್ಪರ್ಧೆಗೆ ನಿಗಲಿ ಬರೋಡು ತಡ ಮಲ್ಪಂದ ಬರೋಡು ಕರೆ ಕಾಲಿಂಡು ಈ ಪುರ್ತೂರು ಕರೆ ಕಾಲಿದ ಮುನ್ನ ಸರಿ ಆಗ್ತದೆ ನಿಗಿಲ ಅವಳು ಸ್ಟೇಜ್ ಇಡ್ಕೊಳ್ಳೋ ಒಂದು ಏರಿಯಾಗೆ ಬೊಟ್ಟುನು ಅವು ಏರಿಯಾಗೆ ಪದ್ಯ ಹೊರ್ಪುನು ಉಲ್ಲ ಅಂತ ಸೂಚನೆ ಕೊರ್ನ್ಯ ಅಣ್ಣ ಸಮಯನಾಗ್ಲಿ ಬರೋಡು ಕಲ್ಲೇಡ್ದಾಗ್ಲಿ ನಿಟ್ಟೆ ಬರಬಾರ್ದು ಅಣ್ಣ ಸಾಕಾರ ಕೊಡೋಣ ಹಲೋ ಓ 32ನೇ ವರ್ಷದ ಕಂಬಳ ಕೂಟಾಗೆ ನಾವರ ಬಂಟ್ವಾಳ ನಾವರ ಕಂಬಳದ ಗೌರವಾಧ್ಯಕ್ಷರು ಬಂಟ್ವಾಳ ಕಾವಳ ಕಟ್ಟಡೆ ಮೂಡೂರು ಪಡೂರು ಜೋಡುಕರೆ ಕಮಲದ ಅಧ್ಯಕ್ಷರಾದ 10 ವರ್ಷ ಕಮಲ ಕೂಟನ ಆಯೋಜನೆ ಮಾಡಿದ್ದಾರೆ ಸಾಮಾನ್ಯ ರಮಣಾಥ ರಾಯ್ಕಲು ಬತ್ತದ ವೇದಿಕೆಡೆ ಉಪಸ್ಥಿತರಾವನುಲೇರು
ಬತ್ತಿಜಾರನಲ್ಲ ಇಚ್ಚಪ್ಪ ಹಲೋ ಸೆಮಿಫೈನಲ್ ಪ್ರವೇಶ ಮಲ್ತನಾಗಲಿ ನಿಗ್ಲಿ ಹೊರ ಸಮಾಸಮಾತನ ಸ್ಪರ್ಧೆ ಎಂಗ್ಲು ತೂತ ನಿಗ್ಲಿ ಎಕರ್ ದೊಕ್ಕಲೆ ತೊಂದಲ ಕರೆಕ್ ಬೈಜಾರ್ ನಿಗ್ಲಿ ಬರಡು ಹಲೋ ಸಸ್ಯರೇ ಓ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕಲು ಹಾ ಈ ಭಾಗದ ಒಂದು ದೈತ್ಯ ಶಕ್ತಿಯಾರು ಹಾ ಮೂಡೂರು ಪಡೂರು ಬಂಟ್ವಾಳದ ಕಂಬಳಕೂಟದ ಗೌರವ ಅಧ್ಯಕ್ಷರಾದ ಹಾ ಈ ಭಾಗದ ಪ್ರತಿ ಒಂಜಿ ಪೋನಗಲ ಆಯನ ಕಷ್ಟ ಸುಖನು ಕೇಂದ್ರ ಕಷ್ಟನು ತಟ್ಟಪಾರಾದ ಸುಖ ಕೊರಪುನಾರು ರಮಾನಾಥ ರೈಕಲು ಬೆಳ್ಳಿಪ್ಪಾಡಿ ಮನೆತನದಾರಾದ ಮಾತನಲ್ಲ ಕಷ್ಟ ಸುಖಕ್ಕೆ ಪಾಲ್ಪಡೆ ಒಂದು ಅಕ್ಲೆ ಮಾತೊಂದು ಪ್ರೀತಿಡ್ ಸಂತೈಸೋಣಾರು ಎಂಕ್ಲ ಮಾತೇನಲ್ಲ ನಾಯಕರಾಯಿನ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕಲು ಇನಿ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟ ಆಗಮಿಸಿದರು ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲ ಸಾರಥ್ಯ ನಡಪುನ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಗೂ ವೈದ್ಯನ ರಮಾನಾಥ ರೈಕಲೇನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಸುರೇಶ್ ಶೆಟ್ಟಿ ಅವರಿಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡ ಬಂಡದೇನು ವಿನಂತಿ ಮಲ್ತೊಂದಿಲ್ಲ ಕಾವಲು ಕಟ್ಟಡ ಅಧ್ಯಕ್ಷರಾದ 10 ವರ್ಷ ಮೂಡೂರು ಪಡೂರು ಜೋಡುಕರ ಕಂಬಳಕೂಟನ ಆಯೋಜನೆ ಮಲ್ದಿನಾರು ಅಂದು ಇತ್ತ ಕಾವಲ ಬಂಟ್ವಾಳ ನಾವರಡೆ ಆ ಕಮಲದ ಗೌರವ ಅಧ್ಯಕ್ಷರಾದಿಪ್ಪುನಾರು ಅಂದು ಅವಲ್ಲ ಮೂಡೂರು ಪಡೂರು ಅವಲ್ಲ ಮೂಡೂರು ಪಡೂರು ಅಂದು ಕಾವಲ ಮೂಡೂರು ಕಾವಲ ಪಡೂರು ಪಂಡದ ಕಾವಲ ಕಟ್ಟದ ಕಮಲಕೂಟನ ಮೂಡೂರು ಪಡೂರು ಪಂಪನ ಪುದಾರ್ಡ ಕಮಲಕೂಟನ ಆಯೋಜನೆ ಮಲ್ದಿನಾರು ಅಂದು ಮುಲ್ಪ ದೇವಸ ಮೂಡೂರು ಬೊಕ್ಕ ದೇವಸ ಪಡೂರು ಪಂಪುನಂಚಿನ ಊರ್ದ ಪುದಾರ್ಣದಿ ಒಂದು ಇತ್ತ ನಾವರಡೆ ಆ ಮೂಡೂರು ಪಡೂರು ಪುದಾರ್ದ ಕಮಲಕೂಟನ ಆಯೋಜನೆ ಮಲ್ಪುನಾರು ಅಂದು ಕಾಕತಾಳಿ ಅಂಡಲ್ಲ ಸತ್ಯನೇ ಕಂಬಳದ ಆ ಬಂಗದ ಪೊರ್ತುದು ಕಪ್ಪು ಬತ್ತು ಪುನಗ ಮಾತ್ರೆಗಳ ಧೈರ್ಯ ಕೊಡ್ದು ಕಂಬಳದ ಆಲಾಪುಜಿ ಪಣ್ಣ ಸಂತೈಸನಾರ್ಲ ಆ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕಲು ಅಂಚನೆ ಬಂಟ್ವಾಳ ತಾಲೂಕುದ ಗ್ಯಾರಂಟಿ ಯೋಜನೆದ ಅನುಷ್ಠಾನ ಸಮಿತಿದ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ಬೇಬಿ ಕುಂದರ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಅತ್ಯಂತ ಗೌರವಡು ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಪೂಡದ ಅಧ್ಯಕ್ಷರಾಯಿನ ಬೇಬಿ ಕುಂದರ್ ಅರೆಲ್ಲ ಅತ್ಯಂತ ಗೌರವಡು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಸುಧೀರ್ ಶೆಟ್ಟಿ ಶ್ರೀಯುತ ಸುಧೀರ್ ಶೆಟ್ಟರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೆರು ಮಿತ್ತ ಚಾವಡ್ಡು ಅರೆಲ್ಲ ಮಾತೆರ ಪರವಾದ ಕೂಟಗೂ ಮೋಕೆಡು ಸ್ವಾಗತ ಮತ್ತೊಂದಿಲ್ಲ ಬೂಡದ ಅಧ್ಯಕ್ಷರು ಬಂಟ್ವಾಳ ಅರ್ಬನ್ ಡೆವಲಪ್ಮೆಂಟ್ ಅಸೋಸಿಯೇಷನ್ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕಟ್ಟದ ತಾರವನ್ನರಿಗೆ ಅಂತಾದಿಪ್ಪನಾಗ ಸೆಮಿಫೈನಲ್ ಪ್ರವೇಶ ಮಲ್ತನಂಚ ನೇರ್ಲ ನಗಲಿಗೆ ಕೂಡಲೇ ಬರೋಡು ಅಣ್ಣ ನಿಟ್ಟೆ ಪರಪಡದಾಗ ಬೋಡೋಣ ಹಲೋ ಓ ಇನಿ ಬಯ್ಯಾರದ ಬೊಕ್ಕ ಒಂಜಿ ಕಡೆಟ್ ಕಂಬಳ ನಡಪುನು ಗ್ರಾಮೀಣ ಕಂಬಳವು ಗ್ರಾಮೀಣ ಕ್ರೀಡೋತ್ಸವದ ಕಂಬಳ ಪನಪಿಲಡಿ ಬಂಗಾರದ ಬಹುಮಾನದ ಗೌರವಲ ಆ ಕಂಬಳ ನಡಪ ಕೊರಪೇರು ನಾಯರ್ದೆಲ್ಲಿಯ ಪರಬಾಡಂದ ನಂಚನೆ ಬಲ್ಲದಲ್ಲಿ ವಿಭಾಗದ ಇರ್ಲಿಕ್ಕೆ ಸ್ಪರ್ಧೆ ಮಲ್ಪನಂಚಿನ ಅವಕಾಶ ಮಲ್ತು ಕೊಡ್ತೇವೆ ಆಯ್ತು ಜೊತೆಗೆ ಬರ್ಪಿನ ಶನಿವಾರದಾನಿ 8ನೇ ತಾರೀಕದಾನಿ ಬಲಕುಂಜದ ಕರಿಯ ದೇಸಿಂಗರಾಯ ಬುಕ್ಕ ಬಳಿಯ ದೇಸಿಂಗರಾಯ ಪಂಪನ ಜೋಡುಕರೆ ಕಮಲೋತ್ಸವ ನಡ ಪರವಂಡು ಹೊಸ ಪುದರ್ ಅದೇ ಆ ಹೊಸ ಪುದರ್ಡಿ ಹೊಸ ಕಮಲನ್ನು ಆಯೋಜನೆ ಮಲ್ತೊಂದುಲ್ಲೇರಿ ಹೊಸತದ ಕರೆ ಕರ್ತದೆ ಒಂಜಿ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಇಂಬೆರನ ಸಾರಥ್ಯಡು ಆ ಕಂಬಳೋತ್ಸವ ನಡಪರವಂಡು ಅವನ ಅಧ್ಯಕ್ಷತೆ ಕಂಬಳ ನಡಪರವಂಡು ಹಲೋ ಇನಿ ನಮ್ಮ ಖುಷಿ ಪಡವರು ದಾಯಂದಿಕೆಂಡ ಮಹಿಳೆಯರಿಗೆ ವಿಶೇಷಮನಿಂಚಿನ ಸ್ಥಾನಮಾನ ಕೊಡ್ತು ನಂಚಿನ ದೇಶ ಇತ್ತಿನ ಭಾರತ ದೇಶ ಅಂದು ಇನ್ನು ಪ್ರತಿ ಒಂಜಿ ವಿಷಯಲಾದಿಪ್ಪು ವಿಚಾರಧಾರಲಾದಿಪ್ಪು ಒಂದೇ ಬಗ್ಗೆ ಮಾತ ಗಮನ ಹರಿಸ ಒಂದು ಇನ್ನು ಮಹಿಳೆಯರಿಗೆ ಒಂದು ವಿಶೇಷವನಿಂಚಿನ ಸ್ಥಾನಮಾನ ಕೊಡ್ತು ನಂಚಿನ ದೇಶ ನಮ್ಮ ಒಂದೇನು ಮಾತ ಸದುಪಯೋಗ ಮಲ್ತೊಂದು ಇನಿ ಎಂಗುಲ್ಲ ಸೈ ಪಂಪು ನಂಚಿನ ನೆಲೆಟ್ಟೆ ಎದುರು ಹೆಜ್ಜೆನೆ ದೇವೊಂದಿಪ್ಪು ನಗಲು ಪುಂಜೇನಗಲು ಯಕ್ಷಗಾನ ಈ ತುಳುನಾಡದ ಯಕ್ಷಗಾನಡ್ಲ ಅಭಿನಯ ಮಲ್ಪೇರಿ ಅಂದು ಭಾಗವತಿಕೆ ಮಲ್ಪೇರಿ ಚೆಂಡೆ ಬಟ್ಟುವೇರಿ ಮದ್ದಲ ಬಟ್ಟುವೇರಿ ವೇಷ ಪಡೆದ ನಲಿಕೆ ಮಲ್ಪೇರಿ ಅರ್ಥಗಾರಿಕೆ ಮಾತ ಪನ್ಪೇರಿ ಯಕ್ಷಗಾನಗಲ ಸೈ ಪಂತ ನಗಲಿ ಪುಂಜೆ ನಗಲಿ ಕಮ್ಮಲ ಕುಟ್ಟೋಡು ಎರುತ್ತ ಯಜಮಾನರಾದ ಪುಂಜೆ ನಗಲಿ ಕಮ್ಮಲ ಕುಟ್ಟೋಡು ಭಾಗವಹಿಸಬೇರಿ ಆಂಡ ಬಳಕುಂಜಡ ಒಂಜಿ ಪುಂಜು ಕಮ್ಮಲ ಕುಟ್ಟದ ಅಧ್ಯಕ್ಷರಾದ ಕಮ್ಮಲ ಕುಟ್ಟನ ಆಯೋಜನೆ ಮಲ್ತೊಂದುಲ್ಲೇರಿ
ಒಂದು ಕಂಬಳ ಡಿಪ್ಪನಂಚಿನ ಒಂದು ವಿಶೇಷತೆ ಅದೇ ಒಂಜಿ ಹೊಸ ಪ್ರಯೋಗನೆ ಈ ವರ್ಷದ ಒಂದೊಂದು ಬರ್ಪಿನ ಶನಿವಾರ ದಾನಿ ಆಜಿ ಬೊಕ್ಕ 7ನೇ ತಾರೀಕು ದಾನಿ ಬಳುಕೊಂಜಡೆ ಕರಿಯದೆ ಸಿಂಗರಾಯ ಬಳಿಯದೆ ಸಿಂಗರಾಯ ಜೋಡುಕರೆ ಕಮಲೋತ್ಸವ ಐತ ಮಿತ್ತ ಶುಕ್ರವಾರ ದಾನಿ 16ನೇ ತಾರೀಕು ದಾನಿ ಶನಿವಾರ ದಾನಿ ಸಂಕ್ರಾಂತಿ ಇತ್ತು ನಡೆದವರ ಕಮಲ ಪ್ರಾರಂಭ ಮಲ್ಪರಾಬ್ಜಿ ಐತ ಮನದಾನಿ ಸಿಂಗೋಡಿ ಇತ್ತು ನಡೆದವರಲ್ಲ ಕಮಲ ಪ್ರಾರಂಭ ಮಲ್ಪರಾಬ್ಜಿ ಐತಾರ ದಾನಿ ಅಂಚಾ ದಿಪ್ಪನಾಗ ಶುಕ್ರವಾರ ದಾನಿ ಕಮಲ ಪ್ರಾರಂಭ ಮಲ್ಪೇರಿ ಗುರುಪುರಡೆ ಮೂಳೂರು ಅಡ್ಡೂರು ಪಂಪನಂಚಿನ ಜೋಡುಕರೆ ಕಮಲೋತ್ಸವ ನಡಪರಮನ್ ಅಡೆಗೆ ಈ ವರ್ಷದ ಕಮಲ ಮುಕ್ತಾಯ ಅದೇ ಈತ ಮೊಗಲ್ನಾದ ಕತೆ ತಾನೆ ನಿಟ್ಟ ಪರಪಾಡದಾಗಲು ಬರೋಡು ದಾನೆ ಬತ್ತಿಜೇರಿ ಅಣ್ಣ ನಿಟ್ಟ ಪರಪಾಡದಾಗಲು ಅಣ್ಣ ಸುರೇಶ್ ಕೋಟೆ ಅಂದ್ರೆ ಎರಲು ಕರೆಕೆ ಬರೋಡು ಬತ್ತಿರಲ್ಲ ಅಂದ ಎಂಕ ತೋಜುಲು ಫೈನಲ್ ಪ್ರವೇಶ ಮಲ್ದನೆ ಇರಲ್ಲ ನಗಲಿ ತಯಾರಾವಡಣ್ಣ ಫೈನಲ್ ಪ್ರವೇಶ ಮಲ್ದನಗಲಿ ಬಳ್ಳದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ವೇಣೂರು ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತ ನಯೇ ಕೊಳಕಿರುವತ್ತೂರು ಭಾಸ್ಕರ ಸಭಾಯ ಕೋಟೆ ಅಂದ್ರೆ ನಬಿ ಬಳ್ಳದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನಯೇ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಿ ಅಡ್ಡಬಲದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಪೆರಿಯಾವ ಗುತ್ತು ನವೀನ್ ಚಂದ್ರ ಕಟ್ಟಿಯಾಳ್ರಿ ಬಿಯಪ್ಪ ಕೆರೆ ಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಬಜಾರ್ರಿ ನಾವರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಕಕ್ಕಬದ ಪೆರಂಗಾಳು ಬಾಬು ತನಿಯಪ್ಪ ಗೌಡ್ರಲ್ಲ ಬಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಮುಂಜಿನ ನಂಬರ್ದಿರಲಿಲ್ಲ ಅಣ್ಣ ನಿಗಲಿ ತಯಾರಾವ್ರು ನಾವೆಡ್ದ ಎಲ್ಲಿ ವಿಭಾಗದ ಈ ಸ್ಪರ್ಧೆ ಮುಗಿ ಕೂಡಲೇ ಫೈನಲ್ ಪ್ರವೇಶ ಮಲ್ದನಾಗಲಿ ಕರೆಕ್ ಜಪ್ಪಡ ತಯಾರಾದಿಪ್ಪಡು ಸತೀಶರೇ ಓಬೋ ಯನಿತ್ತನೆ ಪಂಡೆ ಎಂಚಂದ್ ಬೆಳ್ಳಿಪ್ಪಾಡಿ ರಮನಾಥ ರೈಕುಲು ಒಂಜಿ ಒಳ್ಳೆ ಕಷ್ಟ ಬನ್ನಗಲ ನಂಗೆ 30 ಸ್ಫೂರ್ತಿ ಕೊಡ್ದು ಧೈರ್ಯ ಕೊರ್ಪುಣಾರು ಅಂದ್ ಕಂಬಳಗ ಕತ್ತಲೆ ಬನ್ನಗಲ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯಡ್ ಒವ್ ಮಾತ ವಿಚಾರದಲ್ಲಿ ಪೋಂದಿತ್ತಿಲ್ಲ ನಂಕ್ ಮಾತ ಧೈರ್ಯ ಕೊರೊಂದಿತ್ತಿಲ್ಲ ರಮನಾಥ ರೈಕಲ್ಲ ದಾಲಾಪುಜಿ ಕಂಬಳ ಆವಡು ಪನ್ಪುಣ ವಿಚಾರಧಾರೆಡು ಜನಪದದ ಈ ಕ್ರೀಡೆಗೆ ಒಂಜಿ ಒತ್ತು ಕೊರ್ನಾರು ರಮನಾಥ ರೈಕಲು ಸರಿ ಇನಿ ಉಪ್ಪಿನಂಗಡಿ ಕಂಬಳ ಕೂಟಗೂ ಬೈದೇರಿ ಅತೀವ ಸಂತೋಷದಾರೇನು ಪ್ರೀತಿಡು ಸ್ವಾಗತ ಮಲ್ತೊಂಡ ಅಶೋಕ್ ಕುಮಾರ್ ರೈಕಲ ಸಾರಥ್ಯ ನಡಪುಣ ಈ ಕೂಟೋಡು ರಮನಾಥ ರೈಕಲು ಈ ಕಂಬಳನ ಉದ್ದೇಶ ಎರಡು ಪಾತೆರಡು ಪನ್ಪುಣ ಬೆಡ್ಡೆ ಪಾತೆರಡು ಅನ್ನಡ ವಿನಂತಿ ಮಲ್ತೊಂದುಲ್ಲ ಕಲ್ಲೇರಿ ಪಂಜಲಕೋಡಿ ಗುತ್ತು ಅರ್ಷನ್ ಗಯನ್ ಪೂಜಾರ್ ನೆರಳು ವಿಜಯ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ನಟ್ಟ ನಂಬರ್ ದೇವಲ್ಲ ವರ ಸಮಬತ್ತು ಕೊಡರ ಸ್ಪರ್ಧೆ ವಿಜಯ ಕೆರೆಟ್ ಕಲ್ಲೇರಿ ಪಂಜಲಕೋಡಿ ಗುತ್ತು ಅರ್ಷನ್ ಗಯನ್ ಪೂಜಾರ್ ನಾವರದಲ್ಲಿ ಇರಲು ವಿಕ್ರಮ ಕೆರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಅಡ್ಡ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಹಲೋ ಓ ಅವು ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತಾವೆ ಪಂಜೇಲಿ ಕುಡಿಯಲಿ ಹತ್ತು ಪಂಜಿ ಕುಡಿಯಲು ಗೊತ್ತು ಹರ್ಷನ್ ಗಯನ್ ಪೂಜಾರಿ ನಿಟ್ಟೆ ಪರಪಾಟಿ ಸುರೇಶ್ ಕೋಟೆ ಅಂಡ್ರ ಬಿ ಹಲೋ ವೇದಿಕೆ ರಮನಾಥ್ ರೈಕಲ್ ಪಾತಿರ್ವೇರಿ ಉಪ್ಪಿನಂಗಡಿದ ಜೋಡುಕರೆ ಬಯಲು ಕಂಬಳ ಅಶೋಕ್ ಕುಮಾರ್ ರೈಕ್ಲೆನ ನೇತೃತ್ವಡು ನಡಪನಂಚಿನ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಈ ಸಂದರ್ಭದ ಸಭಾವೇದಿಕೆ ನಂಚಿನ ಮಾತ ಅಡ್ಡೆಗಣ್ಯ ಮಾನ್ಯನಕ್ಲೆ ಎರುತ್ತ ಯಜಮಾನನಕ್ಲೆ ತೀರ್ಪುಗಾರರೇ ಕಂಬಳದ ಅಭಿಮಾನನಕ್ಲೆ ಇತರ ಬಂಧು ಭಗಿನಿಯರೇ ಬಹಳಷ್ಟು ವರ್ಷದಿಂದ ನಮ್ಮ ಜಿಲ್ಲೆದ ಜಾನಪದ ಕ್ರೀಡೆಯ ನೆಂಚಿನ ಕಂಬಳದ ಕೂಟನ್ನು ಪೊರ್ಲ ಕಂಟಡು ಉಪ್ಪಿನಂಗಡಿ ಮಂತೊಂದು ಬರೊಂದಿತ್ತದು ಬಹುಶಃ ಉಮೇಶ್ ಶೆಣೇರು ಈ ಒಂಜಿ ಕಂಬಳದ ಕೂಟದ ಯಜಮಾನಿಗೆ ವಹಿಸೊಂದು ಮಲ್ತೊಂದಿತ್ತದು ಕಾಲಕ್ರಮೇಣ ಅಶೋಕ್ ರೈಕಲ್ ಅದನ್ನ ನೇತೃತ್ವವನ್ನು ಕೊಡ್ದು ಇನಿ ಎಟ್ಟರಿತ ಕಂಬಳ ಈ ಭಾಗಡ ಒಂದು ಜಿಲ್ಲೆದ ಜಾನಪದ ಕ್ರೀಡೆ ಕಂಬಳ ನೈನು ಹೊರತೊಂದು ದುಂಬು ಕೊಡ
ಜವಾಬ್ದಾರಿ ನಮ್ಮ ಯುವಪಿ ಲೀಗಿಗೆ ಇತ್ತಿದ್ದ ಜನಕ್ಕಳಿಗೆ ಇಪ್ಪು ನಮ್ಮ ತುಳುನಾಡದ ಕಟ್ಟಾಳದ ಪ್ರಕಾರ ರೈತಾಪಿ ವರ್ಗದಕ್ಕಲು ಅಕ್ಲ ಬೆನ್ನಿದ ಕೆಲಸವನ್ನು ಮುಗಿದ್ದಾಯಿ ಬೊಕ್ಕ ಕಂಬಳ ಅನ್ಪನ್ನೋ ಒಂದು ಹವ್ಯಾಸಿ ಕಂಬಳವಾದ ಶುರುವಾದ ಧಾರ್ಮಿಕ ನೆಲೆಗಟ್ಟದ ಪೂಕರೆ ಕಂಬಳ ಕುಡಂಜಿ ಕಂಬಳವನ್ನ ಪುದರ್ಡು ಬಹುಶಃ ನಮ್ಮ ಹಲ್ಲಿದ ಜನಕ್ಕಳು ಕಂಬಳನ್ನು ಕೂಟನ್ನು ಮಲ್ತೋಯ್ತೇವೆ ಆಡ ಬಯಲು ಕಂಬಳ ಜೋಡುಕರೆ ಬಯಲು ಕಂಬಳ ಒಂದು ಆಕರ್ಷಣೆಯ ಕಂಬಳ ಅದು ಇನ್ನು ಬಹಳ ಜನಪ್ರಿಯ ಆ ಒಂದು ಬೇತೆ ಬೇತೆ ಸಂದರ್ಭಡು ಕಂಬಳನ್ನು ಮುಂದುವರಿಸ ಸಾಧ್ಯ ಇಜ್ಜಿ ನನ್ನ ಸಂದರ್ಭಡು ಈ ಕಂಬಳ ಆವಡ್ ಬಂದು ತಿಗಲೆ ಕೊರನಕ್ಕಲು ಕಂಬಳದ ಅಭಿಮಾನಕ್ಕಲು ಎರುತ್ತ ಯಜಮಾನನಕ್ಕಲು ತೀರ್ಪುಗಾರನಕ್ಕಲು ಮುಗಲು ಮಾತ್ರ ಒಟ್ಟು ಸೇರಿದು ಕಂಬಳನ್ನು ಒರಿಪೋಡು ಕಾನೂನದ ಚೌಕಟ್ಟದ ಉಲೈ ಐಕ್ ಬೂಡು ಬೂಡಾಪ ನಂಚಿನ ಕಾರ್ಯಕ್ರಮವನ್ನು ಪಾಡೊಂದು ಬಹುಶಃ ಇನಿ ಕಂಬಳ ಕಾನೂನುಬದ್ಧವಾದ ಆವರೆಗೂ ಒಂಜಿ ಪ್ರಯತ್ನ ಆತನ ಬಣ್ಣ ವಿಚಾರನೂ ಕೂಡ ಈ ಸಂದರ್ಭ ಪಟ್ಟರೆ ಅಪೇಕ್ಷೆ ಮಾಡ್ತೀನಿ ಅಂತೂ ಇನಿ ಕಂಬಳ ಒಂದು ಎಡ್ಡ ರೀತಿಯ ಒಂದುಂಡು ಇನ್ನು ಹೊಸ ಕಂಬಳಲು ಪ್ರಾರಂಭ ಆಗ್ತದೆ ಈ ವರ್ಷ ಗುರುಪುರಡ್ಲ ಒಂದು ಹೊಸ ಕಂಬಳ ಅಡ್ಡೂರು ಗುರುಪುರ ಅವನ್ನ ಪುದರ್ಡು ಹಾಕಲು ಆ ಕಂಬಳನು ಈ ಸಂದರ್ಭಡು ಮಲ್ತೋದಲ್ಲಿ ಅಂಚನೆ ಕರಿಯ ದೇಶಿಂಗರಾಯ ಬಿಳಿಯ ದೇಶಿಂಗರಾಯ ಪಂಡ ಬಲ್ಕುಂಜಡು ಒಂಜಿ ಪೊಣ್ಣು ಪೊಂಜವನ ಯಜಮಾನತಿಕೆಡು ಒಂಜಿ ಕಂಬಳ ಒಂದು ನಮ್ಮ ಕಂಬಳದ ಇತಿಹಾಸಡು ಪೊಂಜವನ ಒಂಜಿ ಅಧ್ಯಕ್ಷತೆ ಈ ಜಿಲ್ಲೆದ ಕಂಬಳ ಆಪಣ ಸುರು ಅಂದ ಮಾತೆರ್ಲ ಈ ಕಂಬಳದ ಕೂಟೋಡು ಉಳ್ಳಿದ ಮಣ್ಣಕ್ಕೆ ಒಂಜಿ ಉದಾಹರಣೆ ಮಾತಾ ಜಾತದಕ್ಲು ಸೇರಿದು ಮಾತಾ ಧರ್ಮದಕ್ಲು ಸೇರಿದ್ಲ ಐತೆ ಆನ್ ಪೊಂಜು ಅತ್ತಂದೆ ಪೊಂಜನಕ್ಲು ಕಂಬಳ ಬರೋದಿತ್ತನೆ ಕಡಿಮೆ ಇತ್ತಂಜಿ ಕಾಲ ಇತ್ತು ಆಣ ಇನಿ ಪೊಂಜವೇ ಒಂಜಿ ಕಂಬಳದ ಯಜಮಾನತಿಗೆ ವಹಿಸೊಂದಿರ್ಮಂಡ ಅವೊಂಜಿ ಇತಿಹಾಸ ಪುಟ್ಟು ಬರೆಯರಾಮ್ನ ವಿಚಾರ ಅನ್ಪಂಡ ಪಾತ್ರನು ಕೂಡ ಏನು ಮಾತಲ್ಲ ಒಂಜಿ ಆಕರ್ಷಣೆ ಮಾತ ಅಪ್ಪ ಪೊನ್ನು ಪೊಂಜವು ಆನು ಆಂಜುವು ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಆ ಭಾಷೆ ಈ ಭಾಷೆ ಓವೇ ಭಾಷೆ ದಾಯಾದಿಪ್ಪು ಮಾತ ಸಾಮಾಜಿಕ ಸಾಮರಸ್ಯಗೂ ಇಣಿತ ಕಾಳು ಕಂಬಳ ಕುಟುಂಬ ಭದ್ರ ನೆಲೆಗಟ್ಟಾದ ಉಂಡು ಬಂದಿಲ್ಲ ತಪ್ಪತ್ತು ದಯಮಾಡಿ ಮನುಷ್ಯನ ಮಧ್ಯೆ ಅಪನಂಬಿಕೆ ಅವಿಶ್ವಾಸ ಏರ್ಪಡಿನ ಈ ಕಾಲಘಟ್ಟಡು ಮನುಷ್ಯನ ಮಧ್ಯೆ ಪ್ರೀತಿನ ಹೆಚ್ಚಿಸರೆ ಈ ಕಂಬಳದ ಕೂಟಲ ಒಂದು ಕಾರಣ ಆ ಒಂದು ಉಂಡು ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡೊಂದು ಬಹುಶಃ ಉಪ್ಪಿನಂಗಡಿ ಒಂದು ಕಾಲಡು ಉಪ್ಪಿನಂಗಡಿ ಜಾತ್ರೆ ಎಂಕ್ಲು ಜೋಕ್ಲ ಟಿಕೆಟ್ ಎಂಕ್ಲು ಪೆರ್ ನಡೀತಾವ ಮಕ್ಕೆ ಜಾತ್ರೆ ಬಂಡ ಎಂಕ್ಲು ಎರ್ದು ಮಲ್ಲ ಜಾತ್ರೆ ಇಜ್ಜಿ ಬಾಗುಡು ಕಾಂಡೆ ಅತ್ ರಾತ್ರಿ ಬತ್ತನ ಕಾಂಡೆ ಪೋಪುನಿ ಮದ್ದಿಡು ಪೋರೆ ಮೂಲ ಅವಕಾಶ ಇಜ್ಜಿ ಅಂಚಿನ ಒಂಜಿ ಜಾಗ ಒಂಜಿ ಕಾಲುಡು ಮಕ್ಕೆಕ್ಕೆ ಬರ್ಪುನಿ ಇಲ್ಲರ್ದು ಮಕ್ಕೆಕ್ಕೆ ಬತ್ತನ ಇಡೀ ಮಕ್ಕೆ ಜಾತ್ರೆ ಮುಗಿತದೆ ಮನದ ಕಾಂಡೆ ನಮ್ಮ ಊರು ಒಬ್ಬನ ಕಾಲ ಮಕ್ಕೆ ಜಾತ್ರೆ ಇತ್ತೆ ವಾಹನದ ವ್ಯವಸ್ಥೆ ಜಾಸ್ತಿ ಆಗಿದ್ದವರ ಜನಕ್ಕೂ ಬರ್ಪೇರು ಪೋಪೇರು ಪ್ಲಾಟಿಂಗ್ ಪಾಪ್ಯುಲೇಷನ್ ಪ್ಲಾಟಿಂಗ್ ಪಾಪ್ಯುಲೇಷನ್ ಇಡೀ ನಾಲ್ ಸುತ್ತಮುತ್ತ ಅಲ್ಲ ಜಗಕ್ಕಳು ಮೂಲ ಬತ್ತ ಶೇಖರಣೆ ಆಪಣ ಅಂಚಿನ ಮಲ್ಲ ಜನಸಂಖ್ಯೆ ಮಕ್ಕೆ ಜಾತ್ರೆ ನಮ್ಮ ತೂತಿನ ದಿನಕ್ಕಳು ಅಂಚಿನ ಒಂಜಿ ಮಕ್ಕೆ ಜಾತ್ರೆ ಬಾರಿ ಪರ್ವದ ರೀತಿ ಯಾವದಿತ್ತ ಈ ಜಾತ್ರೆ ಉತ್ಸವದ ಈ ಒಂದು ನೆಲ ಇನ್ನು ಕಂಬಳದ ಕೂಟ ಬಹುಶಃ ಎಡ್ಡ ರೀತಿ ಆವೊಂದು ಬಣ್ಣವು ಕೂಡ ಈ ಸಂತೋಷ ಪಣ್ಣೊಂದು ಈ ಕೂಟಕ್ಕೂ ಶುಭನ ಹಾರೈಕೆ ಮಲ್ತು ಎಂದ್ರ ಮತ್ತೆ ಮುಕ್ತಾಯ ಮಲ್ಪ ಜೈನ್ ಜೈನ್ ತನ್ನ ಬಾಲ್ಯದ ನೆನಪನ್ನು ಪಟ್ಟೊಂದು ಈ ಭಾಗದಾರೆ ಬಳ್ಳಿಪ್ಪಾಡಿದ ಬಂಡ ನಮ್ಮ ಮುಟ್ಟದ ಗ್ರಾಮ ನಂಗೆ ಮಾತ್ರೆಗಳ ಕಂಬಳದ ಬಗ್ಗೆ ತನ್ನ ಬಾಲ್ಯದ ಬಗ್ಗೆ ವಿಶೇಷತೆ ಪಟ್ಟೊನ್ನ ಮಾಜಿ ಸಚಿವರು ಗೌರವಾನ್ವಿತ ಮಾಜಿ ಶಾಸಕರಾದ ನಂಗೆ ಮಾತ್ರೆಗಳ ಒಂಜಾತು ಸಹಕಾರ ಮಲ್ತನಾರು ಸನ್ಮಾನ ರಮಾನಾಥರೇಕಲ ಪಾತ್ರಗೂ ಮಾತನ ಪರವಾದ ಕಂಬಳ ಸಮಿತ ಪರವಾದ ಸೋಲು ಇತ್ತದು ಸೋಲ್ಮೆ ಸಂದೈತ ಮಲ್ತೊಂದಿಲ್ಲ ಅತೀವವಾಯಿನ ಸಂತೋಷಡು ಈ ಕಂಬಳ ಪನ್ನಗ ಇಟ್ಟು ಬತ್ತ ಭಾಗವಹಿಸೋ ಒಂದು ನಂಗೆ ಮಾತ್ರ ನನಾತ್ ಪ್ರೋತ್ಸಾಹವನ್ನು ಕೊರ್ನ ರಮನಾಥ್ ರೇಖ ಕೊಡೋರ ನನೋರ ಅಶೋಕ ರೇಖಲ ಪರವಾದರ ಸೊಲ್ಮಿನ ಸಂದೈತ ಮತ್ತೊಂದಿಲ್ಲ ಕಲ್ಲೇ
ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನೆಲ್ಲ ವಿಜಯ ಕರೆಕ್ಟ್ ನಿಟ್ಟಪರಪಾಟಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಾವೇಡದಲ್ಲಿ ಭಾಗವಹಿಸನ 53 ಜೊತೆರಡೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲೇರಿ ವಿಜಯಕರ ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನೆಲ್ಲೆಗೆ ವಿಕ್ರಮಕರ ನಿಟ್ಟಪರಪಾಟಿ ಸುರೇಶ್ ಕೋಟೆ ಅಂಡ್ರನ ರಡನೇ ನಂಬರ್ದಲ್ಲಿ ಕಕ್ಕೆಪದ ಪೆರಂಗಾಳು ಕೃತಿಕ್ ಗೌಡ್ರು ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ನ ಎರ್ಲಿನ್ಗಿರ ಬೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ 2 ನಂಬರ್ದ ನಾವಡದಲ್ಲಿ ಎಂಗಿಡವಿರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ಎಂಗಿಡವಿರು ಕಲ್ಲೇರಿ ಪಂಜಿಗುಡ್ಡೆಯಲ್ಲಿ ಗುತ್ತದಾಗಲಿ ವಿಜಯ ಕರೆಕ್ಟ್ ನಿಟ್ಟಪರಪಾಡದಾಗಲಿ ವಿಕ್ರಮ ಕರೆಕ್ಟ್ ಹಲೋ ಓ ಬುಡುವನಂತಕ ಬರ್ತೀರಾ ಇತ್ತೆ ಪಿರಮಲ್ತ ಬುಟ್ಟನೆ ಹಾ ತಡ ಮಲ್ಪರಜಿ ಜಿ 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 ಐನಾತು ತಡ ಆತನ ಎಕಡದ ಸುತ್ತುಡು ಆಗ್ಲಿ ತಿರ್ಗುನ ಆತ ತಿರ್ಗಿದ ಆತನಿ ನಂದು ಇತ್ತೆ ನನ್ನ ದುಮ್ಮಪಿರಪ್ಪ ಹೋದಾತನಿ ನನ್ನ ಹೆಚ್ಚಿ ಪಡ್ತು ದುಮ್ಮಪಿರಪ್ಪ ಅವರಜ್ಜಿ ಅಡ್ಡು ಪಲ್ಲಾಗ್ಲ ಒಟ್ಟಿಗೆ ಬರೋಡು ಗಂತಡಿ ಉಂತಾರ ಬಣ್ಣಕ್ಕೆ ಉಂತಾದ ಸಹಕಾರ ಕೊಡ್ದು ಬುಡಿಯಿಂದ ಮನಕ್ಕೆ ಬರೋಡು ಲೆತ್ತುನಿ ನಿಗಲ ಪಿರಮಲ್ ಪ್ಲೇ ಪಿರಮಲ್ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆ ತುಗ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಬುಡ್ರೆನೆ ಪಿರಮಲ್ ಪ್ಲೇ
ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ನಿಗಿಲತ್ತೋನೇನ ಹಲೋ ಉಂತಲೆ ಉಂತಲೆ ಬನ್ನ ಉಂತೋಡು ಅಂಚ 11 ಪೌಂಡ್ ಆಪನ ಏರವು 11 ಬಾಬುನು ರಡ್ಡು ಪಾಲ್ದಾಗಲ್ಲ ಅಂದ ಅಂಚಾಬ್ ಜತಿ ಇರ್ ಬೋಟಿಂಗ್ ಇಡ್ ಪಾಯರ ಈಚಿ ಹಾ ಒಂದು ಬಿಡೋನ್ವಾ ಬಕೋಪರ ಹಾ ಈರು ಕುಲಿಯಾರ ഞങ്ങളെ മുഞ്ചി സുത്താണ് ನನ್ನ ಕೂಡ ಸುತ್ತೊಂಡೋಡು ಬರ್ಚೋಡದೆ ಬರ್ಚೆ ಆ ತರಂಬು ಇಜ್ಜಿ ಹಾ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತದಾಗಲೇ ವಿಜಯ ಕರೆಟ್ ನಿಟೆಪರ ಪಾಡದಾಗಲೇ ವಿಕ್ರಮ ಕರೆಟ್ ಉಂತಲೆ ಪನ್ನ ಉಂತದ್ದು ಕೊರಡು ಬೊಕ್ಕೆ ಎದಾಗ ಪುಂಡಾಟ ಪಾಲ್ದಾಗಲೆಗ್ಲ ಪೊರ್ತಾ ಜಾಕಾರಿಗೆ ಬರ್ತದೆ ಏದು ಪೊರ್ತಾಂಡು ಒಟ್ಟು ಬಲೆ ಎರಡು ಬಲ್ದಾಗಲ ಒಟ್ಟು ಬಲೆ ತುಕ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತದಾಗಲೇ ವಿಜಯ ಕರೆಟ್ ನಿಟೆಪರ ಪಾಡದಾಗಲೇ ವಿಕ್ರಮ ಕರೆಟ್ ಹಲೋ ಅಂಚ 11 ಪೌಂಡ್ ಆಪಂಡ ಏರ್ ಬನ್ನಿ ವಿಜಯ ಕರೆಟ್ ರಾಮನೊಂದು ಏರ್ ಬಂಡೇರಿ ಗಂತ ಬಂಡ ಕೊಂಚೂರು ಉಂತದ್ದು ಕೊರ್ಲೆ ದುಂಬ ಬೇರೆ ಫೋನ್ ದೆಪ್ಪುನ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ತುಕ ಆ ಬಿಡಾಡಿಗೆ ಪಿರಮಲ್ತು ಒಟ್ಟು ಬಲೆ ಎರಡು ಬಲ್ದಾಗಿಲ್ಲ ಬಲೆ ಮಿಲಾನಿಲ್ತು ಎರಡು ಬಲ್ದಾಗ ಒಟ್ಟು ಬಲೆ ತುಕ
ಅಲ್ಪ ತುದಕ್ಕೆ ಜತ್ತದ ಮೀಯಂದುಲ್ಲರಿಗನ್ನ ನೀಂದರೆ ಗೊತ್ತಿತ್ತು ನಗಲು ಮಾತ್ರ ತಿರ್ಜಪ್ಪಡು ಹಲೋ ಮಾತಾಡಲು ಮಿತ್ತು ಬರಡು ಓ ಹಲೋ ಓ ಮೀಂದಾರ ಗೊತ್ತಿಪ್ಪಡು ಗೊತ್ತಿಪ್ಪಂದೆ ಇಪ್ಪಾಡು ಆಯ್ಕೆ ಸುದಕ್ಕೆ ಪರಬಲ್ಲಿ ಏರ್ಲ ಅಂದು ಪೂರ ಜತ್ತದ ಮೀಯಂದುಲ್ಲ ಇರುತ್ತೆ ಅಲ್ವಾ ಏರವು ಅಣ್ಣ ಮಿತ್ತು ಬರೋಡಣ್ಣ ಅಪಾಯವಿದೆ ನದಿಗೆ ನದಿ ನೀರಿಗೆ ಇಳಿಯಬಾರದು ಒಂದು ಬೋರ್ಡ್ ಬಾರ್ದಿರಿ ಐನು ಹೋದಾರ ಗೊತ್ತಂತ ನನಗೆ ಏರ್ಲ ಉಳ್ಳೇರು ಮುಲು ಕೋಡಾಲಂಜಿ ಮೊಸಲೆಲ್ಲ ಇತ್ತನಿಗೆ ಅಲ್ಪ ಓವು ಮೊಸಲೆ ಐನು ತುಳುಟು ಮೊಸಲೆ ಹೊನ್ನು ಮೊದಲೇ ಮುದಲೆ ಹ್ಮ್ ಹಾ ಮುದಲೆ ಏತ್ ಮಲ್ಲ ಇತ್ತನಿಗೆ ಓ ಏತ್ ಮಲ್ಲ ಇತ್ತನಿಗೆ ಸಾಧಾರಣ ಇತ್ತುಂಡು ಅಂದ ಸಾಧಾರಣ ಬಂಡ ಏತು ತೂಕಾವು ತೂಕ ನನ್ನ ಏನು 11 ತುಪ್ಪು ಒಂದು 8 kg ಬುಳ್ಕ ದಿಂಗೋ ಪನೆರಾಪು ಜವು ಆ ಮುಲ್ಪರಿ ಬತ್ತೀರ ಯಾರು ಈರು ಸುದ್ದ ಬರಕ್ಕೆ ಹೋತಾರ ಪೋತೆರಿಗೆನಾ ಇಜ್ಜಿಗೆ ಆರೆ ಕಡ್ರಿ ಸುಧನ್ಯ ಪಂಡೇರು ಓ ಓ ಇಬ್ಬರು ಕಾಣೆಯಾಗಿದ್ದಾರೆ ಎಕ್ಕಡತಿ ಆಗ್ಲು ಬೈತಿರತ್ತೆ ಅಂದ ಇದು ಕೂಡ ಬತ್ತೀರಿ ಅಂತ ಯಾನು ಆರೆ ಕೂಡ ಸುದ್ದತೆ ಬರಕ್ಕೆ ಹೋಗ್ತೀರ ನೀನು ಹಾ ಹಲೋ ಓ ಓ ಈ ನಮೂನಿ ದಮ್ಮುಂಡು ಈ ನಮೂನಿ ಸೆಕೆ ಉಂಡು ಅಂಡಲ ಮುಗಿಲಿಗೆ ಏ ಬೇಗ ಬರೋದು ಬರ್ಮಣಂಚನ ಒಂದೇ ಜಾತೀವಿ ಇಚ್ಛೆಪ್ಪ ಮುಖಲಿಗೆ ಆಯ್ತ ಗಂಧ ಗಾಲಿ ಗೊತ್ತು ಸಂದರ್ಭ ಬಡುಲ್ಲೇ ರೀ ಕಲ್ಲೇರಿ ಪಂಜಿಕುಟೇಲು ಗುತ್ತು ಹರ್ಷನ್ ಗಯಾನು ಪೂಜಾರ್ ನೆರ್ಲೋ ವಿಜಯ ಕರೆಕ್ಟ್ ನಿಟ್ಟಿ ಪರಪಾಟಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬರಬಲ್ಲಿ ಲೆತ್ತು ನೀ ಇತ ಬುಟ್ಟ ರೆಡ್ ಬಾಲ್ ತಗಲ ಕಲ್ಲೇರಿ ಪಂಜಿಕುಟೇಲು ಗುತ್ತು ಹರ್ಷನ್ ಗಯಾನು ಪೂಜಾರ್ ನೆರ್ಲೋ ವಿಜಯ ಕರೆಕ್ಟ್ ನಿಟ್ಟಿ ಪರಪಾಟಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ $11.76 ಇತ್ತ ಮಾತ್ರ ಸಮ ಸಮ ಹಲೋ ಓ ರದ್ದು ಸರಿ ಸಮ ಬತ್ತುನ ಸ್ಪರ್ಧೆಲು ಅತ್ಯಂತ ತೀವ್ರತೆ ಪಂಪುನ ತ್ವಜಪಾದ ಕೊರಿನಂಚಿನ ಅತ್ಯಂತ ವೇಗದ ಪಾರ್ನಂಚಿನ ಇರಲು ವೇಗದ ಪಾರ್ದ ತನ್ನ ಸಮಾನತೆಯನ್ನು ಈಗಲೂ ಸಮದಂಡಿಯಾದ ಪಾರ್ವ ಪಂಪುನ ತ್ವಜಪಾದ ಕೊರಿನ ಇರ್ಲೆಗೆ ಹೊರ ಸೇರಿದ ಮಾತ ಬಂದವರು ಚಪ್ಪಾಳೆ ಬಿಟ್ಟೋಡು ಒಂದು ಅರ್ಧ ಗಂಟೆ ಲೇಟ್ ಅವು ಬೇತೆ ಬಿಡ್ಕೋ ವಿಷಯ ಆಂಡ ಸಮಡು ಇರ್ಲು ಪಾರ್ದ ನಾನು ಏತು ಬರ್ತು ಬೋರ್ಡ್ ನಿಗ್ಲಿಗೆ ಫುಲ್ಲು ಅಣ್ಣ ಸಮ ಏನಾಗಲಿ ನನ್ನ ತಡಮಲ್ ಪರಬಲ್ಲಿ ನಿಗ್ಲಿ ಕೂಡಲೇ ಆ ತಾರೀಕು ಪೋಡು ಎರ್ಲಿನ ತಯಾರು ಮಲ್ತು ಕೂಡಲೇ ಪೋಡು ತಡಮಲ್ ಪರಬಲ್ಲಿ ಅರ್ಧ ಗಂಟೆ ಬೋಡಿಗೆ ಬೋಡ್ಗೆನಾ ಅರ್ಧ ಗಂಟೆ ಬರ್ಚಂದು ಅಂತ ಆಗಲಿ ಒಂಚೂರು ರಿಕ್ವೆಸ್ಟ್ ಮಲ್ಪಲೆ ಅಣ್ಣ ಆಯ್ನಾತ್ ಬೇಕಾ ಒಂಚೂರು ಅವಳು ದಯಗನ್ ಪಂಡ ಬಲ್ಲದ ಮಲ್ಲಾಗಲಿ ಕಡಿ ಕಟ್ಟಿದ್ದು ತಯಾರಾತೇರಿ ಅಂಚಾದಿ ಪುನಗ ಮಗಳು ಒಂತೆ ನಮ್ಮನೊಟ್ಟಿಗೂ ಸಹಕಾರ ಕೊರೋಡು ಅಂದು ಬಲ್ಲುದ ಇಲ್ಲಿ ಅಂಚಿನ ಬಲ್ಲದ ಮಲ ವಿಭಾಗದಾಗಲಿ ಅವಳು ಕಡಿಗಟ್ಟದ ತಯಾರಾತೇರಿ ಕರಿಕಟ್ಟಿನ ಇರ್ಲೆಗೆ ಹೆಚ್ಚು ಪೊರ್ತು ಕಾಪ ಉಣ್ಣಲು ಸರಿಯಾಬುಜಿ 38 ವರ್ಷದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮದ ಕೊಟ್ಟಗೂ ಉದ್ಯಮಿಲ ಅಂಚಿನ ಸ್ನೇಹ ಸಿಲ್ಕ್ಸ್ದ ಮಾಲಕೇರು ಸತೀಶ್ ಇರುವತ್ತೇರು ಮೇರೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತದಲ್ಲ ಮೇರೆಗೆ ಒಂದು ಸಾಲದ ಮಾನತೆಗೆ ಮನಪಡಬೇಕು ಅನ್ನೋದಿಲ್ಲ
ಹಲೋ ಈತ್ ಪ್ರೇಕ್ಷಕರನಾಗ್ಲಿ ಕಮ್ಮಲಂತೂ ವರ ಕಾತೊಂದುಲ್ಲೇರಿ ಎರ್ಲು ಪಾರ್ನ ಪೊರ್ಲಂತೂ ವರ ಕಾತೊಂದುಲ್ಲೇರಿ ಅಗಲ ಎಂಚಿನ ವೀಕ್ಷಣದ ಆಸಕ್ತಿ ಇಲ್ಲದ ದಾದವುಲ್ಲನ ಐಕೆ ಈ ಎರ್ಲು ಸಮ ಬತ್ತದ ಅಗಲಿಗೆ ನೀ ಮನ ಸಂತೋಷ ಕೊಡ್ತುಂಡು ಅಂದಲ ಅರ್ಧ ಗಂಟೆ ಪುರ್ಸೊತ್ ಬೋರ್ಡ್ ಒಂದು ಪಂಡೇರಿ ಅರ್ಧ ಗಂಟೆ ದುಂಬು ನಿಗಲೊಂಚೂರು ತಯಾರು ಮಲ್ತದ ಬರೋಡನ್ನ ಇರ್ಲೇನೆ ಇನ್ನು ಕಂಬಳ ಪನ್ಪುಣ ಒಂದು ಎರ್ಲು ಪಾರ್ವ ಪನ್ಪುಣವೇನು ತೊಜಪಾದು ಕೊರಪುಣವೇ ಕಂಬಳ ಹಲೋ ಎರಳೆಡ ಪಾರ್ನ ಸಾಮರ್ಥ್ಯ ಉಂಡು ಅದೇ ಯಾನಿ ಎದುರು ಪನ್ಪುಣ ಅಂಚನ ಸಮದಂಡಿಡೆ ಸಮಾನತೆ ಎರ್ಲು ಪಾರ್ವ ಅವಂದು ಹಾ ಈ ಸೆನ್ಸರ್ಲ ಸಮ ಆತನ ಪಂಡ ಎರ್ಲೆನೆ ತೀವ್ರತೆ ದಾದ ಪನ್ಪುಣ ನಮ್ಮ ಒಂಚೂರು ಗಮನ ಭರಿಸವರು ಎರಳೆಡ ಪಾರ್ನ ಸಾಮರ್ಥ್ಯ ಉಂಡು ನಮಕ್ಕೆ ಇನ್ನು ತೊಜಪಾದು ಕೊಡ್ತಾ ಎರ್ಲು ಅವಂದು ಇನಿ ಬೇತೆ ಕಾಯ್ದೆದಾಗಲು ಮಾತ್ರ ನಮ್ಮ ಮಿತ್ತ ಆರೋಪ ಮಾತ್ರ ಮಲ್ದೇರಿ ಅನ್ನ ಎರ್ಲು ಪಾರುವ ಐಕೆ ಸಾಮರ್ಥ್ಯ ಉಂಡು ಐನಿ ಗಿಡವನಂಚಿನ ಓಟಗಾರೆ ಉನ್ನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಪಾರಿನಂಚಿನ ಒರಿ ಓಟಗಾರನ ಮೀರಿ ಸವನಂಚಿನ ಓಟಗಾರೆ ನಮ್ಮ ಕಮಲ ಕ್ಷೇತ್ರ ಉಳ್ಳೇರಿ ಪನ್ಪಡೆಯನ್ನು ಧ್ವಜಪಾದು ಕೊಡ್ತುಂಡು ಐಕೆ ಕಾರಣವೂ ಒಂದು ಕೇಂದ್ರ ಎರ್ಲು ಕತೆ ಎರ್ಲು ಪಾರ್ದ ಐತ ಪಿರವಡು ಓಟಗಾರಲ ಪಾರ್ದೇರಿ ಅಂಚಿತ್ತಿನ ಜಾನಪದ ಕ್ರೀಡೆ ಸೂರ್ಯ ಚಂದ್ರಾದಿ ಕಾಲ ಮಟ್ಟ ಒರಿಯೋಡು ಐಕೆ ಪೂರಕವಾದ ಮಾತೆರ್ಲ ಸಹಕಾರ ಕೊರಡು ಕಮಲ ಪ್ರೇಮಿಲಾದಿಪ್ಪು ಮಾತೆರ್ಲ ಸಹಕಾರ ಕೊರಡು ಏರ್ಲ ಪ್ರೇಕ್ಷಕರನಾಗಲಿ ಪಾರಬಲ್ಲಿ ನನ್ನಲ್ಲ ಸ್ಪರ್ಧೆಯಲ್ಲಿ ಬಾಕಿ ಉಂಡು ಇತ್ತ ಸಮಾತ ನಂಚುನ ಸೆಮಿಫೈನಲ್ ಸ್ಪರ್ಧೆ ಉಂಡು ಐತ ಬೇರೇಕೆ ಬಲ್ಲದ ಮಲ್ಲ ವಿಭಾಗದ ಬಲ್ಲದಲ್ಲಿ ವಿಭಾಗದ ನಾವಿರದ ಮಲ್ಲ ವಿಭಾಗದ ನಾವಿರದಲ್ಲಿ ವಿಭಾಗದ ಅಡ್ಡಪಾಲಯದ ವಿಭಾಗದ ಫೈನಲ್ ಸ್ಪರ್ಧೆ ಎಲ್ಲ ಬಾಕಿ ಉಂಡು ಅವೇನು ಮಾತ್ರ ವೀಕ್ಷಣೆ ಮಲ್ತದ ಗೆಲಿಪಿದ್ದಾಳು ಐದು ಏರ್ಲ ಪಾರಬಲ್ಲಿ ಅಣ್ಣನಾಗಲಿ ಅಕ್ಕನಾಗಲಿ
ಅಣ್ಣ ಸಮ ಏನಾಗ್ಲಿ ಐನತ್ತು ಬೇಗ ತಯಾರಾದ ಬಾಡು. ಹಲೋ ಓ ಒಂಜಿ ರಾಜ್ಯ ಬೀದಿದ ಕೈತಲ್ಲಿ ಉಪ್ಪಿನಂಗಡದ ಕಮಲೋತ್ಸವ ನಡುತ್ತೊಂದು ಅದೇ ಸುಧಾಕರ ಬರಿಟ್ ನಡಪುನಂಚಿನ ಕಮಲ ಮಿತ ಮೀಟ್ ತೋ ವಾಹನ ಸಂಚಾರ ಮಲ್ತೊಂದಿಪ್ಪನಾಗ್ಲೇ ಹೊರ ನಿಲ್ಕೊಲಿ ಆ ಮೀತ ಪೋಂದಿಪ್ಪನಾಗ ಕಮಲ ತೋಜುಂಡು ಅದೇ ಇನಿ ಬೋಟಿಂಗ್ ವ್ಯವಸ್ಥೆ ಮಾತ ಮಲ್ದೇರಿ ನೀಡಿದ ಮಿತ್ತಿಡೆ ಸಂಚಾರ ಮಲ್ಪುನಂಚಿನ ಒಂದು ಸುಂದರ ವ್ಯವಸ್ಥೆ ನಡತೊಂದು ಅದೇ ಬೋಟಿಂಗ್ ಐದು ಜೊತೆ ಸಸ್ಯ ಮೇಳ ಆಹಾರ ಮೇಳ ಇನ್ನಿತರ ಮೇಳಲು ಮಾತ್ರ ನಡತದೆ ಇನಿ ತುಳುನಾಡದ ವೈಭವೀಕರಣ ದಾದಪ್ಪನ ತ್ವಜಪಾದ ಕೊರ್ಪನ ನೆಲೆಟ್ಟು ಉಬಾರದ ಕಮಲೋತ್ಸವ ನಡುತ್ತೊಂದು 21ನೇ ತಾರೀಕಿದಾನಿ ಪ್ರಾರಂಭ ಆತಂಗೆ ಕಾರ್ಯಕ್ರಮಗಳು ಮಾತ್ರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಮಾತ್ರ ತುಳುನಾಡದ ವೈವಿಧ್ಯಮಯ ನಾಟ್ಯಗಳು ಇನ್ನಿತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಮಾತ್ರ ವೇದಿಕೆ ಮುರಿದು ಬೈದಿನಿ ಕೋಡಿದ ಬೊಕ್ಕ ಕಂಬಳ ಪ್ರಾರಂಭ ಆದ ಇನಿ ಅಂತಿಮ ಹಂತೋಡಲ್ಲ ನಮ್ಮ ಸೆಮಿಫೈನಲ್ ಒಂಜಿ ಸ್ಪರ್ಧೆ ಆನಂದ ಮಾತ ಇರಲ್ಲ ಫೈನಲ್ ಪ್ರವೇಶ ಮಲ್ಪ ರಡ್ಡು ಸರಿ ಸಮಾಸಮಾತನಂಚಿನ ಸ್ಪರ್ಧೆ ನಾನು ಬಾಕಿ ಬರೀದಿನಿ ನಾವಿರ್ದಲ್ಲಿ ಭಾಗಡೆ ರಡ್ಡು ಸರಿ ಸಮಾಸಮಾತನಂಚಿನ ಸ್ಪರ್ಧೆ ಆಯ್ಕು ನನ್ನೂರ ಆಗ್ಲಿ ಸ್ಪರ್ಧೆ ಬರ್ತದ ಅವು ಸ್ಪರ್ಧೆ ಆಗಿ ಕೂಡಲೇ ಫೈನಲ್ ಪ್ರವೇಶ ಮಲ್ತನಾಗ್ಲಿ ಕರೆಗೆ ಜಪಡ ತಯಾರದಿ ಪಡು ಅಂದು ಹಲೋ ಓ ಅವು ನಿಶಾನಿಗೆ ನೀರಾಟವನ್ನತೆ ಅಂದು ಅಂಚ ನೀರಾಟ ಒಂದು ಪೋನುಂಡಿ ಅದೇ ಅವಾನ ಮುಂದ ಬೋಟಿಯವು చాలా ಸ್ಪೀಡ್ ಬಂಡ ಐಟ್ ಮಾತ್ರ ಜೋಕ್ಲೇನಿ ಕುಲ್ಲವನು ಅಂದ ಅಂದಂದು ಹೌದಾ ಈಗಂಚ ಬಾರಿ ಮಲ್ಲಾಗ್ಲೇನಿ ಮತ್ತೆ ಕುಲ್ಲವು ರೇಟ್ ನೀರಟ್ಟರೆಗ ನೀರಟ್ಟು ನಾವು ಜೋಕ್ಲೇನಿ ಕುಲ್ಲದೆ ನೀರಟ್ಟ ಹೊಡೆದು ಜವಿಂಚ ಬಂಡಲ್ ನೀರಟ್ಟು ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್.
ಹಲೋ ಓ ಅಕ್ಲ ಲೆಕ್ಕ ನೋಡು ಅರ್ಧ ಗಂಟೆ ಪಂತೀರಿ ಅರ್ಧ ಗಂಟೆ ಪಂತೀರಿಂದತ್ತು ಸಮ ಆತಂದು ಸರಿ ಅರ್ಧ ಗಂಟೆಗೆ ತುಂಬು ಅಕ್ಲ ಬತ್ತಿರಂದ್ರೆ ಎಡ್ಡೇನಿ ಅವಂದೆ ಕಮಲುಂಜಿ ಬೇಗ ಮುಗ್ಗು ಸ್ಪರ್ಧೆ ತೀರ್ವತೆ ಖಂಡಿತ ಉಂಟು ಅಣ್ಣ ಸಮಯನಾಗಲಿ ಬರೋಣ. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ.
ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಕಲ್ಲೇರಿ ಪಂಜಿಕುಡಲ್ ಗುತ್ತುದಕ್ಕಲ್ಲ, ನಿಟ್ಟ ಪರಪಡದಕ್ಕಲ್ಲ. ಹಲೋ, ಆ ಸಮಯ ಕೊಡ್ಲೇ ಬರೋಡು ಅಣ್ಣ. ಕಲ್ಲೇರಿ ಪಂಜಿಕೋಟೆಯಲ್ಲಿ ಗೊತ್ತಾಗಲ್ಲ, ನಿಟ್ಟ ಪರ ಬರ್ದಾಗಲ್ಲ, ನನಗೆ ಬಲೆ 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 ನಿಗಲೇ ಕೊಡ್ನೆ ಸಮಯ ಮುಕ್ತಾಯ ಒಂದು ಬರ್ತನೆ. ರಡ್ಡು ಬಲ್ದಾಗ್ಲನ ಸಮಯ ನಗಲಿ ತಡ ಮಲ್ಪಂದ ಬೋಡು. ಹಲೋ, ಎ ಕಡೆ ಪಂತನ ನಮ್ಮ ಅಂದ್ ಅವಳು ಬಲ್ಲದ ಮಲೆ ವಿಭಾಗದಾಗಲೇ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಕರಿಗಟ್ಟ ತಾರಾತೇರಿ ಅಂತ ಸಮಯ ನಗ್ಲ ನಾನು ನಿಗ್ಲ ಕೂಡ್ಲೆ ಬರೋಡು ಒಂತ ಸಹಕಾರ ಕೊರೋಡನ್ನು. ಕಲ್ಲೇರಿ ಪಂಜಿಕುಡ್ಡೆಲ್ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರ್ಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟ್ರನ ರಡ ನಂಬರ್ದಲ್ಲ ನನಗೆ ಸೆಮಿಫೈನಲ್ದ ರಡ್ಡು ಸರಿ ಸಮ ಅದೇ ಕೊಡೋರ ಸ್ಪರ್ಧೆ ನಿಗ್ಲಿ ತಯಾರಾದ ಬಾಡು
ತಡ ಮಲ್ಪರ ಬಲ್ಲಿಯನ್ನ ಹಲೋ ಓ ಅಣ್ಣ ಓ ಇನ್ನೊಂಜಿ ಬಯ್ಯಾಟ ನಮ್ಮ ಲೈಟ್ ಬಾಡ್ನ ಓಡ್ಚೋನ್ ಮಂಜಿ ಉದ್ದೇಶ ಇಡಲ್ಲ ಅಂದೆ ಒಂಜಿ ಚೂರು ದಯಮಂತ ದಾಖಲೆ ಒಂಜಿ ಇರುತ್ತಾಕಲೆ ಕೊಂಚ ಸಹಕಾರ ಕೊರ್ರೆ ನಮ್ಮ ಕೇಂಡವನು ಕನಾಂದು ಅವು ಎಕಡೆ ದೊಕ್ಕ ಕೇನೊಂದುಂಡು ಅವೇನೆ ದಯ ಪಂಡದಂಡ ನಮ್ಮ ಆರ್ಕೆದಾರ ತುಂಬೆ ಪಂಡದು ಕೊಡ್ತೀರು ಏನಂದು ಪಂಡ ಒಂಜಿ ಈತು ಕೊಡ್ತದ ನಿಗದಿ ಕೊಡ್ತೀರಿ ನಂಗೆ ಹಾ ಐದು ಕೊಡ್ತು ಕಣ ಗಂಟೆಗೆ ಒಂಜಿ ಈತು 1000 ಕೊಡು ಬಂತೀರಿ ಹಾ ಹಾ ಅಣ್ಣ ಒಂಜಿ ರೆಡ್ ಕಾರಣ ಜನರೇಟರ್ಲ ಕಮ್ಮಿ ಅಂತದೀರಿ ಪೂರ ಕೊಣದಾತನು ಅಂದ ಅದ್ರ ಕೆಲವೊಂಜಿ ಬಿಚ್ಚ ಎಲ್ಲ ಸುರು ಅಂತದೀರಿ ಹಲೋ ಓ ಓ ನಾ ಬಿಡ್ದ ಸಮಯ ನಗ್ಲ ನಾ ನಿಗ್ಲೆ ಕೊಡ್ನೆ ಸಮಯ ಮುಕ್ತಾಯ ಒಂದು ಬತ್ತ ನಿಗ್ಲೆ ಕೊಡ್ಲೆ ಬರೋಡು ದಯದಿದ್ದು ಗಮನಿಸಲ್ಲ ರಾತ್ರದ ಪೊರ್ತುಡು ಅಂದವೇ ಪನ್ಯಾನ ಚಕಿತಾರೆ ರಾತ್ರದ ಪೊರ್ತುಡು ಲೈಟ್ ಇದೆ ವ್ಯವಸ್ಥೆ ಇಜ್ಜಿ ಜನರೇಟರ್ ರೀತಿನೆಲ್ಲ ಪತ್ತೊಂದು ಪೋತಿರಿಗೆ ಅಂತ ಪುನಗ ಐಕೊಂಜ ಅವಕಾಶ ಕೊಡ್ರ ಬಲ್ಲಿ ನಿಗ್ಲ ಆಯ್ನಾತ್ ಬೇಗ ಸಮಯ ನಗ್ಲ ಕೊಡ್ಲೆ ಬರೋಡು ಕಲ್ಲೇರಿದಾಗಲ ನಿಟ್ಟದಾಗಲನ ಬಲೆ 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 ರಡ್ಡು ಸರ್ತೆ ಆ ಎರ್ಲನ ಸ್ಪರ್ಧೆಯನ್ನು ತೂತೇರಿ ಆ ಎರ್ಲು ಪಾರ್ನಂಚನ ಪೊರ್ಲನ್ನು ತೂತೇರಿ
ಆಯಾ ಸಾತ ನಿಂಗೆ ಗೊತ್ತನು ವೈಕ ನಿಗ್ಲಿಗೆ ಒಂದು ಸಮಯ ಕೊರಿಯ ಆ ಸಮಯ ದಾಂಟದಾತಂದ್ರೆ ನಿಗ್ಲು ನಲ್ಲ ಕರೆಕ್ ಬೈಜಾರು ದಯದೀದನ್ನ ಕಲ್ಲೇರಿದಾಗಲ ನಿಟ್ಟದಾಗಲ ನಿಗ್ಲು ರಡ್ಡೆ ಬಾಲ್ದಾಗಲ ಕೂಡಲೇ ಕರೆಕ್ ಬರುಡು ಬತ್ತಾರೆ ಇಜ್ಜಿ ಲೆತ್ತನಾಗ್ಲಿ ಅಣ್ಣ ಕಲ್ಲೇರ್ದಾಗಲ ನಿಟ್ಟ ಬರಪಡ್ದಾಗಲ ಅಣ್ಣ ಸಾಕಲು ಕೊಡೋಣ ಹಲೋ ಸಸ್ಯರೇ ಓ ಮುಕ್ಲಿ ವಾಹನ ಪನ್ಪುಣಿ ಮಾರ ಅರ್ಥ ಲಜ್ಜ ಅಂದ ಅವ್ಯತ್ ಬನ್ನಿ ಈತ ಜನ ಕಾತೊಂದುಂಡು ಈ ಬಹುಮಾನ ಬೇಗ ಕೊಡ್ದು ಇಲ್ಲಡೆ ಪೋ ನಕ್ಲೇ ಲಂಚನೆ ಉಪಕಾರ ಪುಣಿ ಅತ್ತ ಅಣ್ಣ ಸಮ್ಮತ ನಕಲು ಅರ್ಧ ಗಂಟೆ ಸಮಯ ಕೇಂದ್ರ ಅರ್ಧ ಗಂಟೆ ಎಲ್ಲ ದಾಂಟ್ರಿ ಒಂಜಿ ಅವಸ್ಥೆ ಇಂಚ ಮಾತ ಮಲ್ತನ ಇಂಚ ಅಣ್ಣ ದಯ ಮಲ್ತ ನಿಕ್ಲು ಬರೋಡು ದಯ ಮಲ್ತ ಬಲೆ ಗಂತ ಬಲೆ ತಾದೊಂದು ರಡ್ಡು ಬಾದಗಳು ಒಂಜನೆ ಕತ್ತ ಬಚ್ಚೆಯಲ್ಲಿ ಅನ್ನ ಕಲ್ಲೇರಿ ಪಂಜು ಕೊಡೆಯಲ್ಲಿ ಗೊತ್ತು ಗಯಾನ ಪೂಜಾರ್ಲ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ್ನ ರಡ್ಡ ನಂಬರ್ ದಿಲ್ಲಲ್ಲ ಕಡೆ ತೊಂಜು 2 ನಿಮಿಷದಲ್ಲಿ ನಿಕ್ಲೆ ಕರೆಗೆ ಬತ್ತಾವಡು ಇದ್ರ ಮುಖ ಕತ್ತೇರಿ ಭವಾನನೆ ಬಲೆ ಅಲ್ಲೇ ಸಂಘಟಕರುಗಳು ತೀರ್ಮಾನ ಮಾಡ್ತೊಂದಿಲ್ಲ ನಿಗಲೇ ಪನ್ಯ ಸಮಯಕ್ಕೆ ಕರೆಕ್ಟ್ ಅಲ್ಲ ಬತ್ತಿಚಾರ ನನ್ನ ಬೊಕ್ಕ ಕತ್ತೇರಿ ಬಹುಮಾನದ ತೀರ್ಪು ದತ್ತನವರಿಗೆ ನೂನ್ಯ ಅವಸ್ಥೆ ಅತ್ತ ಈತ ಜನ ಕಾತೊಂದು ದೊಂಬುಡು ಕಾತೊಂದು ರಕ್ಲೆಲ್ಲ ದೊಂಬೆ ಅತ್ತೆ ದಯದಿದೆ ರಡ್ಡು ಬಾಲ್ದಾಗ್ಲ ಕರೆಕ್ಟ್ ಬಲ್ಲೇನ ನೆಟ್ಟ ಪರಪಾಡ್ದಾಗ್ಲ ಕಲ್ಲೇರಿ ಪಂಜಿ ಕೊಟ್ಟೆಯಲ್ಲಿ ಗೊತ್ತದಾಗ್ಲಿ ಎರಲು ಪಾರ್ದ ಇರ್ಲಾಗ ಆಯಾಸ ಆತನ ಪೂರ್ವ ಎಂಗ್ಲ ಗೊತ್ತುಂಡು ಐಕೊಂದು ನಿಗ್ಲೆ ಸಮಯ ಕೆಂಡಾರು ಆ ಸಮಯ ನಿಗ್ಲೆ ಕೊರಿಯ ಆ ಸಮಯ ಎಲ್ಲ ಇತ್ತೆ ಈ ಪುರ್ತುಡು ಮೀರಿದಾಂಡ್ರಿ ನಿಗ್ಲಿ ನನ್ನ ತಡ ಮಲ್ಪನು ಸರಿಯತ್ತೆ ರಡ್ಡು ಪಾಲ್ದಾಗ್ಲ ಮಲ್ಲ ಮಟ್ಟದೊಂದು ಸಾಕಾರ ಕೊರಡನ್ನ ನಿಗ್ಲೆ ಎರಲೆನ್ ಪತ್ತೊಂದು ಕೂಡಲೇ ಕರೆಕ್ಟ್ ಬರೋಡು ಸೆಮಿಫೈನಲ್ದ ಸ್ಪರ್ಧೆ ಎರಲು ತಯಾರಾದ ಬರೋಡು ಅತ್ತಣ್ಣ ಓ ಒಂಜಿ ನಮ್ಮ ಮಾತು ಒಂಜಿ ಸಂಯೋಜಕನಕ್ಲು ಸಂಘಟಕನಕ್ಲು ಕಂಬಳ ಪೊರ್ಲ ಆವಡು ಪಂಡದು ಬಾರಿ ಬೆಂದದು ಬಾರಿ ಪೊರ್ಲ ಮಲ್ತ ಮಲ್ಪುಣಿ ಖಂಡಿತವಾದಲು ಅವಟ್ಟು ಎರ್ಲಿನ ಯಜಮಾನನಾಕಲ ಪಾಲ್ಲ ಉಂಡು ಒಂಜಿ ಕಂಬಳ ಆವಡು ಪನ್ನ ವೇತ ದಿನದ ಪರಿಶ್ರಮ ಉಂಡು ಅಂದಪ್ಪ ಏತೋ ಜನ ಲೆಪ್ಪುಕೊಡು ಅಂಡ ಆಗ್ಲಿ ಏತೇತೋ ದೂರ ಮಾತ ಪಯಣ ಮಲ್ಪಡು ಐದು ಜೊತೆ ಸುಸಜ್ಜಿತ ಬಣ್ಣಿಂಚಿನ ವ್ಯವಸ್ಥೆ ಮಲ್ಪಡೋದಲ್ಲ ನಿಟ್ಟ ಅವೇತೋ ಜನತ ಬೆಗರ ಬೋಡ್ದುಂಡು ಆಗ್ಲಿ ಬೆಂತಿನ ಫಲವಾದ ಈ ಕಂಬಳ ಈ ಪೊರ್ತುಡು ಸುಸಜ್ಜಿತವಾದ ಮುಲ್ಪ ಮುರಿದು ಬೈದಿನಿ ಅಕ್ಲೇಲ ಬೇಲೆ ಉಂಡತ್ತೆ ಇಲ್ಲ ಖಂಡಿತವಾದ ಇಪ್ಪುಂಡು ಆತ ಪೂರ ಬೇಲೆನ ಬಿಡ್ದು ಈತ ಮಾತ ಕೆಲಸಕ್ಕೂ ಒತ್ತು ಕೊಡ್ತೇರಿ ಅಗ್ಲೇ ಒಂದು ಆಸೆ ಇಪ್ಪುಂಡು ಈತ ಪೊರ್ತು ಪ್ರಾರಂಭ ಆದ ಈತ ಪೊರ್ತು ಮುಕ್ತಾಯ ಆವಡು ಪನ್ಪ ನಂಚಿನ ಆಸೆ ಆಕಾಂಕ್ಷೆಯಲ್ಲಿ ಇಪ್ಪು ಒಂಜಿ ಹದ ನಿಧಾನ ಬೋಡು ಇಟ್ಲ ಖಂಡಿತ ನ್ಯಾಯ ಬೋಡು ಅಣ್ಣ ತಡ್ಡು ಪಾಲ್ಸಕ್ಲ ಬಲೆ ಹೃದಯ ಶ್ರೀಮಂತಿಕೆ ಪನ್ಪನ ಬೋಡು ಈತ ಬಂಗಮತ್ತದ ಒಂಜಿ ಕಮಲ ಕುಟ್ಟನ್ನು ಮತ್ತೊಂದು ಈಕೆ ಪೂರಕವಾದ ನಮ್ಮ ದಾದ ಸಾಮರ್ಥ್ಯ ಉಂಡ ಈಕೆ ಸಹಕಾರ ನಮ್ಮ ಆಯ್ನ ಹೆಚ್ಚಿನ ಮಟ್ಟದ ಕೊರ್ರ ನಮ್ಮ ಒಂಜಿ ಹೃದಯ ಶ್ರೀಮಂತಿಕೆ ಪನ್ಪನ ಬೋಡು ಅಣ್ಣ ರಡ್ಡು ಪಾಲ್ದಾಗ್ಲ ಗಮನಿಸಲೆ ನಿಗ್ಲಿಗೆ ಕೊಡ್ನಂಚಿನ ಸಮಯ ಆತಂದ್ರೆ ನಿಗ್ಲು ಕೂಡ್ಲೆ ಬರೋಡು ಒಂಜಿ ರಡ್ಡು ಜತೆಯರು ರಡ್ಡು ಸರಿ ಸಮಾಸಮಾನ ಆಪುನು ಪಂಡ ಒಂಜಿ ಎಲ್ಲಿ ವಿಷಯ ಆಯ್ತು ಮಲ್ಲ ವಿಷಯನೇ ಅಂಡ ಐಕೆ ಪೂರಕವಾದ ನಿಗ್ಲಿಗೆ ಕೇನ್ಯಂಚಿನ ಸಮಯ ದಾದ ಉಂಡು ಅವೇನು ಎಂಗಳು ಕೊಡ್ತಾ ಅವು ಮುಗಿದ ಬಕ್ಕಲ್ಲ ನಿಗ್ಲ ಬರ್ಬಜಾರ ಬಂಡ ತಪ್ಪಾಪುಂಡು ದಯದಿದೆ ರಡ್ಡು ಪಾಲ್ದಾಗ್ಲ ಒಟ್ಟಿಗೆ ಕರೆಕ್ಟ್ ಬಲೆ
ಬತ್ತೇರೆ ಇಜ್ಜಿ ಅಣ್ಣ ಮಾಲ್ ಕಲ್ಯಾಣದಾಗ ಬರ್ತಾರ ಕಲ್ಲೇರು ಪಂಜಕುಟೆಯಲ್ಲಿ ಗೊತ್ತು ಹರ್ಷನ್ ಗಯಾನ್ ಪೂಜಾರನ್ನ ಅಣ್ಣ ನಿಗ್ಲಿ ಕರೆಕ್ ಬಜಾರ್ ನಿಗ್ಲಿ ಬಾವುಡು ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಅಡ್ಡ ನಂಬರ್ ತರಲು ನಿಗ್ಲೆ ಕೊಡ್ಲೆ ಬರೋಡು ಹಲೋ ಓ ಓ ಬತ್ತಾರ ಇಜ್ಜಿ ಬೊಯ್ಜೇರಿ ದಾನ ಬತ್ತಿದ್ದೀರಿ ಅಣ್ಣ ರಡ್ಡ ಪಾಲ್ದಾಗಲ ಸಾಕರ ಕೋಡು ಅರ್ಧ ಗಂಟೆ ಕರೀತಂಡು ಕಲ್ಲೇರಿ ಪಂಜಕುಟೆಯಲ್ಲಿ ಗುರ್ತದಾಗಲ್ಲ ನಿಟ್ಟೆ ಬರಪಡ್ತಾಗಲ್ಲ ನನ್ನ ತರ ಮಲ್ಪನೆಗೆ ಸರಿ ಆಗ್ತಾನ ರಡ್ಡ ಬಾಲ್ದಾಗಲ ಗಮನಿಸಲಿ ಎಲ್ಲರೂ ಮತ್ತೊಂದು ಕೂಡಲೇ ನಿಗ್ಲಿ ಬರಲು ಕರೆಕ್ಟ್
ಫೈನಲ್ ಪ್ರವೇಶ ಒಂದು ನಿರ್ಣಯಗಳ ತಯಾರವರು ಬಲುಮಲ್ಲ ಬರುತ್ತಿಲ್ಲ ನಾಮಲ್ಲ ಅಕ್ಕಪಲ್ಲ ವಿಭಾಗದಲ್ಲಿ ತಯಾರವರು ಕಲ್ಲೇರಿ ಪಂಚಕುಡಿಯಲ್ಲಿ ಹರ್ಷನ್ ಗ್ಯಾನ್ ಪೂಜಾ ವಿಜಯ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ಅಡ್ಡ ನಂಬರ್ ತಿರ್ಲುಲ್ಲ ರಡ್ಡು ಸಾರಿ ಸಮಾಸಮಾಯಿನಂಚಿನ ಸೆಮಿಫೈನಲ್ ದ ಸಾಲ್ದರ್ಲು ಅಂದು ಕುಡೋರ ಸ್ಪರ್ಧೆಗೆ ಕರೆಡಿತಾರ ಒಂದು ಲೇರಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ಹರ್ಷನ್ ಗಯಾನ್ ಪೂಜಾರ್ನೆಲ್ಲು ವಿಜಯ ಕರೆಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕಕ್ಕಬದ ಪೆರಂಗಾಳು ಕೃತಿಕ ಉಡೇರೆ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗುತ್ತು ಹರ್ಷನ್ ಗಯಾನ್ ಪೂಜಾರ್ನ ಏರ್ಲೈನ್ ಗಿಡವೇರೆ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲೇನೆ ಗಿಡವೇರು ಹೊರ 11.83 ಸೆಕೆಂಡು ಸಮಾಸ ಮಾತನ ಬೊಕ್ಕರ 11.76 ಸೆಕೆಂಡು ಸಮಾಸ ಮಾತನಂಚಿನ ಸ್ಪರ್ಧೆ ನಾವೇರು ಪಗಾರಿ ರೀ ಇಜಿ ಜಿ ಜಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಈ ಕರೆಕ್ಟ್ ಬೋರ್ಡನ್ನು ಶ್ರೀನಿವಾಸ ಗೌಡ್ರು ಈ ಕರೆಕ್ಟ್ ಬೋರ್ಡನ್ನ ಮತ್ತಿದ್ದೀರಾ ಇಜ್ಜಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಈರ್ನ ಅಗತ್ಯ ಉಂಡು ಈರ್ ಕರೆಕ್ಟ್ ಬರಡು ಅಣ್ಣ ಶ್ರೀನಿವಾಸ ಗೌಡ್ರು ಬರುಡು ಎರ್ಲು ಕರೆಕ್ಟ್ ಇಲ್ಲ ಎರ್ಲು ಬತ್ತ ಗಿಡವನಾರು ಬರಡು ಅಂದು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಅಣ್ಣ ಈರ್ನ ಅಗತ್ಯ ಉಂಡು ಈರ್ ಕೂಡ್ಲೆ ಕರೆಕ್ಟ್ ಬರಡು
ಹಲೋ ಓ ಓ ರಡ್ಡು ಸಾರಿ ಸಮ ಆತ ನಂಚಿನೇರ್ಲು ಅಂದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಅಂದು పొర్తు మీరినల్లా స్పర్ధ తూపునవు నమ్మకు కొంచెం ఖుషి కొడుతుండు ಆ ಪಾರ್ ನಂಚಿನ ಪೊರ್ಲು ಅವಿಯತ್ತು ಕಂಬಳಾಭಿಮಾನಿಗಳಿಗೆ ಮನಸ್ಸಿಗೆ ಒಂಜಿ ಇರ್ಮೆನ ದಿಂಜಾದಿಲ್ಲ ಅಂಚಿತ್ತಿನ ಒಂಜಿ ಸ್ಪರ್ಧೆ ಬಾಕಿ ಒರಿಯದಿಲ್ಲ ರಡ್ಡ ಸಾರಿ ಸಮ ನೋಡಿದಕ್ಕ ಕುಡೋರ ಸ್ಪರ್ಧೆ ಮಲ್ಪ ನಂಚಿನ ಅವಕಾಶ ಉಂಡ ಈಕೆ ರಡ್ಡಿ ಎರಲ ಬತ್ತು ತಯಾರಾತ ರಡ್ಡಿ ಜತೆ ಎರಲ ತಯಾರಾತ ಗಿಡವನಾರು ಬತ್ತಿದ್ದೀರತೆ ಬತ್ತಿದ್ದೀರಪ್ಪ ತಾನೇ ಬತ್ತಿದ್ದೀರ ಬರೋಡಿತ್ತುಂಡು ಆರು ಬರಂತದಲ್ಲ ಸ್ಪರ್ಧೆ ಬಿಡ್ರ ವಿಜಯ್ ಅವಂತ ಹಲೋ ಈ ಕಂಬಳಕೂಟಕ್ಕೆ ಬರೀ ಬೆಂಗಳೂರದ ಯುವ ಉದ್ಯಮಿ ಈ ಭಾಗದ ಅವೇತೋ ಸಂಘ ಸಂಸ್ಥೆದ ಕಾರ್ಯಕ್ರಮ ಮಾತ್ರ ಭಾಗವಹಿಸಾದ ಸಾಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ ಕಿರಣ ಚಂದ್ರ ಪುಷ್ಪಗಿರಿ ಕಿರಣ ಧರ್ಮಸ್ಥಳ ಅಂತ ಪನ್ಪೆರೇನೆ ಶ್ರೀಯುತ ಕಿರಣ ಚಂದ್ರ ಪುಷ್ಪಗಿರಿ ಬೇರೆ ಪೊರ್ತುಡು ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಅರಿನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು ಅಣ್ಣ ಶ್ರೀನಿವಾಸ್ ಗೌಡ್ರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಏರ್ಲು ಕರೆಕ್ಟ್ ಅಣ್ಣ ಬತ್ತರಿಗೆ ಸ್ವಲ್ಪ ಹುಡುಗಿ ಉಲಾಯಿ ಅಣ್ಣ ಹುಡುಗನ ಒಂಚೂರು ಆ ಬೇಲಿಡಿದು ಉಲಾಯಿಲ್ಲ ತೊಲ್ಲಿ ಅಂಚೆ ಪಿತಾಡಿ ಬತ್ತು ಉತ್ತರ ಇದ್ದೇವು ಬೇಲಿಡಿ ಬತ್ತಾರೆ ಗಿಡ ಅವನವ್ರು ಇಜ್ಜಿ ಮತ್ತೆ ಅಂದ್ ಬಂದಿರಿ ಬರೋದಿಲ್ಲ ಇருந்து ಬಂದಿರಿ ಅಂದು ಹಲೋ ಈತ ಪೊರ್ತನಲ್ಲಿ ಈತ ಪ್ರೇಕ್ಷಕರನಾಗ್ಲಿ ಕಾತೊಂದುಲ್ಲಿರು ಒಂಜಿ ಸ್ಪರ್ಧೆನು ತುವಾರ ಒಂದು ಕಮಲದ ಮಿತ್ತಿಪ್ಪು ನಂಚನಾಗ್ಲಿ ಪ್ರೀತಿ ನಮ್ಮ ಊರುಡು ಒಂಜಿ ಕಮಲ ಒಂದು ನಮ್ಮ ಊರದ ಕಮಲ ವೀಕ್ಷಣೆ ಮಲ್ಪೋಡು ಇರ್ಲು ಪಾರ್ನೊಂಚಿನ ಒಂಜಿ ಪೊರ್ಲುನು ತೋಡು ಪನ್ಪನಂಚಿನ ಆಸಕ್ತಿದ ಮಿತ್ತು ಬತ್ತದ ಈಕ ಈತ ಜನ ಪ್ರೇಕ್ಷಕರನಾಗ್ಲಿ ಜೊತೆ ಹೇಳ್ತೇನೆ ಅಂಚಾದಿಪ್ಪನಾಗ ನಮ್ಮ ತಡ ಮಲ್ಪರ ಬಲ್ಲಿ ನಮ್ಮ ಬರ್ಬನ ಪುರ್ತಕ್ ಬರೋಡು ಬುಡ್ಬನ ಪುರ್ತಕ್ ಬಿಡೋರು ಈತ ಬಲ್ಲುದ ಮಲ್ಲ ವಿಭಾಗದಾಗ್ಲಿ ಬಲ್ಲುದಲ್ಲಿ ವಿಭಾಗದಾಗ್ಲಿ ಎಲ್ಲೆಲ್ಲಿ ಕಟ್ಟತನಿಗ್ಲಿ ಫೈನಲ್ ಸ್ಪರ್ಧೆಗೆ ತಯಾರಾವಡನ್ನ ಅಡ್ಡ ಬಲದಾಗ್ಲ ತಯಾರಾದಿಪ್ಪಡು ನಾವಿಡ್ದ ಮಲ್ಲ ವಿಭಾಗದ ಎಲ್ಲ ತಯಾರಾದಿಪ್ಪಡು ಈ ಸ್ಪರ್ಧೆ ಮುಗಿ ಕೂಡಲೇ ನಾವಿಡ್ದಲ್ಲಿ ಆಗ್ಲಿ ತಯಾರಾದ ಬರೋಡಿ
ಹಲೋ ಈ ಕಂಬಳಕ್ಕೆ ಒಂಜಿ ಲೈಟಿಂಗ್ ವ್ಯವಸ್ಥೆ ಬೇಕು ಸೌಂಡ್ ವ್ಯವಸ್ಥೆ ಮಲ್ದನಂಗಲ ಆರ್ ಕೆ ಎಂಟರ್ಪ್ರೈಸಸ್ ತಗಲಿ ಐಟು ಒರಿ ಹುಡುಗನೆ ಒರಿ ಸಿಬ್ಬಂದಿನ ಮೊಬೈಲ್ ಕಂಡದ ಬೋತುನಿಗೆ ಆಗ್ಲೇ ಒಂಜಿ ಮೆಟೀರಿಯಲ್ ಇದೀವಾರ ಒಂಜಿ ಶಾಮಿಯಾನದ ವ್ಯವಸ್ಥೆ ಪ್ರಮಾಣ ತಿತ್ತೀರಿ ಅಲ್ಪದ ದೀತನಂಚಿನ ಮೊಬೈಲ್ ಏರ ಒಂಜಿ ಪತ್ತೊಂದು ಬೋತೀರಿ ಅವು ನಿಗ್ಲಿಗೆ ಉಪಯೋಗಕ್ಕೆ ಬರಂದನ್ನ ದಯದಿದ್ದು ಆ ಹುಡುಗಿ ಪಾಪ ಬೆಂದಿದ್ದು ಮಲ್ದ ನಂಚಿನ ಕಷ್ಟ ಬರ್ತದೆ ಬೆಂದಿದ್ದು ಮಲ್ದ ನಂಚಿನ ಮೊಬೈಲ್ ಅವು ದೆತ್ತೊಂದು ಮೊಬೈಲ್ ನಿಗಲು ಕೊನತ್ತು ಕೊರಿಯರ್ನ ನಿಗಲಿ ಜೀವನ ನೋಡು ಖಂಡಿತವಾದಲ್ಲ ಎಡ್ಡೆ ಅಪಾರ ಶಾಸ್ತ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ಖಂಡಿತವಾದಲ್ಲ ಇಪ್ಪು ನಿಗ್ಲಿ ಒಂಜಿ ಪವಿತ್ರವಾಯಿ ನಂಚಿನ ಮಣ್ಣು ಕೊನತ್ತು ಕೊರಿಯರ್ನ ಖಂಡಿತವಾದಲ್ಲ ನಿಗಲಿ ಜೀವನ ನೋಡು ಏಳಿಗೆ ವ್ಯಾಪಾರ ಕೊನತ್ತು ಕೊರ್ಜರ್ನಂದ ಒಕ್ಕದಾದ ಪರಂದು ಎಂಕೊತ್ತುಜಿ ಅಂಚಾದಿಪ್ಪನಾಗ ಎರಡಂಡಲ್ ಕೊರ್ದು ಕಡಪಲ್ಲಿ ಇದಿಂದ ಅಲ್ಪ ಕೊನತ್ತಿದ್ದು ದೂರೋಡು ದಕ್ಕದು ಪೋಲಿ ಆಯ್ತಾ ಉಲೈ ನಿಗ್ಲಿಗೆ ಒಲ್ಲ ಕೊರ್ರ ಅಂಜಿಕೆ ಅವೊಂದು ಕಕ್ಕೆಬದ ಪೆರಂಗಾಳು ಕೃತಿಕ್ ಗೌಡ್ರು ಕಲ್ಲೇರಿ ಪಂಚುಕುಡಿಯಲು ಗುತ್ತು ಹರ್ಷನ್ ಗಯನ್ ಪೂಜಾರ್ನ ನಾವಡದಲ್ಲಿ ಇರಲಿಂಗಿಡವರು ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಡ್ಡ ನಂಬರ್ದ ನಾವಡದಲ್ಲಿ ಇರಲಿಂಗಿಡವರು ಅತೆ 1183 1176 ರಡ್ಡು ಸರಿ ಸಮಾತ ನಂಚಿನ ಸ್ಪರ್ಧೆ 1183 ಸುರೂತ ಸರ್ತಿರಿ ಸಮಾತ ಏರ್ಲು ಐತೆ ಬರೀಕ 11.76 ಸೆಕೆಂಡು ಎರಡನೇ ಸರ್ತಿ ಸಮಾತ ನಂಚಿನ ಸ್ಪರ್ಧೆ ದೇರ್ಲು ಮೂಜನೇ ಸರ್ತಿದ ಸ್ಪರ್ಧೆಗೆ ಕರಡು ತಯಾರಾವುಲೇನೆ ವಿಜಯಕರ ಕಲ್ಲೇರಿ ಪಂಜಿಕೊಡೆ ಗುತ್ತು ಕುಡೇಲು ಗುತ್ತು ಹರ್ಷನ್ ಗಯಾನ್ ಪೂಜಾರ್ ನೆಲೆಗೆ ವಿಕ್ರಮಕರ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ರಡ ನಂಬರ್ದಲ್ಲಿ ವಿಜಯಕರ ಟಿಪ್ಪಣ ಪಂಜಿಕೊಡೇಲು ಗುತ್ತು ಹರ್ಷನ್ ಗಯಾನ್ ಪೂಜಾರ್ನ ಎರ್ಲೇನ್ ಗಿಡವನಾರು ಕಕ್ಕೆಬದ ಪೆರಂಗಾಳು ಕೃತಿಕ್ ಗೌಡರೆ ವಿಕ್ರಮಕರ ಟಿಪ್ಪಣ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ರಡ ನಂಬರ್ದಲ್ಲಿ ಗಿಡವನಾರು ಮಿಜಾರು ಅಶ್ವತ್ಥಪುರ ಶೇನು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಕೂಡ ಬದಲಾವಣೆನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಿಟ್ಟೆಪರಪಾಡಿದ ಏರ್ಲೇನ್ ಗಿಡವರು ಅಡೆಗುಂತವರ ನಿಗ್ಲ ಬಲೇನ ಬುಡ್ಡನೆ ರೆಡ್ ಬಾಲ್ ತಗಲ ಬುಡ್ಡನೆ Piramul tapi nak kerbela tu depan dah lap nak kerbela tu ke? Balik balik, lihat tu, bukan red ball dah gila.
ಕಲ್ಲೇರಿ ಪಂಜುಕೊಡಲು ಗುತ್ತು ತಗಲು ವಿಜಯ ಕರೆಕ್ಟ್ ನಿಟ್ಟ ಬರಪಾಡಿ ಬಿ ವಿಕ್ರಮ ಕರೆಕ್ಟ್ ನಾವರದಲ್ಲಿ ಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 2ನೇ ನಂಬರ್ದಲ್ಲೂ ಭಾಗವಹಿಸೋಣ ನಾವರದಲ್ಲಿ ಭಾಗದ 53 ಜೊತೆರಡೆ 32ನೇ ವರ್ಷದ ಕೂಟಡೆ ರಡ್ಡು ಸರಿ ಸಮಾಸವಾದೆ 3ನೇ ಸರ್ತಿದೆ ಫೈನಲ್ ಪ್ರವೇಶ ಮಲ್ದರೆ ನೆಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 2ನೇ ನಂಬರ್ದಲ್ಲೂ 11.68 11.80 ಫೈನಲ್ ಪ್ರವೇಶ ಮಲ್ದನ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 2ನೇ ನಂಬರ್ದಲ್ಲಿ ಎನ್ಗಡೆನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಿಖಿಲ್ ಚಪ್ಪಾಳೆ ಯಾವಂದು ಹಲೋ ಬಾಲೆ ಕಂಜುಲು ರಡ್ಡು ಸರ್ತಿ ಸಮಾಸಮ ಪಾರ್ದು 3ನೇ ಸರ್ತಿ ಈ ನಮೂನದ ಒಂದು ಡಿಸಿಷನ್ ಬತ್ತ ಅನ್ಪಂಡ ನಮ್ಮ ಈತ್ ಜನ ಸೇರ್ದ ನಂಗೆ ಮಾತಾಡಕ್ಕೆಲ್ಲ ರಡ್ಡು ಕೈ ಉಂಡು ಅವರ ಜೋರದ ಚಪ್ಪಾಳೆ ಮಾತಾಡ್ಲ ಕೊರಡು ಇಂದು ಕಂಬಳ ಇಂದು ಸ್ಫೂರ್ತಿ ಇಂದು ಎರ್ಲು ಇಂದು ದಾಯಿ ಈತ ಬಾಲೆ ಕಂಜಿಲೆಗೆ ಮುಂಚೆ ಪಾರೋಡು ಒಂದು ಉಮೇದು ಉಂಡತ್ತ ಇತ್ತೆಲ್ಲ ಮೂಲಿಯರ ಪಣಂತೀರಿ 3 ಸರ್ತಿ ಸಮಾಸಮ ಬತ್ತನ ದಾನೆ ಎಂದು ಅವಳು ಉಪ್ಪಿನಂಗಡಿ ಕಂಬಳದ ಆ ಸಂಕದ ತಿರ್ತು ಸುದೇಟ್ ಕಂಬಳ ಒಂದು ಇಪ್ಪನಾಗ ಕೊಳಚೂರು ಕೊಂಡೊಟ್ಟಲ ಮೂಲ್ಕೆ ಪೈಯೊಟ್ಟಲ್ಲ 3 ಸರ್ತಿ ಸಮಾಸಮ ಆತ ಬರಡು ಒಂದು 3 ಸರ್ತಿ ಸಮಾಸಮ ಬೈದ ಕರೆ ಬದಲ್ ಮಂದು 3 ಸರಿ ಕಂಬಳದ ಸಿಸ್ಟಮ್ ಎಂಚ ಅಂದ್ಬಿಡ 3 ಸರಿ ಸಮಾಸಮ ಬತ್ತಿ ಬೊಕ್ಕ ಕರೆ ಬದಲ್ತದ ಗಿಡ ಅವಳು ಒಂಜಿ 4 ಏರ್ಲು 3 ಸರ್ತಿ ಸಮಾಸಮ ಬತ್ತ ಅಂದ್ ಪಂಡ ಐದು ಮಲ್ಲ ಬಹುಮಾನದಾದ ಅತೆ ಅತ ஒரு 20 ಯಜಮಾನರನ್ನ ಈತು ಜನ ಐನು ಉದಾಹರಣೆ ಪನ್ನೋಡು ಪಂಡ ಮಿಯಾರ್ದಾಗ 270 ಹೆಣ್ಮ ಜೊತೆ ಇರ್ಲು ಕೂಟೋಡು ಪಾಲ್ ಪಡೆದಿತ್ತ 270 ಹೆಣ್ಮ ಜೊತೆ ಇರ್ಲಿಕ್ಕೆಲ್ಲ ಬಹುಮಾನ ಆಪುಜಿ ಅವಂತ ಕಂಬಳೋಡು ಭಾಗವಹಿಸುವ ಅಂಚಿನ ಒಂದು ಉಮೇದು ಮೆಡ್ಲ ಆಪುಣ ಜೊತೆ ತೂಕ ಅಂತ ಪಂಪನ ಒಂದು ಸಂಗತಿ ಅತೆ ಐಟು ಮಲ್ಲ ಸಂಗತಿ ದಾಲಜ್ಜಿ ಬುಡ್ನಾಗ ಒಂತೆ ತಡ ಆಪುಣ ಬುಡ್ನ ಒಂದು 20 ಯಜಮಾನ ಎಂಚಿನ ಆಲೋಚನೆ ಮಲ್ಪೇನ್ ಪಂಡ ಈ ಸಾಲ ಹಾಕೊಡು ಅವು ಸುರುತ ಸಾಲೆ ಆದಿಪಡ ಈ ಸಾಲ ಒಂಜಿ ಹಾಕೊಡು ಅಂದ್ ಸುರೂತ ಮನುಷ್ಯನ ಮನಸ್ಥಿತಿ ಎಂಚ ಪಂಡ ಮೆಂಟಲಿ ಎಂಚ ಪ್ರಿಪೇರ್ ಪಂಡ ಎಂಚ ಯಾನ್ ಫೈನಲ್ಗೆ ಬರೋಡು ಅಂದ್ ಈ ಸಾಲ ಒಂಜಿ ಹಾಕೊಡು ಐದು ಬೊಕ್ಕ ತೂಕ ಬೊಕ್ಕದ ಬೊಕ್ಕ ತೂಕ ಇನಿ ಫೈನಲ್ ಹಂತ ಸೆಮಿಫೈನಲ್ ಸಾಲು ಈ ಸೆಕೆ ಈ ದೊಂಬು ನಿಜವಾದ ಪನ್ನೋಡ ಈ ವಾತಾವರಣ ಎರು ಗಿಡಪ್ಪುನ ಸೂಕ್ತ ಅತ್ತು ಅತೆ ನಮ್ಮ ಮಾತ ಹಿರಿಯಕಲ್ ಬಣ್ಣು ಕೊಡ್ತೀನಿ ಪಾತೆರಂದು ಮಾರ್ಚ್ 2ನೇ ವಾರದೊಲೆ ಕಂಬಳ ಮುಗಿಯೋಡು ಐದು ಬೊಕ್ಕ ಇರ್ಲಿಕ್ಕೆ ಪೊಸರು ಕೂಡ ಒಂದು ಲೆಕ್ಕ ಇರ್ಲಿಕ್ಕೆ ಮೇಬೇನೆ ಇಪ್ಪುಂಡು ಇರ್ಲು ಪಾರುಜ ರೇಸ್ ಕಮ್ಮಿ ಆಪುಣ ಪಂಪುನ ಹಿರಿಯಕಲ್ನ ಪ್ರತೀತಿ ಅವಂತ ಇನಿಲ 11:34 ಒಂದು ಸೀನಿಯರ್ ಇರ್ಲು ಪಾರ್ವಣ್ 37 ಒಂದು 3 ಹೆಚ್ಚು ಕಮ್ಮಿ ಆತ 11:37 ಒಂದು ಸೀನಿಯರ್ ಇರ್ಲು ಪಾರ್ವನ್ ಪಂಡ ನಮ್ಮ ಎರ್ಲೇನು ತಾಂಕುನ ಎರ್ಲೆ ದನಿಕಲ್ ನಕಲ್ನ ತಾಕತ್ತುದಾದ ವಾತಾವರಣ ಇಪ್ಪು ಅತೆ ಆ ವಾತಾವರಣ ನಮ್ಮ ಇರ್ಲು ಪಾರ್ವ ಅಂತ ಪಂಡು ಆ ಎರ್ಲೆ ನಕಲಿನ ತಾಂಕು ಇರತ್ತ ದನಿಕಲ್ ನಕಲು ಮಾತ ಮೂಲ ಪಡೆದಿನ ಬಾಲ್ ಪಡೆದಿನ 121 ಜೊತೆ ಇರ್ಲಿನ ಯಜಮಾನ್ರ ನಕಲಿಗಿಲ್ಲ ಅಣ್ಣ ಯಾನ್ ಚಪ್ಪಳದ ಗಿರಾಕಿಂದ ಎನ್ನೋಡ್ಚಿ ಮೂಲ ಈತು ಜನ ಉಳ್ಳಾರ ಪುರುಷೋತ್ತುಂಡು ನಂಗೆ 121 ಜೊತೆ ಇರ್ಲಿನ ಪಾಲು ಪಡೆದಿರು ಕಂಬಳ ಅಂತೆ ತಡ ಆತಂದು ಅಂಡ ಹೊರ ಪೊರ್ಲುದ ಒಂದು ಚಪ್ಪಾಳೆ ಮಾತೆಲ್ಲ ಕೊರ್ಪಾರ ಯಾರಂದು ದಾಲ ಯಾರಂದು ಓ ಅಲ್ಪ ಕುಲ್ಲೊಂದು ಬೋಡಾ ಬೋಡ್ಚಂದು ವಿಷಯ ಐತೆ ಅಂತ ಕುಳ್ಳೀರಿ ಕೇಳಿ ಕೆಬಿ ಹೊರ ಪೊರ್ಲು ಚಪ್ಪಾಳೆ ಯಾನ್ ಪಂಪೆ ಅಮ್ಮ ಸರಮಲ್ ಪಡ್ಚಿ 3, 2, 1 ಅಂಡ್ಲ ಅಲ್ಪೊಂಜು ಆ ಪೊಣ್ಣು ಮಗಲು ಕುಲೊಂದಿನ ಮಣಿಪು ಜೊತೆ ಏನೊಂದು ಮೆಣಿಪ್ಲ ಏರಂಡ್ಲ ಹೇ ಅಣ್ಣ ವಿಸಿಲ್ ಹಾಕ್ಲೂಲ್ಲದ ವಿಸಿಲ್
ಐಕಲ ಒಂಜಿ ಟೈಮ್ ಕೊರ್ಕ ನಾವು ಸ್ಟಾರ್ಟ್ 3 2 1 ಈ ವಿಸಿಲ್ಡ್ ವೆರೈಟಿ ಉಂಡಿಗೆ ಕಲ್ವ ವಿಸಿಲ್ ಉಂಡಿಗೆ ಈ ದುಮ್ಮು ಮತ್ತ ಕಂಟ್ರೆ ಪೋಪನಕಲು ಇಟ್ಟೆ ಮತ್ತೆ ಮೊಬೈಲ್ ಸಂದೇಶ ಮಲ್ಪೀರು ದುಮ್ಮು ಮತ್ತ ಕಂಟ್ರೆ ಪೋಪನಕಲು ಇನ್ನೂ ಸತ್ತ ಕಲ್ವೀರಿ ಸೂಪರ್ ಸೂಪರ್ ಭಾರಿ ಪೊರ್ಲದ ಪದ ಅವಡು ನಾವೆಲ್ಲರೂ ಫೈನಲ್ ಕರೆದಪ್ಪರೆ ನಿಟ್ಟ ಪರಪಾಡಿದಕ್ಕೂ ಮುನಿಯಲ್ದಕ್ಕೂ ಬರೋಣ ಅಂದೇನು ಫೈನಲ್ ಪ್ರವೇಶ ಮಲ್ದನ ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲಿಯ ಅಡ್ಡಪಲ ಇದಕ್ಕೂ ನಾವಿರದ ಮಲ್ಲ ನಿಖಲ್ ತಯಾರಾದ ಬರೋಡು ನಾವಿರದ ಇಲ್ಲಕ್ಕೂ ಇತ್ತೆ ಫೈನಲ್ ಆಯ್ನಾತೆ ಅಕ್ಲೆ ಕೊಂಚ 10 ನಿಮಿಷದ ಪುರುಸೋತುಂಡು ನಿಖಲ್ ಮಾತ್ರ ಸೆಮಿಫೈನಲ್ಸ್ ಬೇಗ ಆತಂಡು ಬಲ್ಲದ ಮಲ್ಲ ನಕಲು ತಯಾರಾದ ಬಲ್ಲಿ ನಿಖಲ್ ಬತ್ತಡ ಮಾತ ನಿಖಲ್ ಪಿರೋಡು ಬರ್ಪೇರು ನಿಖಲ್ ತಡ ಮಲ್ತನ ಮಾತಿರಲ್ಲ ತಡ ಮಲ್ಪೇರು 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ಕಮಲಕುಂಟೋಡು ನಮ್ಮ ಉಪ್ಪಿನಂಗಡೆ ಗ್ರಾಮ ಪಂಚಾಯತ್ ಸತತ 3ನೇ ಬಾರಿ ಆಯ್ಕೆಯಾದ ನಮ್ಮೊಟ್ಟಿಗೆ ಉಪ್ಪಿನಂಚಿನ ಸುರೇಶ್ ಆತ್ರ ಮಜಲುಳ್ಳಿರ ಮೇಲಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದೋದಿಲ್ಲ. ನನ್ನಾರು ಪಿರ ಕುಲ್ಲಡ ದೊಂಬುಡಾರೇನು ಕುಲ್ಲ ಹೊಡ್ಚಿ ಜೋಡಕರ ಕಮಲಕುಂಟೋಡು ನಮ್ಮೊಟ್ಟಿಗೆ ಪಾಲ್ಪಡುತ್ತೀರು ದೀನವ ಕನ್ಯಾಮಾತೆ ದೇವಾಲಯ ಉಪ್ಪಿನಂಗಡಿ ನವೀನ್ ಮಾಜಿ ಉಪಾಧ್ಯಕ್ಷರು ನವೀನ್ ಫ್ಯಾಕ್ಸಿ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತೊಂದಿಲ್ಲ. ಇತ್ತೆ ಒಂಜಿ ನಿಕ್ಲಿ ರಂಗಣ್ಣ
ಒಂದು ಇತ್ತದ ಲೇಟೆಸ್ಟ್ ಪದ್ಯಗಳು ಮಾತಾಡ್ಬೋದು. ನಾವಾಗೆಲ್ಲರನ್ನು ಫೈನಲ್ ಕರೆದಿತ್ತೀರಿ. ನಿತ್ಯ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ವಿಕ್ರಮ ಕರೆ, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆ. ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಗಳು ಅದ ಮಲ್ಪಂದ ಮಂಜೋಟಿಗೆ ಬಲ್ಲಿ ಆವಿಡ ಒಂಜಿ ಅಶೋಕ್ ರೈಕುಲು ಬೆಂಗಳೂರು ಕಂಬಳ ಮಲ್ತೀರು ನಿಕುಲು ಮಾತ್ರ ಬತ್ತವಳು ಪಾಲು ಪಡೆದು ಆ ಕಂಬಳನ ಯಶಸ್ವಿ ಮಲ್ದುಕೊಳ್ತಾರೆ. ಅವೇ ಅಶೋಕ್ ಕುಮಾರ್ ರೈಕುಲ್ನ ಅಧ್ಯಕ್ಷತೆದ ಉಪ್ಪಿನ ಗಿಡದ ಕಂಬಳ ಒಂದು ತಡಾನೊಂದು ಬಂದಾರೆಗ ಅಪವಾದ ಬರ್ರೆ ಬಲ್ಲಿ ಇದು 2 ಸರಿ ಸಮಾಸಮ ಬರ್ತಾವು. ತಡ ಅಪನಕ್ಕೆ ಕಾರಣ ಉಂಡು. ಕಾರಣದಾಂತ ಕಂಬಳ ತಡಾನು ಬಂಡ ಉತ್ತರ ಕೊರ್ಪಿನ ಏರು ಪಂಪರ ಪ್ರಶ್ನೆ ಎಲ್ಲ ಉಂಡು. ಅಂಚಾದು ಫೈನಲ್ ಪ್ರವೇಶ ಮಲ್ತನ ಇರ್ಲಿನಕಲು ತಡ ಮಲ್ಪಂದೆ ಮಂಜೊಟ್ಟಿಗೆ ಬರೋಡು. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್.
ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಫೈನಲ್ ಪ್ರವೇಶ ಮಲ್ದಿನಕಲು ಮಂಜೊಟ್ಟಿಗೆ ಬಲೆ ಇದು ಉಬಾರದ ಕಮ್ಮಡ ದಾಲ ಸಮಸ್ಯೆ ಇಜ್ಜಿ ಬಾರಿ ಆತ ಜನ ಖುಷಿ ಪಡೆ ಒಂದುಲ್ಲೇರು ಬೋಟಿಂಗ್ ಮಲ್ತ ಒಂದು ಖುಷಿ ಪಡೆ ಒಂದುಲ್ಲೇರು ಎಂಕುಲ್ಲ ತಯಾರಾದೆ ಬೈದ ಏತು ರಾತ್ರಿ ಆಂಡ್ಲ ಗಡಿಬಿಡಿಜ್ಜಿ ಆಂಡ ಕಂಬಳ ಮುಗ್ಗಿನ ಪೊರ್ತು ಮುಗ್ಗೋಳೊಂದು ಪನ್ಪನ ಒಂದು ಉಮೇದ ಮಿತಿನಿಕ್ಲಿಗೆ ಪನೊಂದುಲ್ಲ ಫೈನಲ್ ಪ್ರವೇಶ ಮಲ್ತನಕಲು ಆಯ್ನಾತ್ ಬೇಗ ಮಂಜೊಟ್ಟಿಗೆ ಬಲೆ ಗಂಗಣ್ಣ ರಡ್ಡೆ ಟ್ರಂಪೆಟ್ ಇಪ್ಪುನು ಬಾರಿ ಬಂಗದ ಪದ್ಯ ಊರು ಪೆರೆ ಪೋಡ್ಚಿ ಸುಲಭದ ಅಂದ ಹಾಡು ಉಲ್ಲಾಸಕ್ಕೆ
ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರಾಗೆವ ಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಸೋ ಚಾಹೇ ಹೇ ಮಂದಹಾಸ ಅಹನಲು ಮೇಯ ಶ್ರಾವಣ ಮಾಸ over. ಮಂದಾರವೇ ನಾನೇತಕ್ಕೆ ನಿನಗೇಳಲಿ ಮಾತಿಕೆ ಮುಳ್ಳು ಮನದ ಮಗು ಹಠ ಮಾಡಿದೆ ಮಾಡುವ ಕೊಂಗಾಟವ ಹೇ ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರಾಗೆವ ಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಸೋ ಚಾಹೇ ಮತ್ತೆ ಬೆರಂಗಾಲದೋಗ್ಲಿ ಇದು ಪದ್ಯ ಬಂದಾಗ ಹತ್ತಾಂಡು ಅಣ್ಣದ ಬಲ್ಲ ಬಲ್ಲ ಮಲ್ಲೇರ ಬಲೆ ಅಣ್ಣ ಫೈನಲ್ ಡೇರ್ಲು ಜಪ್ಪನಾಗ ಕಂಬಳ ಸಮಿತಿ ಅಧ್ಯಕ್ಷರೇ ಪದಾಧಿಕಾರಿಗಳು ಕಂಬಳಗೋಸ್ಕರ ಏರು ಮಾತ ಒಂದಾತು ದಿನ ನೋಡ್ತೀನಿ ಕೆಲಸ ಮಲ್ತೊಂದುಲ್ಲರ ಕಂಬಳ ನಮ್ಮ ಒಂದು ದೇವರನ ಸೇವೆಯನ್ನು ಮಲ್ತೊಂದುಲ್ಲ ಫೈನಲ್ ಡೇರ್ಲು ಜಪ್ಪನಾಗ ಮಾತೆರ್ಲ ಏರ್ಲೇನ ದುಂಗುಡ್ದು ಕರೆಕ್ ಜತರು ಈ ಸಂಭ್ರಮ ಆಚರಣೆ ಮಲ್ಪಗ ಉಬಾರ್ದ ಕಂಬಳ ಉಬಾರ ಉತ್ಸವ ಅಂದ ಆತನು ಮಾತ ಸ್ವಯಂ ಸೇವಕರು ನೆಟ್ಟು ಪಾಲ್ಪಡೆ ವಿನಂತಿ ಮಲ್ತೊಂದಿಲ್ಲ
ಎಂಕ್ಲೆ ಕುಲದೇವೋ ಬ್ರಹ್ಮ ಕಪ್ಪು ಕಲೆದು ಬೊಲ್ಪು ಕೊಲ್ಲ ಕುಲದೇವೋ ಬ್ರಹ್ಮ ದೇವೋ ಬ್ರಹ್ಮ. ಹೊರತಾದಿ ತೋಜಾವುಲ್ಲ ದಿನಬಾಳೆಲು ಬ್ರಹ್ಮ ಎಂಕ್ಲೆ ಕುಲದೇವೋ ಬ್ರಹ್ಮ ಕಪ್ಪು ಕಲೆದು ಈತೆ ಜನ ಪುನಃ ಈತೆ ಜನ ಬಾಕಿದಾಗಲು ಒಳ್ಳೆರು ಓಲ್ ಬಿರವು ಹೊರ ಬೆರೆದಿರಿ ದೂಲೆ ಉಲ್ಲೇರಂದು ಅಣ್ಣ ಬಲ್ಲ ಬಲ್ಲೇರ ಬಲೆ ಏಪ ಸೆಮಿಫೈನಲ್ಸ್ ಆತನ ಐದು ಬೊಕ್ಕ ఆయన ನಾಯರದ ಮಲ್ಲೇರ್ಲು ಬತ್ತೀರು ದಾಯಗಿಂದು ನಮ್ಮ ತಡ ಮಲ್ಕೊಂಡು ನಿಕ್ಲೆಗಳ ಒಂದು ಅಂದಾಜ ಆವಡತ್ತ ವಿಷಯ ಐಕೆ ಬೊಕ್ಕದಾಗಲು ಬಂದ್ಬಿಡು ಬಲ್ಲದ ಮಲ್ಲಕ್ಕಲು ಬರ್ತೀನಿ ಮಣಿಪಿಯಾರು ನಿಗುಲು ಎಂಗ್ಲೇ ಮಾತ್ರ ನೇರ್ಪಾರು ಎಂಗ್ಲೆ ಕುಲದೇವೋ ಬ್ರಹ್ಮ ಕಪ್ಪು ಕಲೆದು ಬೊಲ್ಪು ಕೊರ್ಲ ಕುಲದೇವೋ ಬ್ರಹ್ಮ ಏರ್ ಮಾತ ಮುಂಡ ಸೀಜಿ ಕಟ್ಟೋಡ್ಲಿ ತುಕ ಮುರೇನ ಅವು ಕಟ್ಟೋಡ್ಲಿ ಆ ಕಲರ್ ಶನೈ ರೋಲ್ ಶನೈ ಮಾಮ್ ಕೈ ಹಸ್ತು ಎಕ್ಕ ಸಾಕೈತಿ ಐತಿ ಬೆರಿಕಿ ಶನೈ ಮಾ ಅಲ್ವೇ ಸಾಮಾನಿ ಶನೈ ಮಾವ ಮುಂಡಾಸು ಕಟ್ಲೆ ಅವದಪ್ಪಲಿ ಇನ್ನೇನು ಕಟ್ಟೋಡು ನೀಲ್ಲ ಐನ್ ಬುಗೇಲ್ ಕೊಡು ಲ್ಯಾಂಡ್ ಅಂಚಾಪಜವು ಕೊರೋಡು ಕಟ್ಟೋಡು ಅಪ್ಪಣ ಬರ್ತೀರಾ
ಯಾನು ತುಳು ಸೀಮೆದ ಸಿರಿ ಚವಾಟ್ ಬನ್ನಿ ಎಕ್ಕಸಕ ಅನ್ಬಂಡಿ ಹೊರ ಲಕ್ಕೊಡ ತಮ್ಗೆ ಲಕ್ಕೊಂಡು ನೋಡತ್ತ ಕಾರಿ ಮುಂಡಾಸ್ ಕಟ್ಬಿಟ್ಟು ಹೇಳ್ತೀರಿ ನಿಧಾನ ಗಡ್ಬಿಡಿದ್ದಿ ಗಂಗಣ್ಣ ಗಡ್ಬಿಡಿದ್ದಿ कभी अलविदा ना कहना कभी अलविदा ना कहना मेरे याद रखना कभी अलविदा ना कहना कभी अलविदा ना कहना अलविदा ना कहना अलविदा ना कहना ರಾಜಣ್ಣ ಓ ಬುಕ್ಕ ಮೇಳದಲ್ಲಿ ಕೊಂಚ ಆರ್ಕೆಸ್ಟ್ರಾ ಉಂಟು ಬಯ್ಯಾಗ 5 ಗಂಟೆ ಶುರು ಅಂತೆ ಭಾರಿ ಜನತೊಂದು ಬೇಡಿಕೆಲ್ಲ ಉಂಟು ಅಶೋಕರ ಏಕಲ ಕೊಡೆ ಪದ್ಯ ಬಂತೇರು ಮೋಕ್ಯದ ಸಿಂಗಾರಿ ಈರಿನ ಫೇವರೇಟ್ ಪದ್ಯ ಅಂತ ಬಂದಾಗ ಬಾರಿ ಕೇಳೋದಿಲ್ಲ ಮಾತಿನ ಪರವಾಗಿ ಇಲ್ಲೊಂಜಿ ಆ ಪದ್ಯ ಪರವಾಡ ವಿನಂತಿ ಮಂತವಲ್ಲ ಅವು ಎಂತ ಕರೋಕೆ ಬರ್ಪಡೋದು ಪಂಟ ಸ್ವರಾತ್ ಪೊರ್ಲಿಪ್ಪಂದು ಸ್ವರ ಪೊಚ್ಚಪ್ಪ ಜನಕ್ಕೆ ಅರ್ಥಾನ ಬೆಂಗಳೂರದ ಕನ್ನಡ ಆತ ಪೊರ್ಲು ಒಂಜಿ ಪದ್ಯ ಪಂಡದ ಸಿಂಗಾರದ ಸಿರಿ ಎಂಚಾದ ಗೋತುಂಡು ದಾನಕ್ಕೆ ದಾನೆ ಭಾರಿ ಪೊರ್ಲಾತಂದು ಆಯ್ದು ಪದ್ಯ ಬಣ್ಣ ಸಿನಿಮಾಡು ಪದ್ಯ ಬಣ್ಣಗೆ ಬೇಜಾರದು ವಿಜಯ್ ಹಾ ಬಲ್ಲ ಬಲ್ಲಕ್ಕೂ ಬಲ್ಲ ಇಲ್ಲೇ ಉಲ್ಲೇರ ಸುರತ್ಕಲ್ ಪಾಂಚಜನ ಬೆಳುವಾಯಿ ಪೆರೋಡಿ ಅಡ್ಡಬಲ ಪೆರೆ ಹೋಗುತ್ತು ಬಿಯಪ್ಪಾದೆ ಕಕ್ಕೆಬದ ಪೆರಂಗಾಲ ಉಳ್ಳೇರು ಬೆಳ್ಳಿಪಾಡಿ ಕೈಪ ನಿಟ್ಟಪರಪಾಡಿ ಮುನಿಯಾಲು ಅಣ್ಣ ನಾರಿನಲ್ಲಿ ಪಕ್ಕದಾಗ ಪೂರ ಬರ್ತಾರೆ ನಿಖಿಲ್ ಬರೋಡು ಫೈನಲ್ ಪ್ರವೇಶ ಮಲ್ತನೇ ಇರಲು ನಮ್ಮ ಕರೆಕ್ ಜಪ್ಪನಕ ಪಂಡಲ ಕೆಲವು ಸರಿ ತಡ ಹಾಕೊಂಡು ಅಣ್ಣ ಫೈನಲ್ದೇ ಇರಲು ಅಣ್ಣ ಒಂದು ಒಟ್ಟಿಗೆ ಜತ್ತನೆ ಏತು ಪೊರ್ಲು ಕಂಬಳಗ ಬಲೆ ನಿಖಿಲ ಸೆಮಿಫೈನಲ್ ತಡ ಆತನ ಗೊತ್ತುಂಡು ಅಂಡ ತಯಾರಾದ ಬರೋಡು ಮರ ಸುತ್ತೇರಿದ ಅಲಜ್ಜಿ ಇರಲಿ ಒಂಚೂರು ನೀರು ಪಾಡ್ದು ಎಣ್ಣೆ ಗಡಿತದ ಪತ್ತೊಂದು ಬರೋಡತ್ತ ಬಲೆ ಸ್ವಯಂ ಸೇವಕೀರ್ ಆ ಒಟ್ಟಿಗೆ ಪಂಡಿಜನು ಅರ್ಥ ಮಲ್ತ ನೋಡು ಸ್ವಯಂ ಸೇವಕೀರ್ ಕರೆಕ್ಟ್ ನಲ್ಲಿ ತೊಂದು ಪೋನಗ ಪ್ಲಾಸ್ಟಿಕ್ ನಂಬೆ ಮೊಂಟ ಒಂದು ಇಂಚುಗಲ್ಲ ಬಿರಬಲ್ಲ ಅಲ್ಪ ಮಕ್ಕಳ ಮೇಲ್ಗೆ ಬರು ಅನ್ಬೋದು ಅಲ್ಪ ಪೋನಗ ಕರೆಕ್ ಮಾತ್ರ ಪ್ಲಾಸ್ಟಿಕ್ ತೊಟ್ಟೆ ಬುರುದು ಡ್ಯಾನ್ಸ್ದು ಒಟ್ಟಿಗೆ ಅವಳು ಒಂಜಿ ತಾಳ ಹಾಪುಂಡು ಅವರ ಬಗ್ಗದ ಪೆಜ್ಜಿದು ಕರೆಲ್ಲ ಕ್ಲೀನಾ ಒಂದು ಪೋಡು ಎಂಕ ಒಂಜಿ ಖುಷಿದ ಅಂದ್ ಪಂಡ ಉಮೇಶ್ ಚೆಣೆಯರ್ ಎಲ್ಲೇ ಪ್ರಾಯದ ಒಂಜಿ ಹುಡುಗಿ ಒಂಜಿ ಸುಮಾರು ಒಂಜಿ 40 ವರ್ಷ ಹೋಗುದುಂಬು 35 ಆದಿತ್ತಿನರೆ ಅಂಚಿತ್ತಿನ ಉಮೇಶ್ ಚೆಣೆಯರ್ ಇನ್ನು ಈತ ಉಮೇದರ ಕರೆಕೆ ಜಪ್ಪಿರು ಪಂಡ ಒಂದು ಸಹಸ್ರಲಿಂಗೇಶ್ವರ ದೇವರನ ಆಶೀರ್ವಾದ ಒಂಜಿ 25 ವರ್ಷ
ಪ್ರತಿ ವರ್ಷ ಕರೆ ಕಟ್ತದೆ ಅವಳು ಕಂಬಳ ಮಲ್ಪನಪ್ಪಾಗ ಉಮೇಶ್ ಶೆಟ್ಟರ್ನ ಮೀಸೆ ಪರಂದಿನೇ ಆ ಒಂಜಿ ದೊಂಬುದ ಹೇತಿಡು ಇದು ನಲ್ಲ ಕಪ್ಪು ಇತ್ತದು ಇನ್ನು ದಾಯ ಅಭಿಮಾನೋಡು ಪಣೊಂದುಲ್ಲ ಏನು ಪಂಡ ಕಂಬಳ ಮಲ್ಪುನ ಸಂಗತಿ ಅತ್ತ ಸಮಬರ್ಪನ ಸಂಗತಿ ಉಂಡಾಯ್ತು ಮಸ್ತ್ ಕೆಲಸಲು ಇಲ್ಲ ಆ ಕಾಲೋಡು ಯಾನು ಕೋಡೆ ಒವ್ವ ಒಂಜಿ ಮೀಡಿಯಾದ ಕಳ್ಳ ಪಂಡೆ ಉಪ್ಪಿನಂಗಡಿದ ಕಂಬಳ ಉಂಡು ಬಡಪತ್ತದ ಕಂಬಳ ಅಂತ ಒಂಜಿ ಕಾಲೋಡು ಆದಿತ್ಯನು ಇನಿ ಉಪ್ಪಿನಂಗಡಿದ ಕಂಬಳಕ್ಕೆ ಶ್ರೀಮಂತಿಗೆ ಬತ್ತನು ದುಡ್ಡು ಹತ್ತು ಒಂಜಾತು ಜನ ಸೇರೊಂದು ಉಮೇಶ್ ಶೆಣೈ ಇರ್ಲಿಕ್ಕಂದ್ರೆ ಒಂದು ಗೌರವಾಧ್ಯಕ್ಷರಾದ್ದಿ ಒಂದು ಇನಿ ಉಪ್ಪಿನಂಗಡಿ ಕಂಬಳ ಅಶೋಕ್ ಕುಮಾರ್ ರೈಕಲ್ ನೇತೃತ್ವಡಿ ನೀತಿ ಪೊರ್ಲು ನಡತೊಂದು ಪಂಡ ಐತ ಪಿರವದ ಆ ಫೌಂಡೇಶನ್ ಏರಿಕೆಂಡ ಉಮೇಶ್ ಶೆಣೈರ್ ಐಕೋರ ಚಪ್ಪಾಳೆ ಕೊರಡು ಉಮೇಶ್ ಶೆಣೈರಿಗೆ ಬೇಸ್ಮೆಂಟ್ ಸರಿ ಜಿನ್ನ ಗೋಡೆ ಎತ್ತು ಗಟ್ಟಿದ ಕಟ್ಟೋಣ ಉರಿಯುಜಿ ಫೌಂಡೇಶನ್ ಗಟ್ಟಿ ಇತ್ತಿನ ಹಿಡ್ದಾದು ಇನ್ನು ಬಾರಿ ಮಲ್ಲ ಬಿಲ್ಡಿಂಗ್ ಮಲ್ದ 22 ಮಾಳಿಗೆ ಬೋದ್ರತೆ ಉಮೇಶ್ ಅಣ್ಣ ಅಂದ್ ನಾನೊಂದು ಐನ ಜಾಸ್ತಿ ಬೋತು ನಿಮಗೆ ಒಂದು ಐನ ಹೆಚ್ಚೇ ಪಡಿರಲ್ಲ 27 ಮಾಳಿಗೆ ಆ ಬಿಲ್ಡಿಂಗ್ ಇದ್ದ ತಾಕತ್ತೆಂಚ ಅಂದ್ ಬಂಡ ಫೌಂಡೇಶನ್ ಮಿತ್ತಿಪ್ಪು ಉಮೇಶ್ ಶೆಣೈರ್ ಪಾಡ್ನ ಆ ಒಂದು ಫೌಂಡೇಶನ್ ಇನಿ ಈತ ಮಲ್ಲ ಮಟ್ಟಕ್ಕೆ ಬುಳೆಯರೆ ಆತಂದು ಇನಿ ಈ ಒಂದು ದೊಮ್ಮುದ ಪೊರ್ತುಡ್ಲ ಉಪ್ಪಿನಂಗಡ್ಡಿ ಇದು ಜನನು ಫೈನಲ್ದ ಪೊರ್ತುಡು ತುಯ್ಯರೆ ಅವಕಾಶ ಎಲ್ಲ ಆತನೊಂದು ಪಂಡ ಇನಿ ಮೂಲ ಮಲ್ತನ ಬೇತೆ ಬೇತೆ ರೀತಿದ ಮೇಳೋಲಿ ಇಪ್ಪೆರೆ ಯಾರು ಇನಿ ದೋಣಿ ವಿಹಾರ 7 ಜನ ತಿರುಗಿದೇರ ಪಂಡ ಒಂದು 2-3 4 ಐಟಮ್ಲಿತ್ತ ಒಂಜಿ ಗಳಿಗೆಲ್ಲ ಕಾಂಡಿಡ್ದು ಇದೇ ಮುಟ್ಲ ಪುರ್ಸೋತಿಜ್ಜಂದೆ ಈ ಊರದ ಈ ಪರಿಸರದ ಜನಕಲು ಬತ್ತು ಖುಷಿ ಪಡೆತಿರ ಪಂಡ ಐಕ ಕಾರಣ ಕಂಬಳ ಐಕ ಕಾರಣ ಅಶೋಕ ರೈಕಲು ಐಕ ಕಾರಣ ಉಮೇಶ್ ಶೆಣೈರ್ ನೇನು ನಮ್ಮ ಬಾರಿ ಪ್ರಾಮಾಣಿಕವಾದ ಒತ್ತು ನೋಡು ಕಂಬಳ ಅಂದ ಪಣ್ಪನವು ಏರ್ನಲ ಸ್ವಂತದ ವಿಷಯ ಎತ್ತು ಅಶೋಕ ರೈಕಲು ಏಪಲ ಪಂಡ್ರೆ ಉಂಡು ಕಂಬಳಾಡ್ದಾದ ನಂಗೆ ಪುದರ್ ಬತ್ತೀನಿ ನಮ್ಮಡ್ದಾದ ಕಂಬಳಗೆ ಪುದರ್ ಬತ್ತೀನಿ ಅತ್ತು ಎಂದು ನೇನು ಪ್ರಾಮಾಣಿಕವಾದ ಒತ್ತುನ್ನ ಸತ್ಯ ನಮ್ಮ ಮನಸ್ಸು ಏಪ ಬರ್ಪಂಡ ಕಂಬಳಗ ಆ ಗೌರವ ನಮ್ಮ ಕೊರಡು ಕಂಬಳ ಅಂದ ಪಂಡ ಏನು ಏಪಲ ಪಣೊಂದಿಪ್ಪೆ ಕಂಬಳ ಅಂದ ಪಂಡ ಅವು ದೇವಸ್ಥಾನದ ಅಂಗಣ ಅಂದ್ ಮೂಲ ತಪ್ಪು ಮಲ್ತನಾಗಿ 7 ಗೆಜ್ಜಿಯಿಂದ ಪಣ್ಪನು ಕಾಂತಾರ ಸಿನಿಮಾಡ್ಲ ಒಂಜಿ ಡೈಲಾಗ್ ಉಂಡಾಯ್ತು ಕಂಬಳ ಕ್ಷೇತ್ರದಲ್ಲಿ ಉದ್ದೇಶಪೂರ್ವಕವಾಗಿ ಅನ್ಯಾಯ ಮಾಡಿದವ ಅಭಿವೃದ್ಧಿ ಆದ ಚರಿತ್ರೆ ಇಲ್ಲ ಅಂತ ಪಣ್ಪನು ಒಂಜಿ ಡೈಲಾಗ್ ಉಂಡು ಕಾಂತಾರ ಸಿನಿಮಾಡು ಅವು ಎನ್ನ ಸ್ವಂತ ಡೈಲಾಗ್ನೇ ನಾನು ಪಂಡಿನಿ ಕಂಬಳ ಇತ್ತಿನೇಕ್ ದಾಯನ್ ಪಂಡ ಮೂಲು ಸತ್ಯ ಧರ್ಮ ಅಂತ ಪಣ್ಪುನ ಮೂಲು ಒಂಜಿ ಎಡ್ಡೆ ಜಾಗ ಒಂದು ಎಲ್ಲ ತಪ್ಪು ಯಾನು ಮಲ್ತನಲ್ಲ ಇಂಕ ದೋಷ ತಿಕ್ಕು ಬೊಕ್ಕರಿ ಮಲ್ತನ ತಿಕ್ಕೊಂಡು ಅಂಚಾದು ಮೂಲು ಏತು ಪ್ರೀತಿಡು ಮೂಲು ಮಾತ ನಮ್ಮ 5 ಜನ ಸೇರೋಂದ ನಮ್ಮ ಇಲ್ಲಡೆ ಒಂದು ಕಾರ್ಯಕ್ರಮ ಮಲ್ಪನಾಗ 5 ಜನ ಸೇರ ಸಾಧ್ಯ ಉಂಡ ಅಂಡ 5 ಜನ ಇಕ್ಲು ಏರ್ಲ ಹೇಳಿಕೆ ಇಜ್ಜಂದೆ ಬತ್ತನಗಳು ಉಪ್ಪಿನಂಗಡಿ ಕಂಬಳ ಪೋಯ್ ಉಬಾರ್ದ ಕಂಬಳ ಪೋಯ್ ಈ ಮೋಕೆನ ಮಾತ ಗಳಿಸಾಯರೆ ಮನುಷ್ಯನ ಜನ್ಮಡು ಕಷ್ಟ ಉಂಡು ದುಡ್ಡು ಏತಲ ಇಪ್ಪು ಅಂಡ್ ಮನುಷ್ಯನ ಪ್ರೀತಿನ ಗಳಿಸಾಯರೆ ಬಾರಿ ಕಷ್ಟ ಉಂಡು ಮುನಿಯಾಲ್ ತಗಲು ಬರ್ತೀರ ನಿಟ್ಟ ಪರಪಾಡಿ ತಗಲು ಬರ್ತೀರ ಬತ್ತಿಜರ 1 ನಿಮಿಷ ಗಗನ ಬ್ಯಾಂಡ್ 32ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ್ ಜೋಡಕರೆ ಕಂಬಳ ಕೂಟಗೂ ಫೈನಲ್ ಪ್ರವೇಶ ಮಲ್ತ ನೇರ್ಲು ಕರೆಕ್ಟ್ ಜತ್ತು ಲಣ್ಣ ನಿಖಿಲ್ ಜಪ್ಲಿ ವಾಲಂಟಿಯರ್ ಜಪ್ಲಿ ಬಲಗಮಲ ವಿಭಾಗಗಳು ವೇಣೂರು ಮೂಡುಕೋಟಿ ಗಣೇಶ್ ನಾರಾಯಣ ಪಂಡಿತರು 11 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ 10ನೇ ನಂಬರ್ದಲ್ಲೂ ಸುರತ್ಕಲ್ ಪಂಚಾಯತ್ ಯೋಗೇಶ್ ಪೂಜಾರಿ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೆಳವಾಯಿ ಪೆರಳಿ ಬುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಬಿಜು ಬಲೆ
ಅಡ್ಡಪಲ ಇದೆ ಹಿರಿಯಾವು ಗುತ್ತು ದಮೀನ್ ಚಂದ ಗಟ್ಟಿ ಆಲ್ಟರ್ನೇರ್ಲು ವಿಜಯ ಕರೆಟೆ ವಿಕ್ರಮ ಕರೆಟೆ ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ವಿಕ್ರಮ್ ಶೇಖರ್ ಪೂಜಾರ್ನೇರ್ಲು ನಾಗರಮಲ್ಲ ಕಕ್ಕಬಲ ಪೆರ್ಗಲ್ ಬಾಬು ತನಿಯಪ್ಪ ಗೌಡನೇರ್ಲು ವಿಜಯ ಕರೆಟೆ ವಿಕ್ರಮ ಕರೆಟೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ನೇರ್ಲು ನಾಗರದಲ್ಲಿ ನಿಟ್ಟಿಪರಪಾಡಿ ಸುರೇಶ್ ಕೋಟೆ 2ನೇ ನಂಬರ್ನಲ್ಲಿ ವಿಕ್ರಮ ಕರೇಟೆ ವಿಜಯ ಕರೇಟೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ನಲ್ಲೂ ಬಲ್ಲೆ ಜಾಕೊಂಡು ಬಲ್ಲೆ ಇಲ್ಲೆಲ್ಲ ಕಿನ್ನಿಲ್ ಮಾತ್ರ ಕರೆಕ್ಟ್ ಜೊತೆ ಒಂದು ಖುಷಿ ಪಡಿಪುನ ಒಂದು ಸಂಗತಿ ತುಲೆ ಎಂದು ಕಂಬಳ ಮುಂಡಾಸುಗಡ್ಡ ಒಂದು ಯಜಮಾನ್ರಿ ಅಂಗಿ ಚಡ್ಡಿ ಪಾಡೋದು ಉಂತೊಂದಿರ್ತುಲೆ ಇಂದು ಕಂಬಳ ಹಾಗೆ ದಾಲ ವಿಷಯ ಗೊತ್ತು ಜಂಡ್ಲ ಯಪಾಂಡ ಒಂಜಿ ಕಾಲೋಡು ಎರು ಕಟ್ಟನ ಒಂಜಿ ಯೋಗ ಬರುವ ಆಗಿಲ್ಲ ಗೋಪಾಲಣ್ಣ ಓ ಗೋಪಾಲಣ್ಣ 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 ಬಾರಿ ಪುರ್ಲುಡು ಮಾತ ಎಲ್ಲ ಒಂದು ಕರೆಗೆ ಜೊತೆ ಈ ಕಂಬಳದ ಸಂಭ್ರಮನು ನಮ್ಮ ನಿಜವಲ್ಲ ನೀನು ಅನುಭವಿಪೋಡು ಸರ್ವ ಧರ್ಮದಕ್ಕಲು ಸರ್ವ ಭಾಷೀಯ ಜನಕ್ಕಲು ಪಾಲು ಪಡೆಪುನ ಒಂದೇ ಒಂದು ಕೂಟ ಇತ್ತಂದ್ರೆ ಅವು ನಮ್ಮ ಕಂಬಳ ಜಾತಿ ಧರ್ಮ ಭಾಷೆ ನೆನೆ ಮಾತ ಮೀರಿದ ನಡಪುನಂಚಿನ ಒಂದು ಕೂಟ ಇತ್ತಂದ್ರೆ ಅವು ಕಂಬಳ ಅಂದ ಪಣಪುನವು ನಮ್ಮ ಸೊಗಡು ನಮ್ಮ ಕರಾವಳಿ ಜಿಲ್ಲೆದ ಒಂದು ಶ್ರೀಮಂತ
ಜಾನಪದ ಕ್ರೀಡೆಯನ್ನು ಪಡ್ಕೊಂಡು ಹಿಡಿದಲ್ಲ ಒಂದು ಆರಾಧನದ ಕ್ಷೇತ್ರ. ಅಣ್ಣ ನಿಖಲ್ ಓಲ್ ಮಾತಾಯ್ತಾರೆ ಯಾಕಡೆ ಅಡಿಗೆ ಪೋಡು ಓಲ್ ಅಂತಾರೆ ಅಬ್ಬಿ ಇರ್ಲು ಮಂಜೋಟ್ ಜಪ್ಪುನೇಟ ನಿಖಲ್ ನಿಖಲೆ ಇದೆ ಮಾತ ಬರ್ರೆ ಬಿಡ್ತಾ ನನ್ನ ನಿಖಲ್ ಓಲ್ ಮಾತ ಉಂಟು ಮೋನ ಪಣ್ಣ ಇರ್ಲ ಓಲ್ ಅಂತಾರೆ ಅಬ್ಬಿ ಮುಲ್ಕು ಮುಂಕು ನಕ್ಲು ಒಂದೇ ಪಿರಪ್ ಉಂಟು ಒಂದೇ ಪಿರ ಮಾತಿರ್ಲ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ನಮ್ಮ ದೇವಾಲಯ ದೇವಾಲಯ ಅಣ್ಣ ಸುರೂಕು ಬಲದ ಮಲ್ಲಾಕಲ್ ಬರಡು ಆಯ್ತಾ ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದಕ್ಕೆ ಬರಡು ಆಯ್ತಾ ಬೇರಿಕೆ ಅಡ್ಡಪಲ್ಲದಕ್ಕೆ ಬರಡು ಆಯ್ತಾ ಬೇರಿಕೆ ನಾಯರದ ಮಲ್ಲಾಕಲ್ ಬರಡು ಆಯ್ತಾ ಬೇರಿಕೆ ನಾಯರದ ಎಲ್ಲಿ ವಿಭಾಗದಕ್ಕೆ ಬರಡು. ಹೌದಾ ಎಂಚ ಇರಲ ಬಂಡೇರ ಇರಲ್ಲ ಅವು ಗಿಡವು ನಾಯರು ಒರಿಯ ರಟ್ಟಿನ ಗಿಡ ಬೇರೆ ಬಲ್ಲದ ಎಲ್ಲಿ ಅಲ್ಲ ನಾಯರದ ಎಲ್ಲಿ ಅಲ್ಲ ಆ ಪ್ರಕಾರ ಬಂದಿದ್ದೀರಿ ಅಂತ ಬಲದ ಮಲೆ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ಸ್ಪರ್ಧೆಗಳು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ ಒಂದನೇ ನಂಬರ್ದಿರುವ ವಿಕ್ರಮ ಕೆರೆಟ್ ಒಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಆಂಡ್ರನ ಎರಡನೇ ನಂಬರ್ದಿರುವ ವಿಜಯ ಕೆರೆಟ್ ವಿಜಯ ಕೆರೆ ಒಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಆಂಡ್ರನ ಎರಡನೇ ನಂಬರ್ದಿಲ್ಲಿಗೆ ವಿಕ್ರಮ ಕೆರೆ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ ಒಂದನೇ ನಂಬರ್ದಿಲ್ಲಿ ಬಂಬರಣ ಬಯಲು ಒಂದಿಸ್ ಶೆಟ್ರು ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂದೇ ನಂಬರ್ದಲ್ಲಿ ಲಿಂಗಡಬೇರೆ ಒಳಕೆರತ್ತೂರು ಆನಂದಿರು ಒಳಕೆರತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಆಂಡ್ರನ ಎರಡನೇ ನಂಬರ್ದಲ್ಲಿ ಲಿಂಗಡಬೇರೆ ಬದ ಬಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಒಂದನೇ ಬಹುಮಾನದ ಎರಡನೇ ಬಹುಮಾನದ ಸ್ಪರ್ಧೆ ಮತ್ತೆ ಬೇರೆ ನಾಯದಲ್ಲಿ ಬಗಲಕ್ಕಬಲ್ಲಿ ಕೇರಳವು ಬಲ್ಲದಲ್ಲಿ ಬಗಲವು ನಾಯದಲ್ಲಿ ಬಗಲಕ್ಕಲವು
ಫೈನಲ್ ಸ್ಪರ್ಧೆ ರೆಡ್ಡ ಪಾಲ್ದಾಕಲ ಸಹಕಾರ ಕೊಡು ರೆಡ್ಡ ಪಾಲ್ದಾಕಲ ತಡಮನ್ ಪರೆಜ್ಜಿ ಭಾರಿ ಪೂರ್ವದ ಬ್ಯಾಂಡ್ ವಾದನ ಮಾಡ್ತಾರೆ ನಿಖಲು ನಿಖಲ ಪಿಂಕಂಡ್ ಬರ್ಕೊಂಡು ನನ್ನೆಲ್ಲ ಈ ಜನಕ್ಕೆ ಗೊತ್ತೇ ಆಯ್ತು ಈ ಕತೆ ಬುಕ್ಕ ಈ ಜನ ಪಾಸ್ ಆದ ಶಾಲೆಗೆ పోతున్నా ಈ ಜನ పోతున్నಲ್ಲ ಪಾಸ್ ಆದಿಪ್ಪ ಅಂದು ಬಾರಿ ಪುರುದ ವಾದನ ಮಲ್ತಾರೆ ನಿಖಲೆ ಮಾತೆರೆಗಳ ಕಲಾವಿದರಿಗೆ ಆ ದೇವರು ನನಾತ ನೈಪುಣ್ಯತೆ ಕೊರಡು ಬ್ಯಾಂಡ್ ಒಂದು ಪಂಡ ನಮ್ಮ ಎನ್ನರೆ ಖಾಲಿ ವಿಷಯ ಆಯ್ತು ಪಿರೋಡು ಬಾರಿ ಆತ ಕೆಲಸ ಉಂಡು ಅಂಚಿನ ಎಡ್ಡೆ ಕಲಾವಿದರು ಎಡ್ಡೆ ಬ್ಯಾಂಡ್ದ ವಾದನ ಮಲ್ದೇರು ಸಹಸ್ರಲಿಂಗೇಶ್ವರ ದೇವರು ಅಕ್ಲೆ ಪೂರ್ಣಾನುಗ್ರಹ ಪ್ರಾಪ್ತಿ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ತೊಂದು ನನ್ನ ಈತ ಪ್ರಾರ್ಥನೆ ಮಲ್ತೆ ಉಂಡ ನನ್ನ ಬೊಡ್ಚಿ ನನ್ನವಳು ಬಹುಮಾನ ಕೊರನಾಗ ಉರ್ತುಂಡೆ ಅವು ಗಂಗಣ್ಣ ಈತೆ ಬೊಡ್ಚಿ ಕರೆಕ್ಟ್ ತಯಾರೊಂದುಲ್ಲರೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆದಿರಲು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ ಕೊಳಕಿರುವತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 2 ನಂಬರ್ದಿರಲಿಲ್ಲ ಬಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನು 1 ನಂಬರ್ದಲ್ಲಿ ಗಿಡವೇರು ಕೊಳಕೆ 20 ಆನಂದಿರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ 2 ನಂಬರ್ದಲ್ಲಿ ಗಿಡವೇರು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಂತಿಮ ಸುತ್ತದ ಸ್ಪರ್ಧೆದ ಇರಲು ಕರೆಕ್ಟ್ ಬಾರಿ ಪೊರ್ಲುಡು ಮಾತ ಇರಲಿ ನೊಕುಲ್ಲ ಬಾರಿ ಖುಷಿ ಸಂತೋಷಡು ಉಪ್ಪಿನಂಗಡಿದ ಒಂದು ಪವಿತ್ರ ನೀರು ಇಂಚಿನ ಪಂಡ ದಕ್ಷಿಣದ ಕಾಶಿ ಉಪ್ಪಿನಂಗಡಿ ಪಂಪನ ಪ್ರತೀತಿ ಉಂಡು ಕಂಡು ಸಹಸ್ರಲಿಂಗೇಶ್ವರ ದೇವರನ್ನ ಎದುರುಡು ಪ್ರಾರ್ಥನೆ ಮಲ್ತದೆ ಕರಿದು ಪೋಯಿನಕ್ಲಿಗೆ ಮಾತ ಪ್ರಾರ್ಥನೆ ಮಲ್ತಂಡ ಅಕಲ್ನ ಆತ್ಮಗೂ ಚಿರಶಾಂತಿ ತಿಕ್ಕೊಂಡು ಪಡ್ಪನ ಸದ್ಗತಿ ತಿಕ್ಕೊಂಡು ಪನ ಪ್ರತೀತಿ ಉಂಡು ಆ ಬರಿಟ್ ಗೋಕರ್ಣ ಬುಂಡ ಈ ಬರಿಟ್ ಉಪ್ಪಿನಂಗಡಿ ಸಹಸ್ರಲಿಂಗೇಶ್ವರ ದೇವರನ್ನ ಆ ಸಾನ್ನಿಧ್ಯ ಬಾರಿಯಾತ್ ಪ್ರಸಿದ್ಧಿ ಪಡೆಯಿನ ಸಾನ್ನಿಧ್ಯ ಅಂದು ಕೆಲವಾದ ಸರ್ತಿ ಎಂಚಾಪಣ್ಣದ ಪಂಡ ಒಂಜಿ ದೇವಸ್ಥಾನ ಅಂದ ಪಂಡ ಅವಳು ಬ್ರಹ್ಮಕಲಶ ಬಕ್ಕೊಂಜಿ ಕುಡೊಂಜಿ ಕಾರ್ಯಕ್ರಮ ಮಾತ ಆಪದಾಯಕ ಪಂಡ ಲಕ್ಷ ಜನಕ್ಕಲು ಬತ್ತದ ಆ ದೇವರನ ಸಾನ್ನಿಧ್ಯೋಡು ಅಕಲ್ನ ಬೇಡಿಕೆಯಿಂದಾದ ಪ್ರಾರ್ಥನೆ ಮಲ್ತು ಪೋಪೆರ ಅವಳು ದಾದ ದೇವರ ಅನುಗ್ರಹ ಮಲ್ಪೆರ ಅವಳು ವಿಶೇಷವಾದ ಶಕ್ತಿ ಉಂಡು ಒಂದು ಲೆಕ್ಕ ಖಂಡಿತ ಇನಿ ನಂಗೆ ಮಾತೆರೆಗಳ ಗೊತ್ತಿತ್ತ ಲೆಕ್ಕ ಗತಿಸದ್ ಪೋಯಿನಕ್ಲಿಗೆ ಪೂರ ಸದ್ಗತಿ ಕೊರ್ಪುನಂಚಿನ ಕ್ಷೇತ್ರ ಸಹಸ್ರಲಿಂಗೇಶ್ವರ ದೇವರನ ಕ್ಷೇತ್ರ ಅಂದು ಇನಿ ಈ ತುದೆತ ನೀರು ಅವು ತೀರ್ಥ ಅಂದ ನಮ್ಮ ಮಾತ ಎನ್ನೊಂದಿನ ಚಿತ್ತನ ಸಂಗತಿ ಐದಾಯ ಪನೋಡದ ಮಂಡ ಮುರಾಣಿ ಬೊಕ್ಕ ದೋಣಿ ವಿಹಾರ ಕಾರ್ಯಕ್ರಮ ಅಂಡು ಅಂದು ಬಾರಿಯಾತ್ ಜನ ಪೋಯಿರ ಖುಷಿಕ್ ಸಂತೋಷಕ್ಕೆ ಇಪ್ಪರೆ ಯಾರು ಅಂದು ಆ ಪೊರ್ತುಡು ಒಂಜೊಂಜಿ ಬೊಟ್ಟು ನೀರು ರಟದಿತ್ತನಲ್ಲ ಅವು ದೇವರ ಮಲ್ತಿನ ಸಿಂಚನ ಅಂದ ಎನ್ನೊಂದು ಅಂದು ಭಕ್ತಿ ಭಾವದ ಒಂಜಿ ಪರಾಕಾಷ್ಠೆಗೆ ಎತ್ತುನಂಚಿನ ಸಂಗತಿ ದಯಬಂಡ ಇನ್ನು ಉಲ್ಟಾ ಸುಲ್ಟಾ ಮಲ್ಪಿರು ಅಪಗಲ ಏರ್ಲ ಪೋಡ್ತೊಂದು ಜೇರು ಅತೆ ದಾಯಿ ಮೂಲ ದೇವರ ಗಟ್ಟಿಲ್ಲ ದಾಲ ಅಪಜಿಂದ ಪಂಪುನ ಒಂಜಿ ನಂಬಿಕೆ ಅಂದು ಮನುಷ್ಯನ ನಂಬಿಕೆ ಎಂಚಿನ ಪಂಡ ಅವು ವೈಬ್ರೇಷನ್ ಇತ್ತು ಹೊರ ಕರೆಂಟ್ ಶಾಕ್ ಹಾಕನಗ ದಾನ ಬಾಡಿ ಆಪುಂಡ ಅವು ಭಕ್ತಿ ಅತೆ ಭಯನೇ ಭಕ್ತಿದ ಮೂಲ ಅಂದ್ ಪಂತೀರು ಅಂದು ಮಾತಿರ್ಲ ಪ್ರಾರ್ಥನೆ ಮಲ್ಪುನಾಗ ಪನ್ಪುನದಾದ ಕೆಂಡ ದೇವರೇ ಭಯ ಭಕ್ತಿಡು ಭಯ ಸುರುಕು ಐಡು ಬೊಕ್ಕ ಭಕ್ತಿ ಭಯ ಭಕ್ತಿಡು ತಿರಬಲಿ ಒಂಜಿ ಸೇವೆ ಮಲ್ತೊಂದ ಅನುಗ್ರಹ ಮಲ್ಪಡು ಪ್ರಾರ್ಥನೆ ಮಲ್ಪನು
ಅತ್ತ ಈ ಭಯ ಏಪ ನಮ್ಮಡ ಉಂಡ ಆನಿ ಭಕ್ತಿ ಶಾಶ್ವತವಾದ ಇಪ್ಪುಂಡು ಲೆಕ್ಕ ನಂದು ಭಯದಾಂತನೇ ಉಳ್ಳಿ ಭಕ್ತಿದಾಂತನೇ ಉಳ್ಳಿ ಆಯಲ ಈ ಭೂಮಿನ ಮಿತ್ತು ಬದುಕದೆ ಅತ್ತ ಅಂಚಾದ ಸುಳ್ಳು ಬೊಕ್ಕ ಸತ್ಯಗೂ ವಿಶೇಷವಾದ ಗೌರವ ಬತ್ತಿನಿ ಎಂಚ ಅಂದ್ ಪಂಡ ಸುಳ್ಳು ಇತ್ತಿನೇಡ್ದಾದ ಸತ್ಯಗೂ ಬಾರಿ ಗೌರವ ಬತ್ತನು ಕಳುವೆ ಎತ್ತಿನೇಡ್ದಾದ ಸುಬಗಗೂ ಬಾರಿ ಗೌರವ ಬತ್ತನು ಇತ್ತ ಮಕ್ಕಳು ಬುಡ್ಪೇರಿಗೆ ಅಕ್ಕಳು ಬುಡುಪನ ವಿಷಯ ಇಪ್ಪಡು ಏಪ ಐತೆ ಯಾನೆ ಇನಿವತ್ತಿನ ಕಂಬಳಗು ತಯಾರು ವಂಡೀರು ಅವಿಟ್ಲ ಕತೆ ಗೊತ್ತುಂಡು ಮೋನಪಣ್ಣ ಮೋನಪ್ಪಣ್ಣನ ಒಟ್ಟಿಗೆ ನೇರನ ಬುಧರು ಗಣೇಶನ ಮೊಬೈಲ್ ಕಣ್ಣು ಕೊಣತಿರಿಗೆ ದಕ್ಕದ ಬತ್ತಿನತ್ತೆ ಕಣ್ಣು ಕೊಣತನೆ ಕಣ್ಣು ಕೊಣತೀನಿ ಅಂದ ಸತ್ಯ ಪಣ್ಪರತೀರು ಅಣ್ಣ ಏರಣ್ಣ ಕಣ್ಣದು ಕೊಣತಾರಂಡ ಯಾನ್ ಇತನೇಟ ದೇವರನ್ನ ಪುದರ್ ಮಾತ ಪಣ್ಣದ ಐತೆ ವಿಚಾರನ್ನು ಪೂರ ಪಂಡೆ ಒಂದು ಎಡ್ಡೆ ಸಾನ್ನಿಧ್ಯ ಮುಲ್ಪಡ್ದು ಏರಣ್ಣ ಕಣ್ಣದು ಕೊಣತಾರಂಡ ನಿಕುಲು ಹಾಳಾದ ಪೋಡು ಯಾನೋ ಒಂಜಿ ಪಣೆ ದಯವಂಡ ಮೈಕಳಂತ ಪಂಡ್ರೆ ಬಲ್ಲೆ ಬಲೆ ಉಂತಾನೆ ಅಂಚಿತ್ತಿನ ದುರ್ಬುದ್ಧಿ ಇತ್ತಿನ ಇನ್ನು ಪೀರ ಕಣತ್ ಕೂರ್ಲಿ ಇಜಿನ ಅಲ್ಪ ಮಕ್ಕಳನ್ನ ಆರ್ಕೆದಕ್ಕಲ್ನ ನಿಕಲ್ ನಂಜನ ಟೆಂಟ್ ಉಂಡಲ್ಪ ಅಲ್ಪ ಉಂಡ ಆಯ್ತು ಟೆಂಟ್ ದಾಕದ ಬಲಿಪುಲಿ ಏರೆಗಳ ಗೊತ್ತಾಯಿರವಲ್ಲಿ ಮಕ್ಕಳಿಗೆ ಮೊಬೈಲ್ ತಿಕ್ಕಂಡ ಅಂದಾತ ಆರ್ಕೆ ನೋಡ್ಸಿ ಅವರ ಪಿರ ಬಲೆ ನಾನು ಅವರ ಬಿಡ್ರಾಣಿ ಬಲಿ ವೇಣೂರು 3 ಕೋಟಿ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೊಳಕೆ 20 ದಕ್ಕಲು ಬೊಮ್ರಾಮ ಇಲ್ಲಿ ಒಂದಿತ್ತು ಶೆಟ್ರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು 1 ನಂಬರ್ದಲ್ಲಿ ಗಿಡವೇರು ಕೊಳಕೆ 20 ಆನಂದೇರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡವೇರು ಮಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ 1ನೇ 2ನೇ ಬಹುಮಾನಗೂ ಸ್ಪರ್ಧೆ ವೇಣೂರು 3 ಕೋಟಿ ದಕ್ಕಲೆಗಳ ಕೊಳಕೆ 20 ದಕ್ಕಲೆಗಳ ಬಲಿ ಬಲಿ ಪಿರ ಬಲಿ ರಡ್ಡು ಪಾಲ್ ದಕ್ಕಲ ಬಿಡ್ರಾಣಿ ಜಾಗ್ರತೆ ಅಂಚನೆ ಉಂತಾವು ಎಕಡದ ಲೆಕ್ಕನೆ ಎಕಡವರು ಉಂತಾರ ಅಂದ ಪಂಡೇರು ಉಂತಾಯರು ಬಾರಿ ಪೊರ್ಲುಡು ಅಂದ ಕೂಡ ಅಂಚನೆ ಉಂತಾರೆ ಪಣವು ಅಂಚನೆ ಉಂತಾದು ಕೊರಡು ಬಲಿ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಬಲದಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆಟ್ ಕೊಳಕೆ 20 ಬಿ ವಿಕ್ರಮ ಕರೆಟ್ ವೇಣೂರು 3 ಕೋಟಿ ಎ ಹಲೋ ಓ దానికి ప్రయత్నం ఉండు ఓ ప్రయత్నం ఉండు ఇది పన్నెట్టే గుర్తు అప్పుడు ట్యాప్ చేయవుంది ಮೂಲ ಮಾತ್ರ ಸೇರಿದ ದೋಣಿ ವಿಹಾರಕ್ಕೆ ಹೋಗ್ಬಿಟ್ಟು ಪಕ್ಕ ಬೋರ್ಡು ಕತ್ತಲೇನ ಪಕ್ಕ ಹೆಂಗ್ ಗೊತ್ತು ಜಾ ಅಯ್ಯಾ ಕಮಲನೇ ತೂದು ಬಾಕಿ ಇಂದು ಬಂಡ ಉಂಟು ಪಕ್ಕ ಜವಣಿಗೆ ಮತ್ತೆ ಬೈಕಲ್ಲಿ ಉಂಡು ಭಾರಿ ಸೋಕಾಪುಂಡೈಟ್ പോയരാ താങ്ക് യു ഹായ് വരൂ സാറാ ഒരേ പോടൂ ബുക്കറിന് 19 പേരവല്ലേ
ಪಿರಬಲಿ ಹಲೋ ಓ ಬುಡ್ಪೇರ ಬುಟ್ರಾನಿ ಬುಡ್ಪೇರ ಅಂದಕ್ಕೆ ಬುಟ್ರಾನಿಂದ ಹೆಂಗೆ ಈ ಸಮಾಧಾನ ಇರು ಮಲ್ಪಡೊಂದಿಜ್ಜಿ ಬುಡ್ಪೇರ ಇಜ್ಜ ಬಂಡಾಯರು ಇತ್ತ ಬುಟ್ರಾನೆ ಬರೋದಿಲ್ಲ ಬುಡ್ಪೇರ ಐತೆ ಕೊಂಚ ಪ್ರಯತ್ನ ತೂಕ ಮಕ್ಕಳು ಇತ್ತ ಪಂಡೇರತ್ತ ಎಂಕಿ ಇಡೇ ತೋಜುನು ಮಾರಾಯ ಪ್ರಯತ್ನ ನಾವು ಇತ್ತ ಪಂಡೇರತ್ತ ದಾನೆಂದು ಬೇಗ ಬುಡ್ಪ ಬಂದು ಹೊರಪಾವಡತ್ತೆ ಬೇಗ ಬುಡ್ಪ ಬಂದು ಪಂಟೇರು ಸುಮಾರು ಸತಿ ಬಿಡ್ತಾರ ಇಜ್ಜಿ ಓಕ ಅಡ ಇತ್ತೆಲ್ಲ ಬುಡ್ಪ ಬೇರೆ ತೂಕ ಪಂಡಿಲೆಕ್ಕ ನಳತುಂಡ ಈ ಕಂಬಳ ಕಾಂಡೆ 10 ಗಂಟೆಗೆ ಮುಗಿ ಹೊಡಿತಂದು ಪಂಡ್ಲೆಕ್ಕ ನಮ್ಮ ಕೈ ಟಾಪುಜಿ ನೇ ಕಂಬಳ ತಡಾಪಿನಿ ಒಂಜಿ ಕತೆ ಎಂಚ ಪಂಡ ಆ ಬಾಲೆ ಕಂಜುಲು ರಳಸರಿ ಸಮಯ ಹೌದಲ್ಲ ಬೋರ್ಡ್ ಒಂದು ತಡ ಆಯ್ನ ಹತ್ತು ಅಂಡ ಅವ್ಲು ಕರೆಕ್ಟ್ ದುಂಬಪಿರ ಮಲ್ಪನ ಅವು ತಡ ಎರ್ಲು ಕರೆಕ್ ಬನ್ನಗ ತಡ ಅಂಡ ಅವು ತಡ ಕರೆಕ್ ಬತ್ತಿ ಬೊಕ್ಕ ಒಂಜಿ ಏರು ಗಂತರು ಉಂತುಜಿನ್ ಬಂಡ ತಡ ಹತ್ತವು ಉದ್ದೇಶ ಪೂರ್ವಕ ಆಪನ ತಡ ಉಲ್ಬೇತೆ ಅಂಡ ತಡ ಮಲ್ಪಿರೆಂದೇ ನಮ್ಮ ಕಾತಂಡ ಅವು ಬೇತೆ ಯಾನ್ ದಾಯ ಇರೇಗಿ ಪಂಡೆ ಗೊತ್ತುಂಡ ಬಿಡ್ಬೇರ ಪಾತೆರ ಬಲ್ಲಿಗತಿ ಒಂದು ಮೆಲ್ಲ ಪಾತಿರ್ಲೆ ಇತ್ತ ಬಿಟ್ರೆ ನೆಕ್ಲಿ ಪಾತೆರ್ ಜಿನ ತಗೋ ಪಾತೆರ ಎತ್ತಿಂದ ಬಿಡ್ಪಾರೆ ಜರುಗ ಅಂಚ ನಡುಟು ಬಿಡ್ಪಾವ್ ನೋಡಿ ಇನ್ನು ಬಿಡ್ಪನ ಬರೀ ಪಾತಾರ ಹತ್ತಿ ರಡ್ಡಿಯರೇನು ಮಧ್ಯಡೂರು ಬುಡ್ಪಾಯರೇನು ಬಂಡ ಎರಡು ಬಂಟು ನಿಂದು ಯಾನೇ ಬೈತೆ ಬೈಯಡ್ ಕಮಲಾವತಿನ ಬಲಿ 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 ಅಂಚನೆ ಬಲಿ ಒಂಜಿ ಎಡ್ಡೆ ವಿಷಯ ಪನ್ಕಂದ್ ಬಂಡ ಇನ್ಲ ಬುಡುಪುಜಾರು ಇರ್ಲೆಲ್ಲ ಬುಡುಪುಜಾರು ಓ ಎಕಡೆ ಮಧ್ಯಾಹ್ನ ದೈ ನಡ್ಕಂದ್ ಬಂಡ ಇನ್ಲ ಬುಡ್ಜಾರು ಉಡುಪೇರ ಓ ಪಾತಿರೊಚ್ಚಿ ಉಡುಪೇರ ತೂಕ ಪುಡ್ಚೇರ್ನ ತಾನೆ ಅಲ್ಪಾರು ಪುಡ್ಚೇರ್ನ ತಲ ಅಲ್ಪಜಾರು ಉಡ್ಪೇರ ಹಲೋ ಓ ಉಡ್ಪೇರ ಓಡೆ ಬುಡ್ಪಿನ ಐತೆ ಪೂರ್ಚೇರ್ನ ಕೂಲಾಡ್ ನಂಕದಾನೆ ಐದು ಮುಂತ ಜನಕ್ಕಲ್ಲ ನೀ ರಿಯಾಕ್ಷನ್ ಯಾನ್ ಪಂಪಿನಿ ಪಾಪ ಬುಡಿಯರಿಂದೇ ನೀರಾಕು ಪನ್ನಗ ಏತು ಪೊರ್ಲು ಪಂಡಿಲಕ್ಕನೇ ಮಾತ ಆಪುರಂಡ ಏತು ಪೊರ್ತು ಏತ ಕಮಲ ಬೇಗ ಮುಗಿತು ಬಳಿಮೆ ಪಣ್ಣಾಕಲ ಸತ್ಯ ಆತನ ಖಂಡಿತ ಆತಚಿ ಬೊಕ ಪಣ್ಣ ಪೂರ ಪೂಲ ಆಪುಜಿ ಆಪುಜಿ ಖಂಡಿತ ಹಲೋ ಈ ರೇಂಜ BSNL ಚಾನಲ್ ಲೆಕ್ಕ ಇಪ್ಪಡು ಯಾನ್ ಹಲೋ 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 ಅಂತ ಪಣೊಂದಿಪ್ಪೆ ಅದಾಗ ಮೊಬೈಲ್ ರೇಂಜ್ ಬರ್ಪುಣತ್ತಿ ನಿಮ್ಮ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶ ಒದಗಿದ್ದಾರೆ ಐದು ಬೊಕ್ಕ ಹಿಂದಿ ರೇಂಜ್ ಬರ್ಪುಂಡು
ಇದನಿಗೆ ರಡ್ಡು ಪಾದ ಕಲ ಬಿಡ್ರೆ ಬೇಡ ದಾದ ಅಂದು ಹಿಂದಿನ ಎಂಚ ಬರ್ಪುಂಡಿ ಎಂದಿ ಗೊತ್ತಿತ್ತಂದ ಅತ್ತ ಇನ್ನು ಪನ್ನೋಡತ್ತ ಪ್ರಾಮಾಣಿಕದ ಒಪ್ಪೋಡು ಐಡ್ದಲ್ಲ ಸುರು ಫೋನ್ ಬಂದಾಗ ಆ ಲ್ಯಾಂಡ್ ಲೈನ್ ಇತ್ತನತ್ತೆ ಕೇರಳಡು ಒಂದು ಇಲ್ಲಡು ಆತಿನ ಘಟನೆ ಅಂತ ಅತ್ತ ಸುರು ಬತ್ತಂಡು ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಅಂತ ಕೈಗೆ ಫೋನ್ ರಿಸೀವರ್ಗೆ ಬಿಡ್ತಿತ್ತು ಅನ್ಕೊಂಡು ಆಯ್ತು ಒಂದು ಐದು ಬಕ್ಕ ಮಳೆಯಾಳ್ಳೆ ಬತ್ತಂಡು ನಿಮ್ಮ ಬೆಳಕಿನ ನಾಳು ಕುರ್ಸೆ ಐದು ಬಕ್ಕ ಮಳೆಯಾಳೆ ಎಂಕಲ ಗೊತ್ತು ಸಾವು ಆಯ್ ಅಂತ ಒಂದು ಮಾತೆ ಕ್ಲಾಮೇಟ್ ಏರೋ ಪಂಪುನು ಕಂಪ್ಯೂಟರ್ ವಾಯ್ಸಿನ ಪಾಪಾಕ್ಲೆ ಗೊತ್ತು ಜಪ ಶುರುವತ್ತೆ ಫೋನ್ ಮತ್ತೆ ಬರ್ತೀನಿ ಇತ್ತೆ ಮಾತು ಅರ್ಥ ಆತು ನಿಖಿಲ್ ಅಡೆ ಉಂತಲೇ ಹಲೋ ಓ ದಾದಾಗೆ ಕತೆ ಎಂಚಿನಾಗೆ ದುಮ್ ಪೋ ಪೇರು ಉಂತ ಬೇರೆ ಪೇರು ಅವರ ಪೇರು ಅಂದ ಎಂಚಿನ ಎದುರು ಕತೆ ನಂದು ದುಮ್ ಪೋ ಪೇರು ಪೀರ ಅವ್ರ ಪೇರು ಎಂಚಿನ ಮಡ್ಲೆಗೆ ಇರ್ಲೇನು ಸರಿ ಮಂತದ್ದು ಉಂತ ನನಗೆ ಆತಿಜಿ ಬೊಕದಾಯ್ತ ಪನ್ಕೊಂಡು ಬೊಕ ಯಾಕಂದ್ರೆ ಬೊಕ ಉಸುಲು ಗಟ್ಲಕ್ಕೆ ಇತ್ತಾರೆ ಉಸುಲು ಗಟ್ಲ ಬಂಟ ಮುಳು ಆ ನಮ್ಮನೆ ಎತ್ತಂಡು ಬುಡ್ಪೇರು ಹಾಂ ಪಾತೆ ರುಚಿ ಪಾತೆ ರುಚಿ ಎಂಗ್ಳಿಗೆ ಪಾತೇರ್ನ ಅರ್ಥಾಪುಜಿ ಎಂಗ್ಳಿತ್ತ ಬುಡ್ಪ ಬೊಕ ದಾದಾಗೆ ಬಲಿ ಒಂಜಂತ ಖುಷಿ ಆಪಿನ ಕಮ್ಮಲು ನನಗೆ 2 ಗಂಟೆ ತಾಡಾಣಲ ಬೇಜಾರಿಜಿ 37 ವರ್ಷದ ಬೊಕ್ಕ 37 ವರ್ಷಡು ಒಂಜಿ ಫೈನಲ್ ದ ಸ್ಪರ್ಧೆಗೆ ಈತ್ ಜನ ಕಮ್ಮಳಡು ಉಬಾರ್ದ ಕಮ್ಮಳ ಉಳ್ಳೇರ ಬಂಡ ನಿಖಲೆಗೆ ಅವರ ಸಲಾಂ ಮಾತೆರೆಗಳ ಇದು ನಮ್ಮ ಕಂಬಳ ಎಂಕುಲ್ ಕೋಡೆ ಬೈದ ಉಪಾಯಜಿ ಅಂಡ ಇನ್ನಿ ಬತ್ತದ ನಿಖಲ ಈತ ಗೆಲ್ಮೆ ನಡು ನಿಖಲ ಮೋನೆ ಮಾತ ತೂನಗೆ ಈತ ಖುಷಿ ಆಪಣ್ ಬಂಡ ಇತ್ತೆ ಒಂಜಿ ಲಕ್ಕೊಂದು ಬತ್ತನ ಪುಟದ ಬತ್ತನ ಜೋಕಲ್ಲೆಗ ತೋಜುವಾರ ಇದು ನಮ್ಮ ಕಂಬಳದ ಆಸ್ತಿ ಖುಷಿ ಇನ್ನು ಈತ ಜವಣೇರ್ ಮಾತು ಉಳ್ಳೇರತ್ತೆ ನಾನು ಎಪ್ಪಲ ಪಂಡ್ರೆ ಇಂದು ಕಂಬಳದ ಆಸ್ತಿಲು నేను ఏరెగ్ల కండది కొనేరే అప్పజి ಖಂಡಿತ ಅಪ್ಪುಜಿ ಕಂಡದು ಕೊಂಡ್ಬಿಟ್ಟು ಒಂಜತ್ತು ನುಂಜಿ ಬಿಡಾಯ ನಿಕ್ಕಲು ಅಂಚಿನ ಛಲ ಬತ್ತಿನವು ಮತ ಅತ್ತ ಒಂದು ನಮ್ಮ ಕಂಬಳದ ಆಸ್ತಿ ಈ ಕಂಬಳಗೆ ನಿಧಾನ ಶಕ್ತಿ ಉಂಡಂಡ ಯುವ ಶಕ್ತಿ ದಾದ ನಮ್ಮ ಒಟ್ಟಿಗೂ ಕೂಡ ಅವು ನಮ್ಮ ಈ ಕಂಬಳದ ಶಕ್ತಿ ಇನ್ನು ಪಂಪಿನ ಖಂಡಿತ ಕಂಬಳ ಅಂದ ಪಂಡ ಜಾತಿ ಧರ್ಮ ಭಾಷೆ ಓಲಜ್ಜಿ ಮಾತಾ ಧರ್ಮದ ಎರಲಿನ ಯಜಮಾನರ ಕುಲ್ಲೇರೆ ಮಾತಾ ಧರ್ಮೋಡು ತೂಪಿನ ಕುಲ್ಲ ಉಳ್ಳೇ ಧರ್ಮದ ಕುಲು ಒಂದು ಒಂದೇ ಚಪ್ಪರದ ಅರಿಟ್ ಇಡೀ ಕುಟುಂಬ ಸಂಸಾರಗಳು ಮಾತ್ರ ಸೇರೊಂದು ಕಂಬಳ ಅಂತ ಪಂಪುನ ಇತ್ತಂಡ ಅವು ಕಂಬಳ ಕ್ಷೇತ್ರ ಒಂಜಿ ಮಾತ್ರ ನಾನೊಂಜಿ ಕಡಿಟ್ಟು ಒಂದು ತಿಕ್ಕೆರೆ ಬಾರಿ ಕಷ್ಟ ಉಂಡು ನಿಕಲ್ ಬಿಡೋಡು ಇಜ್ಜಿತ್ತೆ ಗೊತ್ತಾಯ್ಜ ಅಂದಂದು ನಂಗೆ ಪುರ್ಸೋದುಂಡು ನಂಗೆ ಪುರ್ಸೋತುಂಡು ಓಡಲ ಉಂಡು ಅಂದು ನೀರ್ಲ ಉಂಡು ಆ ಮಲಕ ಮಲ್ಪನ ಎಲ್ಲ ಐತೆ ಒಟ್ಟು ಗುಲ್ಲಿ ಅಂದು ಬರ್ಪಿನ ವಾರ 15ನೇ ತಾರೀಕು ದಾನಿ ಈ ವರ್ಷ ಹೊಸತ್ತಾದ ಕರೆ ಮಲ್ತದು ಬುಳಿಯ ದೇಸಿಂಗರಾಯ ಕರಿಯ ದೇಸಿಂಗರಾಯ ಕರೆ ತಪ್ಪುದರು ಪಣೀರುವಂತೆ ಬಂಗಾವು ಅತ್ತೆ ಆಂಡಲ
ತುಳುನಾಡದ ನಮ್ಮ ಆರಾಧನೆ ಮಲ್ಪುನ ಶಕ್ತಿಲ್ನ ಪುದರ್ನ ಒಂಜಿ ದೀತ ಕಂಬಳ ಮಲ್ಪುನ ಪಂಡ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳದ ಕರೆತ ಪುದರ್ ಐದು ಬೊಕ್ಕದ ವಾರ 18ನೇ ತಾರೀಕು ದಾನಿ ಗುರುಪುರ ಅವಲ ಹೊಸ ಕಂಬಳ ಅಂದು ಮೂಳೂರು ಅಡ್ಡೂರು ಅಡ್ಡೂರು ಜೋಡು ಕರೆ ಕಂಬಳ ಕಂಬಳಲು ಈ ವರ್ಷ ಮೂಜಿ ಕಂಬಳಲು ಪೊಸತ್ತಾಯ ಬೆಂಗಳೂರಲ್ಲಿ ಸೇರಿದ 4 ಕಂಬಳ ಈ ವರ್ಷ ಪೊಸತ್ತಾಂಡು ಬೆಂಗಳೂರು ಕಂಬಳ ಒಕ್ಕಾಡಿಗೋಳಿದ ಸಿದ್ದಕಟ್ಟೆ ಒಕ್ಕಾಡಿಗೋಳಿದ ಕೊಡಂಗೆದ ಕಂಬಳ ಎಲ್ಲ ನಡಪನಂಜನ ಬಳ್ಕುಂಜದ ಕಂಬಳ ಐದು ಬೊಕ್ಕ ನಡಪನಂಜನ ಗುರುಪುರದ ಕಂಬಳ ಮಾತ ಹೊಸತ್ತು ಕಂಬಳಲು ಅಂದು ಕೆಲವು ಜನ ಎಲ್ಲಿಯ ಪ್ರಶ್ನೆ ಕೇಂದ್ರ ಉಂಡು ಎಂಚ ಇತ್ತನ ಕಂಬಳನೇ ನಡಪುಟ್ರೆ ಕಷ್ಟ ಉಂಡು ಪೊಸತ್ತು ಮಲ್ತೊಂದು ಉಳ್ಳಿರತ್ತ ನೇಟು ದಾದ ಲಾಭ ಉಂಡು ಒಂದು ಅತ್ತ ಕಂಬಳಡಿ ಏರಿಗಾಣ್ಲ ಲಾಭ ಆತುಂಡ ಅಲ್ಲ ಚಿಲ್ಲರೆ ಪಿಲ್ಲರೆ ಬೇಲೆ ಮಲ್ತನಕಲಿಗೆ ಬೇರೆ ಮಲ್ತನಕಲಿ ಲಾಭ ಆದಿಪ್ಪು ಈತ ಜನ ಬತ್ತಿರತ್ತ ಮಕ್ಕಳು ಈ ಜನ ಪ್ರೇಕ್ಷಕರು ಉಳ್ಳಿರತ್ತ ಮಕ್ಕಳು ದುಡ್ಡು ಮುಗಿಪೇರನೇ ಬತ್ತ ಮಕ್ಕಳಿಗೆ ನೆಟ್ಟು ಏರೆಗಳ ಲಾಭ ಅಜ್ಜಿ ಖಂಡಿತ ಹೆಚ್ಚಿ ಆಂಡ ನಮ್ಮ ಈ ಜಿಲ್ಲೆದ ಸೊಗಡನು ಇನ್ನು ಬ್ಯಾಂಗ್ಳೂರು ತೂಪವನಂಚನ ಕಾರ್ಯಕ್ರಮ ಈ ಕಂಬಳ ಸಮಿತಿ ಅಧ್ಯಕ್ಷರು ಮಲ್ತೀರಿ ಅಂದು ಇಂಚಿತ್ತಿನ ಒಂದು 100 ಪಟ್ಟು ಜನ ಜಾಸ್ತಿ ಇತ್ತಿರೋರು ಅತ್ತ ಇಂಚಿತ್ತಿನ ಬ್ಯಾರಿಕೇಡ್ನ ಮಾತ ಕಂಟ್ರೋಲ್ ಮಲ್ಪಿರ ಸಾಧ್ಯದ ಅಂತಿನಾಥ ಜನ ಬತ್ತೀರಿ ಏರವರಿ ಸ್ವಯಂ ಸೇವಕರು ಪಂಡಿರ ಅಲ್ತವು ಆ ಬ್ಯಾಂಗ್ಳೂರ್ ದಕ್ಲೆಗೆ ನೋಡ್ರಿ ಅಲ್ಲಿ LED ಸ್ಕ್ರೀನ್ ಇದೆ ಅಲ್ಲಿ ನೋಡಿ ಕಂಬಳ ಅದೇ ನಡೀತಾ ಇದೆ ಅಂತ ಆಯ್ಕೆ ಆಯ್ ಪಂಡಿ ಏನ್ರಿ ನೀವು ಹೇಳ್ತಾ ಇದ್ದೀರಾ ನಮ್ಮನೇಲಿ ದೊಡ್ಡ ಸ್ಕ್ರೀನ್ ಇದೆ ನಾನು ಲೈವ್ ನೋಡ್ಬೇಕಂದ್ರೆ ಇಲ್ಲಿ ಬಂದಿದ್ದೀನಿ LED ಸ್ಕ್ರೀನ್ ನೋಡಿದ್ರೆ ಇಲ್ಲಿ ಯಾಕೆ ಬರ್ಬೇಕಿತ್ತು ಅಂತ ಬಲಿ ಸೊ ಮೂಲ ಇಂಚನಾಪನ ಬಂಡ ನಮ್ಮ ಕಂಬಳನ್ನು ಕಣ್ಣಾರೆ ತೂಡು ಒಂದು ಪಂಪಿನ ಆಸೆ ಆ ಬೆಂಗಳೂರದಕ್ಕೆ ಪುಟ್ಟೋಡಂಡ ನಮ್ಮ ಈ ಕಂಬಳದ ಶ್ರೀಮಂತಿಕೆ ದಾದ ಅಂದ ಅತ್ತ ಈ ಶ್ರೀಮಂತಿಕೆದ ಗಟ್ಟಿತನದಾದ ಈತ ಗಟ್ಟಿತನ ಶ್ರೀಮಂತಿಕೆ ಪೊರ್ಲುಡು ಒಂದು 24 ಗಂಟೆ ಮುಗಿಪುಗ ಅಂದ ನಮ್ಮ ಆಸೆ ಅಂದು ನೀನು ಮಾತಿರಲ್ಲ ಅರ್ಥ ಮಲ್ತೊಂಡ ನಮ್ಮ ಕಂಬಳ ನನಲಾತ್ ಮಿತ್ತು ಪೋಪುಂಡು ನಂಗೆ ಮಾತಿರಗಲ ಪುದರ್ ಬರ್ಕೊಂಡು ಅಶೋಕಣ್ಣ ಒಂಜಿ ಪಾತೆರ ಪಂಡಿರ ಕಂಬಳ ಹಿಡ್ದಾದ ಯಾನ್ ಅಶೋಕರಯ್ಯ ಆಯ್ನ ಹೊರತು ಅಶೋಕರ ಹಿಡ್ದಾದ ಕಂಬಳ ಆಯ್ನಿತ್ತು ಅತ್ತು ಪಂಡ್ಪೇರು ಏತು ಮಲ್ಲ ಪಾತೆರ ತುಲೆ ಇನ್ನು ಎಂಕುಲ 4 ಜನಕ್ಕೆ ಪರಿಚಯ ಆತನ ಈ ಕಂಬಳ ಹಿಡ್ದು ಅತ್ತ ಈಜಿನ ಉಬರ್ ಏರ್ ಗೆಂಪುನ ಕುಳ್ಳಿರು ಯಾರ ಗುರ್ತಾಜಿ ಮಾರ ಜನ ಅಂದು ಇನ್ನು 4 ಜನ ಪಂಡ್ಪು ಅರ್ನ ಗುರ್ತುಂಡು ಒಂಜಿ ಊರಿಗೆ ಪೊಂಡ ಲೆತ್ತ ಪಾತೆರ್ನ ಕುಳ್ಳಿರು ಲೆತ್ತ ಪಾತೆರ್ನ ಕುಳ್ಳಿರು ಕಾಸರಗೋಡು ಬೋಲೆ ಅಲ್ಪ ಒಂತಿ ಕುಡು ಉಂತೊಂಡ್ಲಿ ಉರಿ ಬರ್ಪಿ ಅಣ್ಣ ಎನ್ನ ಗುರ್ತದ ಕಡೀರಿ ಏನು ಕಂಬಳ ಬರ್ಪಿ ಅಂದು ಅಂದ ಏತು ಖುಷಿ ಆಪಡಪ್ಪ ಏರೋ ಒಂಜಿ ಈತ ಮೋಕೆಡ್ ಬತ್ತು ಪಾತಿರ್ನಾಗ ಅವಿ ಯಾಕಡೆ ಅವಿ ರಾಗತ್ತ ಮುಲ್ ತಡೆ ಒಡೆ ತಡೆ ಪೂಜಾ ಹಲೋ ಇದು ರೆಡ್ ಪಾಲ್ ತಕಲ ಉಂಟಾಡು ರೆಡ್ ಪಾಲ್ ತಕ ಬಿಡಣ ಬರಡು ಅವು ಇತ್ಯಾದಿ ವಿಷಯ ಎಕಡೆ ಇಂಜಿನ ನೀರು ಗುಡ್ಬೀರಿನ ಬಂಡಾರ ಮೈಕೊಡೆ ಪಾತೆರನೆಜ್ಜಿ ಆಹಾ ಯಾನ್ ಪಾತಿರು ಯಾನ್ ಪಾತೆರ್ಜಿ ಈ ಪಾತೆರುಡ್ಜಿ ಯಾನ್ ಪಾತಿರ್ನೆ ಪಾತೆರನೆ ಕುಳ್ಳೇನೆ ಕುಳ್ಳೆ ಬಲ್ಲ ಬಲ್ಲ ಮುರಂಡ ಕಂಬಳ ಮುರಂಡ ಕಂಬಳ ಆತನತಿ ಈ ನಿತ್ಯಕ್ಕೆ ಯಾತ ಜಾತಿ ಆವಡ್ ನಾನು ಆವಡಾತಿ 3:20 ಕೇಳು ಮರೆ ಬಲ್ಲದ ಫೈನಲ್ ನಲ್ಲ ಆತು ಜನ್
ರಾಜಣ್ಣ ಓ ಪಾತಿರೊಡ್ಚಿ ಮೆಲ್ಲ ಹೆಜ್ಜಿ ಮೆಲ್ಲಲ್ಲ ಪಾತಿರಜ್ಜಿ ಮೆಲ್ಲ ಇಜ್ಜೆ ಒಳ್ಳೆ ಇರು ಬಿಡ್ಪೇರು ನವೀನಿ ಆ ಹಲೋ ಓ ಮಣಿ ಪಂದ ಎಂಜಿ ನಮ್ಮಲು ತಪಾಸು ಪಣೆ ಮುಲು ರಡ್ಡು ಪಾಲ್ ದಕ್ಕಲನಿಗೆ ಸಾಕಾರ ಕೊಡುತ್ತೆ ಯಾದಂದು ಎಕಡೆ ದಮ್ಮ ಕಟ್ಟ ಒಂದು ಪಾತಿರೊಡ್ಚಿ ಮುಲು ವೇದಿಕೆ ಪಾತಿರ ಬಿಡ್ತಿದ್ದೆ ರಾಜಣ್ಣ ಓ ಅಶೋಕ್ ಕುಮಾರ್ ರೈಕರು ಬರ್ತೇನೆ ಎಕಡದಿಂಚೆ ಬರ್ಪುನಾರೆ ಬೇತೆ ಬೇತೆ ಕಾರ್ಯನ ಪೂರ ಮುಗಿತೊಂದು ದಂಪತಿ ಸಮೇತವಾದ ಸುಮಕ್ಕಲ ಬೈತೇರಿ ಸುಮಕ್ಕ ಕೋಡೆ ಬೈಜಿರ್ದ ನನಗೆ ನೋಡು ಕೋಡೆ ಪಂಡ ಬೇತೆ ಬೇತೆ ವಿಚಾರಗಳು ಉಪ್ಪುವ ಇತ್ತ ಮಲ್ಲ ಜವಾಬ್ದಾರಿ ಸುಮಕ್ಕನ ಮಿತ್ತಲ ಬೂರ್ದುಂಡು ಅಂದ ಅಂಚ ಜೋಕರು ಪೂರ ಬತ್ತಿತ್ತೇರಿ ಪೂರ ಇಡೀ ಸಂಸಾರನೆ ಬತ್ತೊಂದು ಕಂಬಳ ತೂಪಡಕ್ಲಕಲ್ ವಿಶೇಷವಾದ ಪಿರಳ ಬೈಯಗಳ ನಮ್ಮ ಶಾಸಕರನ್ನೇ ದಂಪತಿ ಸಮೇತವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಅಶೋಕಣ್ಣೆ ಶಾಸಕರ ವಿಷಯ ಕೆಲವು ಸರ್ತಿ ಮರತ್ರಿ ಬೋಪುನು ಒಂದು ಓ ಅಶೋಕಣ್ಣೆ ಶಾಸಕರ ಹತ್ತಿರ ಬಂದು ಕೆಲವು ಸರ್ತಿ ಮರತ್ರಿ ಬೋಪುನು ಹೌದಾ ದಂಡ ಏಪಲ ಒಟ್ಟಿಗೆ ಇಪ್ಪಿರತಿ ದುಮ್ಮಲ ಒಟ್ಟಿಗೆ ಎತ್ತೀರಿ ಇತೆ ಓ ಹೊರ ನೆನಪು ಓ ಇತೆ ಅಶೋಕಣ್ಣೆ MLA ನಂಚಾಪನು ಆನಿ MLA ಆಯರ್ ದುಂಬೆಂಚೆ ಇತ್ತೇರ ಅಶೋಕ ರೈಕಲೆ ರಾಜವಣ್ಣ ದುಂಬೆಂಚೆ ಇತ್ತೇರ ಅವೇ ಪಂಡಿನಿ ಅನ್ ಅಂಚನೆ ಅಂತ ಅವು ದಾಯಗ್ಯಾನ್ ಪಂಡೆ ಬಂಡ ಆತೇರಿಂದ ಆಪುಜಿ ದಾಯಗನ್ ಬಂಡ ಶಾಸಕರ ಆಯ್ಬೇಕಾರೆ ಪೊಸತ್ತು ಕೊಂಬು ಬೈದಿಜಿ ದುಂಬೆ ಎಂಚೆ ಇತ್ತೀರ ಅಂಚನೆ ಇತ್ತೆಲ್ಲ ಉಳ್ಳೇರು ಅಂದ ಒಂಚೂರು ಚಟುವಟಿಕೆ ಜಾಸ್ತಿ ಆಯ್ತಾ ಕೆಲಸದ ಒತ್ತಡ ಜಾಸ್ತಿ ಉಂಟು ಒತ್ತಡದ ಒಟ್ಟಿಗೆ ಬೇತೆ ಕೆಲಸ ಮಲ್ಪಡ್ಬಾರ್ದು ಉಮೇದು ಅಂದ್ ಯಾನ್ ಕೋಡೆ ಬಾರಿ ಪೊರ್ಲದ ಒಂದು ಇಂಟರ್ವ್ಯೂ ಮಲ್ತೇರೇನು ಇರೇ ಪುರುಸತ್ತ ಒಂದು ಕೆಬಿ ಕುರ್ಲೆ ರಡ್ಡು ಬಂಗುಡು ಏನು ರಡೆ ಜನ ಸೇರೊಂದು ಖಾಲಿ ಮಲ್ತ ಅವು ಎಂಚೆ ಇತ್ತು ನನ್ನ ಪಂಡ ಎಂಕಕ್ಲು ಸುದ್ದಿದಕ್ಲು ದುಡ್ಡು ಕಡಪೆ ರಜೆ ಗೊತ್ತುಜಿ ಅಣ್ಣ ನಿಜವಾಯಿನ ಒಂಜಿ ಆಂಕರ್ ದಾದಕ್ಕೆ ನೋಡು ಒಂಜಿ ಪತ್ರಿಕೆ ಆಂಕರ್ ದಾದಕ್ಕೆ ನೋಡು ಐನ ಅಶೋಕ್ ಕನ್ನಡ ಕೇಂಡೆ ಬಾರಿ ಪೊರ್ಲುಡ ಐಕ ಉತ್ತರ ಮಲ್ದೇರು ಆ ಪೊರ್ಲುಡ ಉತ್ತರ ಮಲ್ದೇರು ಬಂದ್ಪುಣ ಹಿಡ್ದ ಆಯ್ತು ಒಂಜಿ ದಾದ ಆಯ್ತಾ ಡೆಪ್ತ್ ಆ ಪಾತ್ರ ಒಂಜಿ ಡೆಫಿನೇಷನ್ ಅವು ಇಂಚ ಮಲ್ಪೋಡು ಒಂದು ಪಂಪುನ ಆ ಒಂಜಿ ದೃಢತೆ ಉಂಡತಿ ಅವು ಒರಿ ಈ ಕೆಲಸ ಮಲ್ತದೆ ಆವಡು ಒಂದು ಪಣ್ಪುನ ಇಚ್ಛಾಶಕ್ತಿ ಇತ್ತನೇ ಪನೋಲಿ ಹೊರತದು ನನ್ನೊಟ್ಟಿಗೆ ಪನ್ರೆಗೆ ಆಪುಜವು ತಮಾಷೆಗೆ ಪಣೋಲಿ ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊರಲಿ ಅಂಡ ಇಚ್ಛಾಶಕ್ತಿ ಇತ್ತನೇ ಮಾತ್ರ ಏನು ಮಲ್ತದೆ ಮಲ್ಪೆ ಕೊಡೆ ಬಯ್ಯದ ಕಾರ್ಯಕ್ರಮ ಪಂಡೀರು ಒಂದು ಕೆಲಸಕ್ಕೆ ಏನು ಕೈ ಪಂಡ ಇನ್ನು ಕೋಡಿ ಎತ್ತ ಒಂದೇ ಬುಡುಪುನೇ ಇಜ್ಜಿ ಇಂದು ಅಂಡ ಮುಕ್ಕಳು ನಲ್ಲ ಬುಡುಪುಜೀರು ಅಂಚ ಹಲೋ ಪಾತ್ರ ಬಲ್ಯ ಬಲ್ಯ ಪುಟ್ರಾಣಿ ಮೆಲ್ಲ ಪಾತ್ರ ಬಲ್ಯ ಮೆಲ್ಲ ಬಾತಿರ್ಲಿ ಮೆಲ್ಲ ಪಾತ್ರ ಬಲ್ಯ ಮೆಲ್ಲ ಮೆಲ್ಲ ಒಂದು ಮಿನಿಟಾ ಉಡುಪೇರೈತೆ ಪಗ ತೂಕ ನಿಘಂಟು ರೂಲ್ಯನ ಈರು ಮಣಿ ಪೊಡ್ಜಿ ಆಯ್ಲೆ ಕಾಪುಂಡು ಎಂಚಿನ ಮತ ಆಪುಂಡು ತೂಕ ಹೌದಾ ಪಾತೆರೊಡ್ಜಿ ಪಾತೆರ್ನ ಮೀನಿ ಜಾಗ್ರತೆ ತೆನ್ನಕಲ ಬುಡುಪುಜೇರಿಗೆ ಓ మన స్పైనల్ స్పర్ధ అన్నందు నీకు కొంచెం అర్థం అవుతానికి రెడ్డ పాలు తగ్గలేకలా ಒಂದು ಎಲ್ಲ ಉಂಟದ ಒಂದು ಸೆಕೆಂಡ್ ಕೊರಲತ್ತೆ ಏತು ಬರ್ತಾಂಡು ದುಮ್ಮ ದುಮ್ಮ ಹೋಪಾರು ಒಂದು ಸೆಕೆಂಡ್ ಉಂಟದ ಕೊರ್ರಾಪ ಜನಕ್ಕೆ ನಿಕಲ್ನ ಕೋಮಟ್ಟಿಗೆ ಏನಾತ ಬಿಟ್ರೆ ಉಂಡ ಪೋಕ್ಕಡ್ಲ ఏ పొడదు బొక్క జనకులేని ఉంగుస్తోడు ఉంటారే ఉంటదారు మారాయ ఇతే కూడా అతరుచి ఇతే బుడిపేరు ఇది దమ్ము కట్టాదు కుల్లదు బుడుపునదోజి ದಮ್ಮು ಕಟ್ಟವನ ಮುಂಡ ಆ ನಮ್ಮನೆ ಉಂಡು ಮುಲ್ಪ ಅಂದ ಓ ರಾಮ ಏನನ್ನ ಮುಲ್ಪ ದಮ್ಮು ಕಟ್ಟ ಪೇರು ಈರ ನೀ ಆ ದಮ್ಮು ಕಟ್ಟೋಡಪ್ಪ ಯಾನ್ ದಮ್ಮು ಕಟ್ಟುಜಿ ಮರ್ಲ ಈರು ಕಟ್ಟು ಜಾರು ಬುಡ್ಪೇರಿನ ಬುಡ್ಪೇರು ಅತ್ತೆ ಎಂಕುಲ್ನ ಪಾತೆರ್ನ ದೋಸೋಡೆ ಬುಟ್ರೆ ಆಪಜಿಂದ ಬಂಡ ಅಕುಲು ಎಕಡೆ ಬುಡುಡಿತ್ತು
ವೇಣೂರು 3 ಕೋಡಿ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೊಳಕ್ಕೆ 23 ದಕ್ಕಲು ಬಲ್ಲದ ಮಲ್ಲ ಇರ್ಲಿನ ಫೈನಲ್ ದ ಸ್ಪರ್ಧೆ ವಿಕ್ರಮ ಕರೆತ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿ 38ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಳುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1168 ವಿಜಯ ಕರೆಟ್ ಬತ್ತಿನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತರ 2ನೇ ನಂಬರ್ದಲ್ಲಿ ಉಬಾರ್ದ ಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1186 1ನೇ ಬಹುಮಾನದ ತೀರ್ಪು ಪಡೆಯ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ದಲ್ಲಿ ಗಿಡ ಏನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ 2ನೇ ಬಹುಮಾನದ ತೀರ್ಪು ಪಡೆಯ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಕೊಳಕ್ಕೆ 20 ಆನಂದಿರ್ ಇದು ಜನ ಉಳ್ಳರ ಜಪ್ಪಾಳೆ ಈತೇನ ಇತ್ತೆ ತೊಂದರೆ ಒಂದು ಅಲ್ತಾಡಿ ಪರಾಮರತ ಪುಳಿಗುರುಕಲೆ ಕಂಡು ಹಲೋ ಓ ನಮ್ಮ ಕೂಟಗೂ ಬಯ್ಯದ ಬಹುಮಾನ ವಿತರಣೆ ಸಂದರ್ಭಗಳು ಜಿಲ್ಲಾ ಧಾರ್ಮಿಕ ಪರಿಷತ್ದ ಸದಸ್ಯರು ಶ್ರೀಯುತ ಶಿವನಾಥ ರೈ ಮೇಗಿನ ಗುತ್ತು ಮೇಲೆ ಆಗಮಿಸಿದ್ದಾರೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮತ್ತೊಂದಿಲ್ಲ ವಿಟ್ಲ ಪಟ್ಟಣ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ರಮಾನಾಥ ವಿಟ್ಲ ಮೇಲೆ ಆಗಮಿಸಿದ್ದಾರೆ ಅವರೆಲ್ಲ ಪ್ರೀತಿಯ ಕೂಟಗೂ ಸ್ವಾಗತ ಮತ್ತೊಂದಿಲ್ಲ ಮಕ್ಕಳಿಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ಕಂಬಳು ಸಮಿತಿಗಳ ವಿನಂತಿ ಮಲ್ತೊಂದಿಲ್ಲ ನಿರಂಜನ್ ರೈಕ್ಲೆ ಪಲ್ಲೆಣ್ಣ ಇತ್ತೆ ಒಂಜಿ ಅನುಕೂಲ ಅಂಡಿ ಲೈವ್ ಇತ್ತು ನಡೆದಾದು ಏತು ಪೊರ್ತುಗುಲ ಕಂಬಳಕ್ಕೆ ಪೋಂಡು ಆಪುಣ ಪಂಪುಣೆ ಕೊಂಚ ಬರ್ಪಿನಕ್ಲೆ ಮತ್ತೊಂಜಿ ಅನುಕೂಲ ಅಂಡು ಅಂದ ಈಜಿನ ಗೊತ್ತದಂತೆ ಇನಿ ಪೋಜಿರೆ ಎಲ್ಲ ಕಂಬಳ ಬೇಗ ಮುಗಿಂಡ ಓ ಇಲ್ಲೆಲ್ಲ ಕುಲೊಂದು ಟಿವಿ ಪಾರ್ದು ನಮ್ಮ ಕುಡ್ಲ ತುಂಡಾಂಡು ಅಂದ ಸುದ್ದಿ ತುಂಡಾಂಡು ಏತ ಪೊರ್ತು ಮುಗಿಪುಣದು ಖಂಡಿತ ಗೊತ್ತಾಪುಂಡು ಆ ಪೊರ್ತು ಮೆಲಾನೆ ಬತ್ತನಾಡು ಅಂದ ಪಾತೆರ್ಲ ಅಂಚತ್ತು ಅಂಡ ವ್ಯವಸ್ಥೆ ಐತೆ ಭಾರಿ ಮುಂದುವರಿದಂಡು ಅಂತ ಇನಿ ವೀರಕಂಬ ಸೀನಣ್ಣ ಇತ್ತೆಲ್ಲ ಟಿವಿ ತೂಂದೆ ಉಳ್ಳೇರು ಇತ್ತೆ ಯಾರು ಫೋನ್ ಮಲ್ತು ಕೇಂಡಿರು ಇನ್ನು ನಮ್ಮ ಒಂದು ಅನೌನ್ಸ್ಮೆಂಟ್ ಮಲ್ತಿತ್ತ ಅತ್ಯಂತ ವೇಗುಡು ಪಾರ್ನ ಇರ್ಲೆಗೆ ವಿಶೇಷವಾಗಿ ಒಂದು 5,000 ರೂಪಾಯಿ ಬಹುಮಾನ ಅಂತ ಪಂಡಿತ್ತ ಅಂದು ವಿಶ್ವನಾಥ ಶೆಟ್ಟಿ ಪಡ್ಡಿ ವಿಶ್ವನಾಥ ಶೆಟ್ಟರ್ನ ಒಂದು ವಿಶೇಷವಾಯಿನ ಒಂದು ಪ್ರೋತ್ಸಾಹಧನ ಕೊರಪೇರಿ ಪಂಡು ಪಂಡಿತ್ತ ಅಂದು 95 ವರ್ಷದ ವೀರಕಂಬ ಸೀನ ಶೆಟ್ಟರ್ ಕಂಬಳೋட ಪಾಲ್ಪಡೆ ಹೊಂದಿತ್ತಿನಾರು ಅಂದು ಇನ್ನಿಲ್ಲ ಟಿವಿದ ಎದುರುಡೆ ಉಳ್ಳೇರಾರು ಅಂದ್ ಸುಮಾರು ಫೋನ್ ಎಂಕ್ಲ ಮಲ್ತೀರಿ ಟಾಪ್ ಟೈಮಿಂಗ್ ಏರ್ನ ಅಂದ್ ಕೇಂಡಿರು ಇತಿನೇಟ ನಂದಳಿಕೆ ದಕ್ಕಲ ಉಂಡು 3 ಕೋಡಿ ದಕ್ಕಲ ಉಂಡು ಫೈನಲ್ ಆ ಒಂದೇ ಪಂಡ್ರೆ ಆಪು ಜೇಜಮಂಡ್ರೆ ಅಂತ ಪಂಡೆ ಇದು ದಾಯಕ ಅಂದ್ಕಂಡ 95 ವರ್ಷ ಪ್ರಾಯವುಳ್ಳ ಈ ಕಂಬಳದ ಒಂಜಿ ಉಮೇದು ಒಂಜಿ ಕಾಲೋಡು ಇರೇಗ್ಲ ಗೊತ್ತುಂಡು ಆ ಬರೀಟ್ ಗಂತಡು ಸೀನಣ್ಣೆ ಮೈಕ ಬತ್ತೀರನ್ ಪಂಡ ಅವು ಪುತ್ತೂರು ನಾರಾಯಣ ಹೆಗಡೆ ವೇದಿಕೆಗೆ ಬರ್ತದ ಯಕ್ಷಗಾನದ ವೇಷದಾದ ಮಲ್ಪೇರ ಆ ಸ್ವರ ಎಂಚಿನೈತನ ಅವು ನೆನಪಾಪುನಂಚಿನ ಒಂಜಿ ಸಂಗತಿದ ಒಂಜಿ ಸ್ವರಭಾರ ಐತನ ವೀರಕಂಬ ಸೀನಣ್ಣೆ ಎರ್ಲಿ ನಿಜ ಮಾಡ್ತಾನಕ್ಲೆ ಆತ ಗೌರವ ಕೊರೋನಿತ್ತೀರಿ ಹೊಲದ ಪಾತೆರ ಅವು ಏರೆಗಳ ಬೇನಾಪುನಂಚಿನ ಪಾತೆರ ಸೀನಣ್ಣನ ಬಾಯಿಡ್ ಬರಂದು ಬಲಿ ಹಲೋ ಓ ಏರ್ ಬಿಡ್ತೀರಿ ಕರೆಕ್ಟ್ ತಾರ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಿಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಾಕರ ಬಿ ಶೆಟ್ಟನೇರ್ಲು ವಿಜಯ ಕರೆಟ್ ಬಲ್ಲಭಾಗರದ ಆತಂಡು ಬಿಡ್ರಾಣಿ ಬಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಆದಿ ಉಡುಪಿ ಜಿತೇಶ್ವರಿ ಬಿಲುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಬಲ್ಲದ ಇಲ್ಲೇರ ಗಿಡ ಬೇರೆ ಹಲೋ ಓ ಕಂಬಳ ಮುಗಿದೇರ್ಲ ಪೋಯರೆಜ್ಜಿ ಕಂಬಳ ಮುಗಿ ಕೂಡಲೇ ಬಹುಮಾನ ವಿತರಣೆ ಆ ಒಂದು ಇಪ್ಪಲ ಕಣೆ
ಪಿಲಿನಲಿಕೆಡ್ ಭಾರಿ ಆತ ಪುದರ್ ಪಡೆಯಿನ ಕಲ್ಲೇಗ ಟೈಗರ್ಸ್ ಈ ತಂಡೋಡದ ಪಿಲಿನಲಿಕೆ ಕಾರ್ಯಕ್ರಮ ವೇದಿಕೆದ ಪಿರೌಡ ನಮ್ಮ ಕಂಬಳದ ವೇದಿಕೆ ಪಿರವದ ವೇದಿಕೆ ನಡಪಿರುಂಡು ಅತ ಸಾಂಸ್ಕೃತಿಕ ವೇದಿಕೆ ಎಂಕವು ಬತ್ತು ಯಾನು ಹಳ್ಳಿ ಡಿಪ್ಪುನತಿ ಸಾಂಸ್ಕೃತಿಕ ವೇದಿಕೆ ಕಲ್ಲೆಗ ಟೈಗರ್ಸ್ ದಕಲ್ನ ಪಿಲಿನಲಿಕೆದ ಕಾರ್ಯಕ್ರಮ ಉಂಡು ಏರಾನ್ಲ ಇಲ್ಲಡೆ ಪೋಯರ್ನ ಜಾಗಿರ್ತಾ ತೂದೆ ಪೋಡು ಅಂದು ಎಂಕ್ ಯಾನು ಎಕ್ಕಡ್ಲ ಪಂಡ ಇತ್ತೆಲ್ಲ ಪಣ ದಿಪ್ಪುಂದ ಅದ ಪಂಡ ಅಶೋಕ್ ರೈಕಲ್ನ ಒಂಜಿ ಆಲೋಚನೆ ಚಿಂತನೆ ಎಂಚ ಅಂದ ಪಂಡ ಇಂದೆ ಇತ್ತೆಲ್ಲ ಬೋಟಿಂಗ್ ಇತ್ತು ಜನ ಖುಷಿ ಪಡೆ ಒಂದು ಉಳ್ಳೇರು ಕಂಬಳ ಅಂದ ಪಂಡ ಖಾಲಿ ಈ ರಡ್ಡು ಕರೆಕ್ಕೆ ಸೀಮಿತ ಆವದ್ದೆ ಮಾತಿರ್ಲ ಪಾಲು ಪಡೆ ಒಂದು ಮನೋರಂಜನೆ ಪಡೆ ಹೊಡೋದು ಪಂಡ್ಬರ ದೃಷ್ಟಿಕೋನ ದಿವೊಂದು ಶುಕ್ರವಾರ ಶನಿವಾರ ಇನ್ನು ಆಯ್ತಾರ ಮೂಜಿ ದಿನ ಕಾರ್ಯಕ್ರಮ ದಿವೊಂದು ನೇಕ ಮಾತ ಆರು ಮೋಡಲ್ ಓಲ್ ಮಲ್ತೀನಿ ಬಂಡ ಬ್ಯಾಂಗ್ಳೂರು ಮಲ್ತೀರಿ ಅತ್ತ ಲಕ್ಷ ಉಪಲಕ್ಷ ಜನ ಬತ್ತದ ಕಂಬಳ ತುಯ್ಯರು ನಮ್ಮ ಕುಡ್ಲದ ಮೀನ್ಲೇನ್ ತಿಂದೇರು ಪಜ್ಜಾತ್ ಖುಷಿ ಪಡೆಯರು ಬೆಂಗಳೂರಿನ ಒಂದು ಕಂಬಳ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ಬುಳೆಪುಲೆಕ ಐಕ ಕಾರಣೀಕರ್ತೀರ ಅಶೋಕ್ ರೈಕಲು ಅತ್ತ ಇನ್ನು ಉಬಾರದ ಕಂಬಳ ನಿಜವಾದ ಒಂದು 10 ಎಕರೆ ವಿಸ್ತಾರದ ಜಾಗ ಇತ್ತಂಡ ಮುಲ್ತ ರಂಪಟನಿ ಬೇತೆ ಇತ್ತು ಜಾಗದವಂತೆ ಸಮಸ್ಯೆ ಮೂಲ ಇತ್ತಂಡಲ್ಲ ಒಂಜಿ ಪೊರ್ಲುಡು ಮೂಲ ಮಾತ ಜನಕುಲು ಒಂಜಿ ಖುಷಿ ಪಡೆಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ದೇರು ಯಾನು ಎಕ್ಕಡ್ಲ ಪಂಡ ಇತ್ತೆಲ್ಲ ಪನೊಂದುಲ್ಲೆ ಉಬಾರದ ಕಂಬಳೋಡು ಫೈನಲ್ ಪೊರ್ತುಡು ಇತ್ತು ಜನ ಇತ್ತು ಒಂದು 38 ಮನೆ ವರ್ಷೋಡು ಸುರು ನನ್ನಲ್ಲ ಮುಕುಲೇನು ಪೋಯರೆ ಸಾಧ್ಯ ಇಜ್ಜಂದ ನನ್ನ ಚಿತ್ತನ ಕಾರ್ಯಕ್ರಮ ಸಾಂಸ್ಕೃತಿಕ ವೇದಿಕೆ ನಡತೊಂದುಂಡು ನನ್ನ ಒಂಜಿ ಎಕಡೆ ಯಾರೋ ಪಂಡಿರು ಮಕೆ ಜಾತ್ರೆ ಈ ಸರ್ತಿ ಜನ ಕಮ್ಮಿ ಇತ್ತು ನಿಗೆ ಆ ಮಕೆ ಜಾತ್ರೆ ದಾದ ದೇವೇರನ ಸಾಸಲಿಂಗೇಶ್ವರ ಸೇವೆ ಬಾಕಿ ಉಂಡ ಐನ ಈ ಜಾಗ ಬತ್ತದೀನಿ ಅವೇ ಸಾನ್ನಿಧ್ಯ ಅಂತ ಪಂಡದು ಜನಕುಲಿನ ನೆಟ್ಟು ಪಾಲ್ಪಡೆ ಒಂದು ಒಂದು ಒಂಜಿ ದೇವೇರನ ಮಹಿಮೆ ಇನಿ ಕಂಬಳ ಒರಿಯೋಡಾಂಡ ಅಶೋಕ್ ರೈಕಲು ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಸುಪ್ರೀಂ ಕೋರ್ಟ್ ಮುಟ್ಟಲ್ಲ ಪೋದು ಕಂಬಳ ಒರಿಪನಲ್ಪ ಪ್ರಯತ್ನ ಮಾಡ್ತೀರಿ ಆಂಡ ಈ ಭೂಮಿಡ ನೆಲೆಯಾತನ ದೈವಿಕ ಶಕ್ತಿಲು ಅಂಚನೆ ದೇವರನ ಆಶೀರ್ವಾದ ಅರ್ನ ಮಿತಿ ಇತ್ತಿನೆಡ್ದಾದ ಈ ಪೂರ ಕೆಲಸ ಕಾರ್ಯಗಳು ಅಕಲ್ನ ಆಶೀರ್ವಾದ ಇತ್ತಿನೆಡ್ದ ಈ ಕಂಬಳ ಒರಿದಿಂದ ಇದನ್ನ ನೇನ್ ಮಾತ ಮದತ್ ಕುಲ್ಲೋಡಿತ್ತು ನಮ್ಮ ಮೂಲು ದೋಣಿ ವಿಹಾರ ಲಜ್ಜಾಂಡ್ ಸಸ್ಯ ಮೇಳ ಲೈಜಾಂಡ್ ಈತ ಜನ ಮೇಳ ಕಟ್ಟೊಂದು ಬರ್ರೆ ಲೈಜಾಂಡ್ ಅತ ಅವಂದು ಖುಷಿ ಮನುಷ್ಯ ಏತ ಖುಷಿ ಟಿಪ್ಪಿನ ಆತ ಆಯುಷ್ಯ ಜಾಸ್ತಿ ಆಪುಡಿಗೆ ಜೀವನ ಒಂಜಿ ದಿನ ಖುಷಿ ಪಡೆ ಓಡಿ ಒಂಜಿ ದಿನ ಅತ್ತಿ ಒಂಜಿ ದಿನ ಖುಷಿ ಪಟ್ಟು ಮನದ ಸೈಪುಣಿದ ಅಂಚತ್ತು ಐಕೆ ಡಾಕ್ಟರ್ ಗುರುರಾಜ್ ಕರ್ಜಿಗೆ ಯಾರನ್ನ ಯೂಟ್ಯೂಬ್ ಮಾತ ವಿಷಯಗಳು ಬರ್ಪ ಅತ್ತ ಇರಗ ಪುರ್ಸೋತಿ ಇತ್ತಿಂದ ಐನ್ ಮಾತ ಅವರ ಕೇಣಲೆ ಆಯ್ತು ಏತ್ ವಿಷಯ ಇಪ್ಪು ಅನ್ಪಂಡ ಬಲೆ ಆರು ಒಂಜಿ ಕಡೆಟ್ ಪಂಡ್ಪೇರು ಬಿಡ್ಪಾರ ಪರಾಟಿ ಬಲೆ ಬಿಡ್ಪೇರ ಗುರುರಾಜ್ ಕರ್ಜಗಿ ಪುದರ್ ನೆನಪು ಎಂಚ ಒಂಜಿ ಮಿನಿಟ್ ಗುರುರಾಜ್ ಕರ್ಜಗಿ ಡಾಕ್ಟರ್ ಗುರುರಾಜ್ ಕರ್ಜಗಿ ಆರು ಒಂಜಿ ಕಡೆಟ್ ಪಂಡ್ಪೇರು ಬುಟ್ರ ಬರುದಿಲ್ಲೇರಿ ಓ ಬುಟ್ರಾಗೆ ಬರುದಿಲ್ಲೇರಿ ಅಜ್ಜ ಗುರುರಾಜ್ ಕರ್ಜಗಿ ಪಾತ್ರ ಬಿಡ್ಸ ಗುರುರಾಜ್ ಕರ್ತಿಕ್ ಬೊಕ್ಕ ಪಾತರ್ಗ ಆರು ಪಾತ್ರಗನ ನಮ್ಮ ಪಾತ್ರಗನ ಈರು ಪಂಡಾರ ನಾನು ಕೇಣೋರ ತೀರು ಪಂಡಿ ಬಾರಿ ಉಂಡ ತೀರಿ ಉಂಡು ಇತ್ತೆ ಮುಕ್ಲೆ ಬುಡ್ಪುಣಕಲ್ನ ಕತ್ತಿದ್ದಾದ ಬುಟ್ರನೆ ಬೈದೇರು K21 P ದಾದಿ 1158 11:58 ಓ ಮಿನಿ ಗಾಡಿ ಮಲ್ಪ ಅಡ್ಡ ದೀತಾರ್ಗೆ ಅಣ್ಣ అయితే ಎದುರುಡು ಪಿರೋಡು ಸುಮಾರು ಗಾಡಿ ಇಲ್ಲಗೆ ಇರೋರು ದೆತ್ತುಂಡು ಹಾಕಲು ಸೌಕರ್ಯ ಇಲ್ಲಡೆ ಪೋಪೇರು ಇನ್ನೊಂದು ದೆತ್ತು ಉಪಕಾರ ಮಲ್ಪಲೆ ಹಲೋ ಓ ಎಂದಾನೆ ಬಂಡೆ ಕಡು
ಗುರುರಾಜ್ ಕಾರ್ತಿಕ್ ಏರು ಗುರುರಾಜ್ ಐಡ್ಬೇಕ ಕಾರ್ತಿಕ್ ಕರ್ಜಗಿ ಆರು ಒಂಜಿ ಒಂಜಿ ಆರು ಪೂರ ಶಿಕ್ಷಕರನಕ್ಲೆ ಪಾಠ ಮಲ್ಪನ ಚಿತ್ತನಾರು ಅಂದು ಹಾರ್ವರ್ಡ್ ಯೂನಿವರ್ಸಿಟಿ ಲೆಕ್ಚರ್ ನಕ್ಲೆ ಕುಲ್ಲದ ಪಾಠ ಮಲ್ಪನಾರು ಪ್ರಪಂಚೋಡು ಏತು ಮಾತ ಯೂನಿವರ್ಸಿಟಿ ಉಲ್ಲನ ಉಲ್ಪೋದು ಪಾಠ ಮಲ್ಪನ ಗುರುರಾಜ್ ಕರ್ಜಗಿ ಒಂಜಿ ಕಡೆಟ್ ಪಂಪೇರು ದಾದ ಗೊತ್ತುಂಡಿರೇಗ ಎಂಚ ಕಾಂಡೆ ಅರಲ್ದು ಬಯ್ಯಾಡು ಬಾಡು ನಂಚಿನ ಪೂ ಆ ಒಂಜಿ 10-16 ಗಂಟೆ ಏತ್ ಕುಸಿಟಿ ಪುಂಡು ಪಂಡ ಮನುಷ್ಯ ಪುಟ್ಟದು ಸೈಪು ನಾಡಿ ಮುಟ್ಟ ಆತ ಕುಸಿಟಿ ಪುಡ ಪೂತ ಬಯ್ಯಡೆ ಅವ ಮುಗಿಯ ಪುಣದು ಗೊತ್ತುಂಡ ಆ ಒಂಜಿ ಹೆಣ್ಮ 10 ಗಂಟೆ ಏತ್ ಕುಸಿಟಿ ಪುಂಡ ಮನುಷ್ಯಲ ಅಂಚೆ ಇಪ್ಪಡು ಒಂದು ಆರು ಪಣ್ಪುನು ಅತ್ತ ದಾಯಿ ಮನುಷ್ಯ ಕುಸಿಟಿ ಇತ್ತನಾತು ಎಂಕಲ್ ಉಮೇಶ್ ಅಣ್ಣೇರಿ ನಗರಿ ಸಂಕಪಣ್ಣಿ ಮುಕುಲ್ ಮಾತ ಉಮೇಶ್ ಅಣ್ಣ ಏಪಲ ಮಲ್ಲೆತ್ ನಿಂದೆ ಪಣ್ಪುನಾಡು ಉಮೇಶ್ ಅಣ್ಣ ಅಲ್ಪ ಸುದೆಟ್ಟಿ ಏರ ಬೊಲ್ಲೋಡ್ ಬೈರಿ ಮಲ್ಲೆತ ತೀರ್ಥಬೋದು ನಾಡ್ಗ ಇಂಚಿತ್ತನ ಮನೋಭಾವನೆ ಇತ್ತನಕಲು ಒಂದು ಮನುಷ್ಯನ ಬದುಕನ್ನು ಬಾರಿ ಎತ್ತರಗೂ ಏರಾವಣು ಆಯುಷ್ಯ ವೃದ್ಧಿ ಆಪುಂಡು ಕಾಯಿಲೆ ಮತ ದೂರ ಆಪ ಒಂದು ಕಾಂಡೆ ಲಕ್ಕದೆ ಪರ್ವತ ತರಕೆ ಬುರ್ನಕ್ಲೆಗೆ ಕುಲೊಂಡ ಇಜ್ಜನ್ನ ಕಾಯಿಲೆ ನನ್ನ ಮೇಲ್ಗೆ ಇವತ್ತು ಬೂರ್ನು ಈ ಎಂಚಲ ಕಂಕಣಿ ಬುರ್ದ ಯಾನೊಂದು ಮೇಲ್ ತಿನ್ನದಾನೆ ತಪ್ಪ ಅತ್ತ ಅಂಚ ಮನುಷ್ಯ ಚಿಂತೆಗೆ ಒಳಗಾದ್ರೆ ಚಿತೆಗೆ ಹತ್ರ ಆಗ್ತಾನೆ ಅಂತ ಪಣ್ಪೇರೈಕ್ ಒಂಜಿ ಸೊನ್ನೆದೆತ್ತಿನ ಚಿಂತೆಗಳ ಚಿತೆಗಳ ಒಂಜಿ ಸೊನ್ನೆದೆತ್ತಿನ ಒಂಜಲೆಕ್ಕವು ಐಕೆ ಜಾನಪದ ಸಂಗೀತೋಡು ಮಾತ್ರ ನೇನು ಪಂತೀರು ಒಳಿತು ಮಾಡು ಮನುಷ್ಯ ಇರೋದು 3 ದಿವಸ ಐಡ್ಬೇಕು ಎಂಚ ಗೊತ್ತುಂಡೇರಿ ಗೊತ್ತಿಜ್ಜಿನ ಬಣ್ಲಿ ಬಲೆ ಬಲೆ 1 ಮಿನಿಟ್ ಬರ್ಪುಜಿ ಯಾನ್ ಬರ್ಪುಜಿ ಅತತ್ತು ಬುಡ್ರ ಬರಂದುಲ್ಲ ಆಕಳೆನ ನಂಗೆ ಮುಲ್ಪಲ ತೂ ಓಡತ್ತೆ ಅಂದ ಅಲ್ಪ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನ ನಂಬರದಲ್ಲಿ ವಿಕ್ರಮ ಕರೆಕ್ಟಿಂಗ್ ಬೆಳವಾಯಿ ಪೆರೋಡೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನಲ್ಲೂ ವಿಜಯ ಕರೆಕ್ಟಿಂಗ್ ಬಲದಲ್ಲಿ ಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನ ನಂಬರದಲ್ಲೂ 32 ವರ್ಷದ ಉಪ್ಪಿನಗರದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಡೆ ಭಾಗವಹಿಸಾಯನ ಬಲ್ಲದಲ್ಲಿ ಭಾಗದ 24 ಜೊತೆಲೆಡೆ ಇಣಿತ ಕೊಟ್ಟದ ಒಂಜನೇ ಬಹುಮಾನದ ತೀರ್ಪಡುತ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರದಲ್ಲೂ ವಿಜಯ ಕರಡ ಬತ್ತನ ಬಿಳುವಾಯಿ ಪೆರಡಿ ಪುತ್ತಿಗೆ ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲು ಭಾಗವಹಿಸಾಯನ ಬಲದಲ್ಲಿ ಭಾಗದ 24 ಜೊತೆಲೆಡೆ ಇಣಿತ ಕೊಟ್ಟದ 2ನೇ ಬಹುಮಾನದ ತೀರ್ಪು ಪಡುತ್ತಾರೆ 11.76 11.85 ಒಂದನೇ ಬಹುಮಾನ ತೀರ್ಪಡೆನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರದಲ್ಲಿ ಕಡೆನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರ್ ಚಪ್ಪಾಲೆ ಬೊಟ್ಟುಜಾರ 2ನೇ ಬಹುಮಾನ ತೀರ್ಪಡೆನ ಬಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನೇರ್ಲೇನ್ ಕಡೆನಾರೆ ಆದಿ ಉಡುಪಿ ಜಿತೇಶರ್ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರ ನೀರ್ಲು ವಿಜಯ ಕೆರೆಟುಲ್ಲ ವಿಕ್ರಮ ಕೆರೆಟ್ ಬಿಯಪಾದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರ್ ನೀರ್ಲುಲ್ಲ ಅವರ ಪಲಾಡು ಅಂತಲೇನ ತೆಕ್ಕಟ್ಟ ಸುಧೀರ್ ದೇವಡ್ಗಿರಿ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನ್ನ ಅಡ್ಡ ಪಲಾದಿರ್ಲೇನು ಪಲಾಯಿ ಮುಖ್ಯವೀರ್ ಸಾವಿಯ ಗಂಗೆಯ ಪೂಜಾರ್ ಬಿಯಪಾದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರ್ನ ಕನ್ನ ಅಡ್ಡಪಲಾದಿರ್ಲಿ ಪಲಾಯ ಮುಟ್ಟುವೀರ್ ವಿಜಯಕರೆ ಪಿರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರಿ ಅಡ್ಡಪಲಾದಿರ್ಲಿ ವಿಕ್ರಮಕರೆ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ಅಡ್ಡಪಲಾದಿರ್ಲಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರಿ ಅಡ್ಡಪಲಾದಿರ್ಲಿ ಪಲಾಯಿಡು ಮುಟ್ಟುವೇರು ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ ನೆರಳಿನ ಪಲಾಯಿಡು ಮುಟ್ಟನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್
ತುಗ ಒಟ್ಟು ಬಲೆ ತುಗ ಒಟ್ಟು ಬಲ್ಲೆ ಹೊರ ಪಲಾಯಿಡುತ್ತು ಒಟ್ಟು ಬಲ್ಲೆ ಒಂಜಿ ಪಾಲ್ದಾಗಲು ಪಿರಪ್ಪದು ಕುಡೊಂಜಿ ಪಾಲ್ದಾಗಲು ಬತ್ತಂಡ ಆಪಂಡ. ಹಲೋ ಹಲೋ ಇತ್ತೆ ಬಿಡ್ಬಿಜರತಿ ಇಜ್ಜಿ ರೋಟರಿ ಕ್ಲಬ್ ಬಿರುಮಲೆ ಹಿಲ್ಸ್ ಪುತ್ತೂರು ಜಲ ಜಾಗೃತಿ ಅಭಿಮಾನತ್ ಅವ್ರಡ್ಲ ಬೋರ್ಡು ಅತೆ ಒಂದು ಎಡ್ಡೆ ಕಾರ್ಯಕ್ರಮನು ರೋಟರಿ ಕ್ಲಬ್ ದಕ್ಕಲು ಆಯೋಜನೆ ಮಾಡ್ತೊಂದುಲ್ಲೇರಿ. ನೀರಿಲ್ಲದೆ ಜೀವನವಿಲ್ಲ, ನೀರಿದ್ದರೆ ನಾಳೆ ಇದೆ, ಹನಿ ಹಾಳಾಗದಂತೆ ರಕ್ಷಿಸಿ, ಬೇಸಿಗೆ ಸಮೀಪಿಸಿದ್ದು ಕುಡಿಯುವ ನೀರಿನ ಹಾಹಾಕಾರ ಹೆಚ್ಚಾಗಲಿದೆ, ನೀರನ್ನು ಪೋಲಾಗದಂತೆ ಸಂರಕ್ಷಿಸೋಣ, ಜಲ ಸಂರಕ್ಷಣೆ ನಮ್ಮೆಲ್ಲರ ಹೊಣೆ, ಅಂತರ್ಜಲ ವೃದ್ಧಿಗೆ ಮತ್ತು ನೀರಿನ ಮಿತ ಬಳಕೆಗೆ ನಾವೆಲ್ಲರೂ ಕೈ ಜೋಡಿಸೋಣ, ಜಲದಿಂದ ಮನುಜಕುಲ, ಜಲವೇ ಜೀವ ಸಂಕುಲ, ಹನಿ ನೀರನ್ನು ಉಳಿಸಿ ಜೀವ ಜಲವನ್ನು ಸಂರಕ್ಷಿಸೋಣ, ಕುಡಿಯುವ ನೀರನ್ನು ಕೃಷಿಗಾಗಿ ಬಳಸದಿರಿ, ನೀರು ಜೀವನದ ಮೂಲವಾಗಿದೆ, ನೀರು ಭೂಮಿಯ ರಕ್ತ, ಅದನ್ನು ಚೆಲ್ಲಬೇಡಿ. ನೀನು ಕೇಳಿನಾಗ ಈಗ ದಾನೆಲ್ಲ ನೀರು ಹಾಳು ಮಲ್ಪುಗ ಅಂತ ತೋಜುವ ಇಚ್ಚಪ್ಪ. ಒಂದು ಹನಿ ನೀರನ್ನು ಉತ್ಪಾದಿಸುವ ಶಕ್ತಿ ನಮಗೆ ಇಲ್ಲದ ಮೇಲೆ ಖಂಡಿತ ಇಜ್ಜಿ ಹಾಳು ಮಾಡುವ ಅಧಿಕಾರವೂ ನಮಗಿಲ್ಲ. ಇಜ್ಜಿ ಆದುದರಿಂದ ಎಲ್ಲಿಯಾದರೂ ನೀರು ಪೋಲಾಗುವುದನ್ನು ಕಂಡರೆ ನಮ್ಮನ್ನು ಅಥವಾ ಅದಕ್ಕೆ ಸಂಬಂಧಪಟ್ಟವರಿಗೆ ತಿಳಿಸಿ ಕುಡಿಯುವ ನೀರನ್ನು ಇತರ ಉದ್ದೇಶಗಳಿಗೆ ಬಳಸುವುದು ಶಿಕ್ಷಾರ್ಹ ಅಪರಾಧವಾಗಿದೆ. ತಾನೇ ಊಟ ಜಾರಿ ಅಣ್ಣ ಮೊಬೈಲ್ ಫ್ಲಾಶ್ ಲೈಟ್ ಓ ಬಂದ್ ಮಾಡ್ಕೊಡು ಮೊಬೈಲ್. ಸಂಜೀವ ಪೂಜಾರಿ ಕಾಣಿಯವರು ಉಪ ವಲಯ ಅಧಿಕಾರಿಗಳು ನಮ್ಮ ಉಪ್ಪಿನಂಗಡಿದ ಕೂಟ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಅಶೋಕ ಅರ್ಪಿಣಿ ಗೊತ್ತು ಅವರಿಗೆ ಶಾಲದ ಮಾನದಿಗೆ ಮಲ್ಪಡ ಬಂದದ್ದು ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಓ ಪ್ರತಿಯೊಬ್ಬರು ಸಹಕರಿಸಿದರೆ ನಾವು ನೀರು ಪೋಲಾಗುವುದನ್ನು ತಡೆಯಬಹುದು. ರೋಟರಿ ಕ್ಲಬ್ ಬಿರುಮಲೆ ಹಿಲ್ಸ್ ಪುತ್ತೂರು ನೆಕ್ ಸಂಪೂರ್ಣ ಸಹಕಾರ ಕೊರ್ಪಿನಕ್ಕಲು ಇರ್ಕೆಂಡ ರೈ ಎಜುಕೇಶನ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ಪುತ್ತೂರು ಅಶೋಕ್ ರೈಕಲ್ನ ನೇತೃತ್ವದ ರೈ ಚಾರಿಟೇಬಲ್ ಟ್ರಸ್ಟ್ ಕೂಡ ಅಶೋಕನ ಒಂಜಿ ಪಾತ್ರ ಪಂಡೇರು ಇಂಚ ಯಾನ್ ಎಕಡೆ ನಿಕಲ್ದ ಪಂಡೆ ಆ ರೀತಿ ಜರಪಗ ಕಾಡದ ಪ್ರಾಣಿಲ್ ಮಾತ ಊರಿಗೆ ಬತ್ತ ತೋಟ ಹಾಳು ಮಲ್ತ ಕೃಷಿ ಹಾಳು ಮಲ್ತ ಅಂತ ಪಂಡ ಕಾಡದ ಪ್ರಾಣಿಲೆಗೆ ಪರಿಯರಿಗೆ ನೀರಿಜ್ಜಿ ಎರಡೆಲ್ಲ ಸಾದಿ ಪೋಪನಗಳ ಕೇಂದ್ರ ಐಕಲೆ ಬಾಯಿ ಬರ್ಪುಜಿ ಅವು ತನ್ನಾತಿ ನೀರು ನಾಡೋನ್ ಬರ್ಪ ಇನಿ ಈ ವಿಚಾರ ಪನ್ನಗನೆ ಅರಣ್ಯ ಇಲಾಖೆಗೆ ಸಂಬಂಧಪಟ್ಟನವರು ವೇದಿಕೆ ಉಳ್ಳೇರು ಅಶೋಕ್ ರೈಕಲು ಏನಾದ ಪಂಡೀರ್ ಪಂಡ ದಾದೆ ಕಾಡಿಡ್ಲ ಒಂಜಿ ಪ್ರಾಣಿಲಿಗೆ ಪರಪ್ಪುನಂಚಿತನ ನೀರದ ವ್ಯವಸ್ಥೆಗೆ ಅವಕಾಶ ಮಲ್ಪುನಂಚಿನ ವ್ಯವಸ್ಥೆ ಆವಡು ಐಕಲಿಗೆ ನೀರು ಪರ್ಯ ತಿಕ್ಕೊಂಡು ಊರಿಗೆ ಬರ್ಪುಜ ಇನ್ನು ಏತ ಅನಾಹುತಲ ಆಪಕೆಂಡ ಆನೆ ಬತ್ತನು ಇನ್ನು ವಾಟ್ಸಪ್ ಇಂಟರ್ನೆಟ್ ಸೋಷಿಯಲ್ ಮೀಡಿಯಾ ನಾವು ತೂಪ ಗಾಡಿ ಪೋಂದಿ ಪುನಗ ಆನೆ ಉಂತ ಉಂಡು ಜಿಯೋ ಭಯ ತತ್ತದ ಆನೆ ಕೋಪ ಹೊತ್ತಂಡಿ ಸುಮಾರು ಜನ ಪ್ರಾಣ ತ್ಯಾಗ ಮಲ್ತನಕಲು ಉಳ್ಳೇರು ಅಂದ್ ನೇಕ ಮಾತ ಕಾರಣ ನಮ್ಮನೆ ಹತ್ತಂದೆ ಆನೆ ಹತ್ತು ನಮ್ಮ ಪ್ರಾಣಿ ಸಂಕುಲ ಅಂತ ಪಂಡ ಐನೊಂಜಿ ಕ್ಲಿಷ್ಟಕರವಾದ ತೂಪನಂಚಿನ ಜನಕುಲು ಉಲ್ಲ ನಮ್ಮ ಒಂತೆ ಜನ ಮಾತಿರ್ಲತ್ತು ಅದೇ ಇಲ್ಲಡಿತ್ತನೊಂಜಿ ನಾಯಿ ಕಾಟ ಆದಿಪ್ಪಡು ಎಡ್ಡೆ ನಾಯಿ ಆದಿಪ್ಪಡು ಪೊರ್ತುಗೂ ನಮ್ಮ ಒಣಸು ಮಲ್ಪನಗನ ತಿಂಡಿ ತಿನ್ನಗನ ನಾಯಿಗೆ ನಮ್ಮನ್ನು ಉಪ್ಪು ಪಾಡುವನ ಅವು ನಾಯಿ ಅತ್ತ ಈ ತಾತ್ಸಾರ ಮನೋಭಾವನೆ ನಮ್ಮ ಬಿಡೋಡು ಇನ್ನು ಕಾಡು ಪ್ರಾಣಿಗಳಿಗೆ ಪರ್ಪಿನ ನೀರಿನ ವ್ಯವಸ್ಥೆ ಆಗೋಡು ಐಕೆ ಓ ಕ್ಯಾಮರಾ ಮಿತ್ತು ಮಲ್ಪಿರಣ್ಣ ರಪಕ್ಕ ಆಪುಂಡು ನಿಖಲ್ನ ಒಂಜಿ ಮಾನಿ ಕತೆಕೆಂಡ ನನ್ನ ಎರಡು ಬುಂಡ ಕ್ಯಾಮರಾ ರಪಕ್ಕ ಮಿತ್ತು ಬಾಡೋ ಪಿರಮಲ್ತ ಬಿಟ್ಟನೆ ಬಲ್ಲಿ ಅಂಚ ಕಾಡು ಪ್ರಾಣಿಗಳಿಗೆ ಕಾಡೇ ಬದುಕುನಂಚಿನ ಒಂದು ವ್ಯವಸ್ಥೆ ನಿರ್ಮಾಣ ಆಗೋಡು ಅಕಲು ಪರ್ಪನ ನೀರ್ಗ ತಿನ್ಪಿನ ಆಹಾರಗ ಊರಿಗೆ ಬರ್ಪ ಹೊರತದು ಏರ್ನಲ್ಲ ತೋಟ ಹಾಳು ಮಲ್ಪೆರೆ ಬರ್ಪನ ಉದ್ದೇಶ ಐಕಲ್ಡ ಇಜ್ಜಿ ಐಕಲ ಪೂರಕವಾದ ಅಶೋಕ ರೈಕಲ್ ಪಂಡೇರಿ ಒರಿ ನಮ್ಮನೆ ಇಂಜಿದ ಈ ಕರಾವಳಿ ಜಿಲ್ಲೆದ ಒರಿ ತೋಟದ ಸುತ್ತ ಬಪ್ಪಂಗಾಯ್ದ ದಯಪಾಡ್ದು ಐಟು ಫಲ ಬನ್ನೇಟ ಐನು ಬುಳೆಪಾದು ಬತ್ತನ ಮಂಗಿರ್ಲು ಮಾತ ಆ ಬಪ್ಪಂಗಾಯಿ ತಿಂದು ಪಿರಪಪ್ಪ ಐಕಲೆ ಬಂದಿದ್ದು ಇಂಜಿನ್ ಬೊಕ್ಕ ತಾರಿಗೆ ಬರ್ತು ಬೊಂಡದೆಪ್ಪನ ಕ್ರಮ ಇಜ್ಜಿ ಅಕಲು ಬೊಂಡದೆಪ್ಪೆರೆ ಬರ್ಪನಕುಲು ಹತ್ತು ಬೇತೆ ದಾದ ತಿಗಿಜಿನ ಮಲ್ಪುಂಡ ಅದಾಯಿನ ನೋಡತ್ತ ಅಂಚಾದು ನಮ್ಮ ಈ ಮನೋಸ್ಥಿತಿನ ಅರ್ಥ ಮಲ್ತೊಂದು ಬದುಕಂಡ
ನಮ್ಮ ಮನುಷ್ಯರಾದ ಈ ಭೂಮಿಗೆ ಬತ್ತನಕ್ಕೆ ದಾದಾಂಡ್ಲ ಒಂದು ಅರ್ಥ ಉಂಡು ಒಂದು ಲೆಕ್ಕ ಅತಿ ಮನುಷ್ಯ ಜನ್ಮ ಅಂದ್ಕೊಂಡ ಶ್ರೇಷ್ಠ ಜನ್ಮ ಅಂತ ನಮ್ಮ ಪಂಟಿನಂತ ಋಷಿಮುನಿಕಲ್ನ ಮಾತ ಪಂಟೇರಿ ಆ ಶ್ರೇಷ್ಠ ಜನ್ಮಡು ನಮ್ಮ ಮಾತೆಲ್ಲ ಸರ್ವಜ್ಞರಾಯರ ಆಪುಜಿ ಅಂಡ ನರಮಣ್ ಲೆಕ್ಕ ಬದುಕೆರ ಪ್ರಯತ್ನ ಬರ್ಕ ಬಡವಡು ಬತ್ತನಾಯಕ ಒಂಜಿ ಪುಂಡಿ ನುಪ್ಪು ಪಾಟ ನಂಗೆ ಯೋಗ್ಯತೆ ಏಪ ಬರ್ಪುಡ ಆನಿಗೆ ನಮ್ಮ ನರಮಣ್ಣ ಆಪ ಅಂತ ಅವೇ ಪ್ರಾಣಿ ಸಂಕುಲನ ಪ್ರೀತಿ ಮಲ್ಪುನಂಚಿನ ಮನೋಸ್ಥಿತಿ ನಂಗೆ ಬತ್ತನೆ ತಾನಿ ನಮ್ಮ ಊರಿಗೂ ದಾಲ ತೊಂದರೆ ಆಪುಜಿ ಕಡಲ್ದ ಬರಿ ಟಿಪ್ಪುನಕುಲು ನಮ್ಮ ಮಡಿಕೇರಿದಂಚಿನ ಎತ್ತರದ ಗುಡ್ಡೆಲು ಮಾತ್ರ ಜರಿದು ಅನಾಹುತ ಅದು ಪೋತುಂಡು ನಮ್ಮ ಜಿಲ್ಲೆಗೆ ದಾಲ ಆತು ಜತಿ ಅಂದೇನು ನಮ್ಮ ಎನ್ನೋಡು ನಮ್ಮ ಜಿಲ್ಲೆಗೆ ದಾಯ ಆತು ಪಂಡ ಮೂಲು ಗಟ್ಟಿ ದೈವಕ್ಕೆ ಶಕ್ತಿ ಇಲ್ಲ ನಮ್ಮ ನಂಬುದನ್ನ ದೇವರನ ಸಾನ್ನಿಧ್ಯ ಉಂಡು ಅಂಚಾದ ಕರಾವಳಿ ಜಿಲ್ಲೆಗೆ ಮಲ್ಲ ಸಂಗತಿ ದಾಲ ಆತುಜಿ ಇನ್ನು ಆಮೇಲೆ ಕೊಂಡ ಏತೋ ಜನ ಓಲಿ ಇತ್ತಂದೇ ಗೊತ್ತು ಜಗಳಿಗೆ ಗುಡ್ಡ ಜರಿದು ಇಲ್ಲು ಜರಿದು ಪೂರ ಪೋತುಂಡು ಕಿಲ್ಲಡಿತ್ತಿನ ರೆಕಾರ್ಡ್ಸ್ ಪೂರ ಪೋತುಂಡು ನೆಲಸ ಮಾತುಂಡು ಎಂಕುಲು ಓಲಿ ಇತ್ತಂದು ಗೊತ್ತುಜ್ಜಿ ಒಂದು ಎಂಚಾಯಿನಿ ಪ್ರಕೃತಿ ಎತ್ತಣ್ಣ ಸುಮಾರು ವರ್ಷಕ್ಕೆ ದುಂಬು ಒಂದು 10-20 ವರ್ಷದ ಮರನ ಕಡ್ತದೆ ಆ ಮರತ್ತ ಕುತ್ತಿದಾದಣ್ಣು ಕುಂಬಾದು ಈ ಬರ್ಸದ ನೀರು ಐತ ಉಲೈಡಪೋದು ಭೂ ಕುಸಿತಾಯಿನಿ ಆನಿ ಮರ ಕಡಪನ ಕುಸಿಯಾಂಡು ಇನಿ ಬೊಲ್ಲೋಡ್ ಪಣಗ ಮರ ಕಡ್ತಿನ ಇಪ್ಪರೆ ಸಾಧ್ಯ ಇಜ್ಜಿ ఆయన ಸಂತಾನ ಇತ್ತದೋಳು ಪ್ರಕೃತಿನ ನಮ್ಮ ಏಪ ರಕ್ಷಣೆ ಮಲ್ಪೋನ ಆನಿ ಪ್ರಕೃತಿ ನಮ್ಮ ರಕ್ಷಣೆ ನಮನ್ ರಕ್ಷಣೆ ಮಲ್ಪೋಡು ಬಿಡ್ಪೇರೆ ಮಕ್ಕಳು ಅಣ್ಣ ಬಲೆ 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 ಬಿಟ್ರೆ ಬಲೆ ಬಿಡ್ಪು ಅರ್ಪಿಜಾರ ಮಕ್ಕಳು ಅಕಲ ಅಕಲ ಆತಿಗೆ ಉಳ್ಳೀರ್ ಅಕಲು ಅಕಲ ಆತಿಗೆ ಪಟ್ಟ ನಮ್ಮ ಆತಿಗೆ ಪೋಗ ಪ್ರಕೃತಿ ಪಕ್ಕ ಮನುಷ್ಯಗೆ ಸಂಬಂಧ ದಾದ ನೀರು ಒಂದು 2 ಗಂಟೆ ಮುರುಕುದುಕುಲ್ಲ ಇರಿಗೆ ಶೀತಾಯಿನ ಅನುಭವ ಆಪಡು ಬುಡ್ಚಿ ಈತ ಸೆಕೆ ಇಪ್ಪು ಜೋರದ ಬರ್ಸ ಬರಡು ಇದು ನೆಮ್ಮದಿದ ವಾತಾವರಣ ಬರ್ಪುಂಡು ಖಂಡಿತ ಪ್ರಕೃತಿ ಬೊಕ್ಕ ಮನುಷ್ಯಗಿತ್ತಿನ ಸಂಬಂಧಲವು ಇನಿ ಕೋಡೆಡು ನಮ್ಮ ಊರುಡು ಚಳಿ ಇಜ್ಜಿ ವಿಪರೀತ ದೊಂಬು ಉಂಡು ಇತ್ತೆ ನಮ್ಮ ಊರುಡು ಇಟ್ ಟೆಂಪರೇಚರ್ ಇತ್ತುಜಿ ಒಂದು ಮಾತ ಪ್ರಕೃತಿದ ಅಸಮತೋಲನ ಸಮತೋಲನ ಇಜ್ಜಂದನ ಒಂದು ಪರಿಸ್ಥಿತಿ ನೆಕ್ ಕಾರಣೀಕರ್ತರಿ ಏರು ನಮ್ಮನೆ ಇನ್ನು ನಮ್ಮ ಯಥೇಷ್ಟ ನೀರಿತ್ತಿನ ನಮ್ಮಲ್ಪ ಒಂಜಿ ತೋಟ ಒಂಜಿ ಎಕರೆ ತೋಟ ಒಂಜಿ ಮಳೆಯಲ್ದಾರನ ಆಯ್ತು ಒಂಜಿ ಬೋರ್ವೆಲ್ ಏತಲ ನೀರು ಹೊರ ಪಂಪು ಚಾಲ್ ಮಲ್ತನ ಉಂತಾಯ ರೆಜ್ಜಾಯಿನು ಆಯ್ತು ಬರೀಟೆ ಕೂಡ ನಿಮ್ಮ ಮಳೆಯಲ್ದಾರ ಅದಕ್ಕೆ ನೀರಿನ ಒಂದು ವ್ಯವಸ್ಥೆ ಕಮ್ಮಿ ಪರ್ಯಾವ ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರಲ್ಲಿ ವಿಜಯ ಕರಟ್ಟಿ ಬಿಯಪ್ಪಾದಿಕ್ಕರ ಕೋಡಿ ಗುತ್ತು ವಿಕ್ರಮಶೇಖರ ಪೂಜಾರ್ನಲ್ಲಿ ವಿಕ್ರಮ ಕರಟ್ಟಿ ಅಡ್ಡಬಲದ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಬಿಯಪ್ಪಾದಿಕ್ಕರ ಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಪೂಜಾರ್ನಲ್ಲಿಗೆ 32ನೇ ವರ್ಷದ ವಿಜಯ ವಿಕ್ರಮದ ಜೋಡುಕರ ಕಂಬಳ ಕೊಟ್ಟಡೆ ಭಾಗವಹಿಸನ ಅಡ್ಡಬಲ ವಿಭಾಗದ 4 ಜತೆಯಲ್ಲಿ ನಿಂದಿತ ಕೊಟ್ಟದ 1ನೇ ಬಹುಮಾನ ಬಿಯಪ್ಪಾದಿಕ್ಕರ ಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಪೂಜಾರ್ನಲ್ಲಿಗೆ ವಿಜಯ ಕರೆಕ್ಟ್ ಬತ್ತನ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನಲ್ಲಿಗೆ ಇಣಿತ ಕೊಟ್ಟದ ಅಡ್ಡಬಲದ ವಿಭಾಗದ 2ನೇ ಬಹುಮಾನ 12.34 12.67 1ನೇ ಬಹುಮಾನ ತೀರ್ಪಡೆಯ ಬಿಯಪ್ಪಾದಿಕ್ಕರ ಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಪೂಜಾರ್ನ 2ನೇ ಗಡನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ 2ನೇ ಬಹುಮಾನ ತೀರ್ಪಡೆಯ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ ಅಡ್ಡಬಲದಲ್ಲಿ ಬಲೈಡು ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಏರ್ ಬರ್ತಾರೆ ನಾವರದ ಮಲಗಳು ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೇರ್ಲು ವಿಜಯ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ವಿಜಯ ನಂಬರ್ ಇರಲಿಲ್ಲ ಕಕ್ಕಬದ ಪೆರಂಗಾಲು ಕೃತಿಕ್ ಗೌಡ್ರು ಕಕ್ಕಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಾವರದ ಮಲ್ಲ ಇರ್ಲಂಗಿಡವಿರಿ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ವಿಜಯ ನಂಬರ್ದ ನಾವರದ ಮಲ್ಲ ಇರ್ಲಂಗಿಡವಿರಿ ಹಲೋ ಯಶವಂತರೇ ಓ ರಡ್ಡು ಬಾಲ್ದ ಕಲರ್ ಪನೋಡು ಒಂದು ಫೈನಲ್ ಸ್ಪರ್ಧೆಗೆ ಬನ್ನೇಟ ನಮ್ಮ ಒಂದು ಪ್ರಯತ್ನ ಬತ್ತ ಅಂದ್ ಫೈನಲ್ ಬತ್ತಿ ಬೊಕ್ಕ ಅವು 1ನೇ 2ನೇ ಬಹುಮಾನದ ಪ್ರಶ್ನೆ ಎತ್ತವು ಅದೇ ಫೈನಲ್ ಬತ್ತ ನಕಲು ಮಾನಸಿಕ ಮನೋಸ್ಥಿತಿ ಅಂತ ಅಂದ್ಬಂಡ ನಮ್ಮ 2 ಜನ ಬಹುಮಾನ ಪಡೆ ನಕಲು ಒಂದು ಪಂಪಿನ ಮನೋಸ್ಥಿತಿ ಅದೇ ಅಂಚಾದು ತಡಮಲ್ಪಂದೆ ಅಂದ್ ಒಂಜಿ ಬುಂಡ ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕಾರ ಕೊಡೋಣ 4 ರೂಪಾಯಿ ಕರ್ಲೆ ಪಿರಮಲ್ತು ಬಿಟ್ರೆ
ಅಂಚ ನಮ್ಮ ಈ ಕಡೆ ನೀರು ಹಿಡಿತತಿ ಅಂದ್ ನೀರದ ಕತೀನಿ ರೋಟರಿ ಕ್ಲಬ್ ದಕ್ಕಲು ಒಂದು ಕಾರ್ಯಕ್ರಮ ಮಲ್ತೊಂದು ಆ ಎಕಡ ತೋಟದ ಕತೆ ಮಳೆಯಲ್ದಕ್ಕಲ ಕತೆ ಬಂಡೆ ಅಂದ್ 1 ಎಕರೆ ಜಾಗ ಇತ್ತನರಿಗೆ ಯಥೇಷ್ಟ ನೀರು ಇತ್ತನು ನನಗೆ 5 ಎಕರೆ ಇತ್ತನರಿಗೆ ನೀರು ಕಮ್ಮಿ ಇತ್ತನು 6 ಏನಡ ಒಂದಿನ ಚಿಕ್ಕಿನಾರ ಪಂಪುನು ಎಂಚಂದ್ ಓ ಅಣ್ಣೆ ನಿಕ್ಕಿ ಗೊತ್ತುಂಡ ಆಯ್ಡ 300 ಕಂಗದ ದೈ ಪುಣೆ ಒರ ಪಂಪು ಚಾಲು ಮಾಡ್ದಂಡ ಒಕ್ಕ ಅವು ಬಂದೋಂಡ್ ಪೇರ್ನೆ ಇದ್ದಿಂದು ಅಂದ ಅವು ಪಾಮಾಚಿ ಪತ್ತದು ಸೈತದ ಬೋತುನು ನೀರು ಬೂರ್ದು ಬಂದೋಂಡ್ ಪೇರ್ನೆ ಪಾಮಾಚಿ ಬತ್ತನು ಅವು ಎಂಬೇರೆಗೆ ನೀರು ಇಜ್ಜಿ ಅದೇ ಅಪ್ಪಗ ನೀರು ಏತಲ ಉಂಡೊಂದು ಮಂಡ ಏತಲ ಹಾಳು ಮಲ್ಪೊನತ್ತು ಅತ್ತು ನೀರನ್ನು ಒರಿಪಗ ನಮ್ಮ ಕತ್ತನ ಬೇತೆರೆಗೆ ಅಂಗಳ ಉಪಯೋಗ ಆವಡು ಅದೇ ಈ ದೃಷ್ಟಿಕೋನ ನಮ್ಮ ಆಲೋಚನೆ ಮಲ್ಪೋಡು ಗಾಳಿ ನೀರು ಒಂದು ಇಜ್ಜಿಡ ಮನುಷ್ಯ ಸಂಕುಲ ಬದುಕೇರೆ ಕಷ್ಟ ಉಂಟು ಖಂಡಿತ ನೀರನ್ನು ಏತು ನಮ್ಮ ಇತ್ತುಂಡಲ್ಲ ಜಾಗೃತಿ ಏತರ ಉಪಯೋಗ ಮಲ್ಪೋನ ನಮ್ಮ ಇಲ್ಲಡದವು ಸೂರಾವಡು ಇದೇ ಗೊತ್ತುಂಡದೆ ಅಂದ್ ಒಂಜಿ ಚೂರು ಕೈದೆಕ್ಕೆರೆ ಇತ್ತನಲ್ಲ ಫುಲ್ ಟ್ಯಾಪ್ ಓಪನ್ ಮಲ್ತು ಕೈದೆಕ್ಕನು ಅಂದ್ ಒಂಜಿ ಎಲ್ಲಿ ಆಲೋಚನೆ ಅದೇ ಕೈಟ್ ಮಸ್ತ್ ಕುರೇಜಿ ಒಂಚೂರು ನೀರು ಯಾರು ಒಂದು ಈತ ಆಲೋಚನೆ ಮಲ್ತಂಡ ಒಂಜಿ ಬೊಟ್ಟು ನೀರ್ಲ ಒಂಜಿ ಜೀವನ ಉರಿಪಾಯರ ಸಾಧ್ಯತೆ ಉಂಡು ಖಂಡಿತ ನೇನು ಆಲೋಚನೆ ಮಲ್ತೊಂದು ಮನುಷ್ಯರಾದ ಬದುಕಂಡ ನೀರ್ದ ಹಾಹಾಕಾರ ಆಪುಜಿ ಖಂಡಿತ ಇನ್ನು ಬ್ಯಾಂಗ್ಳೂರು ಶುರುವಾತಂದು ಅಂದ್ ಬ್ಯಾಂಗ್ಳೂರು ನೀರಿಜ್ಜಿ ಪಂಪಣ ಒಂಜಿ ಸಂಗತಿ ಶುರುವಾತಂದು ಅಂಡ ಬ್ಯಾಂಗ್ಳೂರ್ದ ಕಂಬಳ ಅಡ್ಡು ಬೋರ್ವೆಲ್ ದೆಪ್ಪುನಗಲ 200 ಫೀಟ್ ನಂಗೆ ನೀರು ತಿಕ್ಕದಂಡು ಅದೇ ನೀರು ಉಂಡು ಬ್ಯಾಂಗ್ಳೂರ್ದ ಜನಸಂಖ್ಯೆಲ ಆತೆ ಉಂಡು ಐನು ಪಟ್ಟದ ತಿನ್ಪುನ ಮನೋಭಾವ ಬೋಡು ಇನ್ನು ಏತೋ ಜನ ಕೊರ್ಪುಜಿನ ಪಂಟ್ರೆ ಬಲ್ಲಿ ಇನ್ನು ಸರ್ಕಾರನೇ ಒಂದು ಆದೇಶ ಮಲ್ದಂಡು ಎಂಚ ಖಾಸಗಿ ಬೋರ್ವೆಲ್ನ ಸರಕಾರೀಕರಣ ಮಲ್ತದೆ ನೀರು ಕೊರ್ಪುನಂಚಿನ ಕಾರ್ಯಕ್ರಮ ಇನ್ನು ಸರ್ಕಾರ ಮಲ್ದಂಡು ಅದೇ ದಾಯಿಗೆ ಖಾಸಗಿ ಅದು ನೀರು ಬೋರ್ ಉಂಡು ಖರ್ಚು ಮಲ್ದಿನ ಯಾರು ಸ್ವಂತ ಖರ್ಚಿ ಅಂಡ್ ನೀರು ದಾಂತೆ ನಮ್ಮ ರಾಜ್ಯೋಡು ಏರ್ಲ ನೀರು ದಾಂತೆ ಪೋಯರೆ ತೊಂದರೆ ಯಾರೇ ಬಲ್ಲಿ ಪಂಪುನಕ್ಕೆ ಈ ಕಾರ್ಯಕ್ರಮ ಮಾತ್ರ ಮಲ್ತೊಂದೇರು ಅದೇ ಯಥಿಷ್ಟ ಇಪ್ಪುನಗ ಅಂದೆ ಉಪ್ಪಿನಂಗಡಿ ಸುದೇಟು ನೀರು ಏತಿತ್ತನಂದು ಈರ್ಲ ತೂತಾರೆ ಯಾನ್ಲ ತೂತೆ ಅದೇ ಇನ್ನು ಅಣೆಕಟ್ಟು ಮಲ್ಪುನಂಚನ ಕಾರ್ಯಕ್ರಮ ಆಂಡು ಓ ಬರೀತ ತೋಟ ಮಾತ್ರ ತೂಲೆಗೆ ಅದೇ ಈ ಮೇಟ್ ದುಂಬೆ ಇಜ್ಜಿಂದೆ ನೋಡು ಒಂಜಿ ಮಡಲ್ಲ ಒಂಜಿ ಮಂಜಲಾತಿನ ಮಡಲ್ ತೋಜ್ಜಿ ಅದೇ ಐನ ನಮ್ಮಂಚಿ ಬಲಿ ಪಚ್ಚೆ ಮಡಲ್ ತೂಯರ ಅಪರೂಪ ನುಂಗುದು ಕರಂಚಿ ಹೋತು ಅತ್ತ ಅಪ್ಪಗ ನೀರದ ಸಾಂದ್ರತೆ ಒಂಜಿ ವೃದ್ಧಿ ಆಂಡ ಕೃಷಿ ನಮ್ಮ ಬದುಕು ಪೂರ ಪಚ್ಚೆ ಇಪ್ಪುಣದಿ ಅದೇ ಅವು ನುಂಗುದು ಕರಂಚರೆ ಬಲ್ಲಿ ಅತ್ತ ಅವಂತ ಅಂಚಾದ ಈತ ಜನ ಸಭೆಟ್ ಉಳ್ಳರು ನಿಕುಲ್ ಮಾತ నేను అర్థం మల్తుందరు ఎన్ను ಅರ್ಥ ಆವಂದಿನಕಲಿ ದಾಲ ಮಲ್ಪರೆ ಆಪುಜಿ ಅವಂತ ಅರ್ಥ ಆಯ್ನಕಲು ನಮ್ಮ ಇಲ್ಲದ ನೀರಿನ ಜಾಗೃತಿ ಉಪಯೋಗ ಮಲ್ಪಗ ನೀರು ನಮ್ಮ ಸಂಪತ್ತವು ಅದೇ ಬೋಡು ಪಂಡ ತಿಕ್ಕುಜಿ ಬೊಡ್ಚಿಂದ ಪಂಡ ಬುಡುಪುಜಿ ಅವಂತ ಇನ್ನು ಕೆಲವು ವಾಟ್ಸಪ್ ಮತ್ತೆ ತೂಪರು ಎಂಚ ಒಂಜಿ ರೈತಗೆ ನೀರು ತಿಕ್ಕನಗ ಆ ಇತ್ತನ ದೇವರ ನಾಮಸ್ಮರಣೆ ಪಣ್ಣೊಂದು ಆ ಬೋರ್ವೆಲ್ದ ಸುತ್ತ ನಲಿಪುವೆ ಅವು ಖುಷಿಯನ್ನು ವ್ಯಕ್ತಪಡಿಸವನು ಖುಷಿ ಪಂಡದಾದ ఆయన ನುಂಗುದು ಬೋತನ ಬಾಳಗೆ ಒಂಜಿ ಪಚ್ಚೆ ಆಪನಂಚನ ಸಂಗತಿ ದೇವರು ಕೊರಿಯರ್ ಪಂಡ ದೇವರನ್ನೇನು ಅದೇ ಒಂದು ನಮ್ಮ ಬದುಕುಡು ಆಯರ ಬಲ್ಲಿ ನಿತ್ಯ ನಿರಂತರವಾದ ನಮ್ಮ ನರಮಣ್ಲೇಕ ಬದುಕೋಡು ಪಂಪುನೇಕ್ ಇನಿ ರೋಟರಿ ಕ್ಲಬ್ ದಕ್ಕಲು ಎಡ್ಡೆ ಕಾರ್ಯಕ್ರಮ ಮಲ್ತೇರು ಅದಕ್ಕೆ ಸಂಪೂರ್ಣ ಸಹಕಾರ ಕೊಡ್ತಿನಕ್ಲು ರೈ ಎಜುಕೇಶನ್ ಟ್ರಸ್ಟ್ ದಕ್ಕಲು ಆಯ್ತ ಮೂಲ ಪ್ರವರ್ತಕೆ ಅಶೋಕ್ ಕುಮಾರ್ ರೈಕಲು ಚಿಂತನೆ ಅವು ಭಾರಿ ಮಲ್ಲ ಇಪ್ಪೋಡು ಅದೇ 4 ಜನಕ್ಕೆ ಉಪಕಾರ ಆಪನಂಚಿನ ಚಿಂತನೆ ಇಪ್ಪೋಡು ಅವಂತ ಐನು ಎಲ್ಲೇ ಪ್ರಾಯಡು ಶಾಸಕರಾದ ಅಶೋಕ್ ರೈಕಲು ಮಲ್ತೊಂದುಲ್ಲೇರು ಅಂಚಿನ ಚಿಂತನೆಯಲ್ಲಿ ನನಾತ ಬರಡು ಅಂತ ಪಂಡದಿ ತುಂಬ ಸೇರಿದನ ಮಾತ ಸಭೆಟಿತ್ತನ ಮಾತೇರನ ಪರವಾದ ಅಶೋಕ್ ರೈಕಲಿಗೆ ಒಂದು ಎಡ್ಡೆ ಹಾರೈಕೆ ಮಲ್ಪಗ ಎಡ್ಡೆ ಕೆಲಸಲ ಆವಡು ನಮ್ಮ ಊರು ಎಡ್ಡೆ ಆವಡು ನಂಗೆ ಮಾತ್ರ ಸುಭಿಕ್ಷೆ ಆವಡು ಈ ದೃಷ್ಟಿಗಾದ ಕೆಲಸ ಮಲ್ಪನ ಚೈತನ್ಯ ಆರೋಗ್ಯ ದೇವರೇ ಕೊರಡು ಅಂತ ಪಂಡು ಪ್ರಾರ್ಥನೆ ಮಲ್ತೊನ್ಗ ನಮ್ಮಲ ಐಕೆ ಅರೆಗೆ ಒಟ್ಟಿಗೆ ಕೈ ಜೋಡಿಸಾಗ ಅಂತ ಪಂಡು ಈ ಸಂದರ್ಭಡಿ ಅನ್ನಿಕಲ್ಲ ಮಾತ್ರ ವಿನಂತಿ ಮಲ್ತೊಂಡುಲ್ಲೆ ಇದು ಮಕ್ಕಳು ಬಿಡ್ಬೇರ ಇದು ಬಿಟ್ರೆ ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಬಲೆ ಬಲೆ ಲೆತ್ತು ನೀ ಬಿಟ್ರೆ
ಹಲೋ ಓ ಓ ಬಿಡ್ತಾರ ಅಂದು ಬಿಟ್ರೆ ಬರಂದಿಲ್ಲ ಹೌದು 100 ರೂಪಾಯಿದೆ ಇರು ಒಂದೊಂಜು ಬಿಡೋಣವಾ ಉಂತಲೆ ಅಡಿಗೆ ಉಂತಲೆ ಆಪುಜಿಡ ಅಡಿಗೆ ಪಿರ ಮಲ್ಪಲೆ ಉತ್ತೊಂಡು ಆಪುಂಡ ಇದ ಪಿರ ಮಲ್ತ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ ಸಾಕಾರ ಕೊಡು ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ನೆಪ್ಪ ಗೌಡ್ರ ನೆರಳು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ 1 ನಂಬರ್ ನೆರಳುಲ್ಲ ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಗೌಡ್ರು ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ನೆಪ್ಪ ಗೌಡ್ರನ ಇರಲಿನ ಗಿಡವೇರಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ 1 ನಂಬರ್ ನೆರಳಿನ ಗಿಡವೇರಿ ಬಲ್ಲದ ನಾಯರದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕಕ್ಕೆಪದ ಪೆರಂಗಾಲದ ಕಲೆಗಳ ಬೆಳ್ಳಿಪಾಡಿ ಕೈಪದ ಕಲೆಗಳ ಶ್ರೀಯುತ ಸನತ್ ಕುಮಾರ್ ರೈಕಲು ಗೆಣಚಿನ ಕುಮೇರು ಒಂದು ಯುವ ಇಂಜಿನಿಯರ್ ಆದ ಬೇತೆ ಬೇತೆ ರೀತಿಯ ಕಾಂಟ್ರಾಕ್ಟ್ ಕೆಲಸ ಮಲ್ತೊಂದು ಇನ್ನು ಉಪ್ಪಿನಂಗಡಿದ ಈ ಕೂಟಗಳ ಬತ್ತೊಂದು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿರು ಶ್ರೀಯುತ ಸನತ್ ಕುಮಾರ್ ರೈಕಲೇನು ಗೆಣಚಿನ ಕುಮೇರು ಮೇರೆನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ 38 ವರ್ಷದ ವಿಜಯ ವಿಕ್ರಮ ಜೋಡು ಪ್ರೀತಿ ಸ್ವಾಗತ ಮಲ್ತೊಂದು ಅದು ಶಾಲದ ಮಾನದಿಗೆ ಮಲ್ಪೊಡು ಬಂಡದು ಸಮಿತಿ ತಕ್ಕಲ್ದ ವಿನಂತಿ ಮಲ್ತೊಂದುಲ್ಲೆ ನಿರಂಜನ್ ರೇಖಲೆ ಅಣ್ಣ ಗೆಣಸಿನ ಕುಮೇರನ್ನು ತುಳುಟು ಪಂಡ್ಪಂಡ ಇಂಚ ಪಣೋಲಿ ಎಂಚಣ್ಣ ತುಳುಟ ಕೆರಂಗಿದ ಕುಮೇರು ಅಂದ ಕೆರಂಗಿದ ಗುಡ್ಡೆ ಪಂಡ ತೆರಿಪುಜ ಎನ್ನ ಬಾಯಿಡು ಪಂಡ್ಪೋಡುಂದ ಈ ಪುತ್ತೂರದ ಮೀಟ್ ಒಂಜಿ ಭಾಷೆ ಉಂಡು ಗೊತ್ತುಂಡ ಇಂಚಿನ ಈ ದಾತ ಮಲ್ತ ಅಂದ್ಕೇಂಡ ಯಾನು ಕೆರಂಗಿ ಮಲ್ತೆ ಗೊತ್ತುಂಡ ನೀ ಬಂದ್ಬಿಡು ಕೆರಂಗಿದ ಬಂಡವು ಬಾರಿ ಅಂದ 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 ಅಂಡ ಅಂಡ ಕೆರೆಂಗಡ ಬಾರಿ ವಿಟಮಿನ್ ಸತ್ತೊಂಡುಗೆ ಅಂದ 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 ರಾಜವಣ್ಣ ಅಂದ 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 ಐಕೆ ಮಳಿಯಲ್ದೋಕ್ಲು ಮಾತ ಮರ ಕೆರೆಂಗಿ ಉಂಡತಿ ಮರ ಕೆರೆಂಗಿಲ್ಲ ಕಣ್ಣ ಚಾಲ ಬಾರಿ ಒಂಜಿ ಜೀವಗು ತಾಕತ್ತು ಕೊರಪು ನಂಚಿನ ಒಂಜಿ ತೆನಸವು ಕೆರೆಂಗಿ ಕೆರೆಂಗಿ ಪಂತಿರವೆ ದಾಯಪಲ್ಲೆ ರಾಜವಣ್ಣ ಒಟ್ಟುಬಲ್ಲಿ ಅತ್ಯಂತ ಪ್ರೋಟೀನ್ ಉಂಡುಗೆ ಅಂದು ಅಂದತೆ ಬುಗೀರು ನಮ್ಮ ಒಂಜಿ ಕೆರೆಂಗಿ ಒಂದು ಲೆಕ್ಕ ತುಂಬದಾಗ ಪಣ್ಣ ತಪ್ಪ ಒಂದು ಲೆಕ್ಕ ಕೆರೆಂಗಿಲ ಒಂಜಿ ಗೌರವ ಉಂಡು ಖಂಡಿತ ಉಂಡು ಆತ ರಾಜವಣ್ಣ ಇದು ಕೇರಳ ಬೋಲಿ ಒಂಜಿ ಗ್ಯಾಸ್ಟ್ರಿಕ್ ಹತ್ತ ಅಂದೆ ಗ್ಯಾಸ್ಟ್ರಿಕ್ ಪಂಡ ಕೊಂಚೂರು ಎಂಚಿನ ಪಾರೋಡು ಇಂಗು ಬಾಡ್ನಾಂಡು ಇಂಗು ಪಾರೋಡು ಇಂಗು ಪಾಡಲ ಪಣ್ಪೇರಿ ಇಂಗು ತಿಂದ ಮಂಗನ ಅಂತ ಅವು ಬಜಿ ಇಂಗು ತಿಂದ ಮಾತ್ರ ಕೆರೆಂಗಿಗೆ ಪಾಡ ತಿಂದ ದೋಸ ಅಜ್ಜಿ ಗೊತ್ತೇ ಅಭಿಜತೆ ಇಂಗು ಕೆರೆಂಗು ಸಮ ಬೇಪದ ನಿಂಗು ನಿಂಗು ಹಲೋ ಓ ಓ ಕೆರೆಂಗಿ ಬೇಪದಾಂಡು ಇತ್ತೆ ಬಿಟ್ರೆ ಗೆಪ್ಪೆರೆ ಮಲ್ತದು ಈ ಪುಂಡಿ ಬೇಪವನ್ ಬಣ್ಣದ ಅದೇವು ಗಿರಿಂಗ್ ಬೇಪನಕ್ಕನತೆ ಅಂಚೆನ ಆ ತೊಂದರದ ಕರೆಕ್ಟ್ ಬೇಪವನ್ ಅದು ಏರ್ಲ ಈ ಫೋನ್ ಪಾತಿರ್ ಪುನಗ ಅಂದೆ ಅವೊಂಜಿ ಭಾರಿ ಮಲ್ಲ ಶಬ್ದ ಆಯೇ ಪುಂಡಿ ಬೇಪವನುಲ್ಲಿ ಅದೇ ಆಲು ಪುಂಡಿ ಬೇಪವನುಲ್ಲಾಲು ಪುಂಡಿ ಬೇಯ ರಾತ ಪೊರ್ತು ಬೋಡ ನಿಕ್ಲ ಅಲ್ಪ ಇಂಚ ಅಂಚೆನಿ ಟಿಕ್ಲ ಪುಂಡಿ ಬೇಪವನ್ ಅಂಚೆನೆ ಅಂದೆ ತೊಂದರದ ಕರೆಕ್ಟ್ ಇತ್ತೆ ಬಿಟ್ರೆ ಬರೋದಿಲ್ಲ ರಾಜವಣ್ಣ ಪುಂಡಿ ಬೇಪವನು ಬುಡ್ಕೈತೆ ಉಂತಾಗ ಸೂ ಕಮ್ಮಿ ಮಲ್ಪುಗ ಅವು ಬೊಕ್ಕ ಬೇಯಾಡು ಕಕ್ಕೆಪದ ಪೆರಂಗಾಲದಕ್ಕಲು ವಿಜಯ ಕರೆಟಿ ವಿಕ್ರಮ ಕರೆಟಿ ಬೆಳ್ಳಿಪಾಡಿ ಕೈಪದಕ್ಕಲು ಬುಡ್ಪುಜೇರ್ ಮಾತ್ರ ಇತ್ತೆ ಲಕ್ಷಣ ತೂನಾಗ ಮಕ್ಕಳು ಬುಡ್ಪುಲೆ ಕೆಜ್ಜಿ ಅಂದ ತೂಕ ತೂಕ ಒಂಜಿ ಹಾಕಲಿಕ್ಕೆ ಹಠ ಬರೋಡು ದಾನೆ ಆ ಪೂಜೆನಿ ಅಂದ ಕಂಚ ಪತ್ತೊಂದು ಬೋಂಡ ಆಪುಂಡ ಯಾರು ಪಂಡಿನ ಮಗ ಸುಳ್ಳು ಮಾಡೆ ನಾನು ಅವು ಬರ್ಪನ ಕ್ರಮತ್ತು ಅವನಿಗೆ ಗೊತ್ತಾಪಣ್ಣ ಬಿಟ್ರೆ ಬರ್ಪಿನ ಒಂದು ಬಲೆ ಬಲೆ ಒಟ್ಟು ಬಲೆ
ಕತ್ತಲೆ 9 ಲೈಟ್ ಪಾಡ್ರಿಜ್ಜಿ ಆಹಾ ಲೈಟ್ ಪಾಡೋಡು ಎಡ್ಡೆ ಕತ್ತಲೆ ಅವಳು ಅದೇ ಈ ಬಲ್ಪುಗ್ ಮಾತ್ರ ಲೈಟ್ ಪಾಡ್ರಿಜ್ಜಿ ನನ್ನ ತಡ ಮಲ್ತು ಕತ್ತಲೆ ಅದು ಲೈಟ್ ಪಾಡುವೇರು ಬಂದು ಎನ್ನು ನತ್ತು ಎಡ್ಡೆ ಕತ್ತಲೆ ಲೈಟ್ ಪಾಡ್ಗ ಈಟ್ ಬೇಗ ಲೈಟ್ ಪಂಡ ಇರ್ಲ ನೆರ ಇರ ಮತ್ತೆ ನಮ್ಮ ಕುಡ್ಲದಕ್ಕಲೆ ಒಂಜಿ ಏಲಂತ ಬೆಟ್ಟದ ಚರ್ಚಿನ ಧರ್ಮ ಗುರುಗಳು ವಂದನೀಯ ಸುನಿಲ್ ಪಿಂಟೂರ್ ಅವರು ಉಪ್ಪಿನಂಗಡಿಯವರೇ, ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ನಮ್ಮ ಉಪ್ಪಿನಂಗಡಿಯ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅಶೋಕ್ ಕುಮಾರಯ್ಯವರ ಸಾರಥ್ಯದ ಉಪ್ಪಿನಂಗಡಿಯ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ದೇಲಂತ ಬಿಟ್ಟು ಚರ್ಚಿನ ಧರ್ಮಗುರುಗಳನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪೆ ಪ್ರತಿ ಸರ್ತಿಲ ದುಂಪಿರಗೊಂಡು ಅಶೋಕ್ ಕುಮಾರಯ್ಯವರೇ ಅಧ್ಯಕ್ಷರು ಶಾಸಕರು ಶಾಲನ್ನ ನೀಡಿ ಪ್ರೀತಿಯಿಂದ ಗೌರವಿಸ್ತಾ ಇದ್ದಾರೆ. ಹಲೋ ಅಂಚನೆ ಉಪ್ಪಿನಂಗಡಿದವರಿ ಇಂಗ್ಲಿ ಮಾತರಿಗಳ ಮೋಕೆಡು ತೂಪುನ ಉದ್ಯಮಿಲು ಅಡಿಕೆ ವ್ಯಾಪಾರಸ್ಥರು ಈ ಕಂಬಳ ಕೋಟಗಳು ಬೇರೆ ಸಹಾಯ ಮಲ್ಪುನಾರು ಇವು ರಾಮಣ್ಣೆ ಇಂಗ್ಲಿ ಮಾತ ಎಲ್ಲೇ ಪುನಗನೆ ಒಂದು ಆತು ಕೊಂಡಾಟ ಮಲ್ತೊಂದಿತ್ತಿನಾರು. ರಾಮಣ್ಣನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ. ತೂನಗಲ ಅಲ್ಲ ಬಜೆಯದ ಬೇರೆ ಮಲ್ದಿನತಿ ಓ ನಮ್ಮ ಎಲ್ಲಿ ಪುನಗ ತೂನಗ ರಾಮಣ್ಣ ಬಜೆಯದ ಬೇರೆ ಮಲ್ದಿನಿ. ರಾಮಣ್ಣ ಎಂಚನೆ ಎತ್ತೀರಿ ಅತ್ತ ಅಂಚನೆ ಬಜ್ಜೆಗೆ ರೇಟ್ ಹೆಚ್ಚು ಕಮ್ಮಿ ಆದಿಪ್ಪು ಅಂದಂದು ರಾಮಣ್ಣನ ರೇಟ್ ಹೆಚ್ಚು ಕಮ್ಮಿ ಆತ ರಾಮಣ್ಣನೆ ನಿರಂಜನ್ ರೈಕ್ಲೆ ಪಲ್ಲೆ ವೇದಿಕೆ ಒಂಜಿ ಬಿನ್ನಿರ್ ಬರ್ತೀನಿ ಅಂದು ಆ ತರಟಿ ಇರ್ಲೇನ್ ಬುಡ್ಪುನಿ ಈ ತರಟ್ಟು ಬೇತೆ ಬೇತೆ ಜವಾಬ್ದಾರಿ ಮಂಜುಡು ಪಿರಾಪೋಲೆ ಪನ್ಪುಣ ಅತ್ತ ತೌಡ್ದತ್ತು ಮೂಲು ಬತ್ತನ ಬಿನ್ನೆರೆಗೆ ಒಂಜಿ ಸಾಲು ಪಾಡ್ಲೇನು ಪನ್ಪನಮ್ಮ ಅಂದು ಅವಳು ಆ ತರಟ್ಟು ಇನ್ನು ಏತನೇ ಸಾಲು ಕೇಳುವೇರು ಅವಳು ಸಾಲದ ಇರ್ಲು ಪೋತೆ ಸಾಲದ ಇರ್ಲು ಏತನೇ ಸಾಲು ಸಾಲು ಬಾಡ್ನಿ ಅಂದು ಅಕಲೇನೆ ಪುನಿ ಸಾಲು ಅಂದ ಏತನೇ ಸಾಲು ಬತ್ತನರೆಗೆ ಏನು ನೋಡಿ ಯಾಕಡೆ ಅವರ ಪಾಡ್ದೇರೆ ಹೆಂಗಪ್ಪಗ ಅಂದು ಅಂಚೆ ಇತ್ತೆ ಮೂಲು ಈರು ಗುರುಕುಲೇನು ಸ್ವಾಗತ ಮಲ್ಪುನಾಗ ಸರಿ ಅವಳು ಬಂಡೀರಿ ಎಂಚಿನ ಗೊತ್ತುಂಡ ಎಂಚ ಬಂಡೀರಿ ಈ ಕ್ರಮೋಟ್ಟು ಬಲ್ಲೆ ಇಂದು ಬುಡ್ರೆನೆ ಬತ್ತಲೇಕ ಬಲ್ಲೆ ಇಂದು ಅವು ಗುರುಕುಲೇಕ ಬಣ್ಣೆ ಇರ್ಲೇಕ ಬಣ್ಣ ಅಂತ ಪಕ್ಕ ಗೊತ್ತಾಪುಜಾತಿ ಗೊತ್ತಾಪುಜಿ ಅಂಚ ಕಂಬಳದ ಈ ಪರಿಸ್ಥಿತಿನ ಮಾತ್ರ ಅರ್ಥ ಮಲ್ತೊಂಡು ಆಪುಂಡು ಕೆಲವು ಸರ್ತಿ ಇಂದು ಅಂದಪ್ಪ ವ್ಯಾಕರಣ ಶುದ್ಧ ಬೋಡಾಪುಂಡು ಮನಸ್ಸುಲ ಶುದ್ಧ ಬೋಡಾಪುಂಡು ಉಡಲು ಶುದ್ಧ ಬೋಡಾಪುಂಡು ಸುರೂಕು ನಂಜಿನ ಬುಡ್ದು ಒಂಜೇ ಮನಸ್ಸಿನ ಬತ್ತನಾಗ ಪೂರ ಸರಿಯಾದ ಅರ್ಥ ಆಪುಂಡು. ಒಂಜಿ ಕತೆ ಪನುಡಾಂಡ ದಾದ ನಮ್ಮ ಹೃದಯಾಂದ ಪಣ್ಪನ ಅಂದು 5 ಬತ್ತಿನ ಪಾತಿರೋಡಿಗೆ ಅಂದು 4 ಎಂಚನಲ್ಲ ಪಾತಿರ ಬರ್ಕೊಂಡು ಅಂದು ಮನಸ್ಸದ ಉಲ ಹಿಡ್ದು ಬರೋಡು ಪಾತಿರ ಈ ಗಾಯತ್ರಿ ಮಂತ್ರ ಅಂತ ಪಂಡವು ಗಾಯತ್ರಿ ಮಂತ್ರ ಹೆಂಗ್ ಗೊತ್ತುಜಿ ಪನ್ನಗ ಅವು ನಾಭಿ ಹಿಡ್ದು ಬರೋಡುಗೆ ನಾಭಿ ಪಂಡ ಪೋಲ್ದ ಕೈತಲ್ಲ ಹಿಡಿದು ಬರೋಡು ಒಂದು ಅಂಚ ದುಮ್ಮದ ಗುರುಕುಲತೆ ವಿದ್ಯೆ ಎಂಚ ಅಂದ ಪಂಡ ಈ ಸಂಸ್ಕೃತ ಓದನಗ ಐಕ ದೀರ್ಘ ಅಕ್ಷರ ಬನ್ನಗ ಆ ಕುಲ್ದನ ಮಾಡಿನ ಜುಟ್ಟು ಬಗ್ಗಾದು ಅಂಚ ಪನ್ನೋಡು ಈರೊಂಚೂರಾಲ ಪೋತಾರ ಅಂದ ಮಂತ್ರ ಕಲ್ಪ್ಯಾರ ಕಲ್ಪವನೇನು ಕೇಪಿ ಕೊಡ್ತೀನಿ ಅತಿ ಕಲ್ಪವನೇನು ಕೇಪಿ ಕೊಡ್ತೀನಿ ಅತಿ ಅಂಚ ದೇವಸ್ಥಾನದ ಕೆಲವು ಜವಾಬ್ದಾರಿ ಇಡ್ತಾರತ್ತ ಹಲೋ ಇತ್ತೆ ಮೂಲು ಸುಮಾರು ಕತೆ ನಿಕಲ್ಲ ಕತೆ ಜನ ಮಗಳು ಬುಡುಪಿನ ಲಕ್ಷಣ ತೋಜಿಜಿ ಅಂದ ಅಪ್ಪಗೊಂದು ಕೆಲಸ ಮಲ್ಪಗ ಎಂಚ ಎಲ್ಲ ಕಾಂಡೆ ಮಲ್ತನೆ ಎಂಚ ಅವು ಇರೇ ಪುರ್ಸೋತುಂಡತ ಪುಸೋರ್ತುಂಡು ಹಲೋ ಬುಡ್ರಿಗೆ ಬರಂದುಲ್ಲೇ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಂಡಾರ್ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕಕ್ಕೆ ಪದ ಪೆರಂಗಾಲ್ ದೊಕಲು ಕೇಶವಣ್ಣಗೂ ಉಪ್ಪಿನಂಗಡಿ ಕಂಬಳದ ಜವಾಬ್ದಾರಿ ಉಂಡು. ಪೆರಂಗಾಲ್ ದಕಲು ಉಪ್ಪಿನಂಗಡಿ ಬಾರಿ ಕಾಯ್ತಾಲ್ ದಕಲು ಅಂದು ಕಂಬಳ ನಮ್ಮ ಅತ್ತ ನೀನು ಅವ್ರು ಒಂಜಿಗಳಿಗೆ ಆಲೋಚನೆ ಮಲ್ಪಡಬೋಡ್ಸ ಮಲ್ಪಡತ್ತ
ಬಲೆ ಬಲೆ ಎರಡು ಬಲೆ ಒಟ್ಟು ಬಲೆ ಇತ ಬುಡನೆ ಲೆತ್ತು ನೀ ಅಣ್ಣ ನಡುದಂಡಿ ಇಡ್ತೀನಿ ಒಂಚೂರು ಪೇರ ಅಂತಲೇನ ಕಕ್ಕೆಪದ ಪೆರಂಗಾಲದಕ್ಕಲು ವಿಜಯ ಕರೆಡ್ ವಿಕ್ರಮ ಕರೆಡ್ ಬೆಳ್ಳಿಪಾಡಿ ಕೈಪದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆತ್ತ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನೆರ್ಲೆಗೆ 38ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವಿಕ್ರಮ ಕರೆಟ್ ಬತ್ತಿನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಬಂಡಾರನ 1 ನಂಬರ್ನಲ್ಲಿಗೆ ನಾಯರದ ಮಲ್ಲ ವಿಭಾಗದ ಇನ್ನಿನ ಕೂಟದ 2ನೇ ಬಹುಮಾನ 11:41 11:47 ಅವು ಖುಷಿ ಪಡೆಯಪ್ಪ ಅಂಚಿನ ವಿಚಾರ 1ನೇ ಬಹುಮಾನ ತೀರ್ಪೋಣಿನ ಕಕ್ಕೆಪದ ಪೆರಂಗಾಲು ಬಾಬು ತನೆಪ್ಪಗೌಡನ ಎರಲನ್ ಗಿಡನಾರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡಿರಿ ದಾನೆ ಸ್ವರಣೆ ಜನಿಗಳಿಗೆ 2ನೇ ಬಹುಮಾನದ ತೀರ್ಪೋಣಿನ ಬೆಳ್ಳಿಪಾಡಿ ಕಪ್ಪ ಕೇಶವ ಮಂಕುಬಂಡಾರನ 1 ನಂಬರ್ದಲ್ಲಿ ಗಿಡನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರಿ ತುಕ ರಡ್ಡು ಪಾಟಿದಾಗಲು ಇವರ ನೆನಪಿಗೆ ಅಂಚ ಇನ್ನು ಕಂಬಳ ಈ ಸ್ಪಿರಿಟ್ ನಮ್ಮ ಏಪ ಕೊಟ್ಟ ಇಪ್ಪುಂಡ ಆನಿ ಕಂಬಳ ದೋಸ ಬರಬೇಕು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ 2 ನಂಬರ್ ದೇರ್ಲು ವಿಕ್ರಮ ಕೆರೆಟುಲ್ಲ ವಿಜಯ ಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ದೇರ್ಲು ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ 2 ನಂಬರ್ದ ನಾವರದಲ್ಲಿ ಇರಲಿಂಗಿಡವಿರಿ ಮಂಗಳಪಾಡಿ ರಕ್ಷಿತ್ ಶೆಟ್ರ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಇರಲಿಂಗಿಡವಿರಿ ಜೋಕುಲ್ ದಾಲ ಮಲ್ಪಿಜೇರಿ ಜೋಕುಲ್ ಬಂಡ ದೇವೇರ್ ಮಲ್ಲಕುಲ್ ಇರಲ ಪಂಡ್ಲಿ ನಿಜರ್ ಜೋಕುಲ್ ಇರಲಂಜೇರಿ 38ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಶ್ರೀಯುತ ಅವಿನಾಶ್ ಎಚ್ ಗೌಡ್ರ ತನ್ನ ಕರ್ತವ್ಯಕ್ಕಾಗಿ ಅವಿನಾಶ್ ಎಚ್ ಗೌಡ್ರ ಅವರು ಪೊಲೀಸ್ ಉಪನಿರೀಕ್ಷಕರು ಉಪ್ಪಿನಂಗಡಿ ಪೊಲೀಸ್ ಠಾಣೆ ತನ್ನ ಕರ್ತವ್ಯಕ್ಕಾಗಿ ಇಲ್ಲಿ ಆಗಮಿಸಿದ್ದಾರೆ. ಆಗಮಿಸಿರುವಂತಹ ಅವಿನಾಶ್ ಗೌಡ್ರ ಅವರೆಲ್ಲ ಮನೆಯವರನ್ನ ಪ್ರೀತಿಯಿಂದ ಈ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಹಲೋ ಉಪ್ಪಿನಂಗಡಿ ಕಂಬಳೋಡು 100 ರೂಪಾಯಿಗೆ ಒಂದು ಏರು ಒಂದು ಪಂಪನ ಘೋಷಣೆ ಅಡಿಟ್ಟು ಅಂದೆ ಒಂದು ಲಕ್ಕಿಡಿಪ್ಪದ ಕಾರ್ಯಕ್ರಮ ಮೂಲು ನಮ್ಮನೆ ಜವಣೇರು ಸೇರನ್ನು ಮಲ್ದಿರಿ ಇತ್ತೆ ಆ 100 ರೂಪಾಯಿದ ಏರು ಏರೆಗಿಂದ ಪಂಪನ ಒಂದು ನಿರ್ಧಾರ ಮೂಲು ಹಿರಿಯರಾಯನ ನಂದಾವರ ಉಮೇಶ್ ಶೆಣೆಯರು ಮೂಲು ಮಲ್ಪೇರು ಲಕ್ಕಿಡಿಪ್ ಡ್ರಾ ಇತ್ತೆ ಹಾಕೊಂಡು 3, 2, 1 ಶೆಣೆ ಮಾಮ್ ಜೈ. ಅದೃಷ್ಟ ಸಂಖ್ಯೆ 1, 2, 3 123. 3, 2, 1 ಪಂಡು ಪಂಡ 1, 2, 3 ಲಕ್ಕಿ ನಂಬರ್ ಬರ್ತನು ಏತು ಪೊರ್ಲದ ಒಂದು ಸಂಕೇತ ಅಣ್ಣ ಅದೃಷ್ಟವಂತಿರು ಇರು ಇರುಗುಣವಲಿ 123. ಪುತ್ತೂರದ
ಪ್ರಖ್ಯಾತ ನ್ಯಾಯವಾದಿಗಳು ಪ್ರಖರವಾದ ವಾಗ್ಮಿ ವಿಶೇಷವಾದ ಜ್ಞಾನಡು ಬೇತೆ ಬೇತೆ ವ್ಯವಸ್ಥೆಯಲ್ಲಿ ಕೆಲಸ ಕಾರ್ಯ ಮತ್ತೊಂದು ಪುನರ್ ಮಹೇಶ್ ಕಜೆ ಆರು ಶ್ರೀಯುತ ಮಹೇಶ್ ಕಜೆ ಮೇರೆನೆ ಅತ್ಯಂತ ಗೌರವಪೂರ್ವಕವಾದ ಉಬಾರ್ದ 31 ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಗೂ ಅಶೋಕ್ ಕುಮಾರ್ ರೈಕಲ್ ಅಧ್ಯಕ್ಷರು ಶಾಸಕರು ಪ್ರೀತಿಯ ಶಾಲು ಪಾರ್ದು ಕೂಟಕ್ಕೆ ಎದುಕೊಂಡುಳ್ಳರೆ ಮಹೇಶ್ ಕಜೆ ಮೇರೆಗೆ ಮೋಹಕದ ಗೌರವದ ಸ್ವಾಗತ. ಭಾಗವಹಿಸನ ನಾವೆಡದಲ್ಲಿ ವಿಭಾಗದ 53 ಜೊತೆರಲೇನೆ ಫೈನಲ್ ಪ್ರವೇಶ ಮಲ್ತದ ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗೆ ಕರಡಿ ತಯಾರಾಗೊಂದುಲ್ಲೇನೆ ವಿಕ್ರಮಕರ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 2 ನಂಬರ್ದಲ್ಲಿ ವಿಜಯಕರ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವಿಕ್ರಮಕರ ಟಿಪ್ಪಣ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ 2 ನಂಬರ್ದಲ್ಲಿ ಗಿಡವನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ವಿಜಯಕರ ಟಿಪ್ಪಣ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಗಿಡವನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್. ಹಲೋ ಬಲ್ಲು ಕಿಚ್ಚದ ಕೊಡೋದಕ್ಕೆ ಅಂತ ಬರ್ತೀರಿ ನಾರು ಪಗಾರದ ಆತಂಡು ಸಾರಿ ನಾಯರ್ ಪಗಾರದ ಅಂತ ಬರ್ತಿರೋದು ಅಂದ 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 ಇತ್ತ ಬುಡ್ರನ್ನತೆ ಬುಡ್ರಿಟ್ನೆ ಬರೋದುಲ್ಲೆ ಕತ್ತಲ ಆಪುಂಡು ಬುಡ್ಚಿ ಬುಡ್ಚಿ ಕತ್ತಲ ಆಪುಂಡು ಅನ ಮಕ್ಕಳು ಮುಗಿತಾವಡು ಬುಡ್ನಾಗ ಕತ್ತಲ ಆಪುಂಡು ಬುಡ್ಚಿ ಇಂದ ಹಿಡಿದು ಬುಡಾಡು ಅಂತ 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 ನಾನೊಂದು ಗಂಟೆ ಇಟ್ಲ ಕಂಬಳ ಪ್ರಾರಂಭ ಆತನಿಗೆ ಅಂದ ಅಂದಂದು 8 ಗಂಟೆಗೆ ಗಂಟೆಗೆ ತುಂಬ ಗೊತ್ತುಜಿ ಶುರು ಆತಂದು ದೂರವಾಣಿ ಬತ್ತಂಡ ಜಂಗಮವಾಣಿ ನಿಟ್ಟೆ ಪರಪಾಡದಾಗಲೇ ವಿಕ್ರಮ ಕರಟೆ ಮುನಿಯಾಳದಾಗಲೇ ವಿಜಯ ಕರಟೆ ಅಣ್ಣ ಬಲೆ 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 ಒಟ್ಟು ಬಲೆ ಸರಿ ಮಲ್ತು ಬಲ್ಲೆ ಆಪಿನಕ್ಕಣಿ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ನಿಟ್ಟೆ ಪರಪಾಡದಾಗಲೇ ವಿಕ್ರಮ ಕರಟೆ ಮುನಿಯಾಳದಾಗಲೇ ವಿಜಯ ಕರಟೆ ಬಲೆ ಲೆತ್ತು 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 ರತ್ನಾಕರ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ವಿಕ್ರಮ ಕರಟೆ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರಟೆ ನಾವರದಲ್ಲಿ ಭಾಗದ ಫೈನಲ್ ದ ಸ್ಪರ್ಧೆ ವಿಜಯ ಕರಟ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 32ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡಕರ ಕಮಲಕುಟ್ಟದ ಭಾಗವಹಿಸನ ನಾವರದಲ್ಲಿ ಭಾಗದ 53 ಜೊತೆರಡೆ ಇನ್ನಿತ ಕೊಡದ 1ನೇ ಬಹುಮಾನ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ಚಪ್ಪಾಲೆ ವಿಕ್ರಮ ಕರಟೆ ಮತ್ತನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿಗೆ ಇನ್ನಿತ ಕೊಟ್ಟದ ನಾವರದಲ್ಲಿ ಭಾಗದ 2ನೇ ಬಹುಮಾನ 11.80 11.83 0.03 ನೆಕ್ಕೋರು ಚಪ್ಪಾಲೆ ಬೊಟ್ಟುಡು 1ನೇ ಬಹುಮಾನ ತೀರ್ಪಡೆನ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಎನ್ಗಡನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ 2ನೇ ಬಹುಮಾನ ತೀರ್ಪಡೆನ
ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲಿ ಎನ್ಗಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಹಲೋ, ಬಹುಮಾನ ಪಡೆ ನೆರಳಿನ ಯಜಮಾನರನಕಲು ಎರ್ಲಿನ ಗಿಡತ್ತನಕಲು ತೀರ್ಪುಗಾರರಾದ ಸಹಕಾರ ಮಂತ್ರಿನಕಲು ಮಾತಿರಲ ವೇದಿಕೆಗೆ ಬರಡು ಬಹುಮಾನ ವಿತರಣದ ಕಾರ್ಯಕ್ರಮಡು ಪಾಲ್ಪಡೆಯೋಡು ಅಂಚನೆ ಇನ್ನಿತ ಬೆಸ್ಟ್ ಟೈಮಿಂಗ್ 11:37 11.37 ನಂದಳಿಕೆ ಮೂಡುಕೋಡಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 1ನೇ ನಂಬರ್ದ ಇರ್ಲಿನ ಗಿಡನ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಿಗೆ ವಿಶ್ವನಾಥ್ ಶೆಟ್ರನ ಪ್ರೋತ್ಸಾಹಧನ 5,000 ರೂಪಾಯಿದ ಪ್ರೋತ್ಸಾಹಧನ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಿಗೆ 11:37 ಚಪ್ಪಾಳೆ ಕೋರಲಿ ಮಾತಿರಲ್ಲ. ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ಮಾಜಿ ವ್ಯವಸ್ಥಾಪಕ ಸಮಿತಿಯ ಸದಸ್ಯರೇ, ನಮ್ಮ ಕಂಬಳ ಸಮಿತಿಯ ಉಮೇದು ಉತ್ತೇಜನ ಕೆಲಸ ಕಾರ್ಯ ಮತ್ತೊಂದು ಪುನಃ ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಒಂದು ನಮ್ಮ ಕಂಬಳ, ಒಂದು ಉಪಾರ ಕಂಬಳ, ನಮ್ಮ ಪ್ರೀತಿಯ ಕಂಬಳ ಅಂದ ಅವಡು ಬಲೆ ಮಾತೆಲ್ಲ ಮಿತ್ತ ಚಾವಡು ಪಾಲು ಪಡೆಯ ಪಣ್ಣದು ವಿನಂತಿ ಮಲ್ತೊಂದುಲ್ಲ.
ಆತ್ಮೀಯ ಬಂಧುಲೆ ಕೋಡೆ ಬುಲ್ಪುಗು ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ್ದು ಮಾತೆರ್ಲ ಒಂಜಿ ಪೊರ್ಲುಡೆ ದೇವರನ ಪೂಜೆ ಪುರಸ್ಕಾರ ಮಲ್ತೊಂದು ಅಶೋಕ್ ಕುಮಾರ್ ರೈಕಲ ಸಾರಥ್ಯ ನಡಪುನ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕುಟಗು ನಮ್ಮ ಮೆರವಣಿಗೆ ಭಾರಿ ಬತ್ತನಂಚಿನ ಸಂದರ್ಭ ನೆನವರಿಕೆ ಮಲ್ತೊಂದು ಆ ದೈವ ದೇವರನ ನಮ್ಮ ನಂಬುನ ದೈವ ದೇವರು ಪೊರ್ಲಾದ ಮಲ್ತು ಕೊರ್ಪೆ ಕೊರಿಯರ ಪನ್ಪುನ ವಿಚಾರಣು ಈ ಸಂದರ್ಭಡು ನಮ್ಮ ಮನಪೂರ್ವಕವಾದ ಆರಾಧನಾ ಶಕ್ತಿಯ ನನಾತ್ ಕೊಂಡಾಡೊಂದು ಕೋಡೆ ಬಲ್ಪುಗು ಶುಭ ಮುಹೂರ್ತ ಶುಭಗಳಿಗೆ ಈ ಕಾರ್ಯಕ್ರಮ ಕಂಬಳದ ಕಾರ್ಯಕ್ರಮ ಈ ಕರೆಕ್ಟ್ ಉದಿಪನಾತಂದು ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮ ಆತು ಜನಕ್ಕೂ ಸನ್ಮಾನ ಬೇತೆ ಬೇತೆ ಕಾರ್ಯಕ್ರಮ ಪಟ್ಟ ಒಂದು ಪೊರ್ಲಾದ ಅರಲ್ದು ಬರೆಯರೆ ನಿಖಿಲ ಮಾತ ಸಾಕಾಡು ಆ ಒಂದು ಆತನ ಪಂಡೊಂದು ಉಭಾರ್ದ ಕೂಟದ ಬಯ್ಯದ ಬಹುಮಾನ ಪಟ್ಟುನ ಕಾರ್ಯಕ್ರಮ ಮಾತೆಲ್ಲ ಬತ್ತದ ಭಾಗವಹಿಸುವುದಿಲ್ಲ ಅಶೋಕ್ ಕುಮಾರ್ ರೈಕಲು ಶಾಸಕರನ ಸಾರಥ್ಯ ನಡಪುನ ಉಬಾರ್ದ ಕಂಬಳ ಕೂಟಗೂ ಒಂಜಿ ಪೊರ್ಲುದ ಮೆರಗಿನ ಕೊರ್ತುನ ಆ ಸಂತೋಷ ಸಂಭ್ರಮನ ಮಾಡೋಂಡು ಅವು ಕಂಬಳದ ಉತ್ಸವ ಅದು ಪೋತುಂಡು ಒಂದು ಮಾತ ನಿಖಿಲ ಸಾಕಾರಡು ಈ ಸಂದರ್ಭಡು ಅಣ್ಣ ಎದ್ದುದ ಲೈಟ್ ಪಾಡು ಆರ್ಕೆ ದಕ್ಕಲು ಅಣ್ಣ ದಿಲೀಪರೇ ತುರುಕು ಚಾರ್ ದೆಪ್ಪಲೆ ಬುಕ್ ಪನ್ಪೆ ಬತ್ರ ಮಾತರೆಲ್ಲ ಬಾರಿ ಸಂತೋಷಡು ಸಂಭ್ರಮಡು ಸ್ವಾಗತ ಮಲ್ಪೇರು ಒಳ್ಳೆರು ಕಂಬಳದ ಕಾರ್ಯಾಧ್ಯಕ್ಷರು ಒಂಜಾತ್ ಬೆಂದದ ಸಂತೃಪ್ತ ಭಾವನೆ ಪುನಃ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಅರ್ಪಿಣಿ ಗೊತ್ತು ಬಯ್ಯದ ಸಭಾ ಈ ಬಹುಮಾನ ಪಟ್ಟುನ ಕಾರ್ಯಕ್ರಮ ಬತ್ರ ಮಾತ ಬಿನ್ನರೆಲ್ಲ ಪೊರ್ಲೋಡು ಸ್ವಾಗತ ಮಲ್ತೊಂಡ್ರು ಒಳ್ಳೆರು ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ಅಪ್ಪ ನೆನೆತಂದು ಅಂಚನೆ ಕಲ್ಕುಡನ ನೆನೆತಂದು ಈ ಜಾಗಡಿತ ಅಂಚನ ಮಾತ ದೈವ ದೇವರನ್ನ ನೆನೆತಂದು ಈ 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಇತ್ತೆ ನಡಪಂಚಿನ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವನಂಚಿನ ನಮ್ಮ ಕಂಬಳದ ಸಮಿತಿದ ಅಧ್ಯಕ್ಷರಂಚಿನ ಜನಪ್ರಿಯ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರೆಗೆ ಕಂಬಳಾಭಿಮಾನಿಲಿನ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅಂಜನೆ ಅಂಜನೆ ಇನ್ನಿತ ಬಹುಮಾನ ವಿತರಣದ ಗದ್ದಿಗೆಡು ಪ್ರಂಚಿನ ನಮ್ಮ ಬಿನ್ನಿರ ನೆಂಚಿನ ಅಮೂಲ್ಯ ಗ್ಯಾಸ್ ಏಜೆನ್ಸಿ ಅಂಜನೆ ಮಾಜಿ ಡೆಪ್ಯೂಟಿ ಕಮಾಂಡೆಂಟ್ ಆಯನಂಚಿನ ಚಂದಪ್ಪ ಮೂಲ್ಯರುಲ್ಲೇರು ಮೇರಿನ ಪ್ರೀತಿಪೂರ್ವಕವಾದ ಏನು ಎದುಕೊನೊಂದುಲ್ಲೆ ಅಂಚನೆ ಪುತ್ತೂರದ ಖ್ಯಾತ ನ್ಯಾಯವಾದಿಗಳು ಮಹೇಶ್ ಕಜೆಯುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅಂಚನೆ ಧಾರ್ಮಿಕ ದತ್ತಿ ಇಲಾಖೆದ ಸದಸ್ಯರ ಏನಂಚಿನ ಶಿವನಾಥ ರೈ ಮೇಗಿನ ಕೂತು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅಂಚನೆ ನಮ್ಮ ಕಂಬಳದ ಅಧ್ಯಕ್ಷರನೊಟ್ಟಿಗೆ ನಂಗೆ ಮಾತ ಬೇರೆ ಸಹಾಯವಂತದ್ದು ಸಹಕಾರ ಕೊರ್ನಂಚಿನ ಆರ್ನ ಧರ್ಮಪತ್ನಿ ಸುಮಾ ಅಶೋಕ್ ರೈ ಉಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅಂಚನೆ ಆರ್ನ ಜೋಕುಲ್ಲ ನಂಗೆ ಮಾತ ಸಹಕಾರ ಕೊಡೋದು ಪಂಚಿನ ಆರ್ನ ಜೋಕುಲೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಬಂತದಲ್ಲೇ ಅಂಚನೆ ರಾಜೀವ್ ಶೆಟ್ಟಿ ಕೇದಗೆ ನಮ್ಮೊಟ್ಟಿಗೆ ಕೋಡೆದುಕ್ಕ ಪೂರಾ ಕೆಲಸಗಳ ಕಾರ್ಯವಹಿಸೊಂದಿದ್ದು ನಮ್ಮೊಟ್ಟಿಗೆ ಪೂರ್ತಿ ವಹಿಸೊಂದಿಲ್ಲೇರು ಆರೆಗ್ಲ ಸ್ವಾಗತವಂತೊಂದಿಲ್ಲೆ ಅಂಚನೆ ಗೌರವ ಅಧ್ಯಕ್ಷನ ನಂಚಿನ ಉಮೇಶ್ ಉಲ್ಲೇರು ಎಂಬೀರಿನ ಪ್ರೀತಿಪೂರ್ವಕದ ಎದುಕೊನೊಂದಿಲ್ಲೆ ಅಂಚನೆ ಪ್ರಧಾನ ತೀರ್ಪುಗಾರದ್ದು ನಮ್ಮ ಕಂಬಳಗೂ ಬಾರಿಪುರದ ಮೆರುಗು ಕೊರ್ನಂಚಿನ ರಾಜೀವ್ ಶೆಟ್ಟಿ ಎಡ್ತೂರಲ್ಲೇರು ಪ್ರಧಾನ ತೀರ್ಪುಗಾರರು ಮೇಲಿನ ಪ್ರೀತಿಪೂರ್ವಕವಾದ ಎದುಕೊನೊಂದಿಲ್ಲೆ ಅಂಚನೆ ಕಂಬಳದ ಬಹುಮಾನ ಪಡಿನ ಯಜಮಾನಕ್ಲೇನು ಪ್ರೀತಿ ಎರ್ಲಿನ ಯಜಮಾನಕ್ಲೇನು ಪ್ರೀತಿಪೂರ್ವಕದ ಎದುಕೊನೊಂದಿಲ್ಲೆ ಅಂಚನೆ ಏರುತ್ತ ಬೀರಾವಡಿ ಬೆಳ್ತದು ಬಹುಮಾನ ಗೆಲ್ತ ಅಂಚಿನ ಏರುತ್ತ ಓಟಗಾರನೆಲ್ಲ ಪ್ರೀತಿಪೂರ್ವಕದ ಎದುಕೊನೊಂದಿಲ್ಲೆ ಅಂಚನೆ ಈ ಕಂಬಳಾಭಿಮಾನಿಲಿನ ಒಟ್ಟಿಗೆ ನಂಗೆ ಪೂರ್ತಿ ಸಹಕಾರ ಕೊರನಂಚಿನ ವೇದಿಕೆ ಇಡಿತನ ಮಾತೆಲ್ಲ ಅಂಚನೆ ಎದುಡಿತನಂಚಿನ ಮಾತ ಕಂಬಳಾಭಿಮಾನಿಲೆಲ್ಲ ಒಂಜೇ ಪಾತ್ರ ಎದ್ಕೊಂಡೊಂದು ಅಂಚನೆ ದೃಶ್ಯ ಮಾಧ್ಯಮದಕ್ಲೆಲ್ಲ ಅಂಚನೆ ಸರ್ವ
ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಂಚಿನ ಮಾತೇನಿಲ್ಲ ಒಂದೇ ಪಾತೆಂಡು ಎದುಕೊರಂದುಲ್ಲೆ ಎನ್ನ ಎದುಕೊನ್ನ ಪಾತೆಂಡು ಅಂತ ಒಂದುಲ್ಲೆ ಭಾರಿ ಪೊರ್ಲುಡು ಮುಗಿತನ ಪನ್ಪುನ ಆ ಸಂಭ್ರಮಡು ಉಡಲ್ದೊಲ ಆ ಒಂಜಿ ಪ್ರೀತಿದ ಮಾತಿನಲ್ಲಿ ಎತ್ಕೊಂಡಿತ್ತೇರು ಕಾರ್ಯಾಧ್ಯಕ್ಷರಾಯಣ ಶ್ರೀಯುತ ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಇದೆಲ್ಲ ಸೊಲ್ಮೇಲು ಅಶೋಕ್ ರೈಕಲೆ ಇತ್ತೆ ಬಹುಮಾನ ಪಟ್ಟಣ ಪೊರ್ತುಡು ದುಂಬು ಬತ್ತನ ಮಾತ ಬಿನ್ನೇರಿ ನಮ್ಮೊಟ್ಟಿಗೆ ಉಳ್ಳೇರು ಜೊತೆ ಆತೀರು ಪಾಲ್ಪಡೆ ಒಂದುಲ್ಲೇರು ಶ್ರೀಯುತ ಮಹೇಶ್ ಕಜೆ ವಕೀಲೇರು ಈ ಬಹುಮಾನ ಪಟ್ಟುವ ಸಮಾರಂಭಡು ದೊಡ್ಡ ಪಾತೆರದ ನುಡಿಕೊರಡು ಈ ಸಮಾರಂಭಡು ಪಂಡದು ಕಂಬಳದ ಕೂಟದ ಸಮಿತ ಪರವಾದ ಇಡ ಪ್ರೀತಿ ವಿನಂತಿ ಮಲ್ತೊಂದುಲ್ಲೆ ತನ್ನ ಸಿರಿಮುಡಿಯ ಸಿಂಗಾರಕ್ಕೆ ತಿಂಗಳ ದೇವರನ್ನು ಮುಡಿದಂತಹ ಸ್ವಾಮಿ ಮಹಾಲಿಂಗೇಶ್ವರ ಸಹಸ್ರಲಿಂಗೇಶ್ವರ ದೇವರ ಪಾದಪದ್ಮಕ್ಕೆ ವಂದಿಸುತ್ತಾ ಕವಿ ಒಂದು ಅತ್ಯಂತ ಸುಂದರವಾಗಿ ಒಂದು ಮಾತು ಹೇಳಿದ್ದಾನೆ. ಹೊಸ ನೆತ್ತರು ಉಕ್ಕಿ ಉಕ್ಕಿ ಆರಿ ಹೋಗುವ ಮುನ್ನ ಹರೇದಿ ಮಾಂತ್ರಿಕನ ಮಾಟ ಮಸುಳುವ ಮುನ್ನ ಉತ್ಸಾಹ ವೀಚಿಗಳ ಉತ್ತುಂಗ ಸಾಗರ ಬತ್ತಿ ಹೋಗುವ ಮುನ್ನ ಕಟ್ಟುವೆವು ನಾವು ಹೊಸ ನಾಡೊಂದನು ರಸದ ಬೀಡೊಂದನು ಅಂತ. ಇವತ್ತು ನನಗೆ ಉಪ್ಪಿನಂಗಡಿಯ ಈ ಕಂಬಳದ ಕ್ರೀಡೋತ್ಸವದಲ್ಲಿ ಭಾಗವಹಿಸುವಾಗ ಈ ಮಾತು ನೆನಪಾಗ್ತಾ ಇದೆ. ಯಾಕೆಂದ್ರೆ ಇದೇ ಊರಿನಲ್ಲಿ ಹುಟ್ಟಿ ಬೆಳೆದವ ನಾನು. ಉಮೇಶಣೆಯಂತವರು ಇಲ್ಲಿ ಕಂಬಳ ಮಾಡುವಾಗ ಅಲ್ಲಿ ಹೊಳೆಯ ಬದಿಯಲ್ಲಿ ನಿಂತು ಕಂಬಳವನ್ನು ನೋಡುತ್ತಾ ಆನಂದಿಸ್ತಾ ಇದ್ದವರು. ಇವತ್ತು ಅದಕ್ಕೆ ಒಂದು ಉತ್ಸಾಹದ ಮೆರುಗನ್ನು ಸನ್ಮಾನ್ಯರಾದಂತಹ ಅಶೋಕ್ ಕುಮಾರ್ ರೈ ಅವರನ್ನು ನೀಡಿದ್ದಾರೆ. ಕಂಬಳ ಕ್ರೀಡೆ, ಆ ಕ್ರೀಡೆಯನ್ನ ಉತ್ಸವವನ್ನಾಗಿ ಮಾಡಿ ಒಂದೇ ಮಾತಿನಲ್ಲಿ ಹೇಳುವುದಿದ್ರೆ ಉಪ್ಪಿನಂಗಡಿಯಲ್ಲಿ 3 ಮಕ್ಕೆ ಒಂದು ಮೆಚ್ಚಿನೇಮ 4 ಉತ್ಸವ ಆಗ್ತಾ ಇತ್ತು. ಈಗ 5ನೇ ಉತ್ಸವ ಅದು ಕಂಬಳೋತ್ಸವ ಆಗ್ತಾ ಇದೆ ಅಂತ ಹೇಳಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಹೇಳುತ್ತಾ ನಿಮ್ಮ ಈ ಒಂದು ಶ್ರಮಕ್ಕೆ ಆ ಇಚ್ಛಾಶಕ್ತಿಗೆ ಭಗವಂತನ ಪೂರ್ಣ ಅನುಗ್ರಹ ಇರಲಿ. ಇನ್ನು ರಾಷ್ಟ್ರ ಮಟ್ಟದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಈ ಕಂಬಳದ ಕ್ರೀಡೆ ನಿಮ್ಮ ಸಾರಥ್ಯದಲ್ಲಿ ಒಂದು ಮುನ್ನಡೆಯಲಿ ಅಂತ ಹೇಳುವಂತಹ ಶುಭ ಹಾರೈಕೆಯನ್ನ ಹಾರೈಸುತ್ತಾ ಎಲ್ಲರಿಗೂ ವಂದಿಸ್ತಾ ಇದ್ದೇನೆ. ನಮಸ್ಕಾರ. ತನ್ನ ವರ್ಣಮಯ ಮಾತುಗಳಿಂದ ಮೋಡಿ ಮಾಡಿದ ಮೋಡಿಗಾರ ಮಹೇಶ್ ಕಜೆ ಅವರಿಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಇತ್ತೆ ಬಾರಿ ಸಂತೋಷಡು ನಮ್ಮೊಟ್ಟಿಗೆ ಬೇಲೆ ಮಲ್ತನಕ್ಕೆ ಒಂದು 10 ಜನಕ್ಕೂ ಮಾನಾದಿಗೆ ಮಲ್ಪಣ ಪೊರ್ತು ತೀರ್ಪುಗಾರನ ಪರವಾದ ಮಾತ ತೀರ್ಪುಗಾರರ ಸಮಿತಿದ ಪರವಾದ ಅಣ್ಣ ಒಂಜ್ಯಾವು ಈ ಭಾಗದ ತೀರ್ಪುಗಾರನ ಪರವಾದ ಶ್ರೀಯುತ ಎಡ್ತೂರು ರಾಜೀವ್ ಶೆಟ್ಟರಿಗೆ ಮಾನಾದಿಗೆ ಮಲ್ಪೇರುಂಡು ದಯಮಲ್ತದೀರಿ ಪೀಠವನ್ನು ಅಲಂಕಾರ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಆ ಭಾಗದ ಪರವಾದ ಶ್ರೀಯುತ ಅಪ್ಪು ಯಾನೆ ವಲೇರಿಯನ್ ದೇಜ ಅಲ್ಲಿಪಾದೆ ಈರ್ಲ ಬರಡು ಅಪ್ಪೊಣ್ಣೆ ತೀರ್ಪುಗಾರ ಸಮಿತ ಮಾತನ್ನ ಪರವಾದ ಎಡ್ತೂರು ರಾಜೀವ್ ಶೆಟ್ಟರಿಗೆ ಉಬಾರ ಕಂಬಳ ಸಮಿತ ಪರವಾದ ಮಾನಾದಿಗೆ ಮಲ್ತೊಂದುಲ್ಲ. ಅಂಚನೆ ಮಾತೆರ ಬತ್ತದ ಶಾಲೆ ಶಾಸಕ ಕೊರಪುರಿ ಮಾನಾದಿಗೆ ಮಲ್ಪು ಎದ್ದಿತ್ತು ನೋಡು. ಗಂತ ಬುಕ್ಕ ಗೇಟ್ ನಿರ್ವಹಣೆ ಮಲ್ತನಕಲು ಶ್ರೀಯುತ ಪದ್ಮನಾಭ ಪಕಳ ಕುಂಡಾಪು, ಶ್ರೀ ಯತೀಶ್ ಶೆಟ್ಟಿ ಬರಮೇಲು, ಶ್ರೀ ದಿನೇಶ್ ಶೆಟ್ಟಿ ಕೋಡಿಂಬಾಡಿ, ಶ್ರೀ ದಿವ್ಯರಾಜ ಭಂಡಾರಿ ಕೈಪ ಮುಕುಲು ಶಾಲ್ದ ಮಾನಾದಿಗೆ ಪಡೆಯವರು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಲೇಸರ್ ತೀರ್ಪು ಕೊರ್ಪನಲ್ಪ ನಂಗೆ ಸಹಕಾರ ಮಲ್ತನಾರು ಸ್ಕೈ ವಿವುದ ರತ್ನಾಕರ್ ದಯಮಲ್ತದೀರು ಮಾನದಿಗೆನ ಪಡೆಯೋಡು ರತ್ನಾಕರ್ರೆ ಧ್ವನಿ ಬೊಕ್ಕ ಬೊಲ್ಪು ಕೊರ್ದು ನಂಗೆ ಸಹಕಾರ ಮಲ್ತನಕಲು ದುಡ್ಡು ಕೊಡ್ನಲ್ಲ. RK ಮೂಡುಬಿದ್ರೆ ದಕ್ಕಲು RK ಭಟ್ರಿ ಜಿನ್ನಾಂಡ್ ಅವ್ರನ್ನ ಕೆಲಸ ಮೋನಪ್ಪನ್ನೆ ತಂಡ
ಸಂದೀಪ್ ಒಕ್ಕಲು ಇರಾನ್ಲ ಬತ್ತದು ಶಾಲ್ದ ಮಾನಾದಿಗೆನ ಪಡೆಯವ ನೋಡು. ಆರ್ಕೆ ಮೋನಪ್ಪಣ್ಣೆ ಬ್ಯಾಂಡ್ ದ ಪರವಾದ BS ಬ್ಯಾಂಡ್ ದಕ್ಕಲು BS ಬ್ಯಾಂಡ್ ದ ಗಂಗಣ್ಣೆ ಹೊರ ಬರ್ತದೆ ಮಾನಾದಿಗೆ ಶಾಸಕ ಪಡೆಯವ ನೋಡು. ಬುಟ್ಟಿಯಾರು ಒರಿ ಬರ್ಪೇರದ ಎಂಚಿ ಅಂಚನೆ ಎರ್ಲು ಕರೆಕ್ ಮಂಜೊಟ್ಟಿ ಬುಕ್ಕ ಕರೆ ನಿರ್ವಹಣೆದ ನಮ್ಮ ಗೋಪಾಲ್ ಶೆಟ್ರ್ ಮಲ್ಲಿಗೆ, ಪ್ರಭಾಕರ್ ಸಾಮಾನಿ ಮಠಂತ ಬೆಟ್ಟು, ವಿಜಯ ಪೂಜಾರಿ ಚೀಮುಳ್ಳು, ದಾಮೋದರ ಶೆಟ್ಟಿ ಮಠಂತ ಬೆಟ್ಟು, ರುಕ್ಮಯ ಪೂಜಾರಿ ಭಾರ್ಯ, ಶಿವಪ್ರಸಾದ್ ದರೈ ಮಠಂತ ಬೆಟ್ಟು, ಶೇಖರ ಪೂಜಾರಿ ಡೆಕ್ಕಾಜೆ. ಅಣ್ಣ ಬೇಗ ಬೇಗ ಜೊತೆ ನೋಡು. ಕರೆ ನೀರಾವರಿ ವ್ಯವಸ್ಥೆ ಮಲ್ತನ ಶ್ರೀಯುತ ಜಗದೀಶ್ ಕುಮಾರ್ ಪರಕಜೆ, ಶ್ರೀ ಚಂದ್ರಶೇಖರ ಮಡಿವಾಳ ಬಾರಿ ಪೊರ್ಲೂರು ನೀರಾವರಿ ವ್ಯವಸ್ಥೆ ಮಲ್ದಾರೆ. ಅತಿಥಿ ಸತ್ಕಾರ ಸಮಿತಿದ ಶ್ರೀಯುತ ಶಿವರಾಮ್ ಶೆಟ್ಟಿ ಗೋಲ್ತಮಜಲು, ಶ್ರೀಯುತ ರಾಕೇಶ್ ಶೆಟ್ಟಿ ಕೆಮ್ಮಾರ, ಚಂದ್ರಶೇಖರ್ ರೈ ಪಾಲ್ತಾಡಿ, ಪ್ರತೀಶ್ ಶೆಟ್ಟಿ ಕೇದಗೆ, ಕೊಡ್ತಾ ಎರ್ಲು ಕರೆಕೆ ಜಪ್ಪನಗ ಅಕ್ಲೇನು ಮಾನಾದಿಗೆ ಮಲ್ತನ ಜವಾಬ್ದಾರಿ ಶ್ರೀಯುತ ವಿದ್ಯಾಧರ ಜೈನ್ ಪದ್ಮವಿದ್ಯಾ, ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿ ಕಂಗ್ವೆ, ಶ್ರೀಯುತ ರಾಜೀವ ಶೆಟ್ಟಿ ಕೇದಗೆ. ಸ್ವಯಂ ಸೇವಕ ಸಮಿತಿದ ಯೋಗೀಶ್ ಸಾಮಾನಿ ಸಂಪಿಗೆದಡಿ ಮಠಂತ ಬೆಟ್ಟು, ವಿಕ್ರಮ್ ಶೆಟ್ಟಿ ಕೋಡಿಂಬಾಡಿ, ಶ್ರೀಯುತ ಮಹಾಲಿಂಗ ಕಜಕ್ಕಾರು, ಶ್ರೀಯುತ ಕಬೀರ್ ಕರುವೇಳು, AR ವಾರಿಯರ್ಸ್ ದಕ್ಕಲು, ಪ್ರಜಿತ್ ಶೆಟ್ಟಿ ಮುಳಿಯ ಕಡಬ. ಸಭಾ ಕಾರ್ಯಕ್ರಮದ ನಿರ್ವಹಣೆಯ ಪರವಾದ ಶ್ರೀಯುತ ದಿಲೀಪ್ ಶೆಟ್ಟಿ ಕರಾಯ. ನಿಶಾನಿದ ನೀರಿನ ವೀಕ್ಷಣಾ ಸಮಿತಿದ ಪರವಾದ ಶ್ರೀಯುತ ವಿಠಲ್ ಶೆಟ್ಟಿ ಕೊಳ್ಳೊಟ್ಟು ವಿಠಲಣ್ಣೆ, ಚಂದ್ರಶೇಖರ ಮಡಿವಾಳ್ರು. ನಿಶಾನಿ ಕಟ್ಟುನಲ್ಪ ಸಾಕಾರ ಮಲ್ತಿನ ಶ್ರೀಯುತ ರಾಘವೇಂದ್ರ ನಾಯಕ್ ನಟ್ಟಿಬೈಲು, ಸ್ವಯಂ ಸೇವಕರಿಗೆ ಶಾಲು ಬುಕ್ಕ ಕೂಪನ್ ಕೊರ್ಪುಣ ಜವಾಬ್ದಾರಿದ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಅರ್ಪಿಣಿಗುತ್ತು. ಯೋಗೇಶ್ ಸಾಮಾನ್ಯರು ಬೇತೆ ಬೇತೆ ನೆಟ್ಟು ಉಳ್ಳೇರು ಅರೆಲ್ಲ ಉಳ್ಳೇರು. ಮೆರವಣಿಗೆದ ಜವಾಬ್ದಾರಿನ ವಹಿಸೋನ್ನ ಶ್ರೀಯುತ ಕುಮಾರನಾಥ ಪಲ್ಲತ್ತಾರು, ಪ್ರಜ್ವಲ್ ರೈ ಪಾತಾಜೆ, ಮಂಜುನಾಥ ಶೆಣೈ ಉಪ್ಪಿನಂಗಡಿ,
ಸತೀಶ್ ಶೆಟ್ಟಿ ಹೆಣ್ಣಾಳ. ಪಾರ್ಕಿಂಗ್ ವ್ಯವಸ್ಥೆ ಅಲ್ಪ ಸಹಕಾರ ಮಲ್ತಿನ ಶ್ರೀಯುತ ಜಯಂತ ಗೌಡ ಪಿಳಿಗುಂಡ, ನಮ್ಮ ಜಯಾನಂದಿರ್. ಮಾಧ್ಯಮ ನಿರ್ವಹಣೆ ಮಲ್ತಿನ ಕೃಷ್ಣ ಪ್ರಸಾದ್ ಬೊಳ್ಳಾವು. ವಿಭಾಗ ಪರಿಶೀಲನೆ ಮಲ್ತಿನ ಅಲ್ಪ ಸಹಕಾರ ಮಲ್ತಿನ ಶ್ರೀಯುತ ಸದಾಶಿವ ಸಾಮಾನಿ ಸಂಪಿಗೆದಡಿ ಮಠಂತ ಬಿಟ್ಟು ಅಂಚನೆ ಪದ್ಮನಾಭ ಪಕ್ಕಲಿರೆ ಒರ ಪೋಯಿನಕ್ಲ ಪಿರ ಬೋರ್ನಿ ಜಕ್ಲ ಪುದಾರ್ನ ಮಾತ್ರ ಪನ್ಪುಣಿಯಾನೆ ಸುದ್ದಿ ಅಂಚನೆ ಭಾರಿ ಸೋಕುಡು ನಂಗೆ ದೃಶ್ಯ ಮಾಧ್ಯಮದಕ್ಕೂ ಸಹಕಾರ ಮಲ್ತೇರು. ಸುದ್ದಿ ಮಾಧ್ಯಮದಕ್ಕಲು ದಯ ಮಲ್ತದೆ ಮಿತ್ತ ಚಾವಡ್ಡೆ ಬರ್ತದೆ. ಶಾಸಕ ಅಶೋಕ್ ಕುಮಾರ್ ಐಕಂಡ ಮಾನದಿಗದ ಶಾಲು ಪಡೆಯೋಣ ಸುದ್ದಿ ದಕ್ಕಲು ನಮ್ಮ ಕುಡ್ಲ ಟಿವಿ ದಕ್ಕಲು ಅಂಚನೆ ಅಕ್ಕರೆ ಮಾಧ್ಯಮ ದಕ್ಕಲು ಸುದ್ದಿ ನಮ್ಮ ಕುಡ್ಲ ಟಿವಿ ಅಕ್ಕರೆ ದಕ್ಕಲು ಮೂಜಲ್ಲ ಶಾಸಕರ ಮಾನದಿಗೆನ ಪಡೆಯೋಣ ಅಂಚನೆ ಡಿ ಟಿವಿ ದಕ್ಕಲು ಡಿ ಟಿವಿ ಮುರಣಿ ಕರೆತ್ತ ಕೆಲಸ ಕಾರ್ಯ ಮಲ್ಪ ಮಹಾಲಿಂಗ ನಾಯಕರು ಅಕಲ ತಂಡದ ಪರವಾದ ಶಾಲ್ದ ಮಾನದಿಗೆನ ಪಡೆಯೋಣರು ಅಂಚನೆ ಫೋಟೋಗ್ರಫಿ ದೆತ್ತನಾರು ಇನ್ನ ಪುದಾರ ಇಂಚದ ಗೊತ್ತಿ ಪುದಾರ್ ಬನ್ನಿ ಚಂದ್ರಶೇಖರ ಪ್ರಸಾದ್ ಸ್ಟುಡಿಯೋ ಮೇರ್ಲ ಶಾಸಕರ ಮಾನದಿಗೆನ ಪಡೆಯುವ ನೋಡು ಪ್ರಸ್ತುತ ಆಮಂತ್ರಣ ಪತ್ರಿಕೆ ಮುದ್ರಣ ಮಲ್ತನ ಕೃಷ್ಣಪ್ಪೆರೆ ಮೇರ್ಲ ಶಾಲ್ದ ಮಾನದಿಗೆನ ಪಡೆಯುವ ನೋಡು ಅಂಜನೆ ಫೋಟೋಗ್ರಾಫಿ ಸಹಕಾರ ಮಲ್ತನ ಶ್ರೀಯುತ ಅಜಿತ್ ಬೆಲ್ಲಾರೆ ಮೇರ್ಲ ಮಿತ್ತ ಚಾವಡಿ ಬರಡು ದಯಮಲ್ತದೆ ಎರಡನೇ ಯಜಮಾನಕಲ್ಲ ಏನೊಂದು ಕ್ಷಮೆಗೆ ಏನೊಂದು ಶಾಸಕರನ್ನ ನಮ್ಮ ಈ ಸಾರಥ್ಯ ವಹಿಸೋಣ ಅಶೋಕ್ ಕುಮಾರ್ ರೆಗ್ಲಡ್ ಪಾತೆ ರಾವಡು ಪಾತೆದ ಬೆರಿಕಿನಿಕಲಿ ಬಹುಮಾನ ಪಟ್ಟಣ ಕಾರ್ಯಕ್ರಮ ಮಲ್ಪುವ ರಡ್ಡು ನುಡಿಬೋಡು ಅವು ಅಶೋಕ ರೈಕಿಲ್ಲ ಮನಸ್ಸುಲಾಯ್ದ ಬತ್ತನ ಪ್ರೀತಿದ ನುಡಿ ಅರ್ಪಣೆ ಆದ ದಯಮಲ್ತ ನಿಖಿಲ ಬಹುಮಾನ ಕೊರ್ಪ ದಯಮಲ್ತದ ಎಂಕಲ ಮಿತ್ತು ಪ್ರೀತಿ ದಿಯೋಡಕ್ಕೆಂದು ವಿನಂತಿ ಮಂತ್ರೋಲ್ಲ ಶಾಸ್ತ್ರಲಿಂಗೇಶ್ವರ ದೇವರ ಅನುಗ್ರಹ ನಟ್ಟೊಂದು ಮಹಾಕಾಳಿ ಅಪ್ಪನ ಅನುಗ್ರಹ ನಟ್ಟೊಂದು ಪುತ್ತೂರ್ದ ಮಾಲಿಂಗೇಶ್ವರೆ ಕೋಡಿಂಬಾಡ್ದ ಮಹಿಷಮರ್ದಿನ ಅನುಗ್ರಹ ನಟ್ಟೊಂದು 38ನೇ ವರ್ಷದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮದ ಕಡೆಯತ ಕಾರ್ಯಕ್ರಮ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಸಭಾ ವೇದಿಕೆ ಪುಣಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ ವೇದಿಕೆದ ಎದುರಿಡಿತ್ತಿನಂಚಿನ ಮಾತ ಎರುಕೊಳ್ಳ ಯಜಮಾನರನಕಲೆ ಕಮಲಾಭಿಮಾನಿ ಬಂಧುಲೆ ನಮ್ಮ ಈ ವರ್ಷದ 38ನೇ ವರ್ಷದ ಕಂಬಳದ
ಕೊನೆತ ಕ್ಷಣಟ್ಟು ಉಲ್ಲೋ ಇನ್ನೊಂದು ಯಾತ್ ಎರುಕುಲು ಬಹುಮಾನ ಪಡೆಯನಂಚಿನ ಎರುಕುಲ್ನ ಯಜಮಾನರನಕ್ಕೆಲ್ಲ ಮೂಡಿ ಉಳ್ಳಾರು ಜಾಸ್ತಿ ಪಾತ್ಯರದಾಲ ಇಜ್ಜಿ ಕಂಬ್ಲನ ಒಂಜಿ ಎಡ್ಡೆ ರೀತಿಲಿ ನಡಪೋಡು ಪಂಡ ಮಲ್ಪೋಡು ನಾಂಡ ಐನ ನಿರ್ವಹಣೆ ಮಲ್ಪನಕ್ಕಲ್ಲ ಎರುತ ಯಜಮಾನರನಕ್ಕೆಲ್ಲ ಬೊಕ್ಕ ಕಮಲಾಭಿಮಾನಕ್ಕೆಲ್ಲ ಮಾತೆರ್ನೆಲ್ಲ ಸಹಕಾರ ಇತ್ತಂಡ ಅವು ಸಾರ್ಥಕವಾದ ಪೊರ್ಲುಡು ನಡಪೆರ ಸಾಧ್ಯ ಉಂಡು ಇನಿ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಮಲ ಬಾರಿ ಪೊರ್ಲುಡು ನಡತಲು ಬಾರಿ ಶೋಕುಡು ಕಂಬಳಗೊಂಜಿ ಪೊಸತ್ ಮೆರುಗು ಕೊಂಡ್ರನ ರೂಪೋಡು ಇನಿ ನಡತದೆ ವಾ ಒಂಜಿ ತೊಂದರೆಗಳಿದ್ದಂದ ಐಟಿ ಬೋಟಿಂಗ್ ಆವಡು ಸಸ್ಯ ಮೇಳ ಆವಡು ಆಹಾರ ಮೇಳ ಆವಡು ಕೃಷಿ ಯಂತ್ರೋಪಕರಣ ಮೇಳ ಆವಡು ದೆನ್ನು ಪೂರ ಮಲ್ತದೆ ಸುಮಾರು ರಡ್ಡು ಲೋಡುರ್ದು ಜಾಸ್ತಿ ಶಶಿಕ್ಕುಲು ಮುಲ್ಪಾರ್ದು ಪೋತು ಅವು ಬಾರಿ ಮಲ್ಲ ಎಡ್ಡೆ ವಿಚಾರ ದಯ ಪಂಡ ಒರಿ ಒಂಜಿ ಇಲ್ಲಾಲ ಒಂಜಿ ಗಿಡನು ನಡಪೋಡು ಪಣದು ನಡೋಡು ಪಣದು ಎಂಕಲ್ನ ಆಸೆ ಇತ್ತಂದ್ರೆ ಐಲ ಮಲ್ದೇರು ಜನಕ್ಕುಲು ಬೊಳೆನಾಥ್ ಕಂಬಳದ ಇತಿಹಾಸಡು ಸೇರನ್ನಾಥ್ ಉಪ್ಪಿನಂಗಡಿ ಕಂಬಳವಾಡು ಪುತ್ತೂರ್ದ ಕಂಬಳವಾಡು ಉವೇ ಕಂಬಳಡು ಸೇರನ್ನಾಥ್ ಜನ ಇನಿ ಉಪ್ಪಿನಂಗಡಿ ಕಂಬಳಕ್ಕೆ ಬರ್ತದೆ ಕುಟುಂಬ ಸಮೇತರಾದ ವೀಕ್ಷಣೆ ಮಲ್ತದ ಪೋಪಣಂಚಿನ ಕೆಲಸ ಆತಂಡೆ ಉಪ್ಪಿನಂಗಡಿದ ಒಂಜಿ ಅಭಿವೃದ್ಧಿಗೆ ಒಂದು ನಾಂದಿ ಆತನ ಪಂಡ್ರೆ ಏನು ಸಂತೋಷ ಪಡಪೆ ದಯಪಂಡ ಬೋಟಿಂಗ್ ವ್ಯವಸ್ಥೆ ಎಂಕಲ ಉಪ್ಪಿನಂಗಡ್ಡ ನಿರಂತರ ಮಲ್ಪೋಡು ಉಪ್ಪಿನಂಗಡದ ಅಭಿವೃದ್ಧಿ ಆವಡು ಪ್ರವಾಸೋದ್ಯಮ ತಾಣವಾದದೆನ್ನೆ ಮಲ್ಪೋಡು ಬಂದೈತೆ ಮಹೇಶ್ ಕಜರ್ಲ ಉಲ್ಲೇಖ ಬಲ್ತೊಂದಿತ್ತೇರು ಎಂಕಲ್ನ ಕನಸು ಉಂಡು ಬಹುಶಃ ಈ ಪುಣ್ಯದ ಮನ್ನಡಿ ಎಂಕಲ ಒಯ್ನ ಶುರು ಮಲ್ತ ಇನಿ ಮುಟ್ಟ ಎಂಕಲ ಪಿರಾವು ಪೋತು ಜೋ ಮಹೇಶನ್ನ ದಯಪಂಡ ಕಂಬಳ ಸುರುವಾಯಿನೆಲ್ಲ ಒರ ಉಂತುನ ಕಂಬಳ ಸುರುವಾಯಿನೆಲ್ಲ ಮುಲ್ಪನೆ ಒರ ಉಂತುನ ಕಂಬಳನು ಕೂಡ ಇನಿ ನಿರಂತರ ಆಯರ ಸಾಧ್ಯ ಒಂದು ಆಯ್ನೆ ಇನಿ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನ ಅದು ವಿಶ್ವ ಮಟ್ಟಕ್ಕೆ ತೋಜಾಯಿನ ಕೆಲಸ ಎಲ್ಲ ಮುಲ್ಪನೆ ಆಯ್ನೆ ಇನಿ ಕಂಬಳಗೊಂಜಿ ವಿಶೇಷ ಮೆರುಗುಳ ಇನಿ ಉಪ್ಪಿನಂಗಡಿ ಕಂಬಳದ ದಯಪಂಡ ಈತ ಪೂರ ಮೇಲನ್ನು ಮಲ್ಪನ ಮುಖಾಂತರ ಕಂಬಳಕ್ಕೆ ವಿಶೇಷವಾಯಿನ ಮೆರುಗುನು ಕೊರಪುನ ಅಂಚಿನ ಕೆಲಸ ನಾನು ಒಂದು ಎಲ್ಲಿಯ ಬದಲಾವಣೆ ಆವಡ ಆಗ್ಬಿಡು ಕಂಬಳದ ಒಂದು ಬೇಗ ಮುಗಿಪ್ಪಲೆಕ್ಕ ಒಂಜಿ ವ್ಯವಸ್ಥೆ ಎಲ್ಲ ಆವಡು ಐತೆ ಕಂಬಳದ ಯಜಮಾನರನಗಳು ಪೂರ ಸಾಕಾರ ಕೊಡಿ ಅಂದ ಖಂಡಿತ ಅವಳ ದುಂಬದ ದಿನಸರು ಕಂಬಳ ಇಡೀ ರಾಷ್ಟ್ರ ವ್ಯಾಪ್ತಿ ವಿಶ್ವವ್ಯಾಪ್ತಿ ಖಂಡಿತ ದುಂಬದ ದಿನೊಟ್ಟು ಪೋಪುಡು ಐಕಲ ಬದಲಾವಣೆ ಎಡ್ಡೆ ಇತ್ತೆ ರೈತಾಪಿ ವರ್ಗದಕ್ಕಲು ಮಲ್ಪನೆ ನಮ್ಮ ರೈತಾಪಿ ವರ್ಗದಾಗಲಿ ಎಂಚಿನ ಬಂಡ ಎಲ್ಲ ಎಂಚಿನ ಮಲ್ಪೋರ್ನಿಕಲಿನ ಕೆಂಡ ಆ ರೈತೇನು ಬಂಡ ದುಂಬು ಬೇರೆ ತುಪ್ಪನೆ ನಮ್ಮ ಪಣ್ಣು ರೈತರು ಎದ್ದೆ ಬೊಟ್ಟದ ಬಂಡು ಏನು ರೈತೆ ಏನು ಕೃಷಿಕೆ ಏನು ಕಂಬಳದಾಯ ಏನು ತುಳುವೆ ಏನು ದಕ್ಷಿಣ ಕನ್ನಡದ ಏನು ಬನೇರ ನಮಗೆ ಭಾರಿ ಹೆಮ್ಮೆದ ವಿಚಾರ ನಮ್ಮ ಆತೆ ಹುಷಾರದಾಗಲಿ ಈ ರಾಜ್ಯೋಡು ಈ ದೇಶೋಡು ಏರ್ಲಿದ್ದಾರೆ ನಮ್ಮ ಇಡೀ ವಿಶ್ವೋಡು ಉಳ್ಳೋ ನಮ್ಮ ತುಳು ವಾತಾವರಣಗಳು ಇಡೀ ವಿಶ್ವೋಡು ಉಳ್ಳೋ ನಮ್ಮ ಕರಾವಳಿ ಭಾಗದ ದಕ್ಷಿಣ ಕನ್ನಡ ಉಡುಪಿದಾಗಲಿ ಇಡೀ ವಿಶ್ವೋಡು ಉಳ್ಳೋ ಅಂಚ ನಮ್ಮ ಶಕ್ತಿಯನ್ನು ತೋಜಾವಣ ಕೆಲಸ ಕಂಬಳದ ಮುಖಾಂತರ ಇಡೀ ವಿಶ್ವವನ್ನು ಗೆಲುಪುನಂಚಿನ ಕೆಲಸ ನಮ್ಮ ಆಹಾರ ಆಚಾರ ವಿಚಾರದ ಮುಖಾಂತರ ಇಡೀ ವಿಶ್ವನ ಗೆಲುಪುನಂಚಿನ ಕೆಲಸ ನಮ್ಮ ಮಲ್ತಂದಿಲ್ಲೋ ಅಂಡ ಈ ಭಾಗದ ಅಭಿವೃದ್ಧಿ ಕೂಡ ಎಡ್ಡ ರೀತಿಯಲ್ಲಿ ಆವಡೆ ಕಂಬಳ ನನಾಥ ಪುರ್ಲನ ಪಡ ನಿಗಲೆ ಪೂರ ಪುರ್ಲದ ಬತ್ತದ ಈ ಕಂಬಳದ ಭಾಗಿಯಾತಾರೆ ನಿಗಲೆ ಪೂರ ತಲೆ ತಗ್ಗಿಸಾದೆ ವಂದಿಸದೆ ಈ ಉಪ್ಪಿನಂಗಡದ ಕಂಬಳದ ಪ್ರೀತಿ ಬತ್ತನ ನಿಗಲೆ ನನ್ನ ದುಂಬುಗಳ ಆ ಪ್ರೀತಿ ಇಪ್ಪಾಡೆ ಮನಪನ ಪಾತ್ರ ಪಣ್ಣಂದು ನಿಗಲೆ ವಂದಿಸದನ್ನ ಪಾತ್ರ ಮುಗಿಪೇವೆ ಜೈ ಹಿಂದ್. ನಮ್ಮ ಅಶೋಕ್ ರೈಕಲ್ನ ಕಣ ಇತ್ತಿನ ಕಣ ಇನಿ ನಿಜ ಆತಂಡು ಪಿಲಾವಡು ಆಹಾರ ಮೇಳ ಆವಡು ಸಸ್ಯ ಮೇಳ ಆವಡು ಯಂತ್ರೋಪಕರಣ ಮೇಳ ಆವಡು ಬೋಟಿಂಗ್ ವ್ಯವಸ್ಥೆ ಆವಡು ಇಂಚಿತ್ತಿ ಕಣ ಅವು ನನಸ್ತಾ ಆವಡಾನ ಸುಲಭೆಜ್ಜಿ ಹಾಗೆ ಸುಮಾರು ದಿನದ ಕೆಲಸ ಕಾರ್ಯಗಳು ವಿಚಾರಧಾರೆಯಲ್ಲಿ ಮೂರ್ದು ಬರ್ತದಂಡು ನೈತ ಪಿಲೋಡು ಕೆಲಸ ಕಾರ್ಯ ಮಲ್ತನ ಶ್ರೀಯುತ ಸೈಪ್ ಪುತ್ತೂರ್ದ ಶ್ರೀಯುತ ಸೈಪ್ ಮೇರೆ ಬರ್ತದೆ ಶಾಲದ ಮಾನದಿಗೆನ ಪಡೆಯವ ನೋಡು ಅಂಚನೆ ಶ್ರೀಯುತ ವೇಣುಗೋಪಾಲ್ರು ಈ ಕೆಲಸ ಕಾರ್ಯಡೆ ಜವಾಬ್ದಾರಿನ ಮಲ್ತೊನ್ನ ಶ್ರೀಯುತ ವೇಣುಗೋಪಾಲ್ರು ಅಂಚನೆ ಶ್ರೀಯುತ ರಾಜೇಶ್ ಶೆಟ್ಟಿ ಮಠಂತ ಬಿಟ್ಟು ಶ್ರೀಯುತ ಮುರಳೀಧರ್ ರೈಕಲು ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆತ್ತಿಲು ಮೇರೆ ನಮ್ಮ ಕಂಬಳ ಸಮಿತಿದ ಕೋಶಾಧಿಕಾರಿಲು ದಯಮಲ್ತದ ಈ ಮಾತ ಕಾರ್ಯಕ್ರಮಡು ಈ ಎಂಕಲಿಗೆ ಯಶಸ್ಸನ್ನು ಕೊರನ ಹಿರಿಯರು ಇರು ಬತ್ತದ ಅಶೋಕ ರೈಕಲಿಂದ ಶಾಲದ ಮಾನದಿಗೆನ ಪಡೆಯೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಇದು ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಕೇಶವಣ್ಣ ಇರ್ಲ ಅಶೋಕ ರೈಕಲ್ಡ ಈ ಜವಾಬ್ದಾರಿನ ಮಲ್ತನೇಕ್ ಒಂಜಿ ಪ್ರೀತಿದ ಶಾಲ್ನ ಪಡೆಯೋಡು ಪಣ್ಣದು ಯಾನು ವಿನಂತಿ ಮಲ್ತೊಂದುಲ್ಲೆ ಹಿರಿಯಕಲಿಗೆ ಆ ಜವಾಬ್ದಾರಿನ ಪಟ್ಟನಲ್ಪ ಆ ಪ್ರೀತಿನ ಕೊರ್ದು ನಿಖಿಲ ಕೆಲಸ ಕಾರ್ಯ ಮಲ್ದಾರ ಸೀತಣ್ಣ ಇದೇ ಎಂಕಲ ಮೋಕೆದ ಶಾಲೆ ಅಶೋಕ ರೈಕಲ್ ಹಿಡ್ದೆ ಬಂದುಲೆ ಕೋಡೆಲ ಒಂಜಿ ಶಿಲ್ಪಿ ಬತ್ತದು ಅಶೋಕ ರೈಕಲಿಗೆ ಒಂಜಿ ಮರಟ್ಟು ಮಲ್ತನ ಭಾರಿ ಸೋಕದಾರ ಮೋನೆದ ಮುಖವರ್ಣಿಕೆದ ಚಿತ್ರನು
ಪ್ರೀತಿನ ಕೊರಿಯರು ಅವು ಪ್ರೀತಿ ಮನುಷ್ಯನ ಇತ್ತೆ ಅಶೋಕ್ ರೈಕಲ್ ಬೆಂಗಳೂರು ಕಮ್ಮಲ ಮಲ್ತನ ಆ ಒಂಜಿ ಜನಪದ ಕ್ರೀಡೆಗೆ ಬೊಲ್ಪುಕೊರ್ನ ಅಶೋಕ್ ಕುಮಾರ್ ರೈಕಲೆಗೆ ಅಭಿನಂದನೆ ಮಲ್ಪಣ ಅವರ ಅಭಿಮಾನಿ ಬಳಗದಕ್ಕಲೆ ಅಶೋಕ್ ಕುಮಾರ್ ರೈ ಅಭಿಮಾನಿ ಬಳಗ ಕಜೆ ಸೇಡಿಯಾಪ ಮುಕುಲ ಒತ್ತಿರ್ದು ಮಲ್ಮತ್ ಸಂತೋಷ್ ಕುಮಾರ್ ಅಂಚನೆ ಜಯಪ್ರಕಾಶ್ ಬದಿನಾರು ಲ್ಯಾನ್ಸಿ ಮುಕುಲು ಸೇರೊಂದು ನಾವೇರೆ ಬೊಕ್ಕ ನುಗ ಅರೆಗೊಂಜಿ ಕೊರ್ದು ಇನಿ ಕಂಬುಲನು ನನಾತ್ ಬುಳೆಪ್ಪದಾರು ಕಂಬುಲಗ್ ನನಾತ್ ಕೀರ್ತಿನ ಕೊರ್ಪುನಲ್ಪ ಇದು ಸಾಕಾರ ಮಲ್ದಾರು ಕಂಬಳದ ಅಭಿಮಾನೋಡು ಎಂಕ್ಲೆಗಳ ಮೂಡ್ಸದಾರು ಈನು ಮಾತ್ರ ತೀರ್ನ ಇಡೀ ಕುಟುಂಬನೇ ಬತ್ತೊಂದು ಎಂಕಲೊಟ್ಟಿಗೆ ಸುಮಕ್ಕಲ ಉಂತಲೆ ಸುಮಕ್ಕ ಪೂರ ಜೋಕುಲ್ಲ ಅವನ ಪ್ರೀತಿ ಪಟ್ಟೊಂದು ಅವ ಮನುಷ್ಯನ ಪ್ರೀತಿ ಒಂದುವೆ ಅಶೋಕ ರೈಕಲ ಇತ್ತನ ಮಿತ್ತಿತ್ತನ ಪ್ರೀತಿ ಅಭಿಮಾನ ಆ ನುಗ ಪಂಡ ನಾವೇರಿಗ ಅತಿ ಶ್ರೇಷ್ಠತೆ ಉಂಡು ಆ ಶ್ರೇಷ್ಠತೆನ ಈ ತುಳುನಾಡ ಮೆರೆಯಿನ ಅಶೋಕ್ ಕುಮಾರ್ ರೈಕಲೆಗೆ ಸೇಡಿಯಾಪು ಅವರ ಅಭಿಮಾನಿ ಬಳಗದಕ್ಕಲ್ನ ಅಭಿನಂದನೆ ಒಂದು ಪ್ರೀತಿ ಒಂದು ವಿಶ್ವಾಸ ಒಂದು ಉಡಲ ಇದ ಮೋಕೆ ಒಂದನೇಳು ಜಯನಂದೇರಿ ಈಡ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ತನಲ್ಪ ಇಲ್ಲಿ ಸಾಕಾರ ಮಲ್ದಾರೆ ಶಾಲ್ದ ಮಾನದಿಗೆ ಪಡೆಯುವ ನೋಡು ತಿಳ್ಕೊಂಡಾರ ಎಂಗ್ಲ ಸೈಪೇರೆ ಐನ ಆತು ಪೊರ್ಲು ಮಲ್ತ ಕೊಡ್ತೇರೆ ಮೇಲಾನೆ ಇರೋ ಶಾಲ್ದ ಮಾನಾದಿಗೆ ಎಲ್ಲ ಪಡೆಯುವ ನೋಡು ಸೈಪೇರೆ ಬಹುಮಾನ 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 ಕುಂದುತ್ತಿಲ್ಲ ಚಾರ್ಜಿಲ್ಲ ರೆಂಡು ಬಂದುಲೆ ನೂತ ಅನ್ನ ಸುದೇಶ್ ಶೆಟ್ಟಿ ಶಾಂತಿನಗರ ಎಂಗಳ ಟ್ರಸ್ಟದ ಕಾರ್ಯಾಧ್ಯಕ್ಷರಲ್ಲ ಪೂರ ಕೆಲಸ ಕಾರ್ಯೋಡ್ಲ ಬಲ್ತೊಂದು ಪಾರೊಂದು ಕೆಲಸ ಕಾರ್ಯ ಮಲ್ಪನಾರು ಅಂಜೆ ನಿಹಾಲ್ ಶೆಟ್ರಲ್ಲ ಬರೋಡು ಶಾಲ್ದ ಮಾನದಿಗೆ ಪಡೆಯುವ ನೋಡು ಸುದೇಶ್ ಶಾಂತಿನಗರ ಅಂಜೆ ನಿಹಾಲ್ ಶೆಟ್ರು ನೂತ 21 ಜತೆಯರಲು ಉಬಾರದ ಕೂಟೋಡು ಪಾಲು ಪಡೆ ಒಂದು ಕೋಡೆ ದಿನಿ ಮುಟ್ಟ ಕಮ್ಮಲ ವಾರಿ ಅತಿ ವಿಜೃಂಭಣೆ ನಡೆತದೆ ನೆತ್ತ ಪಿರವು ದೇವರನ ಆಶೀರ್ವಾದ ಉಂಡು ದೈವನ ಅನುಗ್ರಹ ಉಂಡು ನಿಖಲ ಮಾತ ಪ್ರೀತಿ ವಿಶ್ವಾಸ ಉಂಡು ಪಂಡ ಅಶೋಕ ರೈಕಲೆ ಏಪಲ ಪಂಡೊಂದು ಪೂರು ಬಂದುಲೆ ಇತ್ತೆ ಬಹುಮಾನ ಪಟ್ಟು ಅಂಜ ಪೊರ್ತು ಕನಪಲಾಯ ದೇವ ಬಾಗಡೆ 5 ಜತೆಯರಲು ಕೂಟೋಡು ಭಾಗವಹಿಸದಿತ್ತ ನೀರು ಪಾಡಂದಿತ್ಪುಣಗ ನೀರು ತೂದು ಬಹುಮಾನ ನಮ್ಮ ಕೊರಡು ಉಬಾರ ಕಮ್ಮರಡ್ಲ ಕನಪಲಾಯದ ಬಹುಮಾನ ಕೊರಡು ಪಣಪಣ ಇರಾದದ ಪ್ರಕಾರವಾದ ನೀರು ತೂದು ಬಹುಮಾನ ಕೊರಿಯ ಸುರೂತ ಬಹುಮಾನ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಎರುಗೆಡತ್ತನಾರು ಬೈಂದೂರು ಮಹೇಶ್ ಪೂಜಾರ್ಲು ಇರ್ಲ ಬರೋಡನ ಎರಡು ಚಾರ್ಜ್ ಈತಾರತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರು ಅಂಚನೆ ಎಡ್ತೊಟ್ಟಿಗೆ ಫಲಾಯಿ ಮುಟ್ಟುನ ಬೈಂದೂರು ಮಹೇಶ್ ಪೂಜಾರ್ಲ ಒಂಜಿ ಪವನದ ಬಹುಮಾನ ಅಂಚನೆ ಟ್ರೋಪಿಲ ಕೊರಿಯರ್ ಉಂಡು ಟ್ರೋಪಿಲ ಉಂಡು ಮಲ್ಲ ಟ್ರೋಫಿ
ಉಭಾರ್ದ ಟ್ರೋಫಿ ಒಂದನೆಲು ಬಹುಮಾನ ಪಡೆಯನಕಲಿಗೆ ಕಳಪ್ಪಲಾಜಿ ವಿಭಾಗದ ನೀರ್ತೋದು ಎರಡನೇ ಬಹುಮಾನ ಬೆಂಗಳೂರಿನ ಬಹುಮಾನ ಪಡೆಯನಕಲು ಬುಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನರ್ಲು ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರು ಬಹುಮಾನ ಪಡೆಯೋಣೋಡು ಅಂಚನೆ ಎರುತೊಟ್ಟಿಗೆ ಶ್ರೀರಾಮ ಬುಳ್ಳಂಬಳ್ಳಿ ದೇರ್ಲಿನ ಗಿಡತ್ತಿನ ಶ್ರೀಯುತ ಪಾಂಡು ನಾಯ್ಕರ್ಲ ಮಿತ್ತು ಚಾವಡಿಗೆ ಬರಡು ಅರ್ಧ ಪವನ್ ಅಂಚೆ ಪಾಂಡು ನಾಯ್ಕರು ಇಜೆ ನಾಡನೆ ಕೊಡ್ಲಿ ಯಾರನೆ ಪಡ್ತಾರೆ ಅರ್ಧ ಪವನ್ ಅರ್ಧ ಪವನ್ ಸರ್ ಅರ್ಧ ಪವನ್ ಇನ್ನು ಒಂದೂವರೆ ನನ್ನ ಒಂದೇ ಒಂದನೆಳು ಬಹುಮಾನ ಪಡೆಯ ನಕಲಿಗೆ ಬಲ್ಲದ ಮಲ್ಲ ವಿಭಾಗಡೆ ಉಭಾರ್ದ ಕೂಟುಡು 13 ಜತೆಯರು ಕೂಟುಡು ಭಾಗವಹಿಸದಿತ್ತ ಬಲ್ಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜನೇ ನಂಬರ್ ತೆರಲಿಗೆ ಎಲ್ಲನೊಟ್ಟಿಗೆ ಪಾರ್ನಾರೆ ಬಂಬ್ರಾಣ ಬೈಲು ಒಂದಿಸೆಟ್ರೆ ಬಂಬ್ರಾಣ ಬೈಲು ಒಂದಿಸೆಟ್ರೆಗೆ ನನೊಂಜಿ ಬಹುಮಾನ ಉಂಟು ದಾದ ಪಂಡ ಇಂಗ್ಲ ಪಡ್ಡಟ್ಟು ವಿಶ್ವನಾಥ್ ಶೆಟ್ಟಿ ಘೋಷಣೆ ಮಲ್ತಿತ್ತೇರೆ ಅತಿ ವೇಗೋಡು ಪಾರ್ನ ಎರ್ಲಿನೊಟ್ಟಿಗೆ ಪಾರ್ನ ಆಗಿ 6,5,000 ನಗದು ಪುರಸ್ಕಾರ ಉಂಟು ಐಲ್ನ ಬಂಬ್ರಾಣ ಬೈಲು ಒಂದಿಸೆಟ್ರೆ ಪಡೆ ಹೊಂದೇರೆ 11.28 ಸೆಕೆಂಡ್ ಪಾರ್ದೆ ಒಂದಿಸೆಟ್ರೆ ಈ ದಾಖಲೆಯನ್ನು ಮಲ್ದೇರೆ ಉಭಾರ್ದ ಕೂಟದ ಬೇಗದ ಓಟ ಒಂದಿಸೆಟ್ನ ಓಟ ಅಂದ ಹಾಕಲಿ ನಿಖಿಲಿಗೆ ಅಂತ 11.68 ಬರುತ್ತೇನೆ ಅವೇ ತಪ್ಪ ಸರಿ ಆಯ್ತು ನಾವೇ ನಿಖಿಲ ಪನ್ನ 11.37 ಸೆಕೆಂಡ್ ನೋಡು 11.37 ಒಂದಿ ಸೆಟ್ರಿಗೆ ಮಾತೆರ ಪರ್ವತ ಕುರ ತಾಟಿದ ಮಾನಾದಿಗೆ ಅಂಚನೆ ಇರ್ಲೇಗಿಲ್ಲ ಬಹುಮಾನ ಪಡೆಯುಣ್ಣಕ್ಲೆ ಒಂದನೆಳು ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಎರಡನೇ ನಂಬರ್ ತೆರಲಿಕ್ಕೆ ಒಂಜಿ ಪವನ್
ಎರಲೊಟ್ಟಿಗೆ ಕೊಳಕ್ಕೆ 20 ಎರಲೊಟ್ಟಿಗೆ ಪಾರ್ನರ್ ಕೊಳಕ್ಕೆ 20 ಆನಂದ್ ಎಲ್ಲ ಬರೋಡು. ಎರಡನೇ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರರ್ಲಿಗೆ ಎರಲೊಟ್ಟಿಗೆ ಪಾರ್ನಾರು ಕೊಳಕ್ಕೆ 20 ಆನಂದಿರು. ಒಂಜಿ ಪವನದ ಮಾನದಿಗೆ ಡಾಕ್ಟರ್ ರಾಜಾರಾಮ್ ಇರ್ಲ ಬತ್ತ ಕೈ ಸೇರು ಹೊಂದಿರಾರೇನ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ಬ್ಲಾಕ್ ಅಧ್ಯಕ್ಷರೇ. ಒಂದನೇಲು ಬಹುಮಾನ ಪಡೆಯುಣ್ಣಕ್ಲಿಗೆ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಒಂಜನೇ ನಂಬರ್ ದಿರ್ಲಿಗೆ ಎರಲನ ಗಿಡತ್ತನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆಲ್ಲ ಬರೋಡು. ಒಂಜಿ ಪವನದ ಮಾನದಿಗೆ ಒಂದನೇಳು ಬಹುಮಾನ ಪಡೆಯುಣ್ಣಕ್ಲಿಗೆ ಬಲ್ಲದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲಿಗೆ ಗಿಡನಾರೆ ಆದಿ ಉಡುಪಿ ಜಿತೇಶರೇ ಅರ್ಲ ಬರಡು ನಿಕ್ಕೆ ಚಪ್ಪಾಲೆ ಅಣ್ಣ ಬಾರಿ ಬೊಟ್ಟುಡುತ್ತೆ ನಿಕ್ಕಲ್ಲ ಮಾತ್ರ ಚಪ್ಪಾಲೆ ಬೊಟ್ಟರು ಮಾತಾಡಿಗಿಲ್ಲ. ಒಂದು ನಮ್ಮ ಕ್ರಮ, ಒಂದು ನಮ್ಮ ಪ್ರೀತಿ. ರಾಜವನ್ನೇ ಪಂಡಿರಾತ್ರ ಅವು ಅವೇ ಸ್ಪೋರ್ಟ್ಸ್ ಸ್ಪಿರಿಟ್ ಅವು. ಅರ್ಧ ಅರ್ಧ ಒಂದನೇಳು ಬಹುಮಾನ ಪಡೆಯುಣ್ಣಕ್ಲಿಗೆ ಅಡ್ಡಪಲಾಜೆ ವಿಭಾಗದ 4 ಜತೆರಲು ಕೂಟದ ಭಾಗವಹಿಸದಿತ್ತ ಅಡ್ಡಪಲಾಜೆ ವಿಭಾಗದ ಒಂದನೇ ಬಹುಮಾನ ಬಿಯಪ್ಪಾದೆ ಕೆರೆಕೋಡಿ ಗುತ್ತು ವಿಕ್ರಮ್ ಶೇಖರ ಪೂಜಾರಿ ನೆರಳಿಗೆ ಒಂಜಿ ಪವನದ ಮಾನಾದಿಗೆ ಅಡ್ಡಪಲಾಯಿನ ಮೊಟ್ಟುನಾರೆ ಸಾವಿಯ ಗಂಗಯ್ಯ ಪೂಜಾರೆಲ್ಲ ಬರಡು.
ಒಂದನೇಳು ಬಹುಮಾನ ಪಡೆಯುನ್ನ ಯಜಮಾನರಿಗಿಲ್ಲ ಇರ್ಲಿ ಗಿರತ್ತನರಿಗಿಲ್ಲ ಅಡ್ಡಪಲಾದಿ ಭಾಗದ ಎರಡನೇ ಬಹುಮಾನ ಪೆರಿಯ ಹೋಗುತ್ತು ನವೀನ್ ಚಂದ್ರಕಟ್ಟಿ ಆಳ್ರಿಗೆ ತಾಟಿ ಬೊಡ್ಚ ಪಲಾಯಿ ಮುಟ್ನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಒಂದನೇಳು ಬಹುಮಾನ ಪಡೆಯುವ ನಕಲಿಗೆ ನಾವೆರ್ದ ಮಲ್ಲ ವಿಭಾಗಡೆ ಉಪಾರ್ಧ ಕೂಟೋಡು 22 ಜೊತೆ ಇರಲು ಕೂಟೋಡು ಭಾಗವಹಿಸದಿತ್ತ ನಾವೆರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಕಕ್ಕೆ ಬದವು ಪೆರುಂಗಾಳು ಬಾಬು ತನಿಯಪ್ಪ ಗೌಡ್ರಿಗೆ ಮಾತೆಗಳ ಅಂಚನೆ ಸೊರ ಬರೋಡು ಇವತ್ತೊಟ್ಟಿಗೆ ಪಾರ್ನಾರೆ ಕಕ್ಕೆ ಬದವು ಪೆರುಂಗಾಳು ಕೃತಿಕ್ ಗೌಡ್ರೆ ಇಲ್ಲಲ್ದಾರೆ ಆ ಇಲ್ಲಲ್ದಾರೆ ಇರ್ಲಿನ ಇಲ್ಲಲ್ದಾರೆ ಕೃತಿಕ್ ಗೌಡ್ರ ಕುಲ್ಲೋಡು ಪೆರುಂಗಾಳು ಬಾಬು ವೆಂಕಟಪ್ಪ ಗೌಡ್ರಿಗೆ ಬಾಬು ತನಿಯಪ್ಪ ಗೌಡ್ರಿಗೆ ನಾವೆರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಆ ಇಲ್ಲದ ಬಾಲೆನೆ ಕಕ್ಕೆ ಬದವು ಪೆರುಂಗಾಳು ಕೃತಿಕ್ ಗೌಡ್ರು ಎರ್ತೊಟ್ಟಿಗೆ ಪಾರ್ನಾರೆ ಅದಕ್ಕೆ ನನೊಂಜಿ ತಾಟಿ ಇಲ್ಲದ ಎರುತ್ತೊಟ್ಟಿಗೆ ಪಾರದೆ ಬಹುಮಾನ ಪಡೆಯಿನ ತಾಟಿ ನಾವೆರ್ದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಏನಿಗೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕು ಬಂಡಾರ್ಲಿಗೆ ಎರತೊಟ್ಟಿಗೆ ಪಾರ್ನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಆರ್ನ ಜೀವನ ಖಾತೆದ ಪುಸ್ತಕನೇ ಮಾತೆಲ್ಲ ಕೊರೊಂದಿಲ್ಲ ಒಂಜಿ ಪವನ್ ஒரு கிளாப் ஆடலையே
ಒಂದನೇಲು ಬಹುಮಾನ ಪಡೆಯನಕ್ಲೆಗೆ ಕೇಶವ ಭಂಡಾರ್ಲಿ ಉಬಾರ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಇಲ್ಲಂದು ನಾವೆಡ್ದ ಎಲ್ಲಿಯ ವಿಭಾಗದ 53 ಜೊತೆಯಲ್ಲೂ ಕೂಟಲು ಭಾಗವಹಿಸದಿತ್ತ ನಾವೆಡ್ದ ಎಲ್ಲಿಯ ವಿಭಾಗದ 1ನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಎರಲೊಟ್ಟಿಗೆ ಪಾರ್ನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಪುಸ್ತಕನೇ ಕೊಡ್ತೇನೆ ಮಾತ್ರ ಒಂಜಿ ಪವನ್ ಒಂದನೇಲು ಬಹುಮಾನ ಪಡೆಯುಣ್ಣಕ್ಲಿಗೆ ನಾವೆಡ್ದ ಎಲ್ಲಿಯ ವಿಭಾಗದ 2ನೇ ಬಹುಮಾನ ನಿತ್ಯ ಪರಪಾಡಿ ಸುರೇಶ್ ಕೋಟೆ 2ನೇ ನಂಬರ್ದಿರ್ಲಿಗೆ ಫ್ರಾಕ್ಷನ್ ಆಫ್ 3 ಸೆಕೆಂಡು ಇರ್ಲು ಪಿರೋಬತ್ತನಿ ಇರ್ಲಿನ ಗಿಡತ್ತನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆಲ್ಲ ಬರಡು ಸಾಧಿ ಬಿಡ್ಲಿ ಸಾಧಿ ಬಿಡ್ಲಿ ಒಂಚೂರು ಸರಿ ಮಾಡ್ಕೊಂಡು ಗಮನ ಗಡಿ ಮಾಡ್ಕೊಡ್ತೀನಿ ಅರ್ಧ ಪವನ್ ಸ್ವಲ್ಪ ನಿಲ್ಲಿ ಆಯ್ತಾ ಗಡಿಬಿಡಿ ಮಾಡಬೇಡಿ ಇದು ನಾವು ಬಹುಮಾನ ಪಡೆಯುವನ್ನ ಮಾತ ಇರ್ಲಿನ ಯಜಮಾನ ನಗಲಿಗೆ ಆ ಬಹುಮಾನ ಕೊರದು ನಮ್ಮೊಟ್ಟಿಗೆ ಸಹಕಾರಕ ಮಲ್ತಿನ ಬಿನ್ನೆರೆ ಸಾರಥ್ಯನ ವಹಿಸೋಣ ನಮ್ಮಾರು ಅಶೋಕ್ ಕುಮಾರ್ ರೈಕಲಿಗೆ ಕಂಬಳ ಸಮಿತಿಯ ಪರವಾದ ನಮ್ಮ ಪಿರೋದ ಮೇಲದ ವ್ಯವಸ್ಥೆಯನ್ನು ಮಲ್ತಿನ ವೇಣುಗೋಪಾಲ್ ರೀ ಬರ್ತೀರಾ ಅಂಚ ಅವಿನಾಶರ್ ಒಟ್ಟಿಗೆ ಬರಡು ಕುಡ್ಚಿಲ್ಲ ಅವಿನಾಶರ್ ಅತ್ತ ಅವಿನಾಶ್ ಎಲ್ಲ ಬರಡು ಅವಿನಾಶ್ ನಾಯಕ್ ಶಾಸಕರ ಶಾಲದ ಮಾನದಿಗೆ ಪಡೆಯುವ ನೋಡು ಮುಲ್ಪಚ್ಚು ಸಾದಿ ಬುಡಿ ಅನ್ನೆಡ್ಡೆ ಹಾಪಣ್ಣ ಮೂಲೆ ಸುತ್ತು ಬರ್ತೀರನ್ನ ಬಂಗ ಹಾಕೊಂಡು ಗಂತ ಅಲ್ಪ ವ್ಯವಸ್ಥೆ ಮಲ್ತನ ಸುರೇಶ್ ಶೆಟ್ಟಿ ಪರಮೇಲು ಈರ್ಲ ಶಾಲದ ಮಾನದಿಗೆ ಪಡೆಯುವ ನೋಡು ಬಲೆ ಪ್ರಜ್ವಲ್ ರೈ ಪಾತಾಜೆ AR ವಾರಿಯರ್ಸ್ ಈರ ಶಾಲದ ಮಾನದಿಗೆ ಬರಡು ಬಾರಿ ಪೊರ್ಲುಡು ಕಂಬಳನು ಕೋಡೆ ಶುರುವಾಪು ನಡೆದು ಇದು ಮುಗಿಪ್ಪು ನಾಡೆ ಮುಟ್ಟ ವಿಶೇಷವಾಯಿನ ಒಂದು ತಾಕತ್ತಿನ ತಂದು ಕಂಬಳನ್ನು ಪೊರ್ಲುಡು ಸುಧಾರಿತುಕೊರನ ಎನ್ನ ಗುರುನ ಮೆಗ್ಗೆ ಕೋಡಿಯಾಡಿ ಮಠಂತ ಬಿಟ್ಟು ದಿವಾ ನಿರಂಜನ ರೈಕಲಿಗೆ ಶಾಲದ ಮಾನದಿಗೆ ಮಲ್ಪಡೊಂದು ಅಶೋಕ್ ರೈಕಲ್ದ ವಿನಂತಿ ಮಲ್ತೊಂದುಲ್ಲೆ
பேண்டர் இத்து போட்டலே எங்களை போட்டு யார தாண்ட பகையன எங்கள்டா ಯಾಕಡೆ ಹೆಂಗೆ ಸಾಲ್ ಎಡ್ಡೆ ಬದ್ದೇವು ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ ಬಾಯ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್.